ಶೆಟ್ರಿ ಗೌರವ ಸಲಹೆಗಾರರ ಚಿತ್ರ ಅಮ್ಮುಚ್ಚೆ ಸದಾನಂದ ನಾಯಕ್ ವೇದಿಕೆದ ಮಿತ್ತ ಚವಡಿಗೆ ಬರಡು ಪನ್ಪುನ ಚಿತ್ತಿನ ಮೋಕೆ ದಿಂಚಿನ ಲೆಪ್ಪುರು ಸಂದಾಯ ಮತ್ತೊಂದುಲ ಅಂಚನೆ ಇನ್ನಿತ ಒಂಚಿ ತಾಲೀಮು ಪಂತದೆ ಲತ್ತದು ತುಂಕುದು ತೀರ್ಪು ಕೊರ್ಪುನ ಚಿತ್ತಿನ ಇನ್ನಿತ ತೀರ್ಪುಗಾರರು ನಮ್ಮ ವೇದಿಕೆದ ಮಿತ್ತ ಚವಡಿಗೆ ಎದುಕೊಂದಲ್ಲ ಶ್ರೀ ಕೆ ಪೇಶವರ ಮಂಗಳೂರು ತುಳು ಜನಪದ ವಿದ್ವಾಂಸರಿ ಶ್ರೀ ನವೀನ್ ಕುಮಾರ್ ಹಿರಿಯ ತಾಲೀಮು ಶಿಕ್ಷಕರು ಮಂಗಳೂರು ಶ್ರೀ ಪಿ ರಾಜೇಶ್ ಶೆಟ್ಟಿ ಹಿರಿಯ ತಾಲೀಮು ಪಟ್ಟು ಗುಂಡಿ ಬೈಲು ಉಡುಪಿ ವೇದಿಕೆದ ಮಿತ್ತ ಚವಡಿಗೆ ಎತ್ತು ಕೊಂಡಾಡೊಂದಿಲ್ಲ ಅಚ್ಚರೆ ಗೌರವ ಉಪಸ್ಥಿತಿದ ಮಮಲ್ಲ ಬಿನ್ನಿರಾದ್ ಶ್ರೀ ಲಿಯೋ ಕರ್ನಿಲಿಯೋ ಆದರ್ಶ ಬೇಕರ್ ಎಂಬಾಗಿಲು ಶ್ರೀ ಸುಪ್ರಸಾದ್ ಶೆಟ್ಟಿ ಉದ್ಯಮಿ ಉಡುಪಿ ಶ್ರೀ ಆರ್ ಕೆ ರಮೇಶ್ ಮಾಜಿ ನಗರಸಭಾ ಸದಸ್ಯರು ಶ್ರೀ ರಾಜೇಶ್ ಕಾಂಚನ್ ನಗರಸಭಾ ವಿಪಕ್ಷ ನಾಯಕರು ಉಡುಪಿ ಶ್ರೀ ಅಚ್ಯುತ ಹೊಳ್ಳ ಹೋಟೆಲ್ ಮಿತ್ರ ಸಮಾಜ ಉಡುಪಿ ಶ್ರೀ ಬಾಬು ಜತ್ತನ್ ಅನುಭವ ಬಾರ್ ಅಂಬಾಗಿಲು ಶ್ರೀ ಸೂರಜ್ ಪೂಜಾರಿ ಉದ್ಯಮಿ ಶ್ರೀ ರಾಮಚಂದ್ರ ಕೊಡಂಕೂರು ಉದ್ಯಮಿ ಶ್ರೀ ಸುರೇಶ್ ಸುವರ್ಣ ಕಕ್ಕುಂಚೆ ಶ್ರೀ ಹರೀಶ್ ಪ್ರಭು ಟ್ರೇಡರ್ಸ್ ಅಂಬಾಗಿಲು ಶ್ರೀ ಬಿಸ್ನೋಯಿ ಬಾಲಾಜಿ ಹಾರ್ಡ್ವೇರ್ ಕಲ್ಸಂಕ ಶ್ರೀ ನವೀನ್ ಶೇಟ್ ಕೃಷ್ಣ ಶೇಟ್ ಜುವೆಲರ್ಸ್ ಉಡುಪಿ ಶ್ರೀ ರಾಮಚಂದ್ರ ಆಚಾರ್ಯ ಧರಣಿ ಗುಂಡಿ ಬೈಲು ಶ್ರೀ ರಂಜಿತ್ ಶೆಟ್ಟಿ ಶ್ರೀರಾಮ್ ಸ್ಯಾನಿಟರಿ ತಾಗದಗಡಿ ಶ್ರೀ ಮುರಹರಿ ಆಚಾರ್ಯ ಗಾಯತ್ರಿ ಜುವೆಲರ್ಸ್ ಉಡುಪಿ ಶ್ರೀ ಯುಜೆ ಮೊಹಮ್ಮದ್ ಹನೀಫ್ ಉದ್ಯಮಿ ಶ್ರೀ ಉದಯ್ ಸುವರ್ಣ ಉದ್ಯಮಿ ಶ್ರೀ ನಾಗರಾಜ ತಂತ್ರಿ ಕೆಂತೂರು ಶ್ರೀ ಶಿವರಾಜ ಕರ್ಕೇರ್ ಅಧ್ಯಕ್ಷರು ಕೊಡಂಕೂರು ಗಣೇಶೋತ್ಸವ ಸಮಿತಿ ಅಫೆಕ್ಸ್ ಕನ್ಸಲ್ಟೆನ್ಸಿ ಕೋರ್ಟ್ ಬ್ಯಾಂಕ್ ರೋಡ್ ಉಡುಪಿ ಶ್ರೀ ಗಿರಿಧರಾಚಾರ್ಯ ನಗರಸಭಾ ಸದಸ್ಯರು ಶ್ರೀ ಸುಂದರಮೀನ್ ಅಮೀನ್ ಎಲೆಕ್ಟ್ರಿಕಲ್ಸ್ ಶ್ರೀ ತಾರನಾಥ ಉದ್ಯಮಿ ಶ್ರೀ ಯೋಗೇಶ್ ಪಿಡಬ್ಲ್ಯೂಡಿ ಕಾಂಟ್ರಾಕ್ಟರ್ ಶ್ರೀ ಕೃಷ್ಣ ದೇವಡಿಗ ಮಾಜಿ ಅಧ್ಯಕ್ಷರು ಕಲ್ಯಾಣಪುರ ಪಂಚಾಯತ್ ಶ್ರೀ ವಿಜಯ್ ಇಂದ್ರಳ್ಳಿ ಮಾಜಿ ನಗರಸಭಾ ಸದಸ್ಯರು ಶ್ರೀ ಪ್ರಖ್ಯಾತ್ ಶೆಟ್ಟಿ ಉದ್ಯಮಿ ಶ್ರೀ ಬಾಲಕೃಷ್ಣ ಪೂಜಾರಿ ಕಕ್ಕುಂಚೆ ಶ್ರೀ ಯು ಗಣೇಶ್ ದೇವಡಿಗ ನಾಗಾಲ್ಯಾಂಡ್ ಲಿಂಕ್ಸ್ ದೊಡ್ಡನಗುಡ್ಡೆ ಶ್ರೀ ವಿಷ್ಣು ಸಾಲಿಯಾನ್ ವಿಷ್ಣು ಫ್ಲವರ್ಸ್ ಉಡುಪಿ ಶ್ರೀ ಅರುಣಪೂರು ಸುಜನಾ ಇಂಟರ್ಲಾಕ್ ಶ್ರೀ ಅರುಣ್ ಕುಮಾರ್ ಅಧ್ಯಕ್ಷರು ಗೆಳೆಯರ ಬಳಗ ಲಕ್ಷ್ಮೀನಗರ ಶ್ರೀ ದಿನೇಶ್ ಅಮೀನ್ ಉದ್ಯಮಿ ಪಡುಸಗ್ರಿ ಶ್ರೀ ಸಂದೀಪ್ ಪೂಜಾರಿ ಯುವಕ ಮಂಡಲ ಮೂಡುಬೆಟ್ಟು ಶ್ರೀ ಪ್ರೇಮಾನಂದ ಆಚಾರ್ಯ ಕರಂಬಳಿ ಉದ್ಯಮಿ ಉಡುಪಿ ಶ್ರೀ ಉಮೇಶ್ ಪುತ್ತೂರು ಶ್ರೀ ಸಂತೋಷ್ ಕರ್ನಲಿಯ ಮುಖ್ಯೋಪಾಧ್ಯಾಯರು ನಿಟ್ಟೂರು ಹಿರಿಯ ಪ್ರಾಥಮಿಕ ಶಾಲೆ ವೇದಿಕೆದ ಮಿತ್ತ ಚಾವಡಿದ ಭಿನ್ನಮ ನಿಟ್ಕನಿಗಳು ಬತ್ತ ಸೇರುಡು ಪನ್ಪುನ ಚಿತ್ತಿನ ವಿನಂತಿ ಮಂತೊಂದಿಲ್ಲ ಇನ್ನಿತ ಲೆಪ್ಪು ಬಿನ್ನೆರನೆ ವೇದಿಕೆದ ಮಿತ್ತ ಚಾವಡಿಗೆ ಮೊಕ್ಕ ದಿಂಚಿದೆ ಲೆತ್ತು ಕೊಂಡಾಡೊಂದಿಲ್ಲ ಭಿನ್ನ ಮನಿಕ ಬತ್ತ ಸೇರುಡು ಪನ್ಪುನ ಚಿತ್ತಿನ ವಿನಂತಿ ಮಂತೊಂದಿಲ್ಲ ಬಂದುಲೆ ಓವೆ ಮುಂಚಿ ಧರ್ಮ ಅಳಿಯಂದೆ ಉಳಿಯೋಡು ಪಣದಂದಾಂಡ ಭಕ್ತಿದ ಅಗತ್ಯ ಉಂಡಿಗೆ ಭಕ್ತಿ ಇಜ್ಜಿ ಪಣ್ಪುನ ಚಿತ್ತಿನ ಲೆಕ್ಕಾಚಾರಡು ಅಪಾಯ ಪನ್ಪುನ ಚಿತ್ತಿನ ಲೆಕ್ಕಾಚಾರಡು ನಮ್ಮ ಹಿರಿಯಕಲು ಮಲ್ತಿನ ಚಿತ್ತಿನ ಉಪಾಯ ಪಂಡದಂದಾಂಡ ಬೆಟ್ಟೊಡೆ ಆವಾಡೆ ಬೊಟ್ಟುಡೆ ಆವಾಡೆ ಕಡಲಿಡೆ ನಾಡಿಡೆ ಆವಾಡೆ ಕಾಡಿಡೆ ಆವಾಡೆ ಬೈಲಿಡೆ ಆವಾಡೆ ಕುಮೇರಿಡೆ ಆವಾಡೆ ಪಡ್ಪುಡೆ ಆವಾಡೆ ಲಚ್ಚಿಲ್ಡೆ ಆವಾಡೆ ಪ್ರತಿ ಗ್ರಾಮಗೂ ಆಜಿಮೂಜಿ ತತ್ತಂಡಲ ಒಂಜಂಜಾಂಡಲ ದೇವಸ್ಥಾನ ದೈವಸ್ಥಾನ ತಾಪನೆ ಮಂತದ ನಿಯಮ ನಿಷ್ಠೆಡ್ ಆಚರಿತೊಂದು ಬತ್ತು ಚಿತ್ತಿನ ಪುಣ್ಯ ನೆಲ ಪಂಡದಂದಾಂಡ ಅವು ನಮ್ಮನ ತುಳುವ ಭೂಮಿಗೆ ಆ ಚಿತ್ತಿನ ತುಳುವ ಭೂಮಿಡೆ ಒಂಚಾತೆ ನಿಯಮ ನಿಷ್ಠೆದ ಕಟ್ಟೆದ ಒಂದು ವಾದೆ ಇನಿತ ದಿನಮಾನ ನಮ್ಮ ಭಯಭಕ್ತಿದ ಆಚರಿಪುನ ಚಿತ್ತಿನ ಶಕ್ತಿಲೆಗೆ ಬೊಕರ ಪಿರಪ ಪುಡ್ಡಿಯನ್ನು ಪಾಡೊಂದು ತಾಲೀಮು ಗೊಬ್ಬುದ ಪಂತ ಇನಿತ ದಿನಮಾನ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಬೊಕ ತರುಣ ಕಲಾ ವೃಂದದ 5ನೇ ವರ್ಷದ ಸುವರ್ಣ ಸಂಭ್ರಮದ ಲೇಸು ದಶಮ ವರ್ಧಂತೋತ್ಸವದ ಪೊರ್ಲ ಲೇಸದ ಮಿತ್ತ ಚಾವಡಿ ಅಟ್ಟಣೆಯಾಂಡಿ ಸುರುತ ದಿನಮಾನದ ಪೊರ್ಲ ಐಸಿರದ ಲೇಸುಗಾದೆ ಇತಿಹಾಸ ಸೃಷ್ಟಿಯಾಪುನ ಚಿತ್ತಿನ ತಾಲೀಮು ಪಂತುಗಾದೆ ಅಳೆದು ಪೋಪುನ ಚಿತ್ತಿನ ಇನಿತ ದಿನಮಾನದ ತಾಲೀಮುದ ಗೊಬ್ಬನ್ನು ಒರ್ತು ಕಾಪಾಡು ಪನ್ಪುನ ಚಿತ್ತಿನ ಅಂಗಲಾಪಗ ಮನ ಕೊರೊಂದು ಉಂಡು ಮಂತು ಚಿತ್ತಿನ ಪೊರ್ಲ ಲೇಸಿಗೆ ನಮ್ಮ ದುಂಪಜ್ಜಿನ ದೀಬೊಂದು ವೇದಿಕೆದ ಮಿತ್ತ ಚಾವಡಿ ಗಣ್ಯ ಬಿನ್ನೆರು ಬತ್ತು ಸೇರಿಯರಿ ಪೊಲ್ಸಿ ಎರ್ಕಿಲ ಕಾಂಡಿ ಸಿರೆಮಿರತೆ ನುರಪೇರು ಪರ್ಪಾದು ಬಾಮೀದು ಬಾನತೆಡೆಲಗ ಅಡ್ಡನ್ನ ಜಿಡೆ ಅರತದೆ ಮಯ್ಯಾರ ಮೈದಿಂಜಿದು ಬಾಯಾರ ನುಡಿಗೊರ್ಪುನ ಚಿತ್ತಿನ ನಾಗಬೆಮ್ಮೆರಿನ ಏಳೆದೆ ಗುಂಡದ ಧರ್ಮತಳತ ಪುಣ್ಯ ಶಕ್ತಿಲೇನೆ ಪುಡ್ಯಾಡೊಂದು ಇನಿತ ಈ ಒಂಜಿ ಲೇಸಿಡು ಪ್ರಾರ್ಥನೆ ಐಕ್ಯ ಮಂತುಜ್ಜಿ ಪಂಡದಂದಾಂಡ ಉಡಲಡೊಂಜಿ ಎಲ್ಲಿಯ ಪೋಡಿಗೆ ಪುಟ್ಟುನ ಚಿತ್ತಿನವು ಸಹಜಗೆ ದೇಗಂದಕ್ಕೆ ನಂದಾಂಡ ಅಡ್ಡಿ ವಿಡ್ಡೂರ ದೂರ ಮಂತದೆ ಇನಿತ ಒಂಜಿ ಕಾರ್ಯಕ್ರಮ ದೂರ ಆವೋಡು ಶ್ರೀ ದೇವರನ ರಕ್ಷಣೆ ತಿಕ್ಕೊಡು ಗೆಲ್ಮೆದ ಕೊಡಿಯ ತೋಡು ಪಡೆದಂದಾಂಡ ಪ್ರಾರ್ಥನೆ ಬೋರ್ಡ್ಗೆ ಆ ನಿಟ್ಟಿಡು ಪ್ರಾರ್ಥನೆಗಾದ ವೇದಿಕೆದ ಮಿತ್ತ ಚವಡಿಗೆ ಕುಮಾರಿ ಪ್ರಣಮ್ಯ ಮೇರಿನಿದು ಕೊನೋದಿಲ್ಲ ಗಣಪತಿಯ
ಎನ್ನ ಪಾಲಿಸೋ ಗಂಭೀರ ಗಣಪತಿ ಎನ್ನ ಪಾಲಿಸೋ ಎನ್ನ ಪಾಲಿಸೋ ಎನ್ನ ಪಾಲಿಸೋ ಆದಿಪೂಜಿತ ನೀನು ಮೋದ ಭಕ್ತರಿಗಿತ್ತು ಮಾಧವನಲ್ಲಿ ಮನ ಸದಾ ನೆಲಿಸುನಿ ಆದಿಪೂಜಿತ ನೀನು ಮೋದ ಭಕ್ತರಿಗಿತ್ತು ಮಾಧವನಲ್ಲಿ ಮನ ಸದಾ ನೆಲಿಸುನಿ ಗಣಪತಿ ಎನ್ನ ಪಾಲಿಸೋ ಗಂಭೀರ ಗಣಪತಿ ಎನ್ನ ಪಾಲಿಸೋ ಎನ್ನ ಪಾಲಿಸೋ ಎನ್ನ ಪಾಲಿಸೋ ಪಂಕಜ ನಯನ ಶ್ರೀ ವೆಂಕಟ ವಿಠಲನ ಕಿಂಕರ ನೆನಿಸನ್ನ ಶಂಕರ ತನಯನೆ ಪಂಕಜ ನಯನ ಶ್ರೀ ವೆಂಕಟ ವಿಠಲನ ಕಿಂಕರ ನೆನಿಸನ್ನ ಶಂಕರ ತನಯನೆ ಗಣಪತಿ ಎನ್ನ ಪಾಲಿಸೋ ಗಂಭೀರ ಗಣಪತಿ ಎನ್ನ ಪಾಲಿಸೋ ಎನ್ನ ಪಾಲಿಸೋ ಎನ್ನ ಪಾಲಿಸೋ ಆಯ ರೂಪಲದಾಂತಿ ಬಣ್ಣ ಲಚ್ಚನದಾಂತಿ ಆಜಾಂದಿ ಮಾಜಾಂದಿ ಉರ್ಮೆಲ ದಿಂಚೊಂದಿ ಪುಟ್ಟಂದಿ ಸಯ್ಯಂದಿ ನೀಡಿ ಕೈಕಿ ಎಕ್ಕಂದಿ ಸೊರ್ಕಂದಿ ಬೊದ್ಲಂದಿನ ಬಾಡಂದಿನ ಒಂಜಿ ಶಕ್ತಿ ಉಂಡು ಐತೆದ್ರ ತರ ದಿರ್ಪಂದಿ ದಿರ್ತಿ ತರಿನ ತಗ್ಗ ಒಂದು ಪುಡ್ಯಾಡೊಂದು ಸುರುತ್ತ ಪೂಜದ ಗಣಪತಿನೇ ಸುಗಿತಿನ ಚಿತ್ತಿನ ಕುಮಾರಿ ಪ್ರಣಮ್ಯ ಮೇರೆಗೆ ಸುಲ್ಮಿನಿ ಸಂಧಾಯ ಮಂತೊಂದು ವೇದಿಕೆದ ಮಿತ್ತ ಚವಡಿಡೆ ಬತ್ತು ಸೇರಿನ ಚಿತ್ತಿನ ಗಣ್ಯ ಮಿನ್ನೆರಿನ ಮೋಕೆಡೆ ಪಿರಪ ಎದುಕೊನೊಂದು ಬಂದುಲೆ ದುಮ್ಮೊಂಚಿ ಕಟ್ಟಿ ಇತ್ತಂಡಿಗೆ ಇಲ್ಲಗ ಬತ್ತಿ ಬಿನ್ನೆರಿಗೆ ಕಾರಗ ನೀರು ಮೋನೆದ ಬುತ್ತು ಬೆಗರು ಒರೆಸರಿಗೆ ಕಾಲೂರದ ಕರಿಯ ಪಟ್ಟೆ ಬೋಲೂರದ ಬಳಿಯ ಪಟ್ಟೆ ಅಸರದಂಗಾರಿಗೆ ಬೆಸರು ಮಾಜಾರಿಗೆ ಒಂಜಿ ಚೊಂಬು ನೀರು ಬಾಯ್ದ ಪಸೆ ಆಜಂದಿಲಕ್ಕ ಬೆಲ್ಲ ತುಂಡು ಬಚ್ಚಲರ ಪೆರಿಗೆ ಬಚ್ಚಿರ ಬಜ್ಜಿಯನ್ನು ಕೊರ್ದು ಎದುಕೊಂದಿತ್ತರಿಗೆ ನಮ್ಮ ಋಷಿ ಸಂಸ್ಕೃತಿದ ಪುರ್ಲ ಬೂಡು ಪಣದಂದಂಡ ಅವು ಭರತ ಭೂಮಿ ಹಿರಿಯರು ಕೊರ್ನ ಚಿತ್ತಿನ ಪುರ್ಲ ವಿದ್ಯಾ ದಮಕ ದಾದಕ್ಕೆ ಎಂದಾಗ ಇಲ್ಲಗ ಜಾಲಗ ಬತ್ತಿನ ಚಿತ್ತಿನ ಬಿನ್ನೆರಿನ ಇಲ್ಲದ ಭಾಗ್ಯ ದೇವತೆಲು ಪಂಡದ ಬಾಮಿನ ನೆಲ ನಮನವು ಅಂಚನೆ ಇನಿತೆ ಈ ಪುರ್ಲ ಲೆಸಿಡೆ ಮಿತ್ತ ಚವಡಿಡು ವಾಲಗಾಯನ ಚಿತ್ತಿನ ಮಮಲ್ಲ ಬಿನ್ನೆರಿನ ತಿರ್ತಿರು ಸೇರಿನ ಚಿತ್ತಿನ ಸಭೆ ಸರ್ವೆರಿನ ಮೋಕೆ ದಿಂಚಿದ ತರ್ವೆಲ್ಡು ತರ್ಕದೆ ಮಾನಹದೆ ಎದುಕೊಂಡ್ರೆ ಗುಲ್ಲೆರಿ ಎ ಸದನಂದ ನಾಯಕ ಸ್ವಾಗತ ಪಾತ್ರಗಾದ ಮೋಕೆ ದಿಂಚಿದರೇನು ಎದುಕೊಂಡಲ್ಲ ಶುಭ ಸಂಜೆ. ತುಳು ಭಾಷೆಯಲ್ಲಿ ನಾನು ಸ್ವಲ್ಪ ಹಿನ್ನಡೆ ಆದ ನಾನು ನನ್ನ ಕಾರ್ಯವನ್ನು ಕನ್ನಡದಲ್ಲಿ ಮುಂದುವರಿಸ್ತೇನೆ. ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಮತ್ತು ತೋರಣ ಕಲಾವೃಂದ ರಿಜಿಸ್ಟರ್ ತಾಂಗದಗಡಿ ಇದರ ಸುವರ್ಣ ಸಂಭ್ರಮದ ಈ ಪರ್ವಕಾಲದಲ್ಲಿ ಈ ಶುಭ ಸಂಜೆಯ ಈ ಸುಂದರ ವಾತಾವರಣದ ಈ ಸಭಾ ವೇದಿಕೆಯಲ್ಲಿ ಆಸೀನರಾಗಿರುವಂಥ ಎಲ್ಲ ಅತಿಥಿವರ್ಯರಿಗೆ ಹಾಗೂ ಅತಿಥಿ ಅಭ್ಯಾಗತರಿಗೆ ಸ್ವಾಗತಿಸಲು ತುಂಬ ಸಂತಸವೆನಿಸುತ್ತದೆ. ಪ್ರಪ್ರಥಮವಾಗಿ ಇಂದಿನ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡು ನಮಗೆ ಆಶೀರ್ವಚನಗೈಯಲ್ಲಿರುವ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಶ್ರೀ ವಜ್ರದೇಹಿ ಮಠ ಗುರುಪರ ಅವರಿಗೆ ನಿಮ್ಮೆಲ್ಲರ ಪರವಾಗಿ ನಾನು ಆತ್ಮೀಯ ಸ್ವಾಗತವನ್ನು ಬಯಸ್ತೇನೆ. ಹಾಗೆ ಆಶೀರ್ವಚನವನ್ನು ಮಾಡಿ ನಮಗೆ ಅನುಗ್ರಹಿಸಲಿರುವ ಶ್ರೀ ವಿದ್ಯಾವಲ್ಲಭ ತೀರ್ಥ ಶ್ರೀಪಾದರು ಶ್ರೀ ಕಾಣಿಯೂರು ಮಠ ಉಡುಪಿ ಅವರಿಗೂ ನಾನು ನಿಮ್ಮೆಲ್ಲರ ಪರವಾಗಿ ಹಾರ್ದಿಕ ಸ್ವಾಗತವನ್ನು ಬಯಸ್ತೇನೆ. ಅಂತೆ ಇಂದಿನ ಈ ಸುಂದರ ವೇದಿಕೆಯಲ್ಲಿ ಆಸೀನರಾಗಿರುವಂತಹ ಅತಿಥಿ ಅಭ್ಯಾಗತರುಗಳಾದ ಶ್ರೀ ಉದಯ್ ಕುಮಾರ್ ಸರಳತಾಯ ಪೂರ್ವಾಶ್ರಮ ಶಿರೂರು ಮಠ ಸ್ವಾಮೀಜಿಯವರ ಪೂರ್ವಾಶ್ರಮದ ಪಿತಾಶ್ರೀ ಅವರಿಗೂ ನಾನು ನಿಮ್ಮೆಲ್ಲರ ಪರವಾಗಿ ಹಾರ್ದಿಕ ಸ್ವಾಗತವನ್ನು ಬಯಸ್ತೇನೆ. ಹಾಗೆ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿ ನಮ್ಮ ವೇದಿಕೆಗೆ ಮೆರುಗೊಳಿಸಿದ ಶ್ರೀಯುತ ಪ್ರಭಾಕರ್ ಪೂಜಾರಿ ಅಧ್ಯಕ್ಷರು ನಗರಸಭೆ ಉಡುಪಿ, ಹಾಗೆ ಶ್ರೀ ದಿನೇಶ್ ಶೆಟ್ಟಿ ಪಟ್ಟಣಾವಡಿ ಕುರ್ಕಾಲು ಕಟಪಾಡಿ, ಶ್ರೀ ರಂಜನ್ ಕಲ್ಕೂರ್ ಅವರಿನ್ನೂ ನಮ್ಮ ಇದಕ್ಕೆ ಸೇರಲಿದ್ದಾರೆ. ಕಲ್ಕೂರ ಡೆವಲಪರ್ಸ್ ಶ್ರೀ ನಾರಾಯಣಾಚಾರ್ಯ ಭವಾನಿ ಬಿಲ್ಡರ್ಸ್ ಉಡುಪಿ, ಶ್ರೀ ಸದಾನಂದ ನಂದಗೋಲ್ಡ್ಸ್ ಉಡುಪಿ, ಶ್ರೀ
ಪ್ರಸಾದರಾಜ್ ಕಾಂಚನ್ ಇವರು ನಮ್ಮೊಂದಿಗೆ ಸೇರಲಿದ್ದಾರೆ. ಉದ್ಯಮಿಗಳು ಉಡುಪಿ ಶ್ರೀ ಪ್ರಭಾಕರ್ ಜಿ ಕ್ಲಾಸಿಕ್ ಬಿಲ್ಡರ್ಸ್ ಇವರು ಕೂಡ ನಮ್ಮೊಂದಿಗೆ ಸೇರಲಿದ್ದಾರೆ. ಶ್ರೀ ಬಾಲಕೃಷ್ಣ ಶೆಟ್ಟಿ ನಗರಸಭಾ ಸದಸ್ಯರು ಕಕ್ಕುಂಜೆ ವಾರ್ಡ್ ಇವರೆಲ್ಲರಿಗೂ ಹಾರ್ದಿಕ ಸ್ವಾಗತಿಸ್ತಾರೆ. ಹಾಗೆ ಗೌರವ ಉಪಸ್ಥಿತಿಯನ್ನು ಹೊಂದಿರುವಂಥ ಇಂದು ಇಲ್ಲಿ ಆಗಮಿಸಿರುವ ಶ್ರೀಯುತ ಲಿಯೋ ಕರ್ನೇಲಿಯೋ ಆದರ್ಶ ಬೇಕರಿ ಉಡುಪಿ ಅಂಬಾಗಿಲು, ಶ್ರೀ ಸುಪ್ರಸಾದ್ ಶೆಟ್ಟಿ ಉದ್ಯಮಿ ಉಡುಪಿ, ಶ್ರೀ RK ರಮೇಶ್ ಮಾಜಿ ನಗರಸಭಾ ಸದಸ್ಯರು ಉಡುಪಿ, ರಮೇಶ್ ಕಾಂಚನ್ ನಗರಸಭಾ ವಿಪಕ್ಷ ನಾಯಕರು ಉಡುಪಿ, ಅಚ್ಯುತ್ ಹೊಳ್ಳ ಹೋಟೆಲ್ ಮಿತ್ರ ಸಮಾಜ ಉಡುಪಿ, ಬಾಬು ಜತ್ತನ್ ಅನುಭವ ಬಾರ್ ಅಂಬಾಗಿಲು, ಸೂರಜ್ ಪೂಜಾರಿ ಉದ್ಯಮಿ, ರಾಮಚಂದ್ರ ಕಡಂಕೂರು ಉದ್ಯಮಿ, ಆನಂದ ಶೆಟ್ಟಿ ಉದ್ಯಮಿ, ಶ್ರೀ ಸುವರ್ಣ ಕಕ್ಕುಂಜೆ, ಹರೀಶ್ ಪ್ರಭು ಟ್ರೇಡರ್ಸ್ ಅಂಬಾಗಿಲು, ಶ್ರೀ ವಿಷ್ಣು ಬಾಲಾಜಿ ಹಾರ್ಡ್ವೇರ್ ಕಲಸಂಕ, ನವೀನ್ ಶೇಟ್ ಕೃಷ್ಣ ಶೆಟ್ ಜ್ಯುವೆಲರ್ಸ್ ಉಡುಪಿ, ರಾಮಚಂದ್ರಾಚಾರ್ಯ ಧರಣಿ ಗುಂಡಿಬೈಲು, ರಂಜಿತ್ ಶೆಟ್ಟಿ ಶ್ರೀ ರಾಮ್ ಸ್ಯಾನಿಟರಿ ತಾಂಗದಕಡಿ, ಶ್ರೀ ಮುರಹರಿ ಆಚಾರ್ಯ ಗಾಯತ್ರಿ ಜ್ಯುವೆಲರ್ಸ್ ಉಡುಪಿ, ಶ್ರೀ UJ ಮೊಹಮ್ಮದ್ ಹನೀಫ್ ಉದ್ಯಮಿ, ಉದಯ ಸುವರ್ಣ ಉದ್ಯಮಿ, ನಾಗರಾಜ್ ತಂತ್ರಿ ಕೆಂತೂರ್, ಶಿವರಾಜ್ ಕರ್ಕೆರ ಅಧ್ಯಕ್ಷರು ಕಡಂಕೂರು ಗಣೇಶ್ವರ ಸಮಿತಿ, ಅಫೆಕ್ಸ್ ಕರೆನ್ಸಿ ಕೋರ್ಟ್ ಬ್ಯಾಂಕ್ ರೋಡ್ ಉಡುಪಿ, ಶ್ರೀ ಗಿರಿಧರಾಚಾರ್ಯ ನಗರ ಸದಸ್ಯರು ಕರಮಳ್ಳಿ ವಾರ್ಡ್, ಸುಂದರ ಅಮೀನ್ ಎಲೆಕ್ಟ್ರಿಕಲ್ಸ್, ತಾರಾ ಉದ್ಯಮಿ, ಯೋಗೀಶ್ PWD ಕಾಂಟ್ರಾಕ್ಟರ್, ಶ್ರೀ ಕೃಷ್ಣ ದೇವಾಡಿಗ ಮಾಜಿ ಅಧ್ಯಕ್ಷರು ಕಲ್ಯಾಣಪುರ ಪಂಚಾಯತ್, ಶ್ರೀ ವಿಜಯ್ ಇಂದ್ರಾಳಿ ಮಾಜಿ ನಗರ ಸದಸ್ಯರು, ಪ್ರಕಾಶ್ ಶೆಟ್ಟಿ ಉಡುಪಿ ಉದ್ಯಮಿ, ಬಾಲಕೃಷ್ಣ ಪೂಜಾರಿ ಕಕ್ಕುಂಜೆ, ಗಣೇಶ್ ದೇವಾಡಿಗ ನಾಗಾಲ್ಯಾಂಡ್ ಲಿಂಕ್ಸ್ ದೊಡ್ಡನಗುಡ್ಡೆ, ಶ್ರೀ ವಿಷ್ಣು ಸಾಲ್ಯಾನ್ ವಿಷ್ಣು ಫ್ಲವರ್ ಉಡುಪಿ, ಅರುಣ್ ಉಪ್ಪೂರು ಸುಜರ ಎಂಟ್ಲಾಕ್, ಅರುಣ್ ಕುಮಾರ್ ಅಧ್ಯಕ್ಷರು ಗೆಳೆಯರ ಬಳಗ ಲಕ್ಷ್ಮೀನಗರ, ದಿನೇಶ್ ಅಮೀನ್ ಉದ್ಯಮಿ ಪೊಡಸಗ್ರಿ, ಸಂದೀಪ್ ಪೂಜಾರಿ ಯುವಕ ಮಂಡಲ ಮೂಡಬೆಟ್ಟು, ಶ್ರೀ ಸುರೇಶ್ ಮಂಜುನಾಥ್ ಟ್ರೇಡರ್ಸ್ ಉಡುಪಿ, ಪರಮಾನಂದಾಚಾರ್ಯ ಕರಂಬಳ್ಳಿ ಉದ್ಯಮಿ ಉಡುಪಿ, ಉಮೇಶ್ ಪುತ್ತೂರು, ಸಂತೋಷ್ ಕರ್ನೇಲು ಮುಖ್ಯೋಪಾಧ್ಯಾಯರು ಶ್ರೀ ನಿಟ್ಟೂರು ಅಂತ ಹಿರಿಯ ಪ್ರಾಥಮಿಕ ಶಾಲೆ. ಹಾಗೆ ಇಂದಿನ ಈ ತಾಲೀಮು ಪಂಥದ ನಿರ್ಣಾಯಕರಾಗಿ ನಮ್ಮ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಶ್ರೀ KK ಪೇಜಾವರ ಮಂಗಳೂರು, ತುಳು ಜಾನಪದ ವಿದ್ವಾಂಸರು, ನವೀನ್ ಕುಮಾರ್ ಹಿರಿಯ ತಾಲೀಮು ಶಿಕ್ಷಕರು ಮಂಗಳೂರು, ಶ್ರೀ P ರಾಜು ಶೆಟ್ಟಿ ಹಿರಿಯ ತಾಲೀಮು ಪಟು ಗುಡ್ಡಿಬೈಲು ಉಡುಪಿ, ಇವರೆಲ್ಲರನ್ನು ನಾನು ನಿಮ್ಮೆಲ್ಲರ ಸಂಸ್ಥೆಯ ಪರವಾಗಿ ಹಾರ್ದಿಕ ಸ್ವಾಗತವನ್ನು ಬಯಸ್ತೇನೆ. ಹಾಗೆ ನಮ್ಮ ಈ ಕಾರ್ಯಕ್ರಮವನ್ನು ಚೆಂದಗಾಣಿಸಲು ಆಗಮಿಸಿದಂತಹ ಹೆಚ್ಚಿನ ಸಂಖ್ಯೆ ಆಗಮಿಸಿದ ಸಭಿಕ ಭಕ್ತಾಭಿಮಾನಿಗಳೆಲ್ಲರಿಗೂ ನಾನು ಸ್ವಾಗತವನ್ನು ಬಯಸ್ತೇನೆ. ಅಂತೆಯೇ ನಮ್ಮ ಒಂದಿಗೆ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ಪತ್ರಿಕಾ ವರದಿಗಾರರಿಗೂ ಹಾಗೆಯೂ ಫೋಟೋಗ್ರಾಫರ್ಸ್ ಇವರೆಲ್ಲರಿಗೂ ನಾನು ಸ್ವಾಗತವನ್ನು ಬಯಸಿ ನನ್ನ ಈ ಸ್ವಾಗತ ಭಾಷಣವನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸನ್ಮಾನ್ಯ ಪ್ರೇಮಾನಂದ ಆಚಾರ್ಯ ಅಂಚನೆ ಉದಯ್ ಕುಮಾರ್ ಅವರ ವೇದಿಕೆ ಮಿತ್ತು ಚವಾಡಿ ಬರಡು ಪ್ರಚುತ್ತಿನ ಮೋಕದಿಂಜಿನ ಲಿಪ್ಪುನ ಸಂದಾಯ ಮತ್ತೊಂದಲೆ ಸನ್ಮಾನ್ಯ ಪ್ರಕಾಶ್ ಶೆಟ್ಟಿ ಶ್ಯಾಮ್ ಕಮಲ್ ಈ ಜಾಗದ ಮಾಲಕರ ವೇದಿಕೆ ಮಿತ್ತು ಚವಾಡಿಗೆ ಮೋಕದಿಂಜಿದರಿಲ್ಲ ಲೆತ್ತು ಕೊಂಡಾಡೋದಿಲ್ಲ. ವೇದಿಕೆದ ಮಿತ್ತು ಸೇರಿಂಚಿನ ಮಾತ ಬಿನ್ನೆರಿನ ಮೋಕದಿಂಚಿದ ಪಾತ್ರದ ಒರುಟು ಎದುಕೊಂಡೊಂದಾಡಿ ಸಭಾ ಸಂಪ್ರದಾಯದ ಕಟ್ಟುಮಟ್ಟದ ಪ್ರಕಾರವಾದ ಈ ಪೊರ್ತುಡೆ ಮೋಕದಿಂಜಿದೆ ಭಕ್ತಿಪೂರ್ವಕವಾದ ಸ್ವಾಮಿಲೇನೆ ವೇದಿಕೆದ ಇನಿತಿ ಕಾರ್ಯಕ್ರಮ ಎದುಕೊಂಡ್ರೆ ಗುಲ್ಲೇರು ಗಣೇಶ್ ಸರಳಾಯ ಅಂಚನೆ BN ಪ್ರಕಾಶ್ ಅಡಿಗ ಸ್ವಾಮಿಲೇನೆ ಪುರ್ಪದ ಮಾಲೆದ ಮುಖೇನವಾದೆ ಪಾಲಪಾಲನ ಕೊರ್ದು ಭಕ್ತಿಪೂರ್ವಕವಾದ ಇನಿತೆ ಲೇಸಿಗೆ ಎದುಕೊಂಡು ಪನ್ನ ಚಿತ್ತಿನ ವಿನಂತಿನ ಮಾತೊಂದುಲ ಸನ್ಮಾನ್ಯ ಗಣೇಶ್ ಸರಳಾಯ ಕಾಣಿಯೂರು ಸ್ವಾಮಿಲೇನೆ ಎದುಕೊಂಡು ಪನ್ನ ಚಿತ್ತಿನ ವಿನಂತಿನ ಮಾತೊಂದುಲ ಅಂಚನೆ BN ಪ್ರಕಾಶ್ ಅಡಿಗ ಆರ್ಲ ವೇದಿಕೆದ ಮಿತ್ತ ಚವಡಿ ಬತ್ತದೆ ವಜ್ರದೇಹಿ ಮಠದ ಸ್ವಾಮಿಲೇನೆ ಮೋಕೆದಿಂಚಿದೆ ಭಕ್ತಿಪೂರ್ವಕವಾದ ಇನಿತೆ ಒಂಚಿ ಮಿತ್ತ ಚವಡಿಗೆ ಎದುಕೊಂಡು ಪನ್ನ ಚಿತ್ತಿನ ವಿನಂತಿನ ಮಾತೊಂದುಲ ಅಂಚನೆ ಭತ್ತ ಸೇರಿಂಚಿತ್ತಿನ ಮಾತೆ ಬಿನ್ನೇರ್ನಗಳೇನು ವೇದಿಕೆದ ಮಿತ್ತ ಮನಿಟ್ಟಿತ್ತಿನ ಚಿತ್ತಿನ ಗಣ್ಯ ಬಿನ್ನೇರಿನ ಮೋಕೆಡೆ ಎದುಕೊಂಡ್ರಿಗಾದ ಬಿನ್ನೆಯ ಮತ್ತೊಂದಲ್ಲ ಸನ್ಮಾನ್ಯ ಮನೋಜ್ ಪೂಜಾರಿ ಅಂಚನೆ ಕಾರ್ಯಾಧ್ಯಕ್ಷರಾದ ಪುನಚಿತ್ತಿನ ಪ್ರಕಾಶ್ ಶೆಟ್ಟಿ ಜೊತೆ ಸೇರಿಗೆ ಆದಿ ಸೇರಿಂಚಿತ್ತಿನ ಮಾತೆ ಬಿನ್ನೇರ್ನಗಳಿಗೆ ಇನಿತೆ ಈ ಒಂಜಿ ಪೊರ್ಲ ಲೇಸಡೆ ಎದುಕೊಂಡು ಪನ್ನಚಿತ್ತ ವಿನಂತಿ ಮತ್ತೊಂದಲ್ಲ ಪರಮ ಪೂಜ್ಯ ಕಾಣಿಯೂರು ಸ್ವಾಮಿಲೇನೆ ಶ್ರೀ ಶ್ರೀ ವಿದ್ಯಾವಲ್ಲಭ ತೀರ್ಥ ಶ್ರೀಪಾದರೇನೆ ಭಕ್ತಿಪೂರ್ವಕವಾದ ಇನಿತ ಈ ಒಂಚಿ ಲೇಸಿಗೆ ಅರಿನ ಆಶೀರ್ವಾದನ ನಟ್ಟೊಂದು ಲೇಸದ ಗೆಲ್ಮೆದ ಕೊಡಿಯತ್ತಡು ಪನ್ನಚಿತ್ತಿನ ಪ್ರಾರ್ಥನೆ ಐಕ್ಯ ಮಂತೊಂದು ಈ ಪೊರ್ತುಡು ಭಕ್ತಿಪೂರ್ವಕವಾದ ಎದುಕೊನೊಂದುಲ್ಲ ಅಂಚನೆ ವಜ್ರದೇಹಿ ಮಠ ಗುರುಪುರ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಅರೆಲ್ಲ ಭಕ್ತಿಪೂರ್ವಕವಾದ ಇನಿತ ಈ ಲೇಸಿಗೆ ಎದುಕೊನೊಂದುಲ್ಲ ಬಾರಿ ದೂರೊಡ್ದು ಮೋಕೆದ ಲೆಪ್ಪುಗು ಬತ್ತು ಚಿತ್ತಿನ ವಜ್ರದೇಹಿ ಮಠ ಸ್ವಾಮಿಲೇನೆ ಮೋಕೆ ದಿಂಚಿದೆ ಇನಿತೆ ಈ ಲೇಸಿಗೆ ಲೆತ್ತು ಸ್ವಾಗತನ ಮಂತೊಂದುಲ್ಲ
ಮಾತೆ ಮಲ್ಲ ಬಿನ್ನೆರಿಗ್ಲೆ ಸಂಸ್ಥೆದ ಅಧ್ಯಕ್ಷರಾದಿಪುನ ಚಿತ್ತಿನ ಮನೋಜ್ ಕುಮಾರ್ ಅಂಚನೆ ಕಾರ್ಯಾಧ್ಯಕ್ಷರಾದಿಪುನ ಚಿತ್ತಿನ ಪ್ರಕಾಶ್ ಶೆಟ್ಟಿ ರೆಡ್ಡಿ ಜನಲ ಜೊತೆ ಸೇರೊಂದು ಮಾತೆ ಇನಿತ ವೇದಿಕೆದ ಮಿತ್ತ ಚಾವಡಿತಿನ ಚಿತ್ತಿನ ಮಲ್ಲ ಬಿನ್ನೆರಿಗ್ಲ ಶಾಲದ ಮಹಾನಾದಿಗದ ಹೊರಟು ಪುರ್ಪನು ಕೊರದು ಕಾರ್ಯಕ್ರಮಗೂ ಅರ್ತಿಪಿರ್ತಿನ ಮೋಕೆಡೆ ಎದುಕೊಂಡು ಬಂದಿದೆ ಭಿನ್ನಯನ ಮತ್ತೊಂದುಲ್ಲ ಭತ್ತ ಸೇರಿನ ಚಿತ್ತಿನ ಚನ ಬಂದಿರೇನು ಕೋಡು ಚಿತ್ತಿನ ಸಭೆ ಸರ್ವೇರೇನು ಮಾತೆರೆಲ್ಲ ಪಾತ್ರದ ಮುಖೇನವಾದಿ ಮೋಕೆಡೆ ಎದುಕೊಂಡ ಚಿತ್ತಿನ ಸದಾನಂದ್ ಎ ನಾಯಕ್ ಮೇರೆಗೆ ಸೊಲ್ಮೆನೆ ಸಂಧ್ಯಾಯ ಮತ್ತೊಂದು ಸನ್ಮಾನ್ಯ ಖ್ಯಾತ ಉದ್ಯಮಿಲೈನ ಚಿತ್ತಿನ ಪ್ರಸಾದ್ ರಾಜ್ ಕಾಂಚನ್ ನಿತ್ಯ ಈ ಒಂದು ಪೊರ್ಲ ಲೇಸನ್ನು ಬತ್ತ ಸೇರೊಂದೇರು ಅರೇನ ವೇದಿಕೆದ ಮಿತ್ತ ಚವಡಿದ ಗಣ್ಯ ಭಿನ್ನ ಮನೆಗೆ ಮೊಕ್ಕೆ ದಿಚ್ಚಿದೆ ಎದುಕೊಂದೊಂದುಲ್ಲ ಸನ್ಮಾನ್ಯ ಪ್ರಸಾದ್ ರಾಜ್ ಕಾಂಚನ್ ಮೇರೇನೆ ಏನಿತ್ತ ಈ ಒಂಚಿ ಪೊರ್ಲ ಲೇಸಿಗೆ ವೇದಿಕೆದ ಮಿತ್ತ ಚವಡಿಗೆ ಮೊಕ್ಕೆಡೆದುಕೊಂಡೊಂದು ಸನ್ಮಾನ್ಯ ಮನೋಜ್ ಕುಮಾರ್ ಅಂಚನೆ ಪ್ರಕಾಶ್ ಶೆಟ್ರೆ ಜೊತೆ ಸೇರಿಗೆ ಅದು ಮಾತ ಮಲ್ಲ ಬಿನ್ನೆರಿಗ್ಲ ಶಾಲದ ಮಹಾನಾದಿಗೇಡು ಮುಖ್ಯನವಾದ ಎದುಕೊಂಡು ಬಂದೆ ವಿನಂತಿ ಬಂತದು ವೇದಿಕೆದ ಮಿತ್ತ ಚವಡಿ ಕೊಡುಚುತ್ತಿನ ಸಭೆ ಸರ್ವೇರಿಗೆ ಮಾತಿರಿಗ್ಲ ಶಾಲದ ಮಹಾನದಿಗದ ಮುಖ್ಯನವಾದ ಮಹಾತ ಮಲ್ಲ ಬಿನ್ನೆರಿನೇ ಅಧ್ಯಕ್ಷರು ಬಕ್ಕ ಕಾರ್ಯಾಧ್ಯಕ್ಷರ ಜೊತೆ ಸೇರಿಗೆ ಅದೇ ಎದುಕೊಂಡು ಬಂದ ಚಿತ್ತಿನ ವಿನಂತಿ ಅಂತಂದಿಲ್ಲ ಶಾಲದ ಮಹಾನಾದಿಗದ ಮುಖ್ಯನವಾದ ವೇದಿಕೆದ ಮಿತ್ತ ಚವಡಿ ಚಿತ್ತಿನ ಮಾತ ಮಲ್ಲ ಬಿನ್ನೆರಿಲ್ಲ ಇನ್ನಿತ ಸಡಗರ ಸಂಭ್ರಮದ ಲೇಸೆ ಬಹುಶಃ ಇತಿಹಾಸ ಸೃಷ್ಟಿ ಆಪುನ ಚಿತ್ತಿನ ಪೊರ್ಲ ಲೇಸೆ ಅವೇತೋ ದಿನಮಾನದ ಕನ ತಾಲೀಮು ಗೊಬ್ಬುದ ಪಂತ ನೆರವೇರಿಕೆ ಆವಡು ಮದೆ ಆಪುನ ಚಿತ್ತಿನ ನೈಪತ್ತಿಗೆ ಸಂದದ ಪೋಪುನ ಚಿತ್ತಿನ ಪ್ರಾಚೀನ ಕಲೆಯನ್ನು ಒರ್ತು ಕಾಪಾಡು ಪಂಪನ ಚಿತ್ತಿನ ಮಮಲ್ಲ ಅಂಗಲಾಪಗು ಕನಕ ಮನಕೂರಿನ ಚಿತ್ತಿನ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದದ ಇನಿತ ಇವಂಚಿ ಸುವರ್ಣ ಸಂಭ್ರಮದ ಲೇಸದ ಸುರುತ ದಿನತ್ತ ಪೊರ್ಲ ಲೇಸದ ಉದಿಪನದ ಲೇಸದ ಮಮಲ್ಲ ಬಿನ್ನೆರೇನೆ ಮೋಕೆದ ಉರುವಾದೆ ಪುರ್ಪನು ಕೊರ್ದು ಸಂಪ್ರೀತಿದ ಶಾಲದ ಮಹಾನಾದಿಗದ ಹೊರಟು ಕುಡುಚಿತ್ತಿನ ಸಭೆ ಸರ್ವೇರನ ಕೈತಾಟಿದ ಸ್ವರ ಶಬ್ದದ ಹೊರಟು ವೇದಿಕೆದ ಮಿತ್ತ ಚವಡಿಗೆ ಎದುಕೊನೊಂದಿಲ್ಲ ಬಂದುಲೆ ಪೊರ್ತುನ ಮನ ಕಾಪುಜಿಗೆ ನಮ್ಮ ಪೊರ್ತುನ ಕಾಪೋಡಿಗೆ ಪೊರ್ತುದ ತುರ್ತು ಕಾರ್ಯಕ್ರಮವನ್ನು ಭಾರಿಯಾತ ವೇಗವಾದ ನಡಪುನ ಚಿತ್ತಿನ ಸಂದರ್ಭ ಒಂದು ಖಂಡಿತವಾದಲೇ ಇನಿ ಸ್ವಾಮಿ ಲಕ್ಕಲೆ ರೆಡ್ಡಿ ಜನರ ಜೊತೆ ಸೇರಿಗೆ ಹತ್ತಿರಗಲ ಆಶೀರ್ವಾದದ ಮದಿಪುನು ಕೆವಿದಿಂಜೋಡು ಬನ್ಮನ ಚಿತ್ತಿನ ಅಂಗಲಾಪು ಎಂಕಲಿಗೆ ಆ ನಿಟ್ಟಿಡು ಪೊರ್ತುಗು ಸರಿಯಾದಗಳೇನು ಬುಡ್ದು ಕೊರಡು ಬನ್ಮನ ಚಿತ್ತಿನ ಜಬದಾರಿಕೆಲ್ಲ ಎಂಕಲ್ನ ಪತ್ತು ಕೂಟಲು ಬಾರಿ ದೂರೊಡ್ದು ಬತ್ತ ಚಿತ್ತಿನ ಪತ್ತು ಕೂಟಲೇನೆ ಪೊರ್ತು ಸರಿಯಾದ ಪಂತದ ಕಲಟ್ಟು ಗೊಬ್ಬಾದೆ ಅಕ್ಲೇನು ಪಿರ ಕಡ ಪುಡುದು ಕೊರಡು ಬನ್ಮನ ಚಿತ್ತಿನ ಜಬದಾರಿಕೆದ ಹೊರಟು ವೇದಿಕೆದ ಮಿತ್ತ ಚವಡಿ ಒಂತೆ ಬಿರ್ಸಿಡೆ ಒಂತೆ ರಬಾಸಿಡೆ ಮೋಕೆ ದಿಂಚಿದೆ ಕಾರ್ಯಕ್ರಮ ದುಂಬರಿಪುನ ಚಿತ್ತಿನ ಪ್ರಯತ್ನ ವೇದಿಕೆದ ಮಿತ್ತ ಚಾವಡಿ ತಿಚ್ಚಿನ ಮಾತ ಮಲ್ಲ ಬಿನ್ನೆರೇನ್ಲ ಬಕರ ಪಿರಪ್ಪ ಶಾಲದ ಮಹಾನಾದಿಗೆದ ಹೊರಟು ಮೋಕ್ಯದ ಬರುವಾಯಿನ ಚಿತ್ತಿನ ಗುಲಾಬಿ ಪುರ್ಪದ ಜೊತೆಟೆ ಇನಿತಿ ಕಾರ್ಯಕ್ರಮಗೂ ಅಕ್ಲೇನ ಎದುಕೊನೊಂದಿಲ್ಲ ಸುವರ್ಣ ಸಂಭ್ರಮ 1975 ಉದಿತ ಬತ್ತಿನ ಚಿತ್ತಿನ ಸಂಸ್ಥೆ ಆನಿದ ದಿನಮಾನ ಹಿಂದೂ ಮುಸಲ್ಮಾನ್ ಕ್ರಿಶ್ಚಿಯನ್ ಪನ್ಪುನ ಚಿತ್ತಿನ ತರಬೇತದಂತೆ ಗೊಬ್ಬೊಡು ತಾಲೀಮುದ ಒಂಜಾತೆ ಮಜಲನ್ನು ಕಲ್ಪೊಡು ಪನ್ಪುನ ಚಿತ್ತಿನ ಅಂಗ ಆಸೆಗೆ ಮನಕೊರಂದು ಆಣಿ ಸಮಾನ ಮನಸ್ಕರ ಜೊತೆ ಸೇರಿಗೆ ಆದ ಈ ಬಾಗಡು ಪುಟ್ಟುಪಾಡು ಚಿತ್ತಿನ ಸಂಸ್ಥೆ ಆ ಸಂಸ್ಥೆದ ಸನ್ಮಾನ್ಯ ಗಣೇಶ್ ಅಮೀನ್ ಆರ್ ವೇದಿಕೆದ ಮಿತ್ತ ಚವಡಿದ ಭಿನ್ನ ಮನೆಗೆ ಬರಡು ಪನ್ಪುನ ಚಿತ್ತಿನ ವಿನಂತಿ ಮಾತೊಂದುಲ್ಲ ಗಣೇಶ್ ಅಮೀನ್ ವೇದಿಕೆದ ಮಿತ್ತ ಚವಡಿ ಬತ್ತದ ವಾಲ ಗೌಡು ಪನ್ಪುನ ಚಿತ್ತಿನ ವಿನಂತಿ ಮಾತೊಂದುಲ್ಲ ಕಾರ್ಯಕ್ರಮ ದುಂಪಚ್ಚನದಿ ಒಂದು ಒಮ್ಮೆ ಮುಂಚೆ ಕಾರ್ಯಕ್ರಮ ಉದಿಪನ ಅವಾರ್ಡು ಪಡೆದಂದಾಂಡ ತುಡರದ ಬೊಲ್ಪು ಅರ್ಲೋಡಿಗೆ ಆ ತುಡರದ ಬೊಲ್ಪುಗು ಅರ್ಲವನ ಚಿತ್ತಿನ ಚನ್ನಕಲು ದುಂಪಜ್ಜಿಗೆ ಒಂದು ಮಾತೆ ಗಣ್ಯ ಬಿನ್ನೆರ ಜೊತೆ ಸೇರಿಗೆ ಆವಡು ಸ್ವಾಮಿಲಿನ ಆಶೀರ್ವಾದದ ಹೊರಟು ಈ ಪೊರ್ತು ನಂದಲ ಅರ್ಲೋಡು ಪನ್ಪುನ ಚಿತ್ತಿನ ಅಂಗಲಾಪು ಎಂಕಲ ಅದಿಟ್ಟಿಡು ಮೊಕ್ಕೆ ದಿಂಚಿದೆ ಬಲೆ ತುಡರೆ ಕಂಬದಡೆ ಯಾಪಲ ತೆಕ್ಕಂದಿನ ಚಿತ್ತಿನ ತಾಲೀಮುದ ಪಂಥದ ಬರುವಾದ ಇನಿ ಆಪುನ ಚಿತ್ತಿನ ಉದಿಪನದ ತುಡರೆ ವರ್ಮೆಲ ಅರ್ಲಡೆ ಪನ್ಪುನ ಚಿತ್ತಿನ ಆಶಯ ದಾಯಗ ನಮ್ಮ ತುಡರನ ಅರ್ಲವ ಪಂಡದಂದಾಂಡ ಬಂದುಲೆ ಇತ್ತಿನಾಯನೆ ಬರಡು ದಾಂತಿನಾಯನೆ ಬರಡು ಪೆರ್ಗ ಉರ್ಕುದು ತಮಿಳು ನಾಯನೆ ಬರಡು ಸರ್ವೇರ್ಲ ಕಲೆಳು ನಾಯನೆ ಬರಡೆ ಸರ್ವೇರಿಗ್ಲ ತರಬೇದ ದಾಂತ ಒಂಜೇಲಕ ಬೊಲ್ಪುಲು ಕೋರ್ಪುಂಡು ಪಂಡದಂದಾಂಡ ಅವು ತುಡರಿಗೆ ಅಚಿತ್ತಿನ ತುಡರನೆ ಪರಮ ಪೂಜ್ಯ ಸ್ವಾಮಿಲಿನ ಅಮೃತದ ಕೈಸಿರಿ ವರೆಟ್ಟಿ ಅರ್ಲವನ ಚಿತ್ತಿನ ಜೊತೆಟ್ಟು ಇನಿತ ಇವಂಚಿ ಪಂತ ಉದಿಪನ ಆವೇರಿಗುಂಡು ಉದಿಪನದ ಪುರ್ಲ ಚನುಕ್ಲೆಡಿ ತಿಪ್ಪಿಲ ಅರ್ಲಡಿ ಒಂಚಿ ಒಂಜಿ ತಿಪ್ಪಿಲೆಡಿ ಸಾರ ತಿಪ್ಪಿಲೆಲ್ ಅರ್ಲಡಿ ಉಡಲಡಿಕೆದ ಕತ್ತಲೆ ಮಾಚಾಡಿ ಆ ಗೇನ ಪನ್ಪುನ ಕತ್ತಲೆನ್ನು ತೋರ್ತುದು ಗೇನದ ಬೊಲ್ಪುನು ಪರಡುನ ಚಿತ್ತಿನ ಪೊರ್ಲ ಬೊಲ್ಪು
ಪರಡಡಿ ತಾಲೀಮುದ ಗೊಬ್ಬು ನಿತ್ಯ ನಿರಂತರ ಆವಡು ಸೂರ್ಯ ಚಂದ್ರ ರಿಪ್ಪಣ ಮುಟ್ಟ ಅಳಿಯಂದೆ ಒರಿಯಾಡು ಪನ್ಪುನ ಚಿತ್ತಿನ ಪೊರ್ಲ ಪ್ರಾರ್ಥನೆಯೇ ಉಡಲ ಅಡಿಕೆಡೆ ದೇವರೇ ದೈವತೆ ಮಾತರಿಗಳ ಸಂದಾಯ ಮಂತೊಂದು ವೀರಾಂಜನೇಯ ದೇವರೇನು ಸುಗಿತೊಂದು ಇನಿತ ದಿನ ಮಾನಡು ಬಿತ್ತಚ್ಚಾವಡಿದ ಪೊರ್ಲಲೇಸು ಸುವರ್ಣ ಸಂಭ್ರಮ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದದ ಸಂಭ್ರಮದ ಲೇಸಾದೆ ಪಡಿಮಿಡಿದು ಬರೊಂದುಂಡು. ಬಂಧುಲೆ ಕಾರ್ಯಕ್ರಮನು തുടർ അർലു ചിത്തിനെ തുടരുകെ ಈ ಪೊರ್ತುಡು ಅರ್ಲೈನ ಚಿತ್ತಿನ ಮಾತೆ ಸ್ವಾಮಿ ಲಿಗ್ಲ ಅಂಚನೆ ಬಿನ್ನೆರ್ನಗಳಿಗೆ ಸುಲ್ಮಿನ ಸಂಧಾಯ ಮಂತೊಂದು ಬಂದುಲೆ ಸನಾತನ ಧರ್ಮ ಜಾಗೃತಿಗೆ ಕಟಿಬದ್ಧವಾಯಿನ ಚಿತ್ತಿನ ಸ್ವಾಮಿಲಿ ಶ್ರೀ ರಾಮತೀರ್ಥನ ಪರಂಪರೆದ ಕಾಣಿಯೂರು ಮಠದ ಮುಪ್ಪನೆ ಯತಿಶ್ರೇಷ್ಠರಾಯನ ಚಿತ್ತಿನ ಶ್ರೀ ಶ್ರೀ ವಿಶ್ವವಲ್ಲಭ ಶ್ರೀಪಾದ್ಯರಿ ಶ್ರೀ ಕಾಣಿಯೂರು ಮಠ ಉಡುಪಿ ಸುವರ್ಣ ಸಂಭ್ರಮದ ಮಿತ್ತಚ್ಚವಡಿಗೆ ಮದಿಪುದ ಮಂದಾರ ಮುಡಿಪೋಡು ಪಡೆದ ಅರಡ ಮುಖ್ಯ ದಿಜ್ಜಿನ ಚಿತ್ತಿನ ಬಿನ್ನೇರ ಮಂತೊಂದುಲ. ಕೃಷ್ಣಾಯ ವಾಸುದೇವಾಯ ಹರಯೇ ಪರಮಾತ್ಮನೇ ಪ್ರಣತಕ್ಲೇಶನಾಶಾಯ ಶ್ರೀ ಗೋವಿಂದಾಯ ನಮೋ ನಮಃ. ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಮತ್ತು ತರುಣ ಕಲಾವೃಂದ ಇದರ ಮತ್ತು ಸುವರ್ಣ ಮಹೋತ್ಸವ ಸಮಿತಿ ಆಂಜನೇಯ ಸಹಿತ ಗಣಪತಿ ದೇವರ ಪುನಃಪ್ರತಿಷ್ಠೆಯ ದಶಮ ವರ್ಧಂತಿ ಹಾಗೂ ಸುವರ್ಣ ಸಂಭ್ರಮದ ಈ ಒಂದು ಹೊಸ್ತಿಲಲ್ಲಿ ಎಲ್ಲ ತರುಣರು ಸೇರಿಕೊಂಡು ಉತ್ತಮವಾದ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದಾರೆ. ತಾಲೀಮು ಅಥವಾ ವ್ಯಾಯಾಮ ಎಂಬುದು ನಮ್ಮ ಬದುಕಿನ ಒಂದು ಅಂಗವಾಗಿದೆ. ವ್ಯಾಯಾಮ ಎಂಬುದು ನಮ್ಮ ಬದುಕಿನಲ್ಲಿ ಒಂದು ಅಂಗವಾಗಿದೆ. ಯಾವ ತರಹವಾಗಿ ನಮ್ಮ ಮನಸ್ಸಿಗೆ ನಾವು ಕೆಲಸವನ್ನು ಕೊಡ್ತೇವೋ ಅದೇ ತರಹವಾಗಿ ನಮ್ಮ ದೇಹಕ್ಕೂ ನಾವು ಕೆಲಸವನ್ನು ಕೊಡಬೇಕು. ನಾವು ಮನಸ್ಸಿಗೆ ತುಂಬ ಕೆಲಸವನ್ನು ಕೊಡ್ತೇವೆ. ನಾನಾ ತರಹವಾದ ಕೆಲಸಗಳನ್ನು ಮಾನಸಿಕವಾಗಿ ನಾವು ಕೆಲಸವನ್ನು ಮಾಡ್ತಾ ಇರ್ತೇವೆ. ಬೌದ್ಧಿಕವಾದ ಔನ್ನತ್ಯವನ್ನು ಹೊಂದಲು ಪ್ರಯತ್ನ ಪಡ್ತೇವೆ. ಅದಕ್ಕೋಸ್ಕರ ಪ್ರಯತ್ನವನ್ನು ಮಾಡಿ ಶ್ರಮಪಟ್ಟು ನಾನಾ ತರಹವಾದ ಕಾರ್ಯವನ್ನು ನಾವು ಮಾಡ್ತೇವೆ. ಆದರೆ ನಮ್ಮ ದೇಹಕ್ಕೂ ನಾವು ಸ್ವಲ್ಪ ಶ್ರಮವನ್ನು ಕೊಡಬೇಕು. ಇವತ್ತೆಲ್ಲ ನಾವು ನೋಡ್ತಾ ಇರ್ತೇವೆ, ಒಂದು ಸಕ್ಕರೆ ಕಾಯಿಲೆ, ಒಂದು ರಕ್ತದೊತ್ತಡ, ನಾನಾ ತರಹವಾದ ಕಾಯಿಲೆಗಳು ನೋಡ್ತಾ ಇರ್ತೇವೆ ನಾವು. ಯಾಕೆಂತ ಹೇಳಿದರೆ ನಾವು ತಿಂದ ಆಹಾರವನ್ನು ಜೀರ್ಣಿಸಿಕೊಳ್ಳಲು ನಮಗೆ ಆಗ್ತಾ ಇಲ್ಲ ಇವತ್ತು. ಅಂದರೆ ಆಹಾರ ತಿಂತೇವೆ, ಅದಕ್ಕೆ ಸರಿಯಾದ ಕೆಲಸವನ್ನು ನಾವು ಮಾಡ್ತಾ ಇಲ್ಲ. ಮೊದಲೆಲ್ಲ ಸಹಜವಾಗಿಯೇ ಒಂದು ವ್ಯಾಯಾಮ ಅಂತ ಮಾಡ್ತಾ ಇದ್ರು. ವ್ಯಾಯಾಮ ಅಂತ ಪ್ರತ್ಯೇಕ ಇರಲಿಲ್ಲ. ನಡೆದುಕೊಂಡು ಹೋಗುವುದು, ಒಮ್ಮೆ ನಡೆದುಕೊಂಡು ಹೋದರೆ ಅದು 3 ಕಿಲೋಮೀಟ್ರು, 4 ಕಿಲೋಮೀಟ್ರು, 5 ಕಿಲೋಮೀಟ್ರ್ ನಡ್ಕೊಂಡೇ ಹೋಗುವುದು. ಒಂದು ದೇವಸ್ಥಾನಕ್ಕೂ ಯಾವುದೋ ಒಂದು ಕ್ಷೇತ್ರಕ್ಕೆ ನಡ್ಕೊಂಡು ಹೋಗ್ತಾ ಇದ್ರು. ತಿಂದ ಮೇಲೆ ನಡ್ಕೊಂಡು ಹೋಗಿಬಿಡುವುದು, ಅದೇ ಕರಗಿ ಬಿಡ್ತಿತ್ತು ಆಮೇಲೆ ಆ ತಿಂದದ್ದೆಲ್ಲ. ಇವತ್ತು ತಿಂದ ಆಹಾರ ಕರಗಬೇಕಾದ್ರೆ ಇವತ್ತು ವ್ಯಾಯಾಮ ಮಾಡುವ ಪ್ರಸಂಗ ಬಂದಿದೆ. ಇವತ್ತು ಅಂತಹ ಪ್ರಸಂಗದಲ್ಲಿ ನಾವು ಇದ್ದೇವೆ. ಆದ್ದರಿಂದ ನಮ್ಮ ದೇಹಕ್ಕೆ ನಾವು ಶ್ರಮವನ್ನು ಕೊಡಬೇಕು. ದೇಹಕ್ಕೆ ಶ್ರಮ ಅಂತ ಹೇಳಿದರೆ ವ್ಯಾಯಾಮವನ್ನು ನಾವು ಮಾಡಬೇಕು. ವ್ಯಾಯಾಮವನ್ನು ನಾವು ಚೆನ್ನಾಗಿ ಮಾಡಿದಾಗ, ಆ ದೇಹದಲ್ಲಿ ಶ್ರಮವಾದಾಗ, ಬೆವರು ಬಂದಾಗ ನಮ್ಮ ದೇಹದ ಏನು ಕೊಬ್ಬಿನ ಅಂಶ ಅಂತ ಇರುತ್ತೆ ಅವೆಲ್ಲ ಹೊರಗೆ ಹೋಗಿ ನಮ್ಮ ದೇಹ ಸದೃಢವಾಗಿರುತ್ತೆ, ಉತ್ತಮವಾಗಿರುತ್ತೆ. ಈ ನಿಟ್ಟಿನಲ್ಲಿ
ಈ ವ್ಯಾಯಾಮ ಎಂಬುದು ನಮ್ಮ ಜೀವನದ ಒಂದು ಪ್ರಧಾನವಾದ ಅಂಗ. ನಮ್ಮ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ಮತ್ತು ತರುಣ ಕಲಾವೃಂದ ಈ ಒಂದು ಸುವರ್ಣ ಸಂಭ್ರಮದ ಈ ಹೊಸ್ತಿನಲ್ಲಿ ಉತ್ತಮವಾದ ಕೆಲಸವನ್ನು ಮಾಡ್ತಾ ಇದೆ. ನಾನು ಬಹಳ ಮಾತಾಡಲಿಕ್ಕೆ ಹೋಗುವುದಿಲ್ಲ, ಯಾಕಂತ ಹೇಳಿದರೆ ಇಬ್ಬರಿಗೂ ಹೋಗಲಿಕ್ಕಿದೆ. ವಜ್ರದೇವಿ ಸ್ವಾಮಿಗಳು ಇನ್ನೂ ಬಜ್ಬೇಗ ಹೋಗಬೇಕಾಗಿದೆ ಅಂತೆ ಅವರಿಗೆ. ಅಲ್ಲಿಂದ ಹೋಗಬೇಕಾದ್ರೆ 1.5 ಗಂಟೆ ಬೇಕು ಅವರಿಗೆ ಇನ್ನು. ಆದ್ದರಿಂದ ನಾನು ಬಹಳ ಮಾತನಾಡುವುದಿಲ್ಲ. ಈ ಒಂದು ಸಂಸ್ಥೆ ಉತ್ತರೋತ್ತರ ಯಶಸ್ಸನ್ನು ಪಡೆಯಲಿ, ಒಳ್ಳೆಯ ರೀತಿಯಾದಂತಹ ಕೀರ್ತಿಯನ್ನು ಪಡೆಯಲಿ ಅಂತ ಸಂದರ್ಭದಲ್ಲಿ ನಾವು ಪ್ರಾರ್ಥನೆ ಮಾಡ್ತಾ ನಮ್ಮ ಮಾತನ್ನು ಮುಗಿಸ್ತೇವೆ. ಕೃಷ್ಣ ಅರ್ಪಣಮಸ್ತು. ಅರ್ತಿದ ಹರಿರ್ತದ ಪಿಡ್ತಿಡುತ್ತಾರೆ ಪೂಜಿದ ಪೆರ್ಮೆಡೆ ತಾಂಗ ತರ್ಕದ ಕಡಲ ಉರುತ ಉಡಲ ಎರ್ತಿಡು ಬಾಮಿದ ಬೊಮ್ಮನಿ ತಂದು ಆಶೀರ್ವಾದದ ಅದೆಪು ಪದಿಪದ ಪೊದಿಕೆದೊಟ್ಟಿಗೆ ಉದಿಪನದ ಮದಿಪುಕೊರನ ಚಿತ್ತಿನ ಸ್ವಾಮಿಲಿಗೆ ಭಕ್ತಿಪೂರ್ವಕವಾದ ಪುಡ್ಯಾಡೊಂದು ಬಂದುಲೆ ಇನಿಥೈ ಒಂಜಿ ಪೊರ್ಲಲ ಹೆಸರು ವೇದಿಕೆದ ಮಿತ್ತು ಚಾವಡಿಡೆ ಆಶೀರ್ವಾದದ ತನಿಪು ಕೊರ್ರೆಗುಲ್ಲೆರು ಹಿಂದುಗು ಉಸುಲಾದು ಕೂಡಿ ಕಚ್ಚಿಗ ಬಾರ್ದನ ಬರಂದಿಲಕ್ಕ ಜಬದರಿಕೆಗೆ ತೊಂದ ಚಿತ್ತಿನ ಅನ್ಯಾಯ ಆಪು ನಲ್ಪುನಲ್ ಗಟ್ಟಿ ಸ್ವರ ಲೆಕ್ಕಾದ ತಿಗಲೆ ಕೊರ್ದು ಉತ್ತಿನ ಚಿತ್ತಿನ ಸ್ವಾಮಿಲಿ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮಿಲಿ ಶ್ರೀ ವಜ್ರದ ಈ ಮಠ ಗುರುಪುರ ಅರೆನ ಆಶೀರ್ವಾದದ ತನಿಪುಗಾದು ಮೋಕೆ ದಿಂಚಿದ ಅರೆನೆ ಭಿನ್ನಯ ಮಂತದಲ್ಲ. ಹರಿ ಓಂ. ಯತ್ರ ಯತ್ರ ರಘುನಾಥ ಕೀರ್ತನಂ ತತ್ರ ತತ್ರ ಕೃತಮಸ್ತಕಾಂಜಲಿಂ ಭಾಷ್ಪವಾರಿ ಪರಿಪೂರ್ಣಲೋಚನಂ ಮಾರುತಿಂ ನಮತ ರಾಕ್ಷಸಾಂತಕಂ ಅನವಧ್ಯಾತ್ಮ ಚಾರಿತ್ರ್ಯಂ ವಾದಿಖದ್ಯೋತ ಭಾಸ್ಕರಂ ವಿದ್ಯಾಮಾನ್ಯ ಗುರುಂ ವಂದೇ ವಿದ್ಯಾವಿದ್ಯೋತ ಭಾಸ್ವರಂ. ಜೈ ಶ್ರೀರಾಮ್. ಒಂಜಿ ಅಪರೂಪದ ಕಾರ್ಯಕ್ರಮಟ್ಟ ನಮ್ಮ ಉಲ್ಲ ವೀರಮಾರುತಿ ವ್ಯಾಯಾಮ ಶಾಲೆ ತಾಂಗದ ಗಡಿ ಮುಕಲ್ನ ಮುತಾಲಿಕೇಡ್ ತಾಲೀಮು ಪಂದ್ಯ ಪನ್ಪುನ ಒಂಜಿ ವ್ಯವಸ್ಥೆನ ರಚನೆ ಮಲ್ಪುನ ಮೂಲಕ ಮಾಂತ ಸುಮಾರು ಒಂಜಿ 10 ತಾಲೀಮ್ ತಂಡಲೇನು ಕೊಣಪಾದ ಸ್ಪರ್ಧೆಗೆ ಅಣಿ ಮಲ್ಪುನನ್ ಚಿತ್ತಿನ ಒಂಜಿ ಮಲ್ಲ ಪ್ರಯತ್ನ. ಪೂಜ್ಯ ಕಾಣೀರು ಸ್ವಾಮಿಲ್ ಪಾತೇರಿಯರು ಮನಸ್ಸು ಬೊಕ್ಕ ದೇಹ ಈ 2 ವಿಷಯಗೆ ತಾಲೀಮು ಬಹಳ ಅಗತ್ಯವಾಯಿನ ಒಂಜಿ ಸೊತ್ತು. ಅಂಡ ವ್ಯಾಯಾಮದ ಹೆಚ್ಚಿಗೆ ನೆಟ್ಟು ಒಂಜಿ ಕಸರತ್ತುಂಡು. ಈ ಕಸರತ್ತು ತೂಪನೇ ಒಂಜಿ ಮಲ್ಲ ಸೌಭಾಗ್ಯ. ಒಂದು ಸಮಾಜದ ವ್ಯವಸ್ಥೆಡ್ ಸೂತ ಒಟ್ಟಿಗೆ ಕಸರತ್ತು, ಅರ್ಥಾತ್ ಬೆಂಕಿ ಅಗ್ನಿದ ಒಟ್ಟಿಗೆ ಒಂಜಿ ಕಸರತ್ತು. ಒಂದು ಮನಸ್ಸದ ಈ ಟೆಕ್ನಿಕಲಿ ನಮ್ಮ ಯೋಚನೆ ಮಲ್ತಾಡ ಅವು ಮನಸ್ಸಿಗೆ ಮುಟ್ಟುನ ವಿಷಯ. ನಮ್ಮ ಎಂಚ ಮನಸ್ಸನ್ನು ಬಳಸಾವಡು. ಮನಸ್ಸು ಹತೋಟಿಡಿ ಪೂಜಿ ಹತೋಟಿಡಿ ಇಪ್ಪಂದನ ಮನಸ್ಸನ್ನು ಹತೋಟಿಡಿ ಎಂಚದಿ ಓಡು ಒಂದು ನಮಕ್ ಜ್ಞಾನಿಲು ಪೂರ ಪಣನ್ ಪೋಪೇರು. ಜಗದ್ಗುರು ಆಚಾರ್ಯ ಮಧ್ವಾಚಾರ್ಯರು ಪಣಂದು ಪೋನಾಗ ಪಣ್ಪೇರು ದೇವರ ನಿಮಿತ್ತ ಮನಸ್ಸನ್ನು ದೀಲ ಬಿತ್ತುವ ಇಟ್ಲದಿ వచ్చింది. ಆ ದೇವರ ನಿಮಿತ್ತ ಮನಸ್ಸು ದೀನ ನಿಕ್ ದಾದಾಪುಂಡು ಮನ್ಪುನೆಕ್ ಕಾರಣ ಮನ್ಪೇರಾರು. ಆದಿ ವ್ಯಾಧಿ ಅವಂತ ಪ್ರಣಾಶನ ಆಪುಂಡು ಪನ್ಪುನೇನು ಪಣಂದು ಪೋಪೇರು. ಅಂಚೆನೆ ಈ ವ್ಯಾಯಾಮಗ ಒಂಜಿ ಭಗವಂತನ್ ದೀತೇರು ವೀರಮಾರುತಿ. ಆ ಸ್ವಾಮಿನ ಅನುಗ್ರಹಾರ್ಥ ಅವರ ಈ ವ್ಯಾಯಾಮ ನನಾತ್ ಕಸರತ್ತು ವ್ಯವಸ್ಥೆಡ್ ಸದೃಢ ಆವಡು ಪನ್ಪುನ ದೃಷ್ಟಿಡ್ ಒಂಜಿ ಅದ್ಭುತವಾದ ಬಹುಶಃ ಉಭಯ ಜಿಲ್ಲೆಡೆ ಒಂಜಿ ಪ್ರಪ್ರಥಮ ಪ್ರಯತ್ನ ಅಂದ ಆದಿಪೋಡು. ಒಂದು ದಶಮ ಸಂಭ್ರಮದ ಒಟ್ಟಿಗೆ ತರುಣ ವೃಂದದ 25ನೇ ವರ್ಷ ಒಂದು ಪ್ರಪ್ರಥಮ ಪ್ರಯತ್ನ. ಈ ಪ್ರಯತ್ನ ಏರ್ಲ ಇದ್ದ ಮುಟ್ಟ ಮಂತಿದ್ದೇರು ವೀರಮಾರುತಿ ವ್ಯಾಯಾಮ ಶಾಲೆದಾಗಲೂ ಪ್ರಾರಂಭ ಮಂತಿದ್ದೇರು. ಒಂಜಿ ಎಲ್ಲಿಯ ತಾದಿಡುಪ್ಪುನು ಆ ಒಂಜಿ ಮಂದಿರ ಕಿನ್ಯ ತಾದಿಡವು ರಘುಪತಿ ಭಟ್ರ ಪತ್ತಿನ ಸಂದರ್ಭ ಎಡ್ಡೆ ಅಂಡ್ ರಘುಪತಿ ಭಟ್ರು ಶಾಸಕರು 16 ಶಾಸಕೇನೆ ಮೂಳು ಐದಾಲ ಜಿಜ್ಞಾಸೆ ಇದ್ದಿ ಅವಿನೊಂಜಿ ಗಟ್ಟಿ ಮಲ್ತದ್ದು ಕೊರೋಡು. ಆ ಸಾನ್ನಿಧ್ಯ ನನಾತ್ ಪರ್ಲೋಡು ಒಂಜಿ ಪೊರ್ಲ ಗಂಟೆಡ್ ವ್ಯವಸ್ಥೆ ಆವಡು. ಉನೇನು ನನಲ ಅದ್ದೂರಿಯಾದ ಮಲ್ಪೆರೆಗೆ ಅವಕಾಶ ಇತ್ತಿಂದು ಅಧ್ಯಕ್ಷರು ದಾಯಿ ಪಿರಬೂರಿಯರನ್ನು ಗೊತ್ತಿಜ್ಜಿ ಇರ್ ನನಲ ಮಾತೇರಲ್ನ 11 ಪಿದಾಡೋಡು ದೇಗ ಬಂಡ ಉನೇನು ಉಭಯ ಜಿಲ್ಲೆಗೆ ಸೇರ್ಪಡೆ ಮಾಡ್ತಿದ್ದು ಒಂಜಿ ಅಭೂತಪೂರ್ವವಾದ ಉನೇನು ಸಂಘಟನೆ ಮಲ್ಪೊಡಿತ್ತಂಡು ಎಂಚಿನೇ ಅವಡು ಈ ಸಂಘಟನೆಗೆ ಆ ವೀರಮಾರುತಿ ದೇವರನ್ನ ಬಲಲ ಅಂಚೆ ಮೂಲು ಅಷ್ಟ ಮಠ ಉಂಡು. ಸ್ವಾಮಿಳ್ನಕುಲು ಕೈತಲೆ ಉಲ್ಲೇರು ದೂರದ ಸ್ವಾಮಿಳ್ನಕುಲು ದಾಲನಿಕ ಅವಶ್ಯಕತೆ ಇದ್ದಿ ಅಕುಳು ಅಸ್ತು ಬಂಡೇರಡಾಂಡ ವರುಣ ದೇವತೆ ಎಲ್ಲ ಮೂಳು ಬತ್ತದ ಕುದೋಣುವೇರು ಅಶ್ವಿನಿ ದೇವತೆ ಎಲ್ಲ ಮೂಳು ಬತ್ತದ ಕುದೋಣುವೇರು ಆತ ತಾಕತ್ತಿತ್ತಿನ ಒಂಜಿ ಪುಣ್ಯದ ಮಣ್ಣು ಉಡುಪಿ ಕೃಷ್ಣನ ಮುಖ್ಯ ಪ್ರಾಣ ದೇವರನ್ನ ಪೂರ್ಣ ಅನುಗ್ರಹ ಈ ಕಾರ್ಯಕ್ರಮ ಇತ್ತೊಂದು ಕಾರ್ಯಕ್ರಮ ಯಶಸ್ವಿ ಆವಡು ಪಂಥ ಸಕ್ಸಸ್ ಆವಡು ಎಂದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ನಿಕ್ಲೆ ಕುಡವರ ಎಡ್ಡೆಪ್ಪನು ಬಯಸೊಂದು ಪೂಜ್ಯ ಸ್ವಾಮಿಲಿನ ಅನುಗ್ರಹ ನಟ್ಟೊಂದು ಬಿರಮೀಸಾವ ಪ್ರಭು ಶ್ರೀಮದ್ ರಾಮಚಂದ್ರ ಅರ್ಪಣಮಸ್ತು. ಭಕ್ತಿಪೂರ್ವಕವಾದ ತೆರೆತಕ್ಕ ಒಂದು ಆಶೀರ್ವಾದದ ಮದಿಪುಗು
ಈ ಪೊರ್ತುಡು ನಮ್ಮನೆ ಈ ಕಾರ್ಯಕ್ರಮ ಬತ್ತಸಿನ ನಮ್ಮ ಜನಪ್ರಿಯ ಶಾಸಕರ ನೆಚ್ಚಿನ ಶ್ರೀ ಕೆ ರಘುಪತಿ ಭಟ್ರನ ಮೊಕ್ಕೆ ದಿಂಚಿದ ನಿಮಿತ್ತ ಮಿತ್ತ ಚವಡಿಗೆ ಮಾತಿನೆಲ್ಲ ಕೈತಾಡಿದ ಸ್ವರ ಶಬ್ದದ ಹೊರಟು ಶಾಲದ ಮಾನಾದಿಗದ ಜೊತೆಟೆ ಎದುಕೊನೋದಿಲ್ಲ ಮಿತ್ತ ಚಾವಡಿದ ಕಾರ್ಯ ತುರ್ತುಡು ಪೊರ್ತುಗು ಸರಿಯಾದ ಪೂಜೆದ ಕಾರ್ಯಕ್ರಮ ಇತ್ತಿ ನಡೆದ ಅವರ ಮಿತ್ತ ಚಾವಡಿನ ಜೊತೆ ಬಿದ್ದನು ಚಿತ್ರ ಸ್ವಾಮಿಲಿಗೆ ಬೊಕರ ಭಕ್ತಿಪೂರ್ವಕವಾದ ತರತಕ್ಕಾದ ಕಾರ್ಯಕ್ರಮನು ನಿರ್ಗಮಿಸೋದಿಲ್ಲರಿಗೆ ಸ್ವಾಮಿಲಿಗೆ ಭಕ್ತಿಪೂರ್ವಕವಾದ ತರತಕ್ಕ ಒಂದು ಈ ಕಾರ್ಯಕ್ರಮ ಬುಡುದು ಕೋರೊಂದಿಲ್ಲ ಈ ಪೊರ್ತುಡೆ ನಮ್ಮನ ಈ ಕಾರ್ಯಕ್ರಮ ಜೊತೆಗೆ ಆವಡಿತಿನ ಚಿತ್ತಿನ ಸ್ವಾಮಿಲಿ ಶ್ರೀ ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿ ಶಿರೂರು ಮಠ ಉಡುಪಿ ಅರಿನ ಪೂರ್ವಾಶ್ರಮದ ಪಿತರ್ಶಿಲ ವೇದಿಕೆದ ಮಿತ್ತ ಚಾವಡಿಲೇರಿ ಉದಯ್ ಕುಮಾರ್ ಸರಳತ್ತಾಯರೆ ಶಿರೂರು ಸ್ವಾಮಿಲಿ ಈ ಪೊರ್ತುಡು ಇರೇಗ ಬರ್ರೆ ಆಜಿರಲ್ಲ ಈ ಒಂಜಿ ಕಾರ್ಯಕ್ರಮಗಾದೆ ಅರ್ನ ಆಶೀರ್ವಚನ ಕೊಡ್ತೇವೆ ಆ ಆಶೀರ್ವಚನಗಾದ ನಮ್ಮ ಮಾತೆರ್ಲ ವೇದಿಕೆ ಪುನ ಚಿತ್ತಿನ ಟಿವಿ ಪರದೆಗ ಕನ್ನಾಕಪ್ಪನ ಪ್ರಚಿತ್ತಿನ ವಿನಂತಿನ ಮತ್ತೊಂದುಲ್ಲ ಇತ್ತೆ ಶಿರೂರು ಸ್ವಾಮಿಲ್ನ ಕಾರ್ಯ ಕಾರ್ಯಕ್ರಮನು ತುರ್ತುದಾದ ಕಾರ್ಯಕ್ರಮವನ್ನು ವೇಗವಾದ ದುಂಬರಿತೊಂದು ಸ್ವಾಮಿಲ್ನ ಆಶೀರ್ವಾದ ಬರ್ರೆಗೊಂಡು ಬಂದುಲೆ ಕಾರ್ಯಕ್ರಮ ದುಂಬರಿತೊಂದುಲ್ಲ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದದ ಪುಟ್ಟು ಪುರಪು ಎಂಚ ಅವುಂಚಿ ಪುಟಿನ ಚಿತ್ತಿನ ವಿಚಾರೋಲು ಎಂಚ ದುಂಬರಿನ ಚಿತ್ತಿನ ಸಂಗತಿಲು ದಾದಾ ಪಂಡದ ನಮ್ಮ ತೆರಿಯೋಡಾಯಿನವು ಈ ಸಂದರ್ಭ ಖಂಡಿತವಾದಿಲ್ಲ ಆ ಒಂಜಿ ಪ್ರಾಸ್ತಾವಿಕ ನುಡಿಪುರ್ಪೋಗಾದ ವೇದಿಕೆದ ಮಿತ್ತ ಚವಡಿಡು ಜೊತೆ ಸೇರಿಗೆ ಆವಿರೆ ಗುಲ್ಲೇರಿ ಅಕ್ಕಳಂಕ ಪೈ ಸಂಸ್ಥೆದ ಮಾನಾದಿಗೆದ ಗುರ್ಕರ್ಲ ಅರೇನ ಮೋಕೆ ದಿಂಚಿದ್ದು ಮಾನಾದಿಗೆದ ಗದ್ದಿಗೆ ಎದುಕೊನೋದಿಲ್ಲ ವೇದಿಕೆಯಲ್ಲಿ ವಿರಾಜಮಾನರಾಗಿರುವ ಸರ್ವರಿಗೂ ನಮಿಸಿ ಪ್ರಾಸ್ತಾವಿಕವಾಗಿ ಸಂಸ್ಥೆ ನಡೆದು ಬಂದ ದಾರಿ ಹಾಗೂ ಮುಂದಿನ ಯೋಜನೆಗಳ ಬಗ್ಗೆ ಸಂಕ್ಷಿಪ್ತವಾಗಿ ಹೇಳುತ್ತೇನೆ. 19ರ ದಶಕದಲ್ಲಿ ಸ್ಥಾಪಿಸಲ್ಪಟ್ಟ ಈ ವ್ಯಾಯಾಮ ಶಾಲೆ ಇಂದು ದೇವಾಲಯವಾಗಿ ಮಾರ್ಪಾಡು ಹೊಂದಿದೆ ಎಂದು ಹೇಳಲು ಸಂತೋಷವೆನಿಸುತ್ತದೆ. ಪ್ರತಿ ಶನಿವಾರ ಸಹಸ್ರಾರು ಭಕ್ತಾದಿಮಾನಿಗಳು ಇದಕ್ಕೆ ಸಾಕ್ಷಿ. 50 ಸಂವತ್ಸರಗಳನ್ನು ಪೂರೈಸಿದ ಈ ಸುವರ್ಣ ಪರ್ವಕಾಲದಲ್ಲಿ ಮಹತ್ವಾಕಾಂಕ್ಷಿ ಯೋಜನೆಗಳನ್ನು ಕೈಗೊಳ್ಳಲು ಸಂಕಲ್ಪ ಮಾಡಿಕೊಂಡಿದ್ದೇವೆ. ಆರಾಧ್ಯ ದೇವರಾದ ಆಂಜನೇಯ ಸಹಿತ ಗಣಪತಿ ದೇವರಿಗೆ ಶಾಶ್ವತ ಪುಣ್ಯ ಭೂಮಿಯನ್ನು ಖರೀದಿ, ಅದಕ್ಕೆ ಪೂರಕವಾಗಿ ಸುವರ್ಣ ಹುಂಡಿಯನ್ನು ಈ ಸಮಾರಂಭದಲ್ಲಿ ತಮ್ಮ ಶಕ್ತಿಯಾನುಸಾರ ಚಿನ್ನ, ಬೆಳ್ಳಿ ಯನ್ನು ಸಮರ್ಪಿಸಿ ಕೃತಾರ್ಥರಾಗಿ ಆಂಜನೇಯ ದೇವರ ಅನುಗ್ರಹಕ್ಕೆ ಪಾತ್ರರಾಗಬೇಕೆಂದು ವಿನಂತಿಸಿ ಮಾತುಗಳನ್ನು ಮುಗಿಸುತ್ತೇನೆ. ಅವಕಾಶ ಕೊಟ್ಟದ್ದಕ್ಕೆ ಧನ್ಯವಾದಗಳು. ಸೊಲ್ಮೇನೆ ಪ್ರಾಸ್ತಾವಿಕ ನುಡಿ ಬರ್ಪಗಾದೆ ಸೊಲ್ಮೇನೆ ಸಂಧ್ಯಾಯ ಮಂತೊಂದು ಕಾರ್ಯಕ್ರಮನು ದುಂಬರಿತೊಂದುಲ ಬಂದುಲೆ ಇನ್ನಿತ ಈ ಮುಂಚಿ ಮಿತ್ತ ಚಾವಡಿ ಪುರ್ಲೊಪ್ಪುದೆ ಒಂಚಿ ಕಾರ್ಯಕಚ್ಚೇವಾದ ದುಂಬರಿತೊಂದು ಸನ್ಮಾನದ ಪೀಠ ಖಂಡಿತವಾದಿಲ್ಲ ಇನ್ನಿತ ಈ ಒಂಚಿ ಲೇಸಿಡ್ ಮಾನದಿಗೆ ಮಲ್ತುಜಿ ಪಡೆದಂದಾಳೆ ಕಾರ್ಯಕ್ರಮಗೂ ಪುಲ್ಸಿಯರ್ ಕಂದಿಗೆ ಅಂಚಿತ್ತಿನ ಒಂಚಿ ನಿವೃತ್ತ ಯೋಧರಿಗೆ ವೇದಿಕೆದ ಮಿತ್ತ ಚಾವಡಿಡ ಮಾನದಿಗೆ ಸಂಧಾಯ ಮನ್ಪೆರಿಗುಲ್ಲ ಸನ್ಮಾನ್ಯ ಶ್ರೀ ಕೆ ಸುರೇಶ್ ದೇವಾಡಿಗ ಅರಿಗೆ ಮಾನದಿಗೆದ ಗದ್ದಿಗೆಗೆ ಮೊಕ್ಕೆ ದಿಂಚಿದೆ ಎದುಕೊನೋದಿಲ್ಲ ಮಾನದಿಗೆದ ಪುರ್ಲ ಮಣಿಕೆ ಇರು ಬತ್ತ ಸೇರುಡು ಪನ್ಮಚಿತ್ತಿನ ವಿನಂತಿರು ಮತ್ತೊಂದಿಲ್ಲ ಸನ್ಮಾನ್ಯ ಸುರೇಶ್ ದೇವಾಡಿಗ ನಿವೃತ್ತ ಯೋಧರು. ವೇದಿಕೆದ ಮಿತ್ತ ಚವಡಿಗೆ ಮೊಕ್ಕೆ ದಿಂಚಿದೆ ಎದುಕೊನೊಂದು ಇವರು ದಿವಂಗತ ಕೃಷ್ಣ ದೇವಾಡಿಗರ ಮಗನಾದ ನಿವೃತ್ತ ಯೋಧ ಸುರೇಶ್ ದೇವಾಡಿಗ ಅವರು ತಮ್ಮ ಬಾಲ್ಯದಿಂದಲೇ ತಂದೆಯೊಟ್ಟಿಗೆ ತಾಲೀಮು ಕತ್ತಿವರಸೆಯಲ್ಲಿ ವಿದ್ಯೆಯನ್ನು ಕಲಿತು ಸುಮಾರು
20,000ಕ್ಕೂ ಹೆಚ್ಚು ಸೈನಿಕರಿಗೆ ಕತ್ತಿವರೆಸಿ ಕಲಿಸಿದ ಬೈನೋಟ್ ಮಾಸ್ಟರ್ ಎಂದು ಖ್ಯಾತರಾಗಿರುತ್ತಾರೆ. ಇವರು ಜಮ್ಮು ಕಾಶ್ಮೀರದ ಲೀಲಾದೆಕ್, ನಾಗಾಲ್ಯಾಂಡ್, ಇಂಪೆಲ್, ಅಂಡಮಾನ್, ನಿಕೋಬಾರ್ ಮತ್ತು ಕಾರಿಗಲ್ ಯುದ್ಧದೊಂದಿಗೆ 20 ವರ್ಷ ಸೇವೆ ಸಲ್ಲಿಸಿರುವ ಜೂನಿಯರ್ ಕಮಿಷನರ್ ಆಫೀಸರ್ ಮೇರೆಗೆ ಇನ್ನಿತ ಮಿತ್ತ ಚವಡಿದ ಮಾನದಿಗೆ ಸನ್ಮಾನ್ಯ ಶ್ರೀ ಕೆ ರಘುಪತಿ ಭಟ್, ರಂಚೂರಿ ಪ್ರಸಾದ್ ರಾಜ್ ಕಾಂಚಳ್ರೆ ಅಂಜನ ಮಾತ ಮಲ್ಲ ಬಿನ್ನೇರ ಜೊತೆ ಸೇರಿಗೆ ಆದೆ ಅರೆಗೊಂಜಿ ಮಾನದಿಗೆ ಸಂಧಾಯ ಮನ್ಪೊಡು ಪನ್ಮನ ಚಿತ್ರ ವಿನಂತಿ ಮಂತೊಂದುಲ್ಲ ಸಂಭ್ರಮ ಸಡಗರದಲ್ಲಿ ಎಸದ ಈ ಪೊರ್ಲ ಚಾವಡಿ ಇನ್ನಿತ ಈ ಒಂಜಿ ಕಚಡೆ ಮಾನದಿಗೆ ಸಂಧಾಯ ಆಪುನ ಚಿತ್ತಿನ ಪೊರ್ಲ ಚಣಕುಲು ಬಂದುಲೆ ನಮ್ಮ ಈತ್ ಪೊರ್ಲೊಪ್ಪುಡು ಇನ್ನಿತ ಈ ಕಾರ್ಯಕ್ರಮ ಈತ್ ಸಡಗರ ಸಂಭ್ರಮಡು ನೆರವೇರಿಕೆ ಮಲ್ತೋಲ್ಲ ಪಂಡದಂದಾಂಡ ಐಕ್ ಕಾರಣೀಭೂತರಿ ಏರಂದಕ್ಕೆ ಎನ್ನಗ ಗಡಿಟ್ ತನ್ನ ಸಂಭ್ರಮ ಸಡಗರನ ಮಾತ ಇಲ್ಲು ಕುಟುಂಬನ ದೂರದಿ ಒಂದು ಪಗೆಮಾನಿದ ದೇಶದ ಗುಂಡುಗು ನಮಕ ಬೂರ್ನ ನಮ್ಮ ತಿಗಲಿಗೆ ಬೂರ್ನ ಗುಂಡುಗು ತಿಗಲೆ ಕೊರ್ಪುನ ಚಿತ್ತಿನ ಆ ಸೈನಿಕರ ಬಂದುಲೆ ಇನ್ನಿತ ದಿನ ಮಾನುಡು ಅಂಚಿತ್ತಿನ ಪುಣ್ಯಾತ್ಮನ ಕೈಕ್ ಅರಮಟ್ಟೆಲೆಗೆ ಇನ್ನಿತ ಈ ಒಂಜಿ ಪೊರ್ಲ ವೇದಿಕೆದ ಮಾನದಿಗೆ ಸಂದ ಒಂದುಂಡು ಮಾತನವರ ಚೋರೇನೆ ಕೈ ತೆರೆದ ಮಾನದಿಗೆ ನಮ್ಮ ವೇದಿಕೆದ ಮಾನದಿಗೆದ ಗದ್ದೆಡಿ ಇಪ್ಪುನ ಚಿತ್ತಿನ ಶ್ರೀಕೆ ಸುರೇಶ್ ದೇವಾಡಿಗ ಮೇರೆಗೆ ಸಂಧಾಯ ಮನ್ಪೊಡು ಪನ್ಮ ಚಿತ್ತಿರ ವಿನಂತಿನ ಮತ್ತೊಂದಲ್ಲ ಅಚ್ಚನೆ ಪುಣ್ಯ ಭೂಮಿ ನಿಧಿ ಭಿತ್ತಿ ಪತ್ರದ ಅನಾವರಣದ ಪೊರ್ಲ ಕಚ್ಚೆಗೆ ನಮ್ಮ ದುಂಪಚ್ಚೆ ನದಿ ಒಂದುಲ್ಲ ಪುಣ್ಯ ಭೂಮಿ ನಿಧಿ ಭಿತ್ತಿ ಪತ್ರ ಅನಾವರಣ ಪುಣ್ಯ ಭೂಮಿ ನಿಧಿ ಭಿತ್ತಿ ಪತ್ರದ ಅನಾವರಣದ ಪೊರ್ಲ ಕಚ್ಚೆಗಾದ ವೇದಿಕೆ ದುಂಪಚ್ಚೆ ನದಿ ಓಡು ಐತ ದುಂಬತ್ತವಾದ ಇನ್ನಿತ ಒಂಜಿ ಮಿತ್ತ ಲೇಸದ ಮಹಾನದಿಗೆದ ಬಿನ್ನೇರಾಯನ ಚಿತ್ತಿನ ಶ್ರೀ ಕೆ ರಘುಪತಿ ಭಟ್ ಮಾಜಿ ಶಾಸಕರು ಉಡುಪಿ ಎರಡ ಬಿನ್ನೇರು ಮತ್ತೊಂದುಲ್ಲ ಪೊರ್ಲ ಕಚ್ಚೆಗೆ ಮದಿಪದ ಮಂದಾರನ್ನು ಕೊರಡು ಪನ್ಮ ಚಿತ್ರ ವಿನಂತಿ ಮತ್ತೊಂದುಲ್ಲ ವೇದಿಕೆಡಿಪ್ಪುನ ಮಾತ ಗಣ್ಯರೇ ಸೇರಿನಂತ ಆತ್ಮೀಯ ಬಂಧು ಭಗಿನಿಯರೇ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಬೊಕ್ಕ ತರುಣ ಕಲಾವೃಂದದ ನೇತೃತ್ವಡ್ ಈ ಒಂಜಿ ಅಪರೂಪದ ಕಾರ್ಯಕ್ರಮ ಊರ್ದಗಲೆ ತೂವರೆ ತಿಕ್ಕದನ್ ತಾಲೀಮುದ ಒಂಜಿ ಪ್ರದರ್ಶನ ಮಾತ್ರ ಐತ ಒಂಜಿ ಸ್ಪರ್ಧೆಲ ಇಪ್ಪುನಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ನಡತೊಂದುಂಡು ಈ ಕಾರ್ಯಕ್ರಮ ಯಶಸ್ಸಾವಡಂದು ಯಾನ ಗ್ರಾಮ ದೇವರಾಯನ ವೆಂಕಟರಮಣ ದೇವರ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಮುಂದಿನ ನೇತೃತ್ವಕ್ಕೂ ಏನಂಚಿತ್ತಿನ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಅಂಚೆ ತರುಣ ಕಲಾವಂದಗ ಎನ್ನ ವಿಶೇಷವಾಗಿ ನಂಚಿತ್ತಿನ ಅಭಿನಂದನೆ ಸಲ್ಲಿಸಾರ ಬಯಸವೆ ಪ್ರಾಯಶಃ ಓವಾಂಡ ಊರುಡು ಕೈತೊಲ್ಡು ಮೂಜಿ ವ್ಯಾಯಾಮ ಶಾಲೆ ಇತ್ತಂಡು ಅವು ಎಂಕಲ ಊರೇ ದೊಡ್ಡಗುಡ್ಡೆಡು ದಂತ ವ್ಯಾಯಾಮ ಶಾಲೆ ಮೂಲು ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಅಂಚನೆ ಅಂಬಾಗಿಲ್ಡು ದಂತ ವ್ಯಾಯಾಮ ಶಾಲೆ ಆ ಮೂಜಿ ವ್ಯಾಯಾಮ ಶಾಲೆಲ್ಲ ಭಾಳ ಸಕ್ರಿಯವಾದ ಜವಣಿಯರಿಂದ ತಯಾರು ಮಲ್ತೊಂದು ಒಂಜೊಂಜಿ ವ್ಯಾಯಾಮ ಶಾಲೆ ಒಂಜೊಂಜಿ ರೀತಿಡು ಕೆಲಸ ಮಲ್ತೊಂದಿಪ್ಪನ ಇಂಕಲ್ ತೂವೊಂದುಲ್ಲ ಕೂಡಲ ಒಂಜಿ ವಿಶೇಷದಾದ ಪಂಡ ಈ ಮೂಜಿ ಹೆಚ್ಚಾದ ಮಾತ ವ್ಯಾಯಾಮ ಶಾಲೆಡ್ಲ ಅಲ್ಪ ಶಕ್ತಿ ಇಪ್ಪುಡು ಈ ಮೂಜಿ ವ್ಯಾಯಾಮ ಶಾಲೆಲ ಆಂಜನೇಯನ ಶಕ್ತಿ ಒಂಜೊಂಜಿ ವ್ಯಾಯಾಮ ಶಾಲೆಡು ಒಂಜಿ ವಿಶಿಷ್ಟವಾದ ರೀತಿಡು ಉಂಡು ಗಂಬಾಗಿಲ್ದ ವ್ಯಾಯಾಮ ಶಾಲೆಡು ಆಂಜನೇಯಗೆ ತಾದಿ ಬಿಡ್ತು ಕೊರೋನಾ ಮುಟ ಜಾಗದಗಲೆಗೂ ಉಳಿವಿತ್ತಿಜಿ ಆತ ಏರೇ ಏತೇತೆ ಮಲ್ಲ ಬಿಲ್ಡರ್ನಗಲು ಜಾಗ ಗೆತ್ತೊಂಡಲ್ಲ ಅಗಲಿಗೆ ಸಮಸ್ಯೆ ಆಗ್ದು ಆಂಜನೇಯಗೆ ಸರಿಯಾದ ತಾದಿ ಬಿಡ್ದು ಕೊರಿಬಕ್ಕ ಒಂದು ಇತ್ಯರ್ಥ ಬರ್ತನೆ ಅಂಚನೆ ನಮ್ಮ ದೊಡ್ಡಗುಡ್ಡೆದ ವ್ಯಾಯಾಮ ಶಾಲೆಡ್ಲ ಒಂದು ಆಂಜನೇಯ ಭಾರಿ ಪವರ್ಫುಲ್ ಆದಿತ್ತದು ಅಲ್ಲಲ್ಲ ಆರಾಧ್ಯ ಆಪ್ನ ತೂತ ಇನಿ ಮುಲ್ತಲ ನಮ್ಮ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ತಾಂಗದ ಗಡಿತಲ್ಲ ಒಂಜಿ ಶಕ್ತಿಶಾಲಿ ಆಯ್ನಂಚಿತ್ತಿನ ಆಂಜನೇಯ
ಶನಿವಾರ ಭಾರಿ ಪರಕ್ಯದ ಪೂಜೆ ಆಪನ ಚಿತ್ರ ಪರಿಸ್ಥಿತಿ ಇನಿ ಬೈದನ್ ಎಂಕಲ ಒಂಜಿ ಸಮಾಧಾನ ಬೊಕ್ಕ ಸಂತೋಷ ಇನ್ನೀತೆ ವೀರಮಾರುತಿ ವ್ಯಾಯಾಮ ಶಾಲೆದಾಗಲಿ ತೆಡ್ಡೆ ಕಾರ್ಯಕ್ರಮ ಮಲ್ಪನಗ ಮುರಾನಿ ಎಂಕಲ ವೆಂಕಟರಮಣ ದೇವೇರ್ನ ಕಟ್ಟೆ ಪೂಜೆ ಇನಿ ಬರ್ನಗ ಎಂಕಲ್ ನೆನೆತ್ತೊಂಡೆ ಈ ಸಂದರ್ಭಡ್ ಕೃಷ್ಣಪ್ಪಣ್ಣನ ಟಿ ಕೃಷ್ಣಪ್ಪಣ್ಣನ ನೆನಪು ನೋಡು ನಮ್ಮ ಒಂಜಿನೆದ ಆ ಕಾಲಡ್ದಿಂಚಿ ಈ ಬಾಗಡ್ ಒವೇ ಸಾಮಾಜಿಕ ಕೆಲಸ ಹಂಡಲ ಐಕ್ ಸಹಾಯ ಮಲ್ತೊಂದು ಒಂಜಿ ಊರುಡೊಂಜಿ ಮಸ್ತ್ ಬುಡಾಯಿನ ವ್ಯಕ್ತಿ ಆದಿತ್ತಿನಾರು ಮಾತ್ರತ್ ಇನಿ ಈ ಒಂಜಿ ವ್ಯಾಯಾಮ ಶಾಲೆ ಉಂಡುಂದಾಂಡ ಐಕ್ ಆರ್ನ ಕೊಡುಗೆ ಆರ್ನ ಇಚ್ಛಾಶಕ್ತಿ ಆರ್ನ ಒಂಜಿ ಐಕ್ ಕೊಡುಗೆನಿ ಈ ಸಂದರ್ಭಡ್ ನೆನಪುಡಾತಂಡು ಈ ವ್ಯಾಯಾಮ ಶಾಲೆ ಭಾರಿ ಎಂಕಲ್ ಮಾತ ಮೂಲೆ ಕಿಂಜಡು ಒಲೆದು ಪೋಯಿನಗಲ್ ಭಾರಿ ಒಂಜಿ ಕಿಂಜ ಒಂಜಿ ಒಡಿಲ್ದ ಮಾಡಿಡು ಕಿಂಜ ಒಂಜಿ ಮಟ್ಟಡಿತ್ತಿನ ಚಿತ್ರ ಒಂಜಿ ಕರೆಕ್ಟ್ ಸೋಮ್ಯಾಚಾರ್ಯನ ಆಚಾರ್ಯ ಕೊಟ್ಟಿಗೆ ನಮ್ಮ ಆಚಾರ್ಯ ಕೊಟ್ಟಿಗೆ ಅಲ್ಪ ಎಂಕಲ್ನಲ್ಲಿ ಮಾತ ಕಿಂಜಿಪ್ಪನಾಗ ಭಾರಿ ಫೇಮಸ್ ಆಚಾರ್ಯ ಕೊಟ್ಟಿಗೆ ಸೋಮಾಚಾರ್ಯನ ಇಂಚಿಡು ಕಿಂಜ ಒಂಜಿ ಒಡಿಲ್ದ ಒಂದೆಟ್ಟು ವ್ಯಾಯಾಮ ಶಾಲೆ ಅಂಡ ವ್ಯಾಯಾಮ ಶಾಲೆಡು ಆ್ಯಕ್ಟಿವಿಟೀಸ್ ಮಸ್ತ ಒಂದಿತ್ತು ತಾಲೀಮುಲು ಎಡ್ಡೆ ತಂಡ ಇತ್ತೆ ಸುರೇಶ್ ದೇವಾಡಿಗೆ ನಮ್ಮ ಸನ್ಮಾನ ಮಲ್ತ ಆರ್ನ ಅಮ್ಮೇರ್ನಗಲು ಮಾತ ಮಸ್ತ್ ತಾಲೀಮುದ ಒಂಜಿ ಎಡ್ಡೆ ಟೀಮ್ ಇತ್ತಿನಂಚಿತ್ತಿನ ಎಂಕಲ್ ಮಾತ ಕಿನ್ನಿಪ್ಪನಾಗ ತೂತಿನ ಮಸ್ತ್ ಶಿಕ್ಷಕರು ಬರೋಂದಿತ್ತಿನ ಅಂಡ ಕಿಂಜ ಇತ್ತು ಕಾಲಕ್ರಮೇಣ ಅಭಿವೃದ್ಧಿ ಆಪನ ಸಂದರ್ಭಡ್ 2008-13 ಯಾನ ಶಾಸಕರಾಯನ ಚಿತ್ತನ ಸಂದರ್ಭಡ್ ಗುಂಡಿಬೇಲ್ ರಸ್ತೆ ಒಂಜಿ ಶಾಪಗ್ರಸ್ತ ರಸ್ತೆ ಆದಿತ್ತು ಅಲ್ವಾ ರಿಕ್ಷಾದಾಗೆಲ್ಲ ಬರೋರು ಒಂಜಿ ಸಿಂಗಲ್ ರಸ್ತೆ ಒಂಜಿ ನಗರಸಭೆತ ಅನುದಾನಡ್ ಭೂಸ್ವಾಧೀನ ಮಲ್ತದು 4 ಲೈನ್ ಮಲ್ದಿನ ಒಂಜಿ ರಸ್ತೆ ಒಂದು ನಗರಸಭೆಟ್ ಅಪನ ಅಮೃತ ವರ್ಷದ ಆಚರಣೆಗೆ ಏನ 25 ಕೋಟಿ ಅಪನ ಮುಖ್ಯಮಂತ್ರಿ ಕೊಟ್ಟಿದ್ದಾರೆ ಐಟ್ ನಮ್ಮ ಭೂಸ್ವಾಧೀನಕ್ಕೆ ದುಡ್ಡು ದೀದು ಇನಿ 14 ಫೀಟ್ ಇತ್ತಿನ ರಸ್ತೆ ಇನಿ 4 ಲೈನ್ ರಸ್ತೆ ಆತನು ಅಂಡ ಅಪನ ಮಸ್ತ್ ಅಭಿವೃದ್ಧಿಯಲ್ಲಿ ಚೇಂಜ್ ಆಯ್ತು ದುಂಬುದ ತಾಂಗದ ಗಡಿ ದುಂಬುದ ಅಂಬಾಗಿಲು ಒಂದೇನು ಮಾತ ಇತ್ತೆ ತೂಯಿನಗಲಿಗೆ ಐತ ನೆನಪಿ ಅಂಡ ಅಪನಲ ಅಭಿವೃದ್ಧಿದ ಸಮಸ್ಯೆಲೆಡು ಈ ಒಂಜಿ ವ್ಯಾಯಾಮ ಶಾಲೆ ಐಕ್ ಒಂದಾದಿತ್ತು ವ್ಯಾಯಾಮ ಶಾಲೆದ ಪೂರ್ತಿ ಜಾಗ ಭೂಸ್ವಾಧೀನದ ಅಡಿಟ್ಟು ಬತ್ತದು ಬೊಕ್ಕ ಒರಿಪುನನೇ ಸಂದರ್ಭ ಇತ್ತಜಿ ಆ ಸಂದರ್ಭಡ್ ಕೃಷ್ಣಪ್ಪಣ್ಣ ಐಕ್ ಒಂಜಿ ಭಾರಿ ಆಸಕ್ತಿನ ವಹಿಸ್ತಿತ್ತು ಮನೋಜರ್ಲ ಅಪ್ಪನ ಜವಣೆ ಇತ್ತೆಲ್ಲ ಜವಣೆನೇ ಯಾರು ಗಡ್ಡ ಮಾತ್ರ ಬೋಲ್ತಾಯಿನಿ ಕೃಷ್ಣಪ್ಪಣ್ಣೆ ಮಸ್ತ್ ಎನ್ನ ಇಲ್ಲಗ ಆ ಟೈಮ್ ಬತ್ತೇಜಿ ಅಂಕಲ ಭಾರಿ ದುಂಬುಡ್ ದಿಂಚಿ ದುಂಬುದಗಲ್ ಮಾತ ಗುಬ್ಬುದಿನ ತಾಲೀಮು ನೆಂದೇನಿ ಈ ವ್ಯಾಯಾಮ ಶಾಲೆ ಪೋಂಡ ಮಸ್ತ್ ಜವಣೆ ಅಪ್ಪನ ಒಂದು ಆ್ಯಕ್ಟಿವಿಟೀಸ್ಲ ಕಡಿಮೆ ಆದಿತ್ತು ಅವೇನು ಕೂಡ ಮಲ್ಪಗ ಪನ್ನಗ ಒಂಜಿ ರೀತಿಯ ಅಕ್ರಮವಾದ ಕೆಲವರ ಅಧಿಕಾರ ಡಿಪ್ಪುನಗಲು ಜನಪ್ರತಿನಿಧಿಲು ಪೂರಲ ಕಾನೂನು ಪ್ರಕಾರ ಪೋಂಡ ಆಪುಜಿ ಒಂತೆ ಊರುಗು ಪ್ರಕಾರ ಆಪುಣಂದಾಂಡ ಅಕ್ರಮ ಆದ್ಲ ಮಲ್ಪ ಟೋಟಲ್ ಅದು ಸರ್ಕಾರಿ ಜಾಗಡ್ ಅಪ್ಪನ ಶಾಸಕ ಎತ್ತಿನ ಹಿಡ್ದವರ ಎಂಕೆಲ್ಲ ಬೆಂಬಲಡು ಒಂಜಿ ರಾತ್ರಿ ಬೇಲೆ ಅದು ಮತ್ತು ಆಕ್ಷೇಪಲ್ಲ ಮತ್ತು ಬತ್ತನ ಅಧಿಕಾರಲ್ಲ ಮಟ್ಟಡ PWD ದಾಗೆಲ್ಲ ಮತ್ತೆ ಬತ್ತನಪ್ಪನ PWD ರಸ್ತೆ ಅಂದಿತ್ತನು ಬೊಕ್ಕ ಎಂಕಲವೇನು PWD ರಸ್ತೆ ನಗರಸಭೆಗೆ ಹ್ಯಾಂಡ್ ಓವರ್ ಮಲ್ತೊಂಡ ಆ ಸಂದರ್ಭಡ್ ಮಲ್ಪರೆಗೆ ಒಂಜಿ ದುಂಬಿತ್ತಿನ ವ್ಯಾಯಾಮ ಶಾಲೆ ಎದುರು ಅಲ್ಲಿ ರಸ್ತೆ ಪೂರ್ತಿ ಬತ್ತಾತಂದೆ ಈ ಭಾಗಡ್ ಒಂತೆ ಒರಿದಿನೇಟ್ ಚರಂಡಿದ ಚರಂಡಿದ ಒಂದೆಟ್ಟು ಒಂಜಿ ಕಿಂಜ ವ್ಯಾಯಾಮ ಶಾಲೆ ಮಲ್ಪನು ಬಂದು ಊರದಾಗಲು ಮಾತ ಒಟ್ಟು ಮಲ್ತದು ಕೃಷ್ಣಪ್ಪಣ್ಣನ ನೇತೃತ್ವಡ್ ಮಲ್ತಡು ಅಪ್ಪನ ಶಾಸಕ ಆದ ಐಕ್ ಬೆಂಬಲವಾದೈತೆ ಸ್ವಾಮಿಲ್ ಪಣ್ಣಕ್ಕೆ ಎಂಕ್ ನೆನೆಪಾಣ್ ಐಟು ವಿಶೇಷದಾದ ಪಂಡ ಐತ ಒಟ್ಟು ಅದಮುಟ್ಟ ಆಂಜನೇಯನ ಆತದಾಲ ಒಂಜಿ ಫೋಟೋ ದೀದಿತ್ತನ್ನು ಬುಂಡ ಆಂಜನೇಯನ ಆರಾಧನೆ ಆತು ಜೋರುಡಿತ್ತಜಿ ಆ ವ್ಯಾಯಾಮ ಶಾಲೆ ಅನಗ ಐತ ಜೊತೆಗೆ ಆಂಜನೇಯನ ಒಂಜಿ ಗುಡಿ ಐತ ಒಟ್ಟಿಗೆ ಮಲ್ತೇರು ಮಲ್ಪನಗ ಅಲ್ತಿಡ್ದು ತಾಲೀಮ್ದ ನಮ್ಮ ವ್ಯಾಯಾಮ ಶಾಲೆಲ್ಲ ಜವಣೇರ್ನಗಲು ಎಡ್ಡೆ ಒಟ್ಟವರ ಸುರಂತ ಸಮಯ ಅವಂತ ಒಂದಿತ್ತು ಮಸ್ತ್ ಜನ ಆ್ಯಕ್ಟಿವಿಟೀಸ್ ಕಡಿಮೆ ಇತ್ತು ಯಾಪ ಆಂಜನೇಯನ ಉಂದಾಂಡ ಬಿಡಬೇಕು ಆ್ಯಕ್ಟಿವಿಟೀಸ್ ಆಂಡ್ ವಿಶೇಷದಾದ ಪಂಡ 2000
ಪದ್ರಾಡ್ನೇ ಇಸ್ವಿಗೆ ಅವು ಉಂದಾತಿನಿ. ಅವೇ ವರ್ಷ ಮೂಲ ಎಂಕಲ ನಗರ ಭಜನೆ ಬರ್ನಾಗ ಮನೋಜರ್ನಗಲ ಟೀಮ್ ಪಂಡೇರು ಎಂಕಲ ವೆಂಕಟರಮಣದ ಗ್ರಾಮದೇವಿಯರ್ನ ಕಟ್ಟೆ ಪೂಜೆ ಎಲ್ಲ ಬರೋಡಿಡೇಗೆ ಪಂಪುನ. ಸೊ ಅವೇ ವರ್ಷ ಯಾಪ ಆಂಜನೇಯನ ಪ್ರತಿಷ್ಠೆ ಅಂಡ ಅವೇ ವರ್ಷ ಎಂಕಲ ಗ್ರಾಮದೇವರನ್ನ ಕಟ್ಟೆ ಪೂಜೆಗ್ಲ ಅಲ್ಪ ಆಯ್ನಂಚಿತ್ತನ ವ್ಯವಸ್ಥೆ ಅಲ್ಪ ಬೈದನ್. ಸೊ ಅಂಚಾದ ಇನಿ ಆ ಪದ್ರಾಡ್ನೇ ಇಸ್ವಿಡ್ದು ಇನಿ ಮುಟ ವೆಂಕಟರಮಣ ದೇವರನ್ನ ಕಟ್ಟೆ ಪೂಜೆ ಎಲ್ಲ ಅಲ್ಪ ಒಂದುಂಡು. ಅಂಚನೆ ಶನಿ ನಮ್ಮ ವೀರಮಾರುತಿನ ಪೂಜೆ ಶನಿವಾರ ಬಾರಿ ಎಡ್ಡೆಡ್ ಆಪನ ಚಿತ್ತ ತೋತುಂಡು. ಐತ ಪ್ರತಿಫಲ ಇನಿ ಒಂಜಿ ಎಡ್ಡೆದ ಒಂಜಿ ತಾಲೀಮದ ಗೊಬ್ಬುನೊಂಜಿ ಪ್ರಾರಂಭ ಮಲ್ಪನ ಚಿತ್ತನ ಬೇಲೆನಿ ವೀರಮಾರುತಿ ವ್ಯಾಯಾಮ ಶಾಲೆ ಬೊಕ್ಕಂಚನೆ ತರುಣ ಕಲಾವೃಂದ ಸೇರೊಂದು ಮಲ್ದೆರೆ ಒಂದೊಂಜಿ ಪ್ರಾಯಶಃ ನನ್ನ ದುಂಬುದ ಬೇತೆ ಬೇತೆ ವ್ಯಾಯಾಮ ಶಾಲೆದಾಗಲೇ ಒಂಜಿ ಮಾದರಿ ಇದ ಮುಟ್ಟ ಎಂಕಲೆ ಮಾತ ಈ 30 yards ಕ್ರಿಕೆಟ್ ಕಬಡ್ಡಿ ವಾಲಿಬಾಲ್ ಮಾತ ಪೂತ್ ಸಾಕಾತನ 30 yards ಕ್ರಿಕೆಟ್ಸ್ ಅಂತೂ ಫ್ಯಾಂಪ್ಲೆಟ್ ತೂಯಿಗಳು ಎಂಕಲೆ ಪೋಟಿಗೆ ಅವರ ಶುರುವಾತನ. ಅಂದ ಇಂಚಿನ ನಮ್ಮ ಸಂಸ್ಕೃತಿನ ತೋನ ಚಿತ್ತನ ಕ್ರೀಡೆಗಳಿಗೆ ಮುಂದಕ್ಕೆ ಪ್ರೋತ್ಸಾಹ ಕೊರಡ ಒಂಜಿ ಕಡೆ ಪ್ರಾರಂಭ ಮಾಡ ನನ್ನ ಪ್ರತಿ ಪ್ರಾರಂಭವು ಅಂಚ ಯಶಸ್ಸಾವಡು ನೆಟ್ಟೆ ಮಾತಿರ್ಲ ತಂಡಲು ಎಡ್ಡೆ ರೀತಿಯಲ್ಲಿ ಭಾಗವಹಿಸುವ ಯಶಸ್ಸಾವಡು ಅಂದೇನು ಶುಭ ಹಾರೈಸೋದು ಎರಡು ಪಾತ್ರ. ಸನ್ಮಾನ್ಯ ರಘುಪತಿ ಭಟ್ರೆಡೆ ಪಾತ್ರೆಗೂ ಸಲ್ಮೇನ ಸಂದಾಯ ಮಂತದ್ದು ವೇದಿಕೆದ ಮಿತ್ತ ಚಾವಡಿತ್ತಿನ ಚಿತ್ತಿನ ಬಿನ್ನೇರ್ನಕ್ಲ ಅಚ್ಚಿರಿ ತಿರ್ತುಕೊಲ್ದಿನಕ್ಲ ಮಹಾತಿರಡಲ ಒಂಜಿ ಮೋಕೆದಿಂಜಿನ ಚಿತ್ತಿನ ಬಿನ್ನಯ ರಡ್ಡು ಕೈಗೋಡಿ ಅದು ಬಾರಿ ದೂರದ ಊರದ ತಾಲೀಮು ಕೂಟಲು ಬೈದ 10 ತಂಡೋಲು ಬೈದ ಪೊರ್ತುಗು ಸರಿಯಾದ ನಮ್ಮ ಮಗಲೇ ಪಿರಕಾಡಪುಡು ನಮ್ಮ ಊರು ಬೈದಿನ ಚಿತ್ತಿನ ತಾಲೀಮು ಕೂಟಲೆಗೆ ಆ ನಿಟ್ಟಿಡೆ ಪ್ರಸಾದ್ ರಾಜ್ ಕಾಂಚಂಡ್ರಡ ಒಂಜಿ ರೆಡ್ಡು ಪಾತ್ರದ ಮುಖ್ಯವಾದ ಮದಿಪು ಕೊರಡು ಬಣ್ಣದ ಬಿನ್ನೆಯನ್ನು ಮಂತದ್ದು ಕಾರ್ಯಕ್ರಮ ದುಂಬರಿ ತಂದುಲ್ಲ. ಮಾತರೆಗ್ಲ ಎನ್ನ ನಮಸ್ಕಾರ. ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಬೊಕ್ಕ ತರುಣ ಕಲಾ ವೃಂದ ನೆತ್ತ ಸುವರ್ಣ ಮಹೋತ್ಸವದ ಸಭಾವೇದಿಕೆ ಇಡಿತಿನ ಮಾತ ಅತಿಥಿ ಗಣ್ಯನಕ್ಲೆ ಇತ್ತಾತನೇ ಪಾತಿರ್ದು ಆಶೀರ್ವಚನ ನೀದು ಪೋಯಿನಂಚಿನ ರಡ್ಡು ಸ್ವಾಮೀಜಿನಕ್ಲೆ ಸೇರ್ದಿನಂಚಿನ ಮಾತ ಎನ್ನ ಪ್ರೀತಿದ ತಾಲೀಮ್ ಮಲ್ಪುನ ಬಂದುಲೆ ಬೊಕ್ಕ ಮೂಲ ಸೇರ್ದಿನಂಚಿನ ಮಾತ ನಮ್ಮ ಉಡುಪಿ ಕ್ಷೇತ್ರದ ನಾಗರಿಕ ಬಂಧುಲೆ ಆಯ್ನಾತು ಸಂತೋಷದ ವಿಚಾರ ನಮ್ಮ ದುಂಬುದ ಕ್ರೀಡೆ ಕೂಡ ಬತ್ತನ ಕೆಸರು ಗದ್ದೆ ಆಟ ತೂತೇನ್ ಜನಕುಲ್ ಪೂರಬಹುದು ಇತ್ತೆ ಕೆಸರು ಗದ್ದೆ ಆಟ ಸುರು ಮಲ್ದೇರು ಬಟ್ರೆ ಅಂಚನೆ ತಾಲೀಮ್ಲ ಒಂಜಿ ಸುರು ಮಲ್ತಿನ ಒಂಜಿ ವಿಷಯ ಭಾರಿ ಸಂತೋಷದ ವಿಚಾರ. ತರುಣ ವೃಂದದ ಜೋಕುಲು ಎನ್ನಡೆ ಬನ್ನಗ ಒಂಜಿ ಎಡ್ಡೆ ವಿಚಾರ ಪಂಡಿತೇರು 5 ವರ್ಷದ ದುಂಬು ಸ್ಟಾರ್ಟ್ ಮಲ್ದಿನ ಒಂಜಿ ಮಾಸ್ಟರ್ ಪಾಪ ಇತ್ತೆ ತೀರ್ಪೋಯರು ಅರ್ನ ನೆನಪುಗೋಸ್ಕರ ಇಂಕಲು ಒಂಜಿ ತಾಲೀಮ್ ಮಲ್ತೊಂದುಲ್ಲ ಯಾನು ಮಸ್ತ್ ವ್ಯಾಯಾಮ ಶಾಲೆ ಭಜನಾ ಮಂದಿರ ಕಾರ್ಯಕ್ರಮಗೂ ಭಾಗವಹಿಸೊಂದುಪ್ಪೆ. ಈ ಊರುಡು ಭಜನಾ ಮಂದಿರ ಆತಂಡ ಅವ್ಲು ವ್ಯಾಯಾಮ ಶಾಲೆ ಆತನು ಓಲು ವ್ಯಾಯಾಮ ಶಾಲೆ ಆತಂಡ ಅವ್ಲು ಶಾಲೆ ಆತನು ಶಾಲೆ ಬಂಡ ಕಲ್ಪನಾ ಶಾಲೆ ಗೌರ್ಮೆಂಟ್ ಶಾಲೆ ಎನ್ನ ದೋಸ್ತಿ RK ರಮೇಶ್ ಅನ್ಕಂಡೆ ಇತ್ತೆ ತಾಲೀಮ್ ಮಲ್ಪೇರ ಜೋಕುಲತ್ತು ಖಾಲಿ ನೆತ್ತ ಡಂಬಲ್ಸ್ ಪೂರ ದೀದ್ ಖಾಲಿ ಮಲ್ಪೇರ ತಾಲೀಮ್ ಮಲ್ಪೇರ ಅಣ್ಣ ತಾಲೀಮ್ ಮಲ್ಪೇರ ಜಾಗಿಜ್ಜಿ ತಾಲೀಮ್ ಮಲ್ಪನ ಶಾಲೆ ಇಡನ್ ಅಪ್ಪಗ 50 ವರ್ಷ ದುಂಬು ನಮ್ಮ ಹಿರಿಯಕ್ಕೆ ಏತು ದೂರಾಲೋಚನೆ ಮಲ್ತು ಮಲ್ದೇರ್ ಬಂಡ ಒಂಜಿ ಶಾಲೆ ಒಂಜಿ ವ್ಯಾಯಾಮ ಶಾಲೆ ಬಕ್ಕ ಒಂಜಿ ಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರ ಒಂದು ಮೂಜಿ ನಮ್ಮ ಒಂಜಿ ಊರುಡು ಸ್ಥಾಪನೆ ಮಲ್ತಂಡ ಪ್ರಾಯಶಃ ನಮ್ಮ ಕ್ಷೇತ್ರ ಅಭಿವೃದ್ಧಿ ಆಪಿನಂದು ಖಂಡಿತ ಬಂಡದು 5 ವರ್ಷ ದುಂಬು ಒಂಜಿ ಎಡ್ಡೆ ಭದ್ರ ಬುನಾದಿನ ಒಂಜಿ ಪಾಡಿನಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ಊರುಡು ನಡತನು. ನಮ್ಮ ಮಾತ ಅಕ್ಲೆಗೆ ಒಂಜಿ ಧನ್ಯವಾದ ಇನಿಪ ನೋಡು ದಯವಂಡ 5 ವರ್ಷ ದುಂಬು ಇಂಚಿನ ಕಾರ್ಯಕ್ರಮ ನಮ್ಮ ಊರುಡು ಆತಜಿಡ ಪ್ರಾಯಶಃ ನಮ್ಮ ಈ ಕಾರ್ಯಕ್ರಮ ದುಂಬ ಸೋಮಪ್ಪನ ಒಂಜಿ ಟೈಮೇ ಎಂಕ್ಲೆಗೆ ಇತ್ತದ ಅಣ್ಣ ಒಂಜಿ ಮಲ್ಲ ಒಂಜಿ ಕಾರ್ಯಕ್ರಮ 5 ವರ್ಷ ದುಂಬು ಮಲ್ತದು ನಮ್ಮ ಸಾಂಪ್ರದಾಯಿಕ ಕ್ರೀಡೆ ನೆಂಚ ಎದುರು ಪಸಂಬೋಪನ ಬಂಡದು ಒಂಜಿ ಮಲ್ಲ ಕೆಲಸ ಒಂಜಿ ಚಾಲೆಂಜ್ ನಮ್ಮ ಎದುರುಡು ನಮ್ಮ ಭಟ್ರ ಪಂಡ್ಲೆಕ್ಕನೆ ಇತ್ತೆ ಕ್ರಿಕೆಟ್ ಮಸ್ತ್ ಎಂಕಲ್ ಎದುರು ಬೈದ ಅಣ್ಣ ನಮ್ಮ ಸಾಂಪ್ರದಾಯಿಕ ಕ್ರೀಡೆನ ನಮ್ಮ ಅಳವಡಿಸೊಂಡ ಸಾಂಪ್ರದಾಯಿಕವಾದ ಬುಲೆವರೆಗ್ಲ ಎಂಕ್ಲೆ ಭಾರಿ ಎಡ್ಡೆ ಯಾಪ ಆ ಊರ್ದು ಹುಟ್ಟದಿನ ಆ ಸಾಂಪ್ರದಾಯಿಕ ಕ್ರೀಡೆನ ನಮ್ಮ ಅಳವಡಿಸಿದ ಜನ ಆ ಸಾಂಪ್ರದಾಯಿಕವಾದ ದೇಶದ ಪ್ರಜೆಯರೆಗ್ಲ ಭಾರಿ ಮಂಗ ಅಂಚ ಸಾಂಪ್ರದಾಯಿಕ ಕ್ರೀಡೆನು ನಮ್ಮ ಎದುರು ಪಸಂ ಓಪುನಾಂಡ ಇಂಚಿನ ಕಾರ್ಯಕ್ರಮ ಆಪನಂಚಿನ ಒಂಜಿ ಅಗತ್ಯ ಉಂಡು. ನಮ್ಮ ಉಡುಪಿದ
ತಾಂಗದಡಿ ಒಂಜಿ ಊರುಡು ಒಂಜಿ ಕಿನ್ನೆ ಊರುಡು ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಕಾರ್ಯಕ್ರಮ ಇನಿ ಆವೊಂದುಂಡು ಯಾನ್ ಅಲ್ತಿರ್ದು ಬನ್ನಗ ಮುಲ್ತ ಕೇಂಡೆ ಇಂಚಿನ ಕಬಡ್ಡಿ ಮ್ಯಾಚ್ ಆವೊಂಡು ಯಾನ್ ಈತ್ ನೆಟ್ಟ ತೂತುಜಿ ತಾಲೀಮ್ ಯಾಮಣ್ಣ ಮೆರವಣಿಗೆ ಪೋನ ಕೆಲವರು ಲಟ್ಟು ಬೀಜೊಂದು ಪೋಪುನ ತೂತೆ ಆಂಡ ಕಾಂಪಿಟೇಷನ್ ಈತ್ ನೆಟ್ಟ ತೂತುಜಿ ಕುಸ್ತಿ ಪೂರ ತೂಂತೆ ಸ್ಟೇಟ್ ಡೇ ಫಸ್ಟ್ ಟೈಮ್ ಆಪಿನ ಯಾನೇ ತೂತುಜಿ అంటే ಸ್ಟೇಟ್ ಡೇ ಫಸ್ಟ್ ಟೈಮ್ ಆಪಿನ ಅಂಚ ಇಡೀ ರಾಜ್ಯಡು ಸುರೂ ಮಲ್ತಿನಂಚಿನ ಒಂಜಿ ನಂಗೆ ಒಂಜಿ ಹೆಮ್ಮೆ ಪಡೋಡೇನಿ ನಮ್ಮ ಸಾಂಪ್ರದಾಯಿಕ ಕ್ರೀಡೆನಿನಿ ನಮ್ಮ ಈ ಕ್ಷೇತ್ರ ಒಂಜಿ ಕಿನ್ಯ ಪ್ರದೇಶದ ಒಂಜಿ ಮಲ್ಲ ರೀತಿನ ಮಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಪ್ರಕಾರ ಆತಂಡು ಅಕ್ಲಿಗೆ ಎನ್ನ ಪಕ್ಷ ಎನ್ನ ಸಂಸ್ಥೆ ಎನ್ನ ಕುಟುಂಬದ ಪರವಾದ ಹೃತ್ಪೂರ್ವಕವಾದ ಅಭಿನಂದನೆಯನ್ನು ಸಲ್ಲಿಸೊಂದುಲ್ಲೆ ಅಂಚನ ಇಂಚಿನಂಚಿನ ಕ್ಷೇತ್ರ ಮಸ್ತ್ ಊರು ಎಡ್ಡೆ ಅವನಾಗ ಪೂರ ಧಾರ್ಮಿಕ ಕ್ಷೇತ್ರ ಭಜನಾ ಮಂಡಳಿ ಅವಲಿತ್ತಿನ ಸಂಘ ಸಂಸ್ಥೆ ಪೂರಕ್ಲೆ ಉಪದ್ರಾಪನ ಒಂಜಿ ಸ್ವಾಭಾವಿಕ ಆಂಡ್ಲ ಆ ಊರದ ನಾಯಕರೆಲ್ಲಿರೋ ಅಕ್ಲ ಒಂಜಿ ಸರಿಟ್ ಪಸೊಂಡ ಊರು ಉದ್ಧಾರ ಆವನಾಡು ತುಂಬ ಉದ್ಧಾರ ಆವರೆ ಸಾಧ್ಯ ಒಂದೊಂಜಿ ನಮ್ಮ ಊರದ ಒಂಜಿ ವಿಶೇಷತೆ ಮುಲ್ತ ತಾಂಗದಡಿದ ಒಂಜಿ ವಿಶೇಷತೆ ಆರ್.ಕೆ. ರಮೇಶ್ ಪೂಜಾರ್ ಐ ಥಿಂಕ್ ಆರ್.ಕೆ. ರಮೇಶ್ ಅಪ್ಪಗ ಮುಲ್ತ ಕೌನ್ಸಿಲರ್ ಮೂಲು ಅವಂದು ಅಂದ ಬಟ್ರ ಹೆಂಗ್ ಗೊತ್ತು ಆರ್.ಕೆ. ರಮೇಶ್ ಮುಲ್ತ ಕೌನ್ಸಿಲರ್ ಆರ್.ಕೆ. ರಮೇಶ್ ಆಯ್ನಾತ್ ಮೂಲು ಹೋರಾಡ್ದಿರಂದು ಇಂಕ್ ನಿಕ್ಲಾ ಸಂಘದ ಜವನೇರೆ ಮೂಲು ಬತ್ತು ಪಂಡೇರು ಅಂಚ ಆರ್.ಕೆ. ರಮೇಶ್ಗ್ಲ ಈ ಸಂದರ್ಭಡ್ ಯಾನ್ ಅಭಿನಂದನೆ ಪನೊಂದುಲ್ ದಾಯಪಂಡ ಆರ್.ಕೆ. ರಮೇಶ್ ನಂಚಿನ ಒಂಜಿ ಕೌನ್ಸಿಲರ್ ಮೂಲ ಇತ್ತುಜಿಡ ಮೂಲ ಈ ಸಂಘಲ ಎದುರು ಬರ್ರೆ ಸಾಧ್ಯ ಅಂಚ ಮಾತಗಲ್ನ ಊರ್ದ ಪ್ರೋತ್ಸಾಹಡ್ ಒಂಜಿ 5ನೇ ವರ್ಷ ಈ ಸಂಘ ಎಡ್ಡೆ ಸಾಂಪ್ರದಾಯಿಕವಾದ ಬುಲೆತನ್ ಸಾಂಪ್ರದಾಯಿಕವಾದ ಜೋಕ್ಲೆನ್ ಬುಲೆಪಂಡ ಒಂಜಿ ಅಡ್ವಾಂಟೇಜ್ ಎಂಚಿನ ಬಂಡ ಆಕಲ್ ಬೇತೆ ಚಟುವಟಿಕೆಗಳಿಗಂತೂ ಪೋಪುಜೇರು ಹೆಂಗೆ ಗೊತ್ತುಂಡು ಇತ್ತೆ ಸ್ಪೋರ್ಟ್ಸ್ ಬಂಡ ಸ್ಪೋರ್ಟ್ಸ್ ಪೂರಕ್ಲಿ ಸ್ಪೋರ್ಟ್ಸ್ ಚಾಂಪಿಯನ್ ಆಯರೇ ಆಪುಜಿ ಸ್ಪೋರ್ಟ್ಸ್ ಆಂಡ ನಮ್ಮ ಬುಲೆ ಒಂದು ಬಂದಾಗ ಸ್ಪೋರ್ಟ್ಸ್ ನಮ್ಮ ಅಳವಡಿಕೆ ಮಲ್ತಂಡ ಈ 17 ವರ್ಷ ಪುನ ಅಪ್ಪಗೆ ಹೆಚ್ಚ ನಂಗೆ ಆಣುಲಿಗೆ ಮೈಂಡ್ ಡೈವರ್ಷನ್ ಜಾಸ್ತಿ ಆಪು ಈ ಬ್ಯಾಡ್ ಹ್ಯಾಬಿಟ್ಸ್ ಹೆಂಚಿನ ಬರ್ಪುಂಡು ಈ ಸಿಗರೇಟ್ ಮದ್ಯಪಾನ ಧೂಮಪಾನ ಪೂರ ಆ ಟೈಮ್ ಕಲ್ತನ ಮಾತ್ರ ಎದುರು ಆಪು ಅಂಡ್ ಆ ಟೈಮ್ ನಮ್ಮ ದೇಹನೇ ರಿಜೆಕ್ಟ್ ಮಲ್ಪರ ಶುರು ಮಲ್ಪು ಸ್ಪೋರ್ಟ್ಸ್ ಇರ್ತೇನೆ ಅಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ವೀರಮಾರುತಿ ವ್ಯಾಯಾಮ ಶಾಲೆದಕ್ಲಿ ಈ ಊರಿಗೆ ಕೊಡ್ತೇರು ನೆಕ್ಲಾಯಾನಿ ಈ ಸಂದರ್ಭದ ಅಭಿನಂದನೆ ಪಣೊಂದು ಅವಕಾಶ ಕೊಡ್ತಿನ ಮಾತಕ್ಲೆಗ್ಲ ಸೊನ್ಮೇಲ್ ಪಂಡದು ಎನ್ನ ರಡ್ಡು ಪಾತ್ರೆ ಮುಗಿಪೆ ಜೈ ಹಿಂದ್ ಇನಿತ ಈ ಒಂಚಿ ಪೊರ್ಲಲ್ಲಿ ಸಿಗೆಡ್ಡೆಪ್ಪದ ಮದಿಪದ ನುಡಿಯಸಲು ಪಾರಣ್ಯ ಚಿತ್ತಿನ ಪ್ರಸಾದ್ ರಾಜ್ ಕಾಂಚಂಡ್ರಿಗೆ ಸೊಲ್ಮೇನ ಸಂದಾಯ ಮಂತೊಂದು ಬಂದುಲೆ ನಿಕಲ ದುಂಬತ್ತವಾದ ಒಂಜಿ ಮಮಲ್ಲ ಭಿತ್ತಿಪತ್ರದ ಅನಾವರಣ ಆವೆರೆಗೊಂಡು ದಾಯಗಂದಿಕೆಯನ್ನು ಪಡೆದಂದಾಂಡ ಸುವರ್ಣ ಸಂಭ್ರಮದ ಲೇಸು ಒಂದು ಸುವರ್ಣ ಸಂಭ್ರಮದ ಲೇಸದ ಇನಿ ಒಂಜಿ ನಮ್ಮ ಸಂಕಲ್ಪ ಮಲ್ಪೆರೆಗುಲ್ಲ ವೀರಮಾರುತಿ ವ್ಯಾಯಾಮ ಶಾಲೆ ಅಚ್ಚನೆ ತರುಣ ಕಲಾವೃಂದಗೆ ವೀರಮಾರುತಿ ದೇವರಿಗುಂಚಿ ಮಂದಿರ ಆವಡು ಆ ಮಂದಿರದ ಮುಖೇನವಾದೆ ಉಜಾತೆ ಭಯಭಕ್ತಿದ ಪ್ರಾರ್ಥನದ ಮುಖೇನವಾದೆ ಈ ಬಾಗಡು ಕಲೆಯರ್ಕ ಬರುಡು ಮನ್ಪುನ ಚಿತ್ತಿನ ಒಂಜಿ ಆಶಯ ಆ ಆಶಯದ ಮುಖೇನವಾದೆ ಸೇವೆನ ಸಲ್ಲಿಕೆ ಮನ್ಪುನ ಚಿತ್ತಿನ ಪೊರ್ಲ ಭಿತ್ತಿ ಪತ್ರ ಇತ್ತೆ ನಮ್ಮ ಮಾತಿನ ಗಣ್ಯ ಬಿನ್ನೆರಿನ ಕೂಡುವಿಕೆದ ಜೊತೆಟೆ ಈ ಪೊರ್ತು ವೇದಿಕೆ ಉದಿಪನ ಆವೆರೆಗೊಂಡು ಭಿತ್ತಿ ಪತ್ರದ ದೇಣಿಗೆದ ವಿಸ್ತೀರ್ಣ ಒಂಜಿ ಚದರ ಅಡಿಕೆ 3,001 ರೂಪಾಯಿದ ಪಣವು ಕೊರಿಯರ್ ಪಡೆದಂದಾಂಡ ಒಂಜಿ ಚದರ ಅಡಿತ ನಿಕ್ಲೆನ ಪುದರ್ಡಾದ ದೇಣಿಗೆ ಐಲ ಕಾಪುಡು ದೇವೇರ್ನ ಮಂದಿರಗೂ ಅಂಚನೆ 3 ಚದರದ ಅಡಿ 1,001 ರೂಪಾಯಿ 5 ಚದರದ ಅಡಿ 15,001 ರೂಪಾಯಿ 10 ಚದರದ ಅಡಿ 30,001 ರೂಪಾಯಿ ಇರುವ ಚದರದ ಅಡಿ 80,001 ರೂಪಾಯಿ 35 ಚದರದ ಅಡಿ 1,00,001 ರೂಪಾಯಿ 140 ಚದರದ ಅಡಿ 5,00,001 ರೂಪಾಯಿ 335 ಚದರದ ಅಡಿ 10,00,001 ರೂಪಾಯಿ ದೇವಲ್ಯಗ ಬೋಡಾದು ಮಂದಿರಗ ಬೋಡಾದು ಇನಿತ ದಿನಮಾನ ಈ ಒಂಜಿ ಜಾಗನ ಖರೀದಿ ಮನ್ಪೆರೆಗಾದು ಈ ಪೊರ್ತುಡು ಭಿತ್ತಿ ಪತ್ರದ ಅನಾವರಣ ಈ ವೇಳ್ಯಗಳಿಗೆ ಆ ಒಂದುಂಡು ಐನಾತ್ ಬೇಗ ಈ ಜಾಗೆಡೆ ತಾಂಗದ ಗಡಿತ ಪರಿಸರೊಡೆ ಆ ಜಾಗನು ದೆತನೋಡು ಆ ಜಾಗಡು ಮಂದಿರ ಮಲ್ಪೊಡು ಪನ್ಮನ ಚಿತ್ರಾಂಗಲಾಪುದ ಭಿತ್ತಿ ಪತ್ರ ಈ ಪೊರ್ತುಡು ಅನಾವರಣ ಆ ಒಂದುಂಡು ದೇವೇರ್ನ ಆಶೀರ್ವಾದನ ನಟ್ಟೊಂದು ಆ ಗದ್ದಿಗೆಡೆ ಐನಾತ ಬೇಗ ಕುಲ್ಲುಲಕ್ಕ ಆವಡು ಪನ್ಪುನ ಚಿತ್ತಿನ ಪ್ರಾರ್ಥನೆನ ಐಕ್ಯ ಮಂತೊಂದು ಸರ್ವೇರ್ನ ಪಣವುದ ಕೈತಾಂಗ್ ಆ ಒಂಚಿ ಎಡ್ಡೆ ಕಜ್ಜೆಗೆ ಒದಗದು ಬರಡು ಪನ್ಪುನ ಚಿತ್ತಿನ ಆಶಯದ ಮಿತ್ತಿಗೆ ಭಿತ್ತಿ ಪತ್ರನು ಅನಾವರಣ ಮಂತೊಂದುಲ್ಲ ಅಂಚನೆ ಮಾತೆರಡಲ ರಡ್ಡು ಕೈಗೋಡಿಯಾದೆ ಸೊಲ್ಮೆನೆ ಸಂದಾಯ ಮಂತೊಂದು ವೇದಿಕೆದ ಮಿತ್ತ ಚಾವಡಿ ಚಿತ್ರ ಮಾತೆರೆಗ್ಲ ನೆಂಪುದ ಕಾಣಿಕೆದ ಮಾನಾದಿಗೆ ಸಂದಾಯ ಮನ್ಪೋಡು ಅಲ್ಪಡ್ದು ಬೊಕ್ಕ ನಮ್ಮ ತೀರ್ಥ ಕಲಾ ಉದೀಪನಗ ಪೋರೆಗುಲ್ಲ ಕಲಾ ಉದೀಪನ ಜಪ್ಪೊಡ್ದು ದುಂಬತ್ತವಾದೆ ವೇದಿಕೆದ ಮಿತ್ತ ಚಾವಡಿ ತಿನ್ನಿಚಿದ ಮಾತೆರೆಗ್ಲ ಇನಿತ ಈ ಒಂಜಿ ಕಾರ್ಯಕ್ರಮ ಐತ ಸಭಿ ನೆಂಪು ನಿಚ್ಚು ನಿರಂತರವಾದ ಉರಿಯೋಡು ಪಣದಂದಾಡಗಲ ಕೈಕೊಂಚಿ ನೆಂಪುದ ಕಾಣಿಕೆದ ಮಾನಾದಿಗೆಯನ್ನು ಕೊರದು ಮಾನವಡು ಪಣ್ಣ ಚಿತ್ರ ವಿನಂತಿ ಮಂತೊಂದುಲ್ಲ ಮನೋಜ್ ಕುಮಾರ್ ಅಂಚನೆ
ಕಾರ್ಯಾಧ್ಯಕ್ಷರಾಯನ ಚಿತ್ತಿನ ಪ್ರಕಾಶ್ ಶೆಟ್ಟಿ ಜೊತೆ ಸೇರಿಗೆ ಆವಡು ಒಂಜಿ ಪೊರ್ಲ ಸ್ಮರಣಿಕೆಯನ್ನು ಪಡೆಯೋಡು ಪಣದ ವಿನಂತಿ ಮತ್ತೊಂದುಲ್ಲ. ಸ್ಮರಣಿಕೆ ನೆಂಪುದ ಕಾಣಿಕೆದ ಮಾನದಿಗೆನೆ ಸನ್ಮಾನ್ಯ ಪ್ರಸಾದ್ ರಾಜ್ ಕಾನ್ಸರ್ಟ್ರಿಗೆ ಸಂಧಾಯ ಮನ್ಪಡು ಅಚನೆ ವೇದಿಕೆದ ಮಿತ್ತ ಚವಡಿಡೆ ಸನ್ಮಾನ್ಯ ಸಂದೀಪ್ ಪೂಜಾರಿ ಪ್ರಧಾನ ಕಾರ್ಯಂತಿರ ಆರ್ಲ ಜೊತೆ ಸೇರಿಗೆ ಆವಡು ಪಣದ ವಿನಂತಿನ ಮತ್ತೊಂದುಲ್ಲ. ಪ್ರಸಾದ್ ಶೆಟ್ಟಿ ಮಾಜಿ ಅಧ್ಯಕ್ಷರಾರ್ಲ ವೇದಿಕೆದ ಜೊತೆ ಸೇರಿಗೆ ಆವಡು ಮಾತ ಮಲ್ಲಬಿನ್ನೆರೆಗಳ ನೆಂಪುದ ಕಾಣಿಕೆದ ಮಾನದಿಗೆನ ಸಂಧಾಯ ಮನ್ಪಡು ಪಣದ ವಿನಂತಿನ ಮತ್ತೊಂದುಲ್ಲ. ಜೀವನ್ ಶೆಟ್ಟಿ ಆರ್ಲ ವೇದಿಕೆದ ಮಿತ್ತ ಚವಡಿ ಜೊತೆ ಸೇರಿಗೆ ಆದ ಮಾತ ಮಲ್ಲಬಿನ್ನೆರ ನಕ್ಲೆಗ್ಲ ನೆಂಪುದ ಕಾಣಿಕೆದ ಮಾನದಿಗೆನ ಸಂಧಾಯ ಮನ್ಪಡು ಬಂದ ವಿನಂತಿನ ಮತ್ತೊಂದುಲ್ಲ. ಸುವರ್ಣ ಸಂಭ್ರಮದ ಲೇಸು ಬಂದುಲೆ ತಾಂಗದ ಗಡಿ ಪಣದಂದಾಂಡ ದುಂಬುದ ದಿನಮಾನ ಎಂಚ ಕೇಂಡು ಪಣದಂದಾಂಡ ಆಣೆ ಬಾಕಿಲಿ ಬಡಕಾಯ್ದ ಮರ್ಗಿಲ್ದ ಉಡುಪಿಗೆ ಆಣೆ ಬಾಕಿಲು ಪಣದಂದಾಂಡ ಅಂಬಾಗಿಲು ಆಂಡ ಬಡಕಾಯ್ದ ಮರ್ಗಿಲ್ದ ಬತ್ತಿನ ಚಿತ್ತಿನ ಪ್ರವಾಸಿಗರಿಗೆ ತಾಂಗದ ಗಡಿ ಪಣದಂದಾಂಡ ಈ ಪರಿಸರರಿಗೆ ಅಸರು ಮಾಜಾರಿಗೆ ತಾಂಗದ ಗಾಡಿಡು ಬತ್ತು ಚಿತ್ತಿನಗಳಿಗೆ ಈ ಒಂಜಿ ಗಡು ಜಾಗೆ ತಾಂಗದ ಗಾಡಿನ ಉಂತಾದ ಅಸರು ಮಾಜಾದ ಪೋಪುನ ಚಿತ್ತಿನ ಪೊರ್ಲ ಒಂಜಿ ಜಾಗೆಗೆ ತಾಂಗದ ಗಡಿ ಪನ್ಪುನ ಚಿತ್ತಿನ ಪುರಪು ಬತ್ತುಂಡು ಪನ್ಪುನ ಚಿತ್ತಿನ ಪಾತೆರ ಉಂಡಿಗೆ ಬಂದುಲೆ ಆ ತಾಂಗದ ಗಡಿಟ್ಟು ಒಂಚಾತು ವರ್ಷದ 5 ವರ್ಷದ ಮಿತ್ತಲೆ ಆದೆ ಉದಿತ ಬತ್ತು ಚಿತ್ತಿನ ಸಂಸ್ಥೆ ಆಣಿದ ದಿನಮಾನ ಹಿಂದೂ ಮುಸಲ್ಮಾನ್ ಕ್ರಿಶ್ಚಿಯನ್ ಪನ್ಪುನ ತರಬೇತದಂತೆ ಈ ಬಾಗೋಡು ತಾಲೀಮುದ ಗೊಬ್ಬುನು ಕಲ್ಪೋಡು ಪನ್ಪುನ ಚಿತ್ತಿನ ಅಂಗಲಾಪದ ಹೊರಟು ಉದಿತ ಬತ್ತು ಚಿತ್ತಿನ ಸಂಸ್ಥೆಗೆ ಸುವರ್ಣ ಸಂಭ್ರಮದ ಲೇಸಾದೆ ಪಡಿಮುಡಿದು ಬರೊಂದುಂಡು ಬಂದುಲೆ ಇನಿತ ಚಣಕುಲು ಐಸಿರದ ಚಣಕುಲು ತಾಲೀಮು ಗೊಬ್ಬುದ ಕಲ ಉದಿಪನಾವೆರುಂಡು ಮಾತ ಮಲ್ಲಬಿನ್ನೇರ್ಲ ತಾಲೀಮು ಗೊಬ್ಬುದ ಕಲತ ಉದಿಪನದ ಕಲಕು ಬರಡು ಪನ್ಪುನ ಚಿತ್ತಿನ ವಿನಂತಿನ ಮಾತೊಂದುಲ್ಲ ಮಾತ ಮಲ್ಲಬಿನ್ನೇರ್ಲ ತಾಲೀಮು ಗೊಬ್ಬುದ ಕಲತ ಉದಿಪನಗು ಬರಡು ಪನ್ಪುನ ಚಿತ್ತಿನ ವಿನಂತಿನ ಮಾತೊಂದುಲ್ಲ. ಎಕಡೆ ಪನ್ಲಕ್ಕನೆ ಪೊರ್ತು ನಮನ ಕಾಪುಜಿ ಬಂದುಲೆ ನಮ ಪೊರ್ತುನು ಕಾಪೋಡು ಬಂಗಾರದ ನಮ್ಮ ಕಾಣಿಕೆ ಡಬ್ಬಿ ಇನಿ ವೇದಿಕೆಡುಂಡು ನಿಕ್ಲನ ಪಣವುದ ಕೈ ತಾಂಗಗಾದು ಭಯ ಭಕ್ತಿದ ಕಾಣಿಕೆಗಾದು ಅವು ಕಾತೊಂದುಂಡು ಏರು ಮಾತ ಪಣವುನು ಅಂಚನೆ ಭಕ್ತಿದ ಕಾಣಿಕೆನ ಸಂದಾವರೆಗುಲ್ಲರೆ ಆ ಬಂಗಾರದ ಒಂಜಿ ಕಾಣಿಕೆನೆ ಒಪ್ಪ್ಯಾವಲಿ ಡಬ್ಬಿಗೂ ಪಾಡೋಲಿ ಪನ್ಪುನ ಚಿತ್ತಿನ ವಿನಂತಿನ ಮಂತೊಂದು ವೇದಿಕೆದ ತೀರ್ಥಪೋಪುನ ಚಿತ್ತಿನ ಮಾತೆ ಮಲ್ಲ ಬಿನ್ನೆರ್ನಗಲಿ ಕಲ ಉದಿಪನಗಾದಿ ಈ ಪೊರ್ತು ವೇದಿಕೆದ ಈ ಪೊರ್ತುಡು ಜೊತೆ ಸೇರಿಗೆ ಅವರಿಗುಂಡು ನಮಕ್ಕೆ ಗೊಬ್ಬುನು ಕಲ್ಪಾಯಿನ ಚಿತ್ತಿನ ಸುಬ್ರಹ್ಮಣ್ಯ ಮಾಸ್ಟರ್ನ ಮಣಿ ಮಾಸ್ಟರ್ನ ಪೊರ್ಲ ಒಂಜಿ ಚಿತ್ರಪಟ ವೇದಿಕೆದ ದುಮ್ಮರ್ಗಿಲ್ದ ಬಲತ ಮರ್ಗಿಲ್ಡ್ ಅನಾವರಣ ಆವೆರಿಗುಂಡು ಈ ಪೊರ್ತುಡು ಅನಾವರಣ ಆಯ್ಪೆಟ್ಟಿಗೆ ತಾಲೀಮುದ ಗಾಡಿ ಉಲಾಯ್ದ ಮರ್ಗಿಲು ಬರ್ರೆಗುಲ್ಲ ಐತ ಪಕ್ಕವಾದೆ ನಮ್ಮ ತಾಲೀಮು ಉದೀಪನದ ಪೊರ್ಲ ಒಂಚಿ ತುಡರೆ ತೂಪತ್ತವ ನಮ್ಮ ಕೇರವಾದೆ ತುಡರದ ನಂದಲ ಅರ್ಲೋಡು ತಾಲೀಮುದ ಗೊಬ್ಬು ಉದೀಪನ ಓಡು ಪನ್ಪುನ ವಿನಂತಿ ಬಂತೊಂದು ಬಂದುಲೆ ಆಣಿದ ದಿನ ಮಾನೋಡು ಈ ಬಾಗೋಡು ತಾಲೀಮು ಗೊಬ್ಬು ಉಂಡ ಓಡು ಪಣದಂದಾಂಡ ಒಂಚಾತ್ ಶಿಷ್ಯ ವೃಂದನ ಪಡೆದೆ ತಾಲೀಮು ಗೊಬ್ಬುನು ಕಲ್ಪಾಯಿನ ಚಿತ್ತಿನ ಮಮಲ್ಲ ಗುರು ಸುಬ್ರಹ್ಮಣ್ಯ ಮಾಸ್ಟರ್ ಮಣಿ ಮಾಸ್ಟರ್ ಪನ್ಪುನ ಚಿತ್ತಿನ ಪುರಪು ಎತ್ತಿನ ಚಿತ್ತಿನ ಅರ್ರ ದಿವಂಗತ ಸುಬ್ರಹ್ಮಣ್ಯ ಮಾಸ್ಟರ್ಗೆ ಈ ಪೊರ್ತುಡು ಅರೆನ ನನವರಿಕೆ ಮಂತೊಂದುಲ್ಲೇರು ಮಾತ ಶಿಷ್ಯ ವೃದ್ಧರು ಅರ್ನ ಅನಾವರಣ ಮತ್ತು ಚಿತ್ತಿನ ಫೋಟೋ ಚಿತ್ರಪಟನ ಅನಾವರಣ ಮಂತೊಂದು ನೇರವಾದೆ ಈ ಪೊರ್ತು ಉದೀಪನದ ಲೇಸದಂಚಿ ಪಜ್ಜ ಪಾಡೊಂದುಲ್ಲ ಬ್ಯಾಂಡಿದ ಸ್ವರ ಶಬ್ದದ ಮುಖೇನವಾದೆ ತಾಲೀಮುದ ಗಾಡಿ ಅಂಗಣಗು ಪ್ರವೇಶ ಮನ್ಮುನ ಚಿತ್ತಿನ ಪೊರ್ತು ಐತ ಜೊತೆಟ್ಟೆ ತಾಲೀಮುದ ಗೊಬ್ಬುಗಾದೆ ಸುರುತ ನಿನ್ನೆ ತುಡರನ್ನೇ ಅರ್ಲ ಓಡು ಪನ್ಪುನ ಚಿತ್ತಿನ ಭಿನ್ನೇರು ಮತ್ತೊಂದುಲ್ಲ ಸೇರಿ ಚಿತ್ತಿನ ಮಾತ ಮಲ್ಲ ಬಿನ್ನೇರ್ನಗಲ ಕೈ ಕೈ ಸೇರಾದೆ ಈ ಪೊರ್ತುದ ಉದೀಪನಗಾದ ತಯಾರ ಒಂದುಂಡು ಬಂದುಲೆ ಒಂದು ಇತಿಹಾಸ ತಾಲೀಮು ಗೊಬ್ಬುದ ಪಂಥದ ಕಲ ಈ ಪೊರ್ತುಡು ಉದೀಪನ ಆಪುನ ಚಿತ್ತಿನ ಕ್ಷಣ ಒಂದು ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದ ಕಟಿ ಚಿತ್ತಿನ ಕನಕು ನನಸಾಪುನ ಚಿತ್ತಿನ ಪೊರ್ತು ಅಚ್ಚನೆ ಬಂಗಾರದ ಕಾಣಿಕೆದ ಡಬ್ಬಿ ವೇದಿಕೆದ ಮಿತ್ತುಡುಂಡು ಐಕೆ ಪಣವನ್ನು ಪಾಡುಡು ಭಕ್ತಿ ತಾಂಗದ ಪಣವನ್ನು ಪಾಡು ನಮಕೇನವಾದ ಜೊತೆ ಸೇರಿಗೆ ಅವಡು ಪನ್ಮನ ಚಿತ್ತಿರ ವಿನಂತಿರು ಮಂತೊಂದುಲ್ಲ ಈ ಪೊರ್ತುಡು ವೇದಿಕೆದ ಮಿತ್ತಡೆ ಸನ್ಮಾನ್ಯ ನಂದಾ ಗೋಲ್ಡ್ ದ ಮಾಲಕರನ್ನ ಚಿತ್ತಿನ ಶ್ರೀಯುತ ಸದಾನಂದೇರುಲ್ಲೇರಿ ಅಚ್ಚನೆ ಮನೋಜ್ ಅಣ್ಣೆ ಅಚ್ಚನೆ ಅಕಲಂಕ ಪೈ ವೇದಿಕೆದ ಮಿತ್ತು ಚವಡಿ ಜೊತೆ ಸೇರಿಗೆ ಆತೇರಿ ಕೃಷ್ಣ ಶ್ರೀಧರನ್ನುಲ್ಲೇರಿ ಪ್ರಕಾಶ್ ಶೆಟ್ರುಲ್ಲೇರಿ ಮಗಳ ಮಾತ್ರ ಜೋರಿನ ಕೈತಾಂಗದ ಹೊರಟು ಈ ಪೊರ್ತು ಕಾಣಿಕೆದ ಡಬ್ಬಿ ಬಂಗಾರದ ಡಬ್ಬಿ ಈ ಪೊರ್ತುಡು ಕಾಣಿಕೆದ ಹೊರುವಾದೆ ಜೊತೆ ಸೇರಿಗೆ ಒಂದು ಭಕ್ತಿದ ಕಾಣಿಕೆ ಬಂದುಲೆ ಕಲ ಉದೀಪನದ ಪೊರ್ತು ಒಂದು ಕಲ ಉದೀಪನದ ಪೊರ್ತುಡು ತಾಲೀಮುದ ಬನಾಟೆಗೆ ಸುರೂತ ನಂದಲದ ಬೊಲ್ಪುನು ಅರ್ಲವನ ಚಿತ್ತಿನ ಚಣಕುಲು ಒಂದು ನಂದಲದ ಬೊಲ್ಪುದ ಮುಖೇನವಾದೆ ತಾಲೀಮುದ
ಗೊಬ್ಬು ಉದ್ದೀಪನ ಅರೆಗೊಂಡು ಸುರೂತ ಪ್ರದರ್ಶನವಾದ ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾ ವೃಂದದ ಕೂಟದಕ್ಲೆ ಸುರೂತ ಪ್ರಥಮ ಪ್ರದರ್ಶನ ಪನೀತ್ ಪೊರ್ತು ಕೊರ್ರೆಗುಲ್ಲೇರೆ ಬಹುಶಃ ಅರ್ಧ ಗಂಟೆ ಗೊಬ್ಬುಡು ಬಂದ್ಲ ಜಿತ್ತಿನ ಅಂಗಲಾಪು ಅಗಲ್ನ ಇತ್ತಂದಲ್ಲ ಪೊರ್ತು ನಮ್ಮನ ಕಾಪುಜಿ 3/4 ಗಂಟೆ ತಡ ಈ ಪೊರ್ತುಗ ಆತಂಡು ಆಂಡಲ ಪನೀತ್ ಪೊರ್ತುದ ಪ್ರದರ್ಶನ ಕೊರ್ದು ಐತೆ ಬೆರಿಕಾದೆ ಇನಿತ ಈ ಒಂಚಿ ಗೊಬ್ಬುದ ಕಲತ ಪಂತದ ಉದಿಪನ ಆವೇರಿಗುಂಡು ಸುರುತ ಸಂಖ್ಯದ ಪ್ರಣಮ್ಯ ವೇದಿಕೆದ ಮಿತ್ರ ಚಾವಡಿ ಬರಡು ಇನ್ನಿತ ಪ್ರಾರ್ಥನೆ ಐಕ್ಯ ಮಂತೊನ್ನ ಚಿತ್ತಿನ ಪ್ರಣಮ್ಯ ವೇದಿಕೆದ ಮಿತ್ರ ಚಾವಡಿ ಬರಡು ಬಂದ ಚಿತ್ತಿನ ವಿನಂತಿನ ಮತ್ತೊಂದುಲ್ಲ ಇನ್ನಿತ ಈ ಒಂಜಿ ಪೊರ್ಲಲೇಸುದ ನೆಂಪುದ ಕಾಣಿಕೆದ ಮಾನದಿಗೆನ ಪಡ್ಡು ಬಂದ ವಿನಂತಿ ಮತ್ತೊಂದುಲ್ಲ ಸುರುತ ಕೂಟ ಎಂಜಿಎಂ ತಾಲೀಮು ಸ್ಪೋರ್ಟ್ಸ್ ಗುರುಪುರ ಮಂಗಳೂರು ನಿಗಲ ತಯಾರಾದಿ ಪೋಡು ಬಂದ ಚಿತ್ತಿನ ವಿನಂತಿ ಮತ್ತೊಂದುಲ್ಲ ಪ್ರಣಮ್ಯ ಹೆರಿಗೆ ನೆಂಪುದ ಕಾಣಿಕೆದ ಮಾನದಿಗೆನೆ ಸಂದೇಹ ಮಾಡ್ಕೊಂಡು ಬಂದೆ ಏನಂತೀರಿ ಅಂತಂದಲ್ಲ ದಯದಿದು ರೆಡ್ ಮಾರ್ಗಿಲ್ಲ ಉತ್ತಿನಾಗಲ ಐನಾತ್ ಕುಲ್ಲುದು ತೂವೋಡು ನಿಗಲೆ ಕುಲ್ಲುದು ತುಯ್ಯರು ಬಣ್ಣದಂದಾಂಡ ಪಿರೋದಗಲಿಗೆ ತೂಪುನ ಚಿತ್ತಿನ ಅವಕಾಶ ಉಂಡಿಗೆ ದಯದಿದ್ದು ನಿಗಲ ಮಾತನ್ನ ಸಾಕರ ಬೋರ್ಡು ಬಂದ ಚಿತ್ತಿನ ವಿನಂತಿ ಬಂತದಲ್ಲ ಸೊಲ್ಮೆನೆ ಸಂದೇಹ ಮಂತೊಂದುಲೆ ಬಂದುಲೆ ಕಲತ ಉಲೆ ಇತ್ತಿನಗಲೆ ಐನಾತ್ ಬೇಗ ಅಂಚಿಂಚಿ ತೆಲಲೆದ್ದು ಕೊರಿಯಾರು ಪಂಡದಂದಾಂಡ ನಮ್ಮ ಗೊಬ್ಬುದ ಪಂಥದ ಕಲ ಸುರುವಾವೇರಿಗೊಂಡು ಸುರುಕಾದನಿಗಳ ಮಾತಿನ ಜೋರಿನ ಕೈತಾಟಿದ ಸ್ವರಶಬ್ದ ಬರಡೆ ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದ ತಾಂಗದ ಗಡಿತ ಸುರುತ್ತ ಪ್ರದರ್ಶನದ ಗೊಬ್ಬುಗಾದೆ ವೇದಿಕೆದ ಇನಿತ ಈ ಒಂಚಿ ಪಂತದ ಕಲಸುರು ಮಲ್ಪೊಡು ಪಡೆದಂದಾಂಡ ಲತ್ತದ ತೂಂಕುದು ತೀರ್ಪು ಕೊರ್ಪುನ ಚಿತ್ತಿನ ತೀರ್ಪುಗಾರನೇ ವೇದಿಕೆದ ಮಿತ್ತ ಚಾವಡಿದ ತೀರ್ಪುದ ಗದ್ದಿಗೆಗೆ ಎದುಕೊಮ್ಮನ ಚಿತ್ತಿನ ಚನಕುಲು ಬಂದುಲ ಇನಿತ ತೀರ್ಪುಗಾರರಾಧೆ ಈ ಲೇಸಿಡೆ ಪಾಲು ಪಡೆಯೊಂದುಲೇರೆ ಪಾರ್ದನುಡು ದೆಂಗುದಿತ್ತಿನ ಚಿತ್ತಿನ ಒಂಜಾತ ತುಳು ಪದಕ್ಲೇನೆ ಅಜತ್ತದೆ ಅವೇನೆ ಕಲ್ಪುನ ಚಿತ್ತಿನ ಜನ ಮಂದಿರನ ಮನಕ ಬಿತ್ತುನ ಚಿತ್ತಿನ ಪೊರ್ಲ ಕಜ್ಜೆ ಮಲ್ಪುನ ಚಿತ್ತಿನ ತುಳು ವಿದ್ವಾಂಸರೇ ಶ್ರೀ ಕೆ ಪೇಚವರ ಮಂಗಳೂರು ಅಚ್ಚನೆ ಹಿರಿಯ ತಾಲೀಮು ಶಿಕ್ಷಕರೇನ ಚಿತ್ತಿನ ಶ್ರೀ ನವೀನ್ ಕುಮಾರ್ ಹಿರಿಯ ತಾಲೀಮು ಪಟು ಗುಂಡಿಬೈಲು ಶ್ರೀ ಪಿ
ರಾಜಶೆಟ್ರೆ ಇನ್ನಿತ ಈ ಒಂಜಿ ತೀರ್ಪು ಗದ್ದಿಗೆಡೆ ವಾಲಗಾವೇರೆ ಗುಲ್ಲೆರೆ ಐತ ದುಂಬತ್ತವಾದೆ ತಾಲೀಮುದ ಪಂಥದ ಕೂಟಲು ತಯಾರಾದಿಪ್ಪಡು ಸುರುತ ಪಂಥವಾದೆ ಬಂದುಲೆ ನೆಕ್ಕಡೆ ಪಂಡೆ ಒವೆ ಉಜ್ಜಿ ಜನಪದ ಕಲೆ ಆದಿಪ್ಪಡು ಅತರ ಪ್ರಾಚೀನ ಕಲೆ ಆದಿಪ್ಪಡು ಐಕ್ ಧರ್ಮದ ಅಡ್ಡೆಗೋಡೆ ಇಚ್ಚಿಗೆ ತಡಮೆ ಇಚ್ಚಿಗೆ ಖಂಡಿತವಾದಲ ಇನಿತ ಈ ಒಂಜಿ ಲೇಸಿಡೆ ಸುರೂತ ಕಲೊಟ್ಟು ಮೆಂಕದು ತೋಜಾರೆಗುಲ್ಲೆರೆ ಬರ್ರೆಗುಲ್ಲೆರೆ ಎಂಜಿಎಂ ತಾಲೀಮು ಸ್ಪೋರ್ಟ್ಸ್ ಗುರುಪುರ ಮಂಗಳೂರು ಬಹುಶಃ ಮುಸ್ಲಿಂ ಬಾಂಧವರನ್ನು ಪಡೆಯಿನ ಚುತ್ತಿನ ತಾಲೀಮುದ ಒಂಜಿ ಕೂಟ ಸುರೂತ ಒಂಜಿ ಕಲಟ್ಟಿನ ಬಗ್ಗೆ ತಾಲೀಮು ಪಂತೊಡು ಮೆಂಕದು ಬರ್ರೆಗುಲ್ಲೆರೆ ಬಂದುಲೆ ಇನಿತ ತಾಲೀಮುದ ಒಜಾತ್ ವಿಚಾರನ್ನು ಗಂತದ ತೂಂಡು ಪಂಡದಂದಾಂಡ ಒಕ್ಕದು ತೂಂಡು ಪಂಡದಂದಾಂಡ ಕೋಟಿ ಚೆನ್ನೈರಲ ದುಂಬತ್ತವಾದ ನಮ್ಮ ತುಳುವನಾಡಿಡು ಗರುಡಿಲು ಇತ್ತಿನ ಪನ್ಪುನ ಚಿತ್ತಿನ ಪುರಪು ನಮ್ಮ ಕೆಲವು ವಿದ್ವಾಂಸರ ಪರವಾದ ತೋಜುಂಡು ಗರಡಿ ಆಣಿದ ದಿನ ಮಾನೋಡು ಅಂಗ ಸಾಧನೆಗಾದೆ ಯೋಧ ವಿದ್ಯೆನ ಕಲ್ಪುನ ಚಿತ್ತಿನ ಕೇಂದ್ರವಾದಿತ್ತಂಡು ಪನ್ಪುನ ಚಿತ್ತಿನ ವಿಚಾರಗಳು ಬಂದುಲೆ ಕೇರಳದ ಕಳೋರಿ ಪೈಯೊಟ್ಟುಗಳ ನಮ್ಮ ತುಳುವನಾಡದ ಗರೋಡಿ ವ್ಯಾಯಾಮ ಶಾಲೆಗಳ ಸಂಬಂಧ ಉಂಡು ಪನ್ಪುನ ಚಿತ್ತಿನ ಒಂಜಿ ಪುರಪು ತೋಜುದು ಬರ್ಪುಂಡು ಎಂಚಂದು ಕೇಂಡು ಪಡೆದಂದಾಂಡ ಕೇರಳಡೆ ಕಳಾರಿ ಪನ್ಪುನ ಚಿತ್ತಿನ ಜಾಗ ಪಡೆದಂದಾಂಡ ಅವು ಯೋಧ ವಿದ್ಯೆನ ಕಲ್ಪುನ ಚಿತ್ತಿನ ಮಣ್ಣಿಗೆ ಅಂಚಿತ್ತಿನ ಜಾದ ನಮ್ಮ ಮೂಲು ವ್ಯಾಯಾಮ ಶಾಲೆ ಅಂದು ಪನ್ನೊಂಡ ಅಂಚಿತ್ತಿನ ಕೇರಳದ ತಚ್ಚೊಳ್ಳಿ ಚಂದು ಪನ್ಪುನ ಚಿತ್ತಿನ ಜನಪದ ಗೀತೆಡಿ ಅಪ್ಪೆ ಮಗಕ್ಕೆ ಪನ್ಪುನ ಚಿತ್ತಿನ ಒಂಜಿ ಸಾಲು ಇಂಚ ಬರ್ಪುಂಡು ತನ್ನ ಮಗಕ್ಕೆ ಮೂಜಿ ವರ್ಷ ಗರಡಿ ವಿದ್ಯೆನ ಕಲ್ಪಾಯ ತುಳುವನಾಡದ ಮಮಲ್ಲ ಗರಡಿದ ಗುರುಕುಲ್ಡ ಪನ್ಪುನ ಚಿತ್ತಿನ ಪಾತೆರ ಅಲ್ಪ ಅಂಚ ಬರ್ಪುಂಡು ಬಂದುಲೆ ಗರೋಡಿ ಪಂಡದಂದಾಂಡ ಅವು ದ್ರಾವಿಡ ಮೂಲದ ಶಬ್ದ ಪಂಡದಂದಾಂಡ ಕನ್ನಡಡು ಯೋಧ ವಿದ್ಯೆನ ಕಲ್ಪುನ ಚಿತ್ತಿನ ಜಾಗೆ ಪನ್ಪುನ ಚಿತ್ತಿನ ಪುರಪು ತೋಜಿನು ಪಂಡದಂದಾಂಡಲ ಬಹುಶಃ ಗರೋಡಿದ ವಿದ್ಯೆಡು 12 ನಮೂನದ ಅಡವು ಉಂಡಿಗೆ ಐಟ್ ಮಮಲ್ಲ ಅಡವು ಪಂಡದಂದಾಂಡ ಪೊಯ್ ಕಟಕಂ ಪನ್ಪುನ ಚಿತ್ತಿನ ಅಡವುನು ಕಲ್ಪೆರೆಗಾದೆ ನಮ್ಮ ತುಳುವನಾಡಿಗೆ ಬೇತೆ ಬೇತೆ ಜಾಗೆಡು ಬತ್ತದೆ ಕೇರಳದು ಬತ್ತದೆ ಕಲ್ತದು ಪೋಂದಿತ್ತೇರು ಪನ್ಪುನ ಚಿತ್ತಿನ ಪುರಪುಲ ತಿಕ್ಕೊಂಡು ಬಂದುಲೆ 200 ವರ್ಷದ ಪಿರಕದ ಪಂಪನ ಬರವನ್ನು ತೂಂಡು ಪಡೆದಂದಾಂಡ ಸಾರ ವರ್ಷ ಪಿರಕದ ವೇದವರ್ಧನ ಜೈನ ಗ್ರಂಥನು ತೂಂಡು ಪಡೆದಂದಾಂಡ ಅಲ್ಪ ವ್ಯಾಯಾಮ ಶಾಲೆ ದುಂಬುದ ಗರೋಡಿ ಆದಿತ್ತನು ಪನ್ಪುನ ಚಿತ್ತಿನ ಪುರಪು ನಮಕ್ಕೆ ತೋಜಿದು ಬರ್ಪುಂಡು ಬಹುಶಃ ಚರಿತ್ರೆಯನ್ನು ಒಕ್ಕದು ತೂಂಡು ಪಂಡದಂದಾಂಡ ಖಂಡಿತವಾದಿಲ್ಲ ಒಂಜಾತಿ ದಿನಮಾನದ ಪಿರಕಡು ತೂಂಡ ನಮ್ಮ ಗರುಡೇರು ಪಂಡದಂದಾಂಡ ಆತ್ಮಾರ್ಪಣೆ ಮಲ್ಪುನ ಚಿತ್ತಿನ ಒಂಜಿ ಸೈನ್ಯದ ದಂಡಿಗೆ ಗರುಡೇರು ಪಂತೇರಿಗೆ ಹೊಯ್ಸಳ ಅರಸು ತೀರ್ದು ಪೋನಾಗ ಆಯನ ಬೇರಿಟ್ಟೆ ಒಂಜಿ ಸಾರ ಸೈನಿಕರು ತನ್ನ ಆತ್ಮಾರ್ಪಣೆ ಮಲ್ತದ್ದು ಗರುಡೇರಾಯರಿಗೆ ಬಂದುಲೆ ಬಹುಶಃ ಕೋಟಿ ಚೆನ್ನೈಯರ್ನ ಒಂಜಿ ಪಾಡ್ದನಡು ಉಲ್ಲೇಖ ಉಂಡು ಏರು ಬಾಲೆಲೆ ಕೋಟಿ ಚೆನ್ನೈಯರು ಮುಡಾಯಿ ಪಕ್ಕೊಡು ಪೆರುಮುಂಡೆ ಗರುಡಿ ಉಂಡು ಪಡ್ಡೈದ ಪಕ್ಕೊಡು ಕಡಪಾಡಿ ನಾನೇರ್ನ ಗರುಡಿ ಉಂಡು ಪಡೆದು ಸಾಯನ ಬೈದ್ಯರು ಕೋಟಿ ಚೆನ್ನೈರ್ನ ಗರಡಿ ವಿದ್ಯೆ ಕಲ್ಪೆರಿಗೆ ಕಡಪುಡುವರಿಗೆ ಬಹುಶಃ ಉಡುಪಿ ಭಾಗದ ಗರಡಿ ಮಜಲು ಪನ್ಪುನ ಚಿತ್ತಿನ ಊರುಂಡು ಭೂತಾಳ ಪಾಂಡ್ಯನ ಅರಸ್ಥಾನದ ಅಂಕದ ಬಂಟೇರನ ತಯಾರು ಮನ್ಪುನ ಚಿತ್ತಿನ ಯೋಧ ವಿದ್ಯೆನ ಕಲ್ಪುನ ಚಿತ್ತಿನ ಒಂಜಿ ಶಾಲೆ ಬಂಡದಂದಾಂಡ ಆ ವಿದ್ಯಾ ಕೇಂದ್ರ ಗರಡಿ ಮಜಲ್ಡಿತ್ತುಂಡು ಪನ್ಪುನ ಚಿತ್ತಿನ ಪುರಪು ಇತಿಹಾಸೋಡು ತಿಕ್ಕಂಡು ಬಂಡದಂದಾಂಡ ಬಹುಶಃ ಕೋಟಿ ಚೆನ್ನೆರಡು ಬೊಕ್ಕವಾದ ಗರೋಡಿಗೆ ಕೇಪು ಕೆಮ್ಮುಲಜ್ಜದ ಬೆಮ್ಮೆರೆನ ಸುಗಿಪು ಸುರುವಾಂಡು ಆರಾಧನೆ ಮಲ್ಪುನ ಸುರುವಾಂಡು ಅಂಚಿ ದೇವಸ್ಥಾನ ಇಂಚಿ ದೈವಸ್ಥಾನ ಹತ್ತು ಪನ್ಪುನ ಚಿತ್ತಿನ ಮಧ್ಯಾಂತರದ ಆರಾಧನೆ ಅಲ್ಪ ಸುರುವಾಂಡು ಪಂಡದಂದಾಂಡ ವ್ಯಾಯಾಮ ಶಾಲೆಡೆ ಕುಸ್ತಿದ ಪೆಟ್ಟದ ಪಟ್ಟಿನ ಕಲ್ಪುನ ಚಿತ್ತಿನ ಆತ್ಮರಕ್ಷಣೆ ಕಲ್ಪುನ ಚಿತ್ತಿನ ಪೊರ್ಲ ವಿದ್ಯೆ ವ್ಯಾಯಾಮ ಶಾಲೆಡೆ ಉದಿತ್ತು ಬತ್ತಂಡಿಗೆ ವೀರಾಂಜನೇಯ ದೇವರೇನು ನಮ್ಮ ಸುಗಿಪುನ ಚಿತ್ತಿನ ವ್ಯಾಯಾಮ ಶಾಲೆಡೆ ನಮ್ಮ ತೂವಂಡ ಬಂದುಲೆ ಇನಿತ ದಿನ ಮಾನೋಡು ನಮ್ಮ ಈ ಭಾಗಡು ವ್ಯಾಯಾಮ ಶಾಲೆ ಪುಟ್ಟೋಡು ಪಂಡದಂದಾಂಡ ಎಲ್ಪ ವರ್ಷದ ಪಿರಕ್ಕೆ ಬಹುಶಃ ಮಾತ ವ್ಯಾಯಾಮ ಶಾಲೆ ಸರಿಸಮಾನವಾದ ಪುಟ್ಟಿಂಚಿತ್ತಿನ ತೋಚಿದ್ದು ಬರ್ಪುಂಡು ಆನಿದ ದಿನಮಾನ ಶೋಷಿತ ವರ್ಗದಾಗಲಿ ಆಣಿದ ದಿನಮಾನದ ಪೆರ್ಮೆದ ಒಂಜಿ ದಿನಮಾನೋಡು ಶೋಷಿತ ವರ್ಗದಾಗಲಿ ಜಮೀನ್ದಾರ ಪದ್ಧತಿಡಿ ಅಗಲು ಸೋತುದು ಬೂರ್ನಗ ನರ್ಗನಗ ಎಂಕಲೆ ಗಟ್ಟಿ ಪಟ್ಟ ಅವಡು ಪಾತೆರ್ಲ ಜೊತೆ ಸೇರಿಗೆ ಅವಡು ಪೆಟ್ಟದ ಪಟ್ಟಿನ ಕಲ್ಪೊಡು ವ್ಯಾಯಾಮ ಶಾಲೆದ ಜೊತೆಟ ತಾಲೀಮು ಕಲ್ಪೊಡು ಯೋಧ ವಿದ್ಯೆನ ಕಲ್ಪೊಡು ಪನ್ಪುನ ಚಿತ್ತಿನ ಅಂಗಲಾಪದ ಹೊರಟು ವ್ಯಾಯಾಮ ಶಾಲೆಯಲ್ಲಿ ಉಂಡಾಯ ಪನ್ಪುನ ಚಿತ್ತಿನ ಪೊರ್ಲ ಚರಿತ್ರೆ ನಮ್ಮ ಕಣ್ಣಿಗೆ ತಿಕ್ಕೊಂಡು ಖಂಡಿತವಾದಿಲ್ಲ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದ ಪಡೆದಂದಾಂಡ ಬಹುಶಃ ಇನಿತ ದಿನಮಾನಗು ನಮ್ಮ ತೂಯಿಪಿನ ಚಿತ್ತಿನ ಗುಡಿ ತೂನಗ ಗುರುಕುಲ್ನ ಒಂಜಿ ಪಾತೆರ ನೆಂಪು ಆಪುಂಡು ಬಂದುಲೆ ಮನಸ್ಸು ಪೊಲಿತು ಕಟ್ಟುನ ಚಿತ್ತಿನ ಮಂದಿರ ಬೊಡ್ಚಿ ಎಚ್ಚಲ್ಮೆಗಾದು ವೈಭೋಗಗಾದು ಕಟ್ಟುನ ಚಿತ್ತಿನ ಪೇರಶಿಲತ ದೇವಲ್ಯ ಬೊಡ್ಚಿ ಭಯಭಕ್ತಿಡು ಮಡಿ ಉಡಲ್ಡು ಭಕ್ತಿ ಮಂತನು ಪಣದಂದಾಂಡ ಕಲೆ ಎರ್ಕದು ಬರ್ಪುಂಡು ಪನ್ಪುನೈಕ ಒಂಜಿ ಸಾಕ್ಷಿ ನಮ್ಮ ವ್ಯಾಯಾಮ ಶಾಲೆ ಶ್ರೀ ವೀರ ಮಾರುತಿ
ತರುಣ ಕಲಾವೃಂದದ ವ್ಯಾಯಾಮ ಶಾಲೆ ಬಹುಶಃ ಇತಿಹಾಸದ ಸುರೂಟು ನಮಲ ಒಂಜಿ ತಾಲೀಮುದ ಪಂತ ಮಲ್ಪೊಡು ಚಿತ್ತಿನ ಅಂಗಲಾಪುಗು ಮನ ಕೊರೊಂದು ಮಂತು ಚಿತ್ತಿನ ಈ ಒಂಜಿ ಪೊರ್ಲಲೇಸಿಗೆ ಈ ನೆತ್ತ ಪಿರೋಡು ಬೆನ್ನಿ ಬೆನ್ಕೆ ಬೆಂದಿನ ಚಿತ್ತಿನ ಮಾತಿರಗೋಲ ನಿಗಲ ಜೋರನೆ ಕೈತಾಟಿದ ಸ್ವರ ಶಬ್ದ ಸಂದಯ ಅವಡು ಬಂದು ಈ ಪೊರ್ತುಡು ನಮ್ಮ ಪೊರ್ಲ ಸುರೂತ ಗೊಬ್ಬುದ MGM ತಾಲೀಮು ಸ್ಪೋರ್ಟ್ಸ್ ಗುರುಪುರ ಮಂಗಳೂರು ಅಗಲೇನೆ ಎದುಕೊನೊಂದುಲ್ಲ ಪೊರ್ಲ ಕಲುಕು ಸನ್ಮಾನ್ಯ ಶಶಿಧರ್ ಮಾಸ್ತಿ ಬೈಲು ಅಂಚನೆ ಸನ್ಮಾನ್ಯ ಮಂಜುನಾಥ್ ಪತ್ರಕರ್ತರ ವೇದಿಕೆ ಮಿತ್ತ ಚವಡಿ ಬತ್ತದ ನೆಂಪುದ ಕಾಣಿಕದ ಮಾನಾದಿಗೆನೆ ಸ್ವೀಕರಿಪಡು ಬಂದ ವಿನಂತಿ ಮಂತೊಂದುಲ್ಲ ವೇದಿಕೆದ ಮಲ್ಲ ಬಿನ್ನೇರು ಜೊತೆ ಸಿರಿಗೆ ಆದಕ್ಲಿಗೆ ಮಾನಾದಿಗೆನೆ ಕೊರಡು ಬಂದ ವಿನಂತಿ ಮಂತೊಂದುಲ್ಲ ಸನ್ಮಾನ್ಯ ಸುರೇಶ್ ಸುವರ್ಣ ಅರೇನ ಅಮೃತದ ಕೈ ಸಿರಿ ವರಿಟೆ ಮಾನಾದಿಗೆನೆ ಕೊರಡು ಪಂಡದ ಬಿನ್ನೆ ಮಂತೊಂದುಲ್ಲ ಬಂದುಲೆ ಬರ್ಪುಂಚಿತ್ತಿನ ಮಾತ ಕಲಕ್ಕೆ ಒಂಚಿ ಪಾತ್ರದಾದಕ್ಕೆ ಎನ್ನಗ ಉಂದು ನಿಗಲಿಗೆ ಆನೆ ಬಾಕಿಲು ಅಂಚಿ ನಿಗಲಿಗೆ ಪಿದೈ ಪೋಪುನಂಚಿತ್ತಿನ ಬಾಕಿಲು ಮೂಲು ಎಂಟ್ರಿ ಆಂಡ ಅವು ಎಕ್ಸಿಟ್ ಬಹುಶಃ ನಿಗಲ ಮಾತೆರೆಗ್ಲ ನಲ್ಪ ನಿಮಿಷದ ಪೊರ್ತುಂಡು ಒಲ್ಪ ನಿಗಲು ಪಿದಾಡುವಾರ ಅದಗ ಪೊರ್ತು ಸರಿಯಾದ ಶುರುವಾಪುಂಡು ಅಂಚಿಡು ಪಿದೈ ಪೋನಾಗ ಪೊರ್ತು ಮುಗಿಯುಂಡು ನಲ್ಪ ನಿಮಿಷಗೂ ಸರಿಯಾದ ಈ ಒಂಚಿ ನಿಗಲ ಪಂಥದ ಪ್ರದರ್ಶನ ಮುಗಿಪೋಡು ವೇದಿಕೆದ ಒಂಜಿ ದುಮ್ಮರ್ಗಿಲು ತೂಂಡು ಪಡೆದಂದಾಂಡ ಇನಿ ನಮ್ಮ ತೀರ್ಪುಗಾರರನ್ನ ಗದ್ದಿಗೆಡು ವಾಲಗಾತೆರು ಮೂಜಿ ಜನಕುಲು ಶ್ರೀ ಕೆ ಪೇಚವರ ಮಂಗಳೂರು ತುಳು ಜನಪದ ವಿದ್ವಾಂಸರು ಶ್ರೀ ನವೀನ್ ಕುಮಾರ್ ಹಿರಿಯ ತಾಲೀಮು ಶಿಕ್ಷಕರು ಮಂಗಳೂರು ಶ್ರೀ ಪಿ ರಾಜೇಶ್ ಶೆಟ್ಟಿ ಹಿರಿಯ ತಾಲೀಮು ಪಟ್ಟು ಗುಂಡಿಬೈಲು ಉಡುಪಿ ಮೊಕ್ಲೇನು ಮಾತರನಿಗಳ ಕೈತಾಡಿದ ಸ್ವರ ಶಬ್ದೋಡು ಅಂಚಿ ತೊಲಕಂದಿಲಕ್ಕ ಇಂಚು ದಂಗಂದಿಲಕ್ಕ ಲತ್ತುದು ತುಂಕುದು ತೀರ್ಪುಗರ್ಪುನ ಚಿತ್ತಿನ ತೀರ್ಪುಗಾರರನ್ನು ಮೊಕ್ಕೆ ದಿಂಚಿದೆದುಕೊಂಡೊಂದು ಪೊರ್ತು ಬತ್ತದೆ ಅಂಡು ಬಂದುಲೆ ತಾಲೀಮು ಪಂಥದ ಸುರೂತ ಕೂಟವಾದಿ ಈ ಒಂಜಿ ಕಲಕ್ಕೆ ಮೋಕೆಡೆ ಎದುಕೊನೊಂದುಲ್ಲ MGM ತಾಲೀಮು ಸ್ಪೋರ್ಟ್ಸ್ ಗುರುಪುರ ಮಂಗಳೂರು ನಿಗಲ ಮಾತ್ರ ಜೋರನೆ ಕೈತಾಡಿದ ಸ್ವರ ಶಬ್ದಡು ಟೈಮ್ ಸ್ಟಾರ್ಟ್ಸ್ ನೌ
ಗೆತ್ತೊಂದಿನ ಚಿತ್ತಿನ ಪೊರ್ತು 33 ಮಿನಿಟಲ್ಲಿ ಕೈತಾಟಿದ ಸ್ವರ ಶಬ್ದದ ಮುಖೇನವಾದಿ ಈ ಕೂಟಕ್ಕೆ ಬಕರ ಸೊಲ್ಮೇನ ಸಂಧಯ ಮಂತೊಂಗ ಈ ಕೂಟದ ಗುರುಕುಲು ಮಧ್ಯಗೆ ಬರಡು ಮಾಸ್ಟರ್ ಮಧ್ಯಗೆ ಬಲೆ ಅಂಚಿರಂಜಿ ಪೊರ್ಲುದ ಲೈನ್ ಅಪ್ ಮಂತದ ನಮ್ಮ ತೀರ್ಪುಗಾರರೆಲ್ಲರ ತೀರ್ಪುಗಾರರನ್ನ ತೀರ್ಪುನು ಕೇರಿನ ಚಿತ್ತಿನ ಪೊರ್ತುಗು ನಮ್ಮ ಬೈದ ಖಂಡಿತವಾದಲ ಇನಿತ ಈ ಒಂಜಿ ಸುರೂತ ಪಂಥ ಜಾತಿದ ತಡಮೆ ಕಲೆಗೆ ಜೀಪ್ ಅನ್ಪುನ ಚಿತ್ತಿನ ಒಂಜಿ ಪೊರ್ಲುದ ಒಂಜಿ ಕಲೆ ಪಂಡದಂದಾಂಡ ಈ ತಾಲೀಮು ಪಂಡದ ಬೊಕರ ನಮಗೆ ತೋಚಿದ ಬತ್ತಂಡೆ ಬಹುಶಃ ಮಾತ ಮುಸ್ಲಿಂ ಬಾಂಧವ್ಯರ ಜೊತೆ ಸೇರಿದ ಇನಿತೆ ಈ ಒಂಜಿ ಸುರೂತ ಪ್ರದರ್ಶನ ಕೊರನ ಚಿತ್ತಿನ MGM ತಾಲೀಮು ಸ್ಪೋರ್ಟ್ಸ್ ಗುರುಪುರ ಮಂಗಳೂರು ನಿಗಲ ಮಾತರ ಜೋರನ್ನ ಕೈತಾಡಿದ ಸ್ವರ ಶಬ್ದಡು ಸೊಲ್ಮೇನ ಸಂದಾಯ ಮತ್ತೊಂದು ಮಾಸ್ಟರ್ ಮಧ್ಯ ಬಲೆ ಮಾಸ್ಟರ್ ತೀರ್ಪುಗಾರರನ್ನ ತೀರ್ಪುಗೂ ನಮ್ಮ ಕೆಬಿಗೊರ್ಪುನ ಚಿತ್ತಿನ ಪೊರ್ತು ಮಾಸ್ಟ್ರೆ ಸುರೂತ ಪ್ರದರ್ಶನ ಮಾತುಗಳ ಸೊಲ್ಮೇಲು ಸುರುಟು ತಾಂಗದ ಗಡಿತ ತಾಲೀಮು ಶಾಲೆ ದಕ್ಲೆಗೆ ತರುಣ ವೃಂದ ದಕ್ಲೆಗೆ ಎಂಕಲ್ನ ಅಭಿನಂದನೆ ಪನೊಂದುಲ್ಲ ದೇಪಂಡ ರಾಜ್ಯ ಮಟ್ಟೋಡು ಎಂಕುಲ್ ತೂತಿಲೆಕ್ಕೋಡು ಒಂದು ಸುರೂತ ಪಂಥ ಅಂದು ತೋಜರು ಐಕ್ ಪಡಾದು ಅಕ್ಲೆ ಜೋರ್ದ ಕೈ ತಾಟಿ ಬಟ್ಟಲೆ ಮಸ್ತ್ ಖುಷಿ ಆಂಡೆ ಒಂಜಿ ರಡ್ಡು ಜನ ಬುಂಡ ಬೊಕ್ಕ ಪೂರ ಪ್ರಾಯದಾಗ ಗುರುಕುಲ್ ಏರ್ನಿಗಿಟ್ಟೆ ಈರೇನಾ ಸರಿ ಬೊಕ್ಕ ಆರು ಬೊಕ್ಕೋರಿ ಪ್ರಾಯದಾರೆ ಮೇರೆ ಸರಿ ಸಲಹೆಗಾರ ಎಡ್ಡಗೆ ಬುದಾರ ಒಂತ ಕಂಪ್ಲೇಂಟ್ ಆತೊಂದು ಕಂಪ್ಲೇಂಟ್ ಇಂದ ಏನು ನೋಡ್ತಿ ಎಂಕ್ಲು ಒವ್ವೇ ತಪ್ಪು ನಾಡು ಪತ್ತನಲ್ಲ ಅತ್ತೆ ಅತ್ತೆ ನಿಗುಲು ಎಡ್ಡ ರೀತಿಯಲ್ಲಿ ಗೊಬ್ಬಂದು పోತಾರೆ ವಿಚಾರದಂದು ಕೇಂಡ ಬಾಣ ಹಿಡ್ದು ಶುರು ಮಾಡ್ತಾರೆ ಸಿಂಗಲ್ ಬಾಣ ಡಬಲ್ ಬಾಣ ಹಿಡ್ದು ಸಿಂಗಲ್ ಬಾಣ ಡಬಲ್ ಬಾಣ ಆವಡು ಒವ್ವೇ ಗೊಬ್ಬನ ಮೂಲೆ ಕಟ್ಟಣ ಕ್ರಮ ಉಂಟು 4 ಮೂಲೆ ಕಟ್ಟಣ ಮಸ್ತ್ ಜನ ಸುಮಾರು ಜನ ಗೊಬ್ಬದಕ್ಕಲು ಉಲ್ಲೇರಿ ಮೂಲೆ ಕಟ್ಟಣ ಒಂಜಿ ಅವು ಮೈನಸ್ ಆತನು ತೋಜು ನಿಂಗೆ ಆ ಕಂಪ್ಲೇಂಟ್ ಆತು ನನ್ನೊಂಜಿ ದಾದಂದು ಕೇಂಡ ನಿಕಲ್ನ ಲಾಟಿ ಚೂಟಾವಡು ಅದ್ರ ಪ್ರತಿ ಒಂಜಿಲ ಬಾರಿ ಪೊರ್ಲು ಮೂಡುದು ಬೈತೀನಿ ವಿಶೇಷ ಪನ್ಪುಡುಂದಾಂಡ ನನ್ನೊಂಜಿ ನಿಕಲ್ನಿಟ್ಟು ಕೊರತೆ ಪೌಲದ ಕೊರತೆ ಓಲ್ ಬತ್ತಂದ್ಗೆ 11 ನಂಬರ್ ಹಿಡಿದು ಬಕ್ಕ 11 ನಂಬರ್ ನನ್ನ ಸೋಲ್ಡ್ ಬಂದಿಸ್ ಮಲ್ತಾರತ ಅಪ್ಪಗ ಚೂರು ಪೌಲ ಬತ್ತನತೆ ಐದು ತುಂಬ ಬಂದಿಸ್ತಾ ಪಟ್ಟಂಗನೆ ಈಚಾನ ಬಂದಿಂದೆ ನಮ್ಮ ತಾಲೀಮುಡು ಪೌಲ ಬೋಡೆ ಎಂಗುಲು ಯಾಪಲ ಪಿಲ್ಲಿಟ್ಟು ಪನ್ಪೆ ಎಂಗುಲು ಯಾಪಲ ಈ ಪೌಲ ಪಿಲ್ಲಿಟ್ಟು ಪೌಲ ಬೈದಿನ ತಾಲೀಮುದ ಬಂದೆ ಅಂಚೆ ಹಿಡ್ದವರ ಮುಲು 11 ನಂಬರ್ದ ಸೋರ್ಡ್ ಬಂದಿಸ್ ಬಂದಾಗ ಅಲ್ಪ ಪೌಲ ಬತ್ತನತೆ ಐದು ತುಂಬ ಪೈಲ ಬೈದಿಜಿ ಅಂಚೆ ಹಿಡ್ದ ಒಂಜಿ ತಿಗು ಸರಿ ಮಲ್ಪಡು ನನಗೆ ಖುಷಿ ಆಯ್ತು ಬಂಡ ರಡ್ಡು ಜೋಕುಲ್ ಬಲ ಚೂರು ತುಂಬ ಮಗಲೇ ಮಗ ನೋಡಿ 2 ವಿದ್ಯಾರ್ಥಿಗಳಲ್ಲಿ ಸ್ವಲ್ಪ ಮುಂದೆ ಬನ್ನಿ ಅರೆ ಸಚೇಂದ್ರ ಆಗ 8ನೇ ಕ್ಲಾಸ್ ಕೇಳಲಕ್ಕಲು ಎಷ್ಟನೇ ಕ್ಲಾಸ್ ನೀವು 6ನೇ ಕ್ಲಾಸ್ 2 ದೇವರ ಒಂಜಿ ತಾಟಿ ಬೊಟ್ಲೆ ಮಗ ಪ್ಲೀಸ್ ಒಂಜಿ ತಾಟಿ ಬೊಟ್ಲೆ ಒಂಜಿ 5ನೇ ಕ್ಲಾಸ್ ఒక 2ನೇ ಕ್ಲಾಸ್ ನಿಕಲ್ನ ಧೈರ್ಯಗೂ ಮೆಚ್ಚೋಡು ಸೂಪರ್ ಅದು ಆ ರಡ್ಡು ಜೋಕುಂಡಲ್ಲ ಆ ಎಡ್ಡ ಧೈರ್ಯವನ್ನು ಕ್ರಿಯೇಟ್ ಮಾಡ್ತಿದ್ದಾರೆ ಅಂದ್ ಅಟ್ಟಿಗೆ ಪೋನಾಗನೆ ಅవి అయితే ಅಟ್ಟಿದ ಧೈರ್ಯನೇ ಬಕ್ಕಾಗಲ್ ಬಾಣ ಬೀಚ ಆಯ್ತನ ಹಿಡ್ದಕ್ಕ ಸಂಕಲದ ಪೂರ ಪ್ರತಿಯೊಂಜೆಟ್ಲ ಖುಷಿ ಆತಂದು ಆಕ್ಲೆ ಒಂದು ಸೊಲ್ಮೆ ಸಂದೇತ ಮಲ್ಪೋಡು ಒಂಚೂರು ದೇ ಬಂದು ಕಡಿಮೆ ಮಲ್ತಂದು ಕೇಂಡ ಅಲ್ಪ ಸಮಯದ ನಿಕ್ಲಿಗೆ ಒಂಚೂರು ನಲ್ಲ ಸಮಯ ಇತ್ತಂಡು ಒಂಜಿ ಬೇತ ಟೀಮ್ ದಕ್ಲಿಗೆ ನೆನಪು ಮಲ್ಪೆಂಕುಲು ನಿಕುಲು ಇಡೇ ಬರ್ತದೆ ನಿಕ್ಲು 5 ನಿಮಿಷನ 7 ನಿಮಿಷನ 8 ನಿಮಿಷನ 10 ನಿಮಿಷನ ನಿಕ್ಲೆ ಸೆಟ್ಟಿಂಗ್ ಮಲ್ಪಾರ ಟೈಮ್ ಉಂಟು ನಿಕುಲು ಆಲ್ರೆಡಿ ನಿಕುಲು ಟೈಮ್ ಸೆಟ್ ಮಲ್ತಾರ ಆ ಟೀಮ್ಗೆ ಸರಿಯಾದ 5 ಬಗ್ಗೆ ಗೊಬ್ಬಂದು ಪೋಲೆ ಅಪ್ಪ ನಿಕ್ಲೆ ಎಕ್ಸಾಕ್ಟ್ ಆದ 40 ಮಿನಿಟ್ಸ್ ಸಿಕ್ಕು ನಿಕುಲು ದಾದ ಮಲ್ತಾರ ಅಂತ ಕೇಂಡ ಅಲ್ಪ ಬಾರಟಕ್ಕಂಥದ್ದು ದೀದ್ ನಿಕುಲು ಸಟ್ಟನಗನೆ ಅಪ್ಪಗನೆ ನಿಕಲ್ನ ಅಲ್ಪ ಬಾಣದ ಶುರುವಾತನು ಸಿಂಗಲ್ ಬಾಣ ಶುರುವಾತ ಅದೇ ಗುರುಕುಲೆ ಅಂದತೆ ಅಪ್ಪಗನೆ ಶುರು ಮಾತನು ಅಪ್ಪಗ ಬಂಡ ನಿಕಲ ಸಮಯ ಅಲ್ಪ ಕಡಿಮೆ ಹೊಂದ್ಬೋಪು ನಿಕ್ಲೆ ಕೊಂಚ 5 ನಿಮಿಷನ 7 ನಿಮಿಷ ಬೋಡ 10 ನಿಮಿಷ ದಿತ್ತೊಲ್ಲೆ ಬೊಕ್ಕ ಬಾರಿ ಪೊರ್ಲಾತನೆ ಬೊಕ್ಕ ಒವ್ವೇ ಕಾರಣಗುಲ ಎಂಕುಲು ನಿಕಲ ತಪ್ಪುನು ನಾಡರ ಪತ್ತರ ಬೈದಿನಕುಲತ್ತೆ ನಿಕಲ ಪ್ರಾಯದ ಲಟ್ಟಗಟ್ಟಿದ ತಂಕದರ್ಪದ ಬೆಚ್ಚನೆತ್ತಿರದ ಜಕ್ಕಡಿ ಜವನೇರ್ ನಿಕಲು ಐಕು ಪಡಾದ ನಿಕ್ಲೆ ಮಲ್ಲ ಸೊಲ್ಮೆ ಸಂದಾಯ್ತ ಮಲ್ಪೆ ಆ ರಡ್ಡಿ ಜವನೇರ್ ಗುರುಕುಲೇನ್ ಬಾಕ್ಲೇನ್ ಅರಣ ಬುಂಡಣತೆ ಬಕ್ಕ ಭಾರಿ ಪೊರ್ಲುಡು ನಿಕ್ಲೇನು ಇಡೀ ಮಲ್ಲ ಮಟ್ಟಿಗೆ ಈ ತಾಲೀಮು ಕೊಡದು ಉಂಟವಲ್ಲಿ ಸರ್ ಈರ್ನ ಬಗ್ಗೆ ತುಂಬ ಚೆನ್ನಾಗಿ ಮೂಡಿ ಬಂದಿದೆ. ತಾವು ಚೂಟು ಪೈಟನ್ನು ಮಾಡಲಿಲ್ಲ, ಅಲ್ಲಿ ಒಂದು 10 ಮಾರ್ಕ್ ನಿಮಗೆ ಕೌಂಟಿಗೆ ಬರೋದಿಲ್ಲ. ಮತ್ತೆ ಎಲ್ಲ ಚೆನ್ನಾಗಿ ಮೂಡಿ ಬಂದಿದೆ. ನಮ್ಮ ಮಾಸ್ಟರ್ ಹೇಳಿದಾಗೆ ಒಂದೊಂದು ಶಾಲೆಯವರದ್ದು ಒಂದೊಂದು ಸ್ಟೈಲ್, ಪೌಲ ತೆಗೀಲಿ ಅಥವಾ ಬೆಂಕ್ಯಾಟ ಇರಲಿ,
ಏನೇ ಇರಲಿ ಅದಕ್ಕೆ ಸೂಕ್ಷ್ಮವಾಗಿ ನಾವು ಮಾರ್ಕನ್ನು ಕೊಡ್ತೇವೆ. ಒಳ್ಳೆಯದಾಗಲಿ. ಧನ್ಯವಾದ. ಸುಚೇಂದ್ರ ಸರ್ ಗುರುಕುಲ ನಿಕಲ್ ಮಾಡ ಇಜ್ಜ ಬುಡ್ದು ಬೈದೆ ಬುಡ್ದು ಬೈದಾರ. ಓ ದೇವರೇ ಅಂಚ ಆಯರ್ ಬಲ್ಲಿ ಅತ್ತ ಎಂಕುಲು ಪಾತೇರ್ ಮುಲ್ಲ ಪೂರಾ ಗೇಮುಲ ಬತ್ತನ ಮಾಡ ಬೈದಿಜಿ ಪಲ್ಲೆ ದೇ ಮಾಡಕಂದಿಜಾರ ಜೋಕ್ಲಿಗೆ ಎಕ್ಸಾಮು ಅಂಚಪನ ಬಾರಿ ಅಮ್ಮಸರಲ್ಲಿ ಎತ್ತ ಬೈದನಿ ಅಂಕಲ್ ಪುರದಾರ್ ಕೊಡ್ತಾ ಆತಂದು ಸಾಧಾರಣ ಜೋಕ್ಲಿಗೆ ಎಕ್ಸಾಮ್ ಉಂಟು ಸ್ಕೂಲ್ ಐಕ್ 10 ಮಾರ್ಕ್ ಉಂಡತೆ ಮಾಡಕ್ಕೆ 10 ಮಾರ್ಕ್ ಇಜ್ಜ ಅಪ್ಪ 10 ಮಾರ್ಕ್ ಮೈನಸ್ ಆಯ್ಜ ಎಂಕುಲ 0 ಪಾಡೋಡ ಒಂಜಿ ಪಾಂಡ ಬೇತ್ ಕುಡೊಂಜಿ ಟೀಮ್ ತಗೊಳ್ಕೆ ಏನು ಬೇರೆ ಒಂಜಿ ಬಾಡಿಯಾರಿಂದ ರಡ್ಡು ದೇಹ ಬಾಡಿಯವ್ರಿಗೆ ಏನು ಬೇರೆ ಅಂತ ಹೇಳಿದವರ ಎಡ್ಡಾತ್ರ ಮಗ ಸೊಲ್ಮೇಲೆ ಮಾತಾಡಲು ಸೊಲ್ಮೇಲೆ ಅವೇ ಸರಿ ಪತ್ತದು ಉಂತುನಾಗ ಶಿಸ್ತುಬದ್ಧವಾದ ಪಡ ಶಿಸ್ತುಗೆ 10 ಮಾರ್ಕ್ ದೀತೇರಿ ಶಿಸ್ತು ಬಂದು 10 ಮಾರ್ಕ್ ಉಂಡು ಮೊಕ್ಕಲಿಗೆ ಹೆಸರು ಗೊತ್ತುಂಡ ಇಜ್ಜ ಗೊತ್ತುಜಿ ಅದು ಎಡ್ಡೆ ತಾಂಗಲ್ ಶಿಸ್ತು ತತ್ತದಿರಂದತ್ತೆ ಬಾಕಿ ದಕ್ಕಲು ಬಂದಾಗಲ್ಲ ಶಿಸ್ತುಂಜಿ ಉಂತುದು ಪಿರಾವ್ ದಕ್ಲಿಗೆ ದುಂಬು ದಕ್ಲಿಗೆ ಸರಿಯಾದ ಗುಬ್ಬು ತುಪ್ಪಿಲ ಕಾವಾಡ ಬಂದಕ್ಕೇನಂದಲ್ಲ ಮಾಸ್ಟರ್ ಒಂಜಿ ಗೊಂದಲ 40 ನಿಮಿಷ ಮೊಗಲು ಶುರು ಆವನ ಅಲ್ಪ ಎಂಟ್ರಿ ಕೊರ್ನ 40 ನಿಮಿಷ ಹೊಡೆದಾಗ್ಲಿ ಎಂಚಲ ಗೊಬ್ಬು ತೋಜವಲ್ಲಿ 40 ನಿಮಿಷ ಖಂಡಿತ ಸ್ವಲ್ಪ ನಿಮಿಷ ಕೌಂಟ್ ಡೌನ್ ಒಂದು ಬರ್ಪುಣತೆ ಸರಿ ಕೌಂಟ್ 40 ಮಿನಿಟ್ಸ್ ಕೌಂಟ್ ಡೌನ್ ಬಂದವನ್ನಾಗ ಎಂಡ್ ಬನ್ನ ಅಲ್ಪ ಉಂತವಡಕಲು ಅವನ ಪನ್ನೊಂದಾಲಚ್ಚಿ ಅಂದ ಅವು ಬ್ಯಾಂಡ್ ದಾಕಲು ಹಲೋ ಬ್ಯಾಂಡ್ ದಾಕಲು ಸೋಕಾತ್ ನವೇ ಸನ್ಶೈನ್ ಬ್ಯಾಂಡ್ ನಾನೊಂದು ವರ್ಮ ಟೀಮ್ ಉಂಡಮ್ಮ ನೆನಪು ಪಾಡು ನಲ್ಲ ವರ್ಮ ಟೀಮ್ ಉಂಡು ಸರಿ ಓಕೆ ಮಾತಾಡಲು ಸೊಲ್ಮೇನೆ ಸಂದೇಹ ಮಂತೊಂದುಲ್ಲ ತೀರ್ಪುಗಾರನ ಪೊರ್ಲದ ಮದಿಪುಗು ಸೊಲ್ಮೇನೆ ಸಂದೇಹ ಮಂತೊಂದು ಬಹುಶಃ ಇನಿತ ಈ ಒಂಜಿ ಸುರೂತ ಪ್ರದರ್ಶನ ಕೊರನ ಚಿತ್ತಿನ MGM ತಾಲೀಮ್ ಸ್ಪೋರ್ಟ್ಸ್ ಗುರುಪುರ ಮಂಗಳೂರು ಮೊಗಲಿಗೊಂಚಿ ನೆಂಪುದ ಕಾಣಿಕೆದ ಮನಾದಿಗೆನ ಕೊರ್ರೆಗೆ ಮೋಕೆಡ್ ಎದುಕೊರೊಂದುಲ್ಲ ಇನಿತ ದಿನ ಮಾನೋಡು ಸುರೂತ ಇನಾಮುದ ಒಂಜಿ ಪ್ರಾಯೋಜಕತ್ವ ಕೊರನ ಚಿತ್ತಿನ ಅಫೆಕ್ಸ್ ಕನ್ಸಲ್ಟೆನ್ಸಿ ಉಡುಪಿ ನೆತ್ತ ಪ್ರಮುಖರೇನ ಚಿತ್ತಿನ ಅಕ್ಷತ್ರಾಜ್ ಅಂಚನೆ ಅಮೃತರಾಜ್ ಅಕ್ಲೇನ ಮೋಕೆ ದಿಂಚಿದೆ ಈ ಒಂಜಿ ತಾಲೀಮುದ ಕಲಕ್ಕೆ ಮೋಕೆಡ್ ಎದುಕೊರೊಂದುಲ್ಲ ಇನಿತ ಈ ಒಂಜಿ ತಾಲೀಮು ಪಂಥ ಅವಾರ್ಡು ಪಣದಂಡ ಐಕೆ ಇನಾಮು 44,444 ಪಣವುದ ಒಂಜಿ ಪ್ರೋತ್ಸಾಹ ಕೊರನ ಚಿತ್ತಿನ ಅಫೆಕ್ಸ್ ಕನ್ಸಲ್ಟೆನ್ಸಿ ಉಡುಪಿ ಅಕ್ಷತ್ರಾಜ್ ಅಂಚನೆ ಅಮೃತರಾಜ್ ಮಕ್ಳಿನ ಮೋಕೆ ದಿಂಚಿದೆ ಇನಿತ ಈ ಪೊರ್ಲ ಕಲಕ್ಕೆ ಎದುಕೊರೊಂದು ಇನಿತ ಈ ಒಂಜಿ ಸುರೂತ ಪಂತಡು ಪೊರ್ಲ ಒಂಜಿ ಮಾಸ್ಟರ್ ಪಡ್ಲಕ್ಕನೆ ಬೆಚ್ಚನೆತ್ತಿರದ ಜಕ್ಕಡ್ ಜವಣಿರ್ನ ಪೆರ್ಮೆದ ಗೊಬ್ಬುಗು ಪುರ್ಲ ಒಂಚಿ ಕಲುಟ್ಟು ಜೊತೆ ಸೇರಿಗಾಯಿನ ಚಿತ್ತಿನ MGM ಸ್ಪೋರ್ಟ್ಸ್ ತಾಲೀಮು ಸ್ಪೋರ್ಟ್ಸ್ ಗುರುಪುರ ಮಕ್ಕಳಿಗೆ ಬೊಕರ ಕೈತಾಡಿದ ಮಾನಾದಿಗೆದ ಸಂದೇಹನ ಮಂತೊಂದುಲ ನೆಂಪುದ ಕಾಣಿಕೆದ ಮಾನಾದಿಗೆದ ಹೊರಟು ಪ್ರಮಾಣ ಪತ್ರನು ಕೊರದು ಮಾನ ಒಂದುಲ್ಲ ಸೊಲ್ಮೆನೆ ಸಂದೇಹ ಮಂತೊಂದು ದುಂಬುದ ಕೂಟನು ನಮ್ಮ ಲೆಪ್ಪುನ ಚಿತ್ತಿನ ಪೊರ್ತು ಬಾತದೆ ತಂಡು ಖಂಡಿತವಾದೆಲ್ಲ ಬಂದುಲೆ ಒಂದು ಹೊಸ ಒಂಚಿ ಯೋಚನೆ ಆಲೋಚನೆ ಬಹುಶಃ ಹೊಸತ್ತಿ ಅವು ಜನಕುಲು ಎದುಕೊಂಬೇರೆ ಪನ್ಪುನೈಕ್ ಸಾಕ್ಷಿ ಮೂಲು ಸೇರಿಂಚಿತ್ತಿನ ಮಾತ ಜನ ಮಂದೇರೆ ಬಹುಶಃ ಒಂಜಿ ಸಾರ ಜನ ಬರುವೇರ ದಾನೆ ಪನ್ಪುನ ಲೆಕ್ಕಾಚಾರ ನಮ್ಮ ಸಂಘಟಕರ ಮಿತ್ರ ಇಡ್ತಂಡು ಐಕ್ ತಕ್ಕ ಬೋಡೈನ ಚಿತ್ತಿನ ಅಂಚಿದ ಮರ್ಗಿಲ್ಡ್ ಇಂಚಿದ ಮರ್ಗಿಲ್ಡ್ ಗ್ಯಾಲರಿ ಮಲ್ತಿನಲ್ಲ ವಿರೋಧ ಮರ್ಗಿಲ್ಡ್ ಅದೇ ಜನ ಬತ್ತ ಸೇರಿದಾರೆ ನಿಗಲೆ ಮಾತ್ರ ಇಲ್ಲ ಮೋಕೆ ದಿಂಚಿದ ಎದುಕೊನೊಂದು ಬಂದುಲೆ ಒಂದು ಪೊಸತಿ ಒಂದು ಸಂಘಟಕರ ಮಿತ್ರರ ಪೊಸತಿ ನಿರೂಪಣದ ಎಂಕ ಪೊಸತಿ ಬಹುಶಃ ತೀರ್ಪುಗಾರರ ಕುಲ್ದಿನ ಚಿತ್ತಿನ ತೀರ್ಪುಗಾರರಿಗೆ ಪೊಸತಿ ತೂಪುನ ಚಿತ್ತಿನ ನಿಗಲೆ ಕಣ್ಣಲೆಗೆ ಪೊಸತಿ ಪಾಲು ಪಡೆಪುನ ಚಿತ್ತಿನ ಕೂಟಲೆಗೆ ಪೊಸತಿ ಪೊಸ ತಾಂಡಲ ಒಂದು ಪೊಸತ 10 ಪನ್ಪುಲಕ್ಕ ಬರಿ ಪೊರ್ಲಪೊಡು ಮೂಡ್ದು ಬರ್ಪುನ ಚಿತ್ತಿನ ತಾಲೀಮುದ ಪಂತಗು ರಟನೆ ಕೂಟ ಆದೆ ತಾಲೀಮುದ ಕಲಕು ಎದುಕೊಮ್ಮನ ಚಿತ್ತಿನ ಪೊರ್ತು ಬೈದಂಡು ರಟನೆ ಕೂಟಗಾದ ತಯಾರಾದುಲ್ಲೇರಿ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಬಚ್ಪೆ ಮಂಗಳೂರು ಬಹುಶಃ ಬಿರ್ದದ ನನಾತ ತಾಲೀಮುದ ಪಂಥ ಈ ಒಂಚಿ ಮಣ್ಣೆಡೆ ನೆರವೇರಿಕೆ ಆವೇರೆಗೊಂಡು ತಯಾರಾದ ಇತ್ತೇರು ಬಣ್ಣದಂದಾಂಡ ಈಗಲೇನು ಈ ಕಲಕು ನಮ್ಮ ಎದುಕೊಂಡ್ರಿಗೆ ಜೊತೆ ಸೇರಿಗೆ ಅಪ್ಪ ಟೈಮರ್ ಚಾಲ ಆತಂಡು ನಿಗಲ ಪೊರ್ತು ಸುರು
ಕಡೆ 4 ನಿಮಿಷ ಬಾಕಿ ಇದೆ. ಗೆತ್ತುದಿನ ಚಿತ್ತಿನ ಪೊರ್ತು 37 ಮಿನಿಟಿಲ್ ಅವರ ಜೋರಿನ ಕೈತಾಟಿ ಬರಡು ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಬಚ್ಪೆ ಮಂಗಳೂರು ಮಾಸ್ಟರ್ನ ನಡುವುಕ ಎದುಕೊನೊಂದು ಬಂದುಲೆ ಮಾಸ್ಟರ್ ಒಂಜಿ ಉಲ್ಲೇಖ ಉಂಡು ದಾದಂದಕ್ಕೆ ಎನ್ನಗ ಬಹುಶಃ ಇನಿತ ದಿನ ಮಾನೋಡು ತಾಲೀಮುದ ಒಂಜಿ ಕಲೊಟ್ಟೆ ಹಿರೀ ತಲೆ ಪಂಡದಂದಾಂಡ ನೋಣಯ್ಯ ಮಾಸ್ಟರ್ ಪುಟ್ಟುಪಾಡಿಂಚಿತ್ತಿನ ಸಂಸ್ಥೆ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಸೊನ್ಪತ್ತ 3 ವರ್ಷ ಪ್ರಾಯ ಇನಿತ ದಿನ ಮನೋಡು ಆರು ಒಟ್ಟು ವರ್ಂಬ ವ್ಯಾಯಾಮ ಶಾಲೆನೆ ಉಡುಪಿಡು 4 ವ್ಯಾಯಾಮ ಶಾಲೆ ಅಂಚೆನೆ ಕುಡ್ಲದ ಮರ್ಗಿಳ್ಳ ವ್ಯಾಯಾಮ ಶಾಲೆನ ಪುಟ್ಟುಪಾಡಿನ ಚಿತ್ತಿನ ಪೆರ್ಮೆ ಕುಡ್ಲಡ್ ಆಜಿ ವ್ಯಾಯಾಮ ಶಾಲೆನ ಪುಟ್ಟುಪಾಡಿನ ಚಿತ್ತಿನ ಆತ ತಂದೆ ತಾಲೀಮುದ ಕಲಕ್ಕೆ ತನ್ನ ಸುಪುತ್ರನ್ಲ ಅಂಚೆನೆ ಪುಲ್ಲಿಲ್ಲ ತಾಲೀಮುದ ಕಲಕ್ಕೆ ಒಂಜಿ ಕೊಡುಗೆ ಆದು ಕೊಡ್ತೀನಿ ಆರು ಬಣದಂದಾಡ ಶ್ರೀಯುತ ನೋಣಯ್ಯ ಮಾಸ್ಟರ್ ಜನತಾ ವ್ಯಾಯಾಮ ಶಾಲೆ ಪನ್ಪುನ ಚಿತ್ತಿನ ಪುರಾಪುಡಿತ್ತಿನ ಚಿತ್ತಿನ ವ್ಯಾಯಾಮ ಶಾಲೆ ಮಾತಲ 6 ಪುಟ್ಟುಪಾಡಿ ಚಿತ್ತಿನ ಸಂಸ್ಥೆ ಇನಿತ ಈ ಕಲಕ್ಕೂ ಮೂಜಿ ಸಂಸ್ಥೆಯಲ್ಲಿ ಪಾಲು ಪಡೆಯೊಂದಿಲ್ಲ ಬಹುಶಃ ಈತ ಜನತಾ ವ್ಯಾಯಾಮ ಶಾಲೆ ಬಚ್ಪೆದಾಗಲ ಎಂಚ ಆಂಡು ಪನ್ಪುನ ಇಕ್ಕು ಒಂಜಿ ತೀರ್ಪುಗಾರರನ್ನ ಮದಿಪುನು ನಮ್ಮ ಕೆಬಿಕೊಂಡೆ ಅಂತ ಕೇನೊಂಗ ಗುರುಕುಲ್ ಇಯರ್ ಸರ್ ನೆಟ್ಟಿ ಒಬ್ಬ ದೇವರ ಇರಿಗೆ ಮಲ್ಲ ಸಲಾಂ ಅರ್ಣ ಗುರುಕುಲು ನೋಣಯ್ಯ ಮಾಸ್ಟರ್ ಗೊತ್ತಾನ ಅರಿಗೆ ಸ್ವಲ್ಪ 3 ವರ್ಷ ಕೆಬಿಕೆ ಏನಂದೆ ಕಪ್ಪು ಪಾತೀರ ಅದೇ ಬಾರಿ ಎಡ್ಡೆ ಮಾಸ್ಟರ್ ಯಾನ್ ನಿಕಲ್ನ ಈ ಟೀಮದ ಪ್ಯಾಕೆಟ್ ಪಾತರಿಚ್ಚಿ ಸುರುಡ್ದು ಕಡೆ ಮುಟ್ಟಲ್ಲ ಒಂಜಿ ನಿಮಿಷನು ವೇಸ್ಟ್ ಮಲ್ಪಂದು ಗೊಬ್ಬುತ್ತಾರೆ ಒಂಜಿ ನಿಮಿಷ ವೇಸ್ಟ್ ಮಲ್ಪಂದು ಗೊಬ್ಬುತ್ತಾರೆ ನಿಕಲ್ನ ಎಂಟ್ರಿ ಉಂಡತೆ ಎಂಟ್ರಿ ಸೂಪರ್ ಎಂಟ್ರಿ ಅವನ್ ಮೆರವಣಿಗೆ ಬೈದಿನ ಎಂಟ್ರಿ ಬಾರಿ ಸೂಪರ್ ಆತಂದು ಗುರು ಪರಂಪರೆ ಪಂಡ ಒಂದು ಅನ್ಪಿನಿ ನಾನು ತಾಲೀಮುದ ಗುರು ಪರಂಪರೆ ಪಂಡ ಒಂದು ಪ್ರತಿಯೊಂದು ವಿಷಯ ಅದ್ರಲ್ಲಿ ಪಾತಿರಜ್ಜಿ ಇಡೀ ಗ್ರೌಂಡ್ ಕವರ್ ಮಾಡ್ತಿದ್ದಾರೆ ದೊಡ್ಡ ಶಿಸ್ತುಬದ್ಧವಾಯಿನ ಚಿತ್ತಿನ ಟೀಮು ಯಾನ್ ಲೆಕ್ಕ ಮಲ್ಪನ 52 ಇರ್ತೀನಿ ಏತುಲ್ಲರ ಮಗನಿಗಳು ಯಾನ ಅಂದಾಜಿ ಲೆಕ್ಕ ಮಲ್ದ 52 ಜನ 48 ಅಪ್ಪ 4 ಓಡಿಗೆ ಅಂಚಿ ಜಾಸ್ತಿನಿ ಅನ್ನ ಎಂಗ್ಲೇ ಸೇರ ಯಾನು ಅಂದಾಜಿನ ಅಲ್ಪ ಸುರೂಟು ಬನ್ನಗ ಲೆಕ್ಕ ಮಾಡ್ತೀನಿ ನಾನು ನಾ 52 ಬರೆದಿದ್ದಾನೆ 48 ಜನ ವೆರಿ ಗುಡ್ ಗುಬ್ಬು ಬಂಡ ಒಂದೇ ಎಂದು ಬನ್ನೋಡು ಒಂಜಿ ನಿಮಿಷಲ ವೇಸ್ಟೇಜ್ ಕ್ರಿಯೇಟಿವಿಟಿ ಬೊಕ್ಕ ತೌತೆ ಕಡಪುನೆಟ್ಟು ಬಚ್ಚಿರೆ ಮನೋಲಿ ಅಣ್ಣಲ್ಪ ಮೈಕಿದ ಡಿಲೇ ಕಟ್ ಮಾಡಿ ಮಲ್ಪಲೆ ಡಿಲೇ ಬರ್ಚಿ ತೌತೆ ಅವಾರ್ಡ್ ತಾರೆ ಅವಾರ್ಡ್ ಬಚ್ಚಂಗ ಅವಾರ್ಡ್ ಅಟ್ಟಿ ಕಟ್ಟಿ ಒಟ್ಟು 13 ಜನ ನಿಗುಲ್ಕೊಳ್ತಾರೆ ಜೈದಾರ್ 13 ಜನ ಇರ್ತಾರೆ ಮನೋಲಿ ಬಚ್ಚಿರಂತೂ ಸೂಪರ್ ಪಾತ್ರಜ್ಜಿ 13 ಜನಟ್ಲ ಆ ತೌತೆ ಕಟ್ಬಿಟ್ಟು ಒಂದು ಹೊಸ ಕ್ರಿಯೇಟಿವಿಟಿ ಇತ್ತೇನೆ ಅವು ಬೋಡ ಇನ್ನಂಗೆ ಒಂದು ತುಳುನಾಡದ ತಾಲೀಮು ಒಂದು ಬನ್ಪಿನಿ ತಾಲೀಮು ಪಂಡ ಆಯ್ತ ಸುರುತ್ತ ಅರ್ಥ ಪಂಡ ಸಚೇಂದ್ರರೇ ಪ್ರಾಕ್ಟೀಸ್ ತಾಲೀಮುದ ಸುರುತ್ತ ಅರ್ಥದಾದಂದ ಪ್ರಾಕ್ಟೀಸ್ ಚಿರ ಪ್ರಯತ್ನ ಬಂದೆ ಈ ಚಿರ ಪ್ರಯತ್ನಗೂ ನಿಖಿಲೊಂಜಿ ಸಾಕ್ಷಿ ಆತಾರೆ ನಲ್ಲ ಮಸ್ತ್ ಟೀಮ್ ಎನ್ಮ ಟೀಮ್ ಉಂಡು ನಲ್ಲ ನಿರ್ಲ ಎಡ್ಡೆ ಬರು ಆಂಡ ನಿಖುಲ್ ಮಾತ್ರ ಎಡ್ಡೆ ಬೇಲೆಗೆ ಪಡೋದು ನಿಖಿಲೆ ಮಲ್ಲ ಒಂಜಿ ಸೊಲ್ಮೆ ಸಂದೇತ ಮಲ್ಪ ಪಿರಮಿಡ್ದ 4 ಅಟ್ಟಿ ಅವಡು ಅತ್ತಂಡ ಮಾಡಬಕ್ಕ ಲಟ್ಟದ ಗೊಬ್ಬ ಅವಡು ಅತ್ತಂದಂಡ ಕಾರಡು ತೂತ ಚಕ್ರ ಗೊಬ್ಬುದು ಆ ಚಕ್ರನ ದಕ್ಕನಾಗ ಆಯ್ತಾ ಕಂಟಿನ್ಯೂಟಿ ಯಾರು ಏತದು ಕೂಡ 11 ಅವೇ ತಿರ್ಗೋ ಅಂತ ಇರತ್ತೆ ಅವು ಗೊಬ್ಬು ಬೋಡು ಅನ್ಪಿನಿ ಅಪ್ಪಲ್ಲ ಅವನ್ ಏತದ ಅಡೆಗೆ ತೆಕ್ಕಾರ ಪೋತು ಜೀರಾರ
ಅವೇನು ಕಾರ್ಡ್ ಉಂತದೇರಿ ಕಾರ್ಡ್ ಅಲ್ಪ ತೂತ ಚಕ್ರನ ಬೀಜ ಏರಿ ಅವೇನು ದಕ್ಕಿಯರಿ ದಕ್ಕಿನ ಪಕ್ಕ ಯಾರು ಏತಿನಾರಲ್ಲ ಅವನ್ ಪಕ್ಕಡ ಪತ್ತೊಂದು ಪೋತುಜೇರಿ ಅವನ್ ತಿರ್ಗೊಂದು ಪೋಯರು ಕೂಡ ಐಟು ಗೊಬ್ಬು ತೋಚೇರಿ ಅಂಚೆ ಹಿಡಿದವ್ರ ಯಾನ್ ಸುರುಟ್ಟೆ ಮಾಡಿನಿ ಒಂಜಿ ನಿಮಿಷ ವೇಸ್ಟ್ ಮಲ್ಪಂದೆ 47 ನಿಮಿಷ 5 ಸೆಕೆಂಡ್ ಗೊಬ್ಬುತ್ತಾರೆ ನಿಕೋಲು 37 ನಿಮಿಷ 5 ಸೆಕೆಂಡ್ ಗೊಬ್ಬುತ್ತಾರೆ ಈ ಪೊರ್ತುಲ್ಲ ವಾ ಪೊರ್ತುಲ್ಲ ನೀವು ವೇಸ್ಟ್ ಮಾಡ್ತಿದ್ದಾರೆ ಸೂಪರ್ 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 ಸೊಲ್ಮೆನೆ ಸಂದೇಹ ಮತ್ತೊಂದುಲೆ ಹಲೋ ಪೂರ ಅರೆ ಪಾತೀರ್ ನನಗೆ ಬೇಜಾರಪ್ಪಣದನೆ ಯಾನ್ ಆಯ್ನತ್ ಫಾಸ್ಟ್ ಮುಗ್ತುಪ ಏನಿತ ದಾದ ಪಂಡ ಈ ಉಡುಪಿ ದೊಡ್ಡನಗುಡ್ಡೆ ಅಂಬಾಗಿಲು ಪೂರ್ವ ಅಥವಾ ಬಚ್ಪಾವಡ್ ಎಂಕಲ್ ನೆನಪುರ್ ಬಂಡ ಎಂಕಲ ಮಾಸ್ಟರ್ ನೋಣಯ್ಯ ಅರೆಗೆ ನಿಗಲ ಪೂರ ಸೊಲ್ ಮೇಲೆ ಚಪ್ಪಾಳೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಈ ವೇದಿಕೆ ನಿರ್ಣಾಯಕರಾಯನ ನೋಣಯ್ಯ ಮಾಸ್ಟರ್ನ ಮಗೆ ಇಡೆ ಬೈದಿನಿ ಬಹಳ ಸಂತೋಷದ ಒಂದು ವಿಷಯ ನವೀನಣ್ಣ ಬಹಳ ಸಂತೋಷ ದೇಗ ಬಂಡ ಗುರುಕ್ಲೆ ನೆನಪಲ್ಪನ ಹಿಡ್ದಲ್ಲ ಗುರುಕ್ಲೆ ಬರ್ರಿ ಆಜಿಂದ ಆಂಡಲ್ಲ ಎಂಕಲ್ ಗುರುದಕ್ಷಿಣೆ ಕೊರ್ಲಕ್ಕ ಆಂಡ್ಗ ಬಂಡದ ಯಾನ ಮನಸ್ಸಿಗೆ ಎನ್ನುವೆ ನಿಗಲಿಗೆ ಸೊಲ್ ಮೇಲೆ ಭಾರಿ ಸಂತೋಷ ಅಂಡ್ ಪೊರ್ಲದ ಗೊಬ್ಬು ನೋಣಯ ಮಾಸ್ಟರ್ ಹೆಂಗ್ ಕಣ್ಣೆ ಎದುರು ಮೂಲ ಗೊಬ್ಬು ತೂಯಿಲ ಕಾಣ್ ಥ್ಯಾಂಕ್ ಯು ಸೊಲ್ಮೆನೆ ತೀರ್ಪು ಕೊರ್ನಚಿತ ತೀರ್ಪುದ ಮದಿಪು ಕೊರ್ನಚಿತ್ತಿನಗಲಿ ಸೊಲ್ಮೆ ಸಂದಾಯ ಮಂತೊಂದು ಬಹುಶಃ ಇನಿತೆ ಈ ಕಲತ ಮಾನಾದಿಗೆ ಸಂದಾಯ ಮಂತೊಂಡ್ರೆಗೆ ಕಾವೇರಿ ಚಿನ್ನಸ್ವಾಮಿ ಪೆರ್ಮೆದ ಉದ್ಯಮಿ ಅರೇನ ಮೋಕೆ ದಿಂಚಿದೆ ಈ ಒಂಜಿ ಕಲಕ್ಕೆ ಎದುಕೊನೊಂದುಲ್ಲ ಸನ್ಮಾನ್ಯ ಕಾವೇರಿ ಚಿನ್ನಸ್ವಾಮಿ ಯಾರ ವೇದಿಕೆದೆ ಕಲಕ ಬರುಡು ಬಂದು ಪ್ರಚಿತಿನ ಮೋಕೆ ದಿಂಚಿನ ಲೆಪ್ಪುನ ಸಂದಾಯ ಮಂತೊಂದು ಬಹುಶಃ ಅದ್ಭುತವಾಯಿನ ಚಿತ್ತಿನವು ಪ್ರೇಕ್ಷಕರು ಚಣ್ಣ ಚಣ್ಣುಕುಲ ಬಿಗಿಲು ಬಕ್ಕ ತಾಟಿದ ಸ್ವರ ಶಬ್ದ ಕೊರ್ದು ಮಾನಾಯಿನ ಚಿತ್ತಿನ ಪೊರ್ಲ ಪ್ರದರ್ಶನ ಕೊರ್ನ ಚಿತ್ತಿನ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಬಚ್ಪೆ ಮಂಗಳೂರು ಮಕ್ಕಳಿಗೆ ಶಾಲದ ಮಾನಾದಿಗೆದ ಹೊರಟು ನೆಂಪುದ ಕಾಣಿಕದ ಮಾನಾದಿಗೆ ಅಂಚೆನೆ ಈ ಒಂಜಿ ತಾಲೀಮುದ ಪಂತಗು ಬಾರಿ ಶೋಕುದ ಪ್ರೊಮೋ ಡಿಸೈನ್ ಮಂತಿನ ಚಿತ್ತಿನಾರು ಸುಶಾಂತ್ ಅಮೀನ್ ಬರೋಡು ಅರೆಗೊಂಜಿ ನೆಂಪುದ ಕಾಣಿಕೆ ಮಾನಾದಿಗೆ ದೆತ್ತನೋಡು ಬಣ್ಣದ ಭಿನ್ನ ಮತ್ತೊಂದುಲೆ ಸನ್ಮಾನ್ಯ ಸುಶಾಂತ್ ಅಮೀನ್ ಅಂಚೆನೆ ಫೋಟೋನು ನಮ್ಮ ಡಿಸೈನ್ ಮಂತಿನ ಚಿತ್ತಿನಾರು ಪೋಸ್ಟರ್ ಡಿಸೈನ್ ಗಗನ್ ಪೂಜಾರಿ ಆರ್ಲ ಬರೋಡು ಬಂದ ಚಿತ್ತಿನ ವಿನಂತಿ ಮತ್ತೊಂದುಲೆ ಗಗನ್ ಪೂಜಾರ್ಲೆ ಕಲೋಕ ಬಲೆ ಕಲೋಕ ಬತ್ತದೊಂಜಿ ಪುರ್ಲದ ಮಾನಾದಿಗೆ ದೆತ್ತನೋಡು ಬಂದ ಭಿನ್ನ ಮತ್ತೊಂದು ನಮ್ಮ ಜನತಾ ವ್ಯಾಯಾಮ ಶಾಲೆ ಬಚ್ಪೆನಿಗಳೇನು ಮೋಕೆ ದಿಂಚಿದು ಇನಿತಿ ಕಾರ್ಯಕ್ರಮಕ್ಕೆ ಸೊಲ್ಮೇನೆ ಸಂದಾಯ ಮಂತೊಂದುಲ್ಲ ನಿಗಲೇನು ಈ ಒಂಜಿ ಕುಟ್ಟೊಡ್ದು ಕಲೊಡ್ದು ಬಿದೈ ಬೋರೆಗ ಅನುಮಂತ ಕೊರೊಂದು ಕಲಕ ಮೋಕೆಡೆದು ಕೊರೊಂದುಲ್ಲ ಈ ಪೊರ್ತರು ಸುಶಾಂತ್ ಅಮೀನ್ ಪ್ರೊಮೋ ಬಾರಿ ಶೋಕುಡು ಬಾರಿಯಾತ ಕಡೆಗೆ ಪೆರ್ಮೆಡೆ ಪಸೇರ್ ದಿನ ಚಿತ್ತಿನ ಪ್ರಮೋತ ಪಿರೋಡು ಬೆಂದಿನ ಚಿತ್ತಿನ ಕೈ ಶಕ್ತಿಲೆಗೆ ಈ ಪೊರ್ತುಡು ಸಂದಾಯ ಆಪುನ ಚಿತ್ತಿನ ಮಾನಾದಿಗೆ ನೆಂಪುದ ಕಣ್ಣಿಕೆ ಮಾನಾದಿಗೆ ಅಂಚೆನೆ ಒಂದು ಪೊರ್ಲುದ ಡಿಸೈನ್ ನಮ್ಮ ಪೋಸ್ಟರ್ ಡಿಸೈನ್ ಮಂತಿನ ಚಿತ್ತಿನಾರು ಗಗನ್ ಪೂಜಾರಿಲೆಲ್ಲ ಒಂಚಿ ಪೊರ್ಲುದ ಮಾನಾದಿಗೆಯನ್ನು ಸ್ವೀಕಾರ ಮಾಡ್ಬಿಟ್ಟು ಬಂದ ವಿನಂತಿ ಮಂತೊಂದುಲ್ಲ ಸರ್ವ ಶಕ್ತಿಲು ಏನಿಗೆ ನನಾತೆ ಬೆರಿಬಲ ಕೊರಡು ಪನ್ಪುನ ಚಿತ್ತಿನ ಪ್ರಾರ್ಥನೆಯೇ ಐಕ್ಯ ಮಂತೊಂದುಲ್ಲ ದುಂಬುದ ಕಲೋಕಾದೆ ತಯಾರಾದಿಪೋಡು ಪಂಥ ಕ್ರಮ ಸಂಖ್ಯೆ ಮೂಚತ ಕೂಟ ಸೊಲ್ಮೇನೆ ಸಂದಾಯ ಮತ್ತೊಂದು ಕಾರ್ಯಕ್ರಮ ದುಂಬರಿತೊಂದು ಕ್ರಮ ಸಂಖ್ಯೆ ಮೂಚದ ಕೂಟದಗಳ ತಯಾರಾದಿಪೋಡು ಬಂದ ವಿನಂತಿ ಮತ್ತೊಂದುಲ್ಲ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಬಚ್ಪೆ ಕೂಟದಗಳ ಬೊಕರ ಸೊಲ್ಮೇನೆ ಸಂದಾಯ ಮತ್ತೊಂದು ಬಂಧುಲೆ ಸೇರಿಂಚಿತ್ತಿನ ಸರ್ವ ಸಭಿಕರೆಲ್ಲ ಬೊಕರ ಮೋಕೆ ದಿಂಚಿದ ಕಾರ್ಯ ಸಂಘಟಕ ಮಿತ್ರನ ಪರವಾದ ಎದುಕೊನೊಂದು
ಪಡೆದಂದಾಡ ನಮ ಇನಿ ಸಾಕ್ಷಿಯ ಬಂದುಲ್ಲ ಬಂದುಲೆ ಖಂಡಿತವಾದಿಲ್ಲ ಡಿ ಚಂದನ ರಾಮಾಯಣ ಮಹಾಭಾರತ ಇಂಚಿತ್ತಿನ ಒಂಜಾತ್ ಧಾರಾವಾಹಿ ಸೀರಿಯಲ್ ಪೂರ ಮದಕ್ಕೆ ಒಂದುದು ಪೋಂಡು OTT ನೆಟ್ಫ್ಲಿಕ್ಸ್ ಹಾಟ್ಸ್ಟಾರ್ ಬಂದ್ಪುನ ಚಿತ್ತಿನ ಒಂಜಾತ್ ಮೈ ಮನಸ್ಸು ಮರಲನ ನಮ್ಮ ಕಣ್ಣೆದುರಿಗೆ ಬತ್ತದಿ ಎತ್ತುಂಡು ಬಂದುಲೆ ಬಹುಶಃ ಆನಿದ ದಿನಮಾನಿ ಅಂಚೆ ಎತ್ತುಂಡು ಇನಿತ ದಿನಮಾನ ಇಂಚ ಉಂಡು ನನದುಂಬುದ ದಿನಮಾನ ಎಂಚನ ಬಂದ್ಪುನ ಚಿತ್ತಿನ ಲೆಕ್ಕಾಚಾರ ನಮ್ಮ ದುಂಬುಗು ಐತನ ಡುಟುಲ ಪ್ರಾಚೀನ ಕಲೆ ಯೋಧ ವಿದ್ಯೆ ಪನ್ಪುನ ಚಿತ್ತಿನ ಈ ಒಂಜಿ ತಾಲೀಮು ಗೊಬ್ಬುನು ಇನಿ ಪಿರಪ್ಪ ಮಾತ ಜಕ್ಕಡಿ ಜವಣೇರಿ ಇಂಚಿಗೊಂಜಿ ಮೋನೆ ಪಾಡೋಡು ಇಂಚಿದ ಮರ್ಗಿಲು ತುವೋಡು ಪನ್ಪುನ ಚಿತ್ತಿನ ಕನಕಟ್ಟಿನ ಚಿತ್ತಿನ ಶ್ರೀ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾ ವೃಂದದ ಕನ ಇನಿ ಗೇಲದ ಕೊಡಿಯತ್ತುನ ಚಿತ್ತಿನ ಪೊರ್ತು ಬತ್ತದಂಡೆ ದೇಕೆನ್ನಗ ಅಂಚಿಂಚಿ ಒಂಚಿ ತುಂಡಲ ಸಭೆ ಸೇರಿನ ಚಿತ್ತಿನ ಮಾತೆರ್ನಗಳಿಗೆ ಬಹುಶಃ ಇಂಚಿತ್ತಿನ ಒಂಜಿ ಜನ ಮಂದಿರೇನು ಇಂಚಿ ವೈತಕನ ಓಡು ತಾಲೀಮು ನನಲಾತ್ ಬುಳೆವೋಡು ನನಲಾತ್ ಬೆಳೆವೋಡು ನನಲಾತ್ ಬೊಳಿಚಿಗೆ ಬರೋಡು ಐಟಿಲ ಎಲ್ಲೆಲ್ಲೇ ಜೋಕುಲು ಕಲ್ಪೊಡು ಬನ್ಪುನ ಚಿತ್ತಿನ ಅಂಗಲಾಪಗ ಮನಕೊರ್ನ ಚಿತ್ತಿನ ನಮ್ಮ ಇನಿತ ಈ ಕಲಾ ಗೇಲದ ಕೊಡಿಯತ್ತಿನ ಬನ್ಪುನ ಚಿತ್ತಿನವು ಸತ್ಯ ಬಹುಶಃ ಈ ಪೊರ್ತುಡು ನಮ್ಮ ತೀರ್ಪುಗಾರರು ಪೀಠಗೂ ಬತ್ತದೇರಿ ಪೊರ್ತುನಲ್ಲ ಕರಿಪುನ ಸರಿಯತ್ತಿ ಎಡಮ ಕೂಟಲು ಈ ಕಲಟು ಪಾಲು ಪಡೆರೆಗುಲ್ಲ ದುಂಬುದ ಕೂಟವಾದೆ ಮೊಕ್ಕೆ ದಿಂಚಿದ ಎದುಕೊನೊಂದುಲ್ಲ ಶ್ರೀರಾಮಾಂಚನೇಯ ವ್ಯಾಯಾಮ ಶಾಲೆ ಬೋಳೂರು ಒಟ್ಟಪಟ್ಲ ಮಂಗಳೂರು ನಿಗಲ್ಲ ಪೊರ್ತು ಸುರು.
ಒಂಜಿ ನಿಮಿಷ ಉಂಟು ಗೊಬ್ಬುನಗಲ ಗೊಬ್ಬಲೆ ಬ್ಯಾಂಡ್ ಟೈಮ್ ಉಂಟು ಒಂಚೂರು ಬ್ಯಾಂಡ್ ಉರ್ಪ್ಲೆ ಸರಿ ಬರೀ ಶೋಕುಡಿ ಪೊರ್ತುಗೆ ಪ್ರದರ್ಶನ ಕೊರನ ಚಿತ್ತಿನ ಶ್ರೀ ರಾಮಾಂಜನೇಯ ತಾಲೀಬು ವ್ಯಾಯಾಮ ಶಾಲೆ ಬೋಳೂರು ಮಂಗಳೂರು ಜೋರಿನ ಕೈತಾಟಿ ಕೂಡ ವಿರಪ ಬರಡೆ ಬಹುಶಃ ತಾರಾಯ ದರ್ಪನಗ ಮಂಡೆಡಿ ಗಾಯದ ಗಡು ಆಂಡಲ ಪಿರಬುರಂದೆ ತಾಲೀಮುದ ತಂಕ ಬಂಡ ಒಂದು ಆತ್ಮವಿಶ್ವಾಸ ಬಂಡ ಒಂದು ಮಾಸ್ಟರ್ ಕಡೆ ಬಂಡಿರುವುದು ಪ್ರಾಕ್ಟೀಸ್ ಬಂಡದು ತಾಲೀಮ್ ಪನ್ನಗ ಆತ ಪ್ರಾಕ್ಟೀಸ್ ಇತ್ತಿನ ಹಿಡ್ದಾರ ನಮ್ಮ ಒಂಜಿ ಸದಸ್ಯರೇ ಮೂಲೆ ಉಲ್ಲೇರೆ ಪುದರ್ದಾದನ್ನ ಧನ್ರಾಜ್ ಅನ್ನ ಒಂಜಿ ಜೋರಿನ ಕೈತಾಟಿ ಬರಡು ಮಾಸ್ಟರ್ ನಡುಕೆ ಎದುಕೊರೊಂದುಲ್ಲೆ ತಾಲೀಮ್ ಮಾಸ್ಟರ್ ದಯದಿದ್ದು ನಡುಕು ಬರಡು ತೀರ್ಪುಗಾರರನ್ನ ಮದಿಪದಂಚಿ ಗೇನಕೊರು ಪುನಃ ಪೊರ್ತು ಸುರುಟು ಏನೇ ಮೊಕ್ಕಲಿಡದಲ್ಲಿ ಬ್ಯಾಂಡ್ ತಕಲ ಡಿಪಾಪೇನ್ ಬ್ಯಾಂಡ್ ತಕಲ್ ಹಲೋ ಬ್ಯಾಂಡ್ ಬಡಾಪುಡ ಮಗ ಜೋರು ಬಡಾಪುಂಡ ಬೇಗ ಉಂತದಾರಿ ಟೈಮ್ ಆತಜ್ಜಿ ಬೊಕ್ಕಲಂಜಿ 2 ನಿಮಿಷ ಇತ್ತು అవులు తూ వచ్చి మూలు గొబ్బులు తూ ఓడు ಮೂಲು ಅವು ಬರ್ಚಿ ಮೂಲು ಬಾಣ ಬೀಜ ಒಂದು ತೆರಾರೆ ಅವೇನು ನಂಗೆ ಇಂದೆಂತು ಓಡು ತಪ್ಪುಂದು ಪಂಡಿನ ಅತ್ತೆ ದೇಪಂಡ ಅಮಸರ ಮಲ್ಪ వచ్చింది ಅತ್ತೆ ಸತ್ಯೇಂದ್ರ ಎಡ್ಡೆ ಶೋಕದ ಗೊಬ್ಬು
ಈ ತುಳುನಾಡ್ದ ಗೊಬ್ಬುಲೆಡ್ 124 ಗೊಬ್ಬುಲುಂಡು. ಅಣ್ಣ ಡಿಲೇ ಕಟ್ ಮಲ್ಪ್ಲೆ. ಹಲೋ ಮೈಕ್ ದಾರೆ ಡಿಲೇ ಕಟ್ ಮಲ್ಪ್ಲೆ. ತುಳುನಾಡ್ದ ಗೊಬ್ಬುಲೆಡ್ 124 ಗೊಬ್ಬುಲುಂಡು. ಆ 124 ಗೊಬ್ಬುಲೆಡ್ ತಾಲೀಮು ಬಾರಿ ಗುರು ಪರಂಪರದ ಗೊಬ್ಬು ಬಂದು ಕರ್ತವ್ಯ ಐತೇನೆ. ಸತ್ಯ ಗುರು ಪರಂಪರದ ಗೊಬ್ಬು ಪಂಡ ಅವು ತಾಲೀಮು ಯಾನಿ ಈ ಪಾತ್ರ ಇತ್ಯದ ಪನ್ನೊಂದುಲ್ಲ ಪಂಡಾಗ ಈ ಸುರೂಟು ಅಕುಲು ಬಾಣ ಗೆತ್ತೊನ್ನಾಗ ಗುರುಕುಲ್ಡ ಪೋದು ಪೌಲದೆತ್ತದು ನಮಸ್ಕಾರ ಮಾಡ್ತದೆ ಬೊಕ್ಕ ಬಾಣ ಗೆತ್ತೊಂದೇ ಅವು ಗುರು ಪರಂಪರೆ ಪಂಡ ಅಕುಲು ದಾದ ಮಲ್ಪಡೊಂದು ಗೆಂಡ ಸುರು ಗುರುಕುಲ್ನ ಆಶೀರ್ವಾದ ಗೆತ್ತೊಂದು ಐದು ಬಕ್ಕ ಅಕುಲು ಸೊತ್ತುಲಿನ ಗೆತ್ತೊಂದು ಬರೋಡು ಬಂದು ಲೆಕ್ಕೊಂಡು ಆ ಅವು ಪೌಲಡೆ ಪೋದು ದೆತ್ತೊಂಬೈತೆ ಮುಕ್ಕಲು ಮಲ್ದೇರಿ ಅವು ಬಾರಿ ಎಡ್ಡ ವಿಚಾರ ಬೊಕ್ಕ ನನೊಂಜಿ ಕೆಲವು ಪೊಸತ್ತು ಗೊಬ್ಬುಲು ನಿಕಲ ಹೊಸ ಚಾತುರ್ಪುತ್ರ ತೋಜಾಲೆ ಪಂತ ಒಂಜಾತು ಕುಪ್ಪಿ ದೊಟ್ಟಿನ ಕಾಣತದೆ ಅಲ್ಪ ಪಾರ್ದು ಎಂಗುಲು ಸುರುಟೊಂಜಿ ಪಂತ ಟ್ಯೂಬ್ ಲೈಟ್ ಮತ್ತು ಎದೆಯಲ್ಲಿ ಕಲ್ಲು ಹೊಡೆಯುವುದಕ್ಕೆ ಅವಕಾಶ ಇಲ್ಲ ಅಂತ ಸುರುಟೆ ಪಂತ ಎಂಗುಲು ಆಂಡ ಐತ ಬದಲು ಟ್ಯೂಬ್ ಲೈಟ್ ಬರ್ತಿ ಎಂಗುಲು ಕುಪ್ಪಿ ಚೂರು ಕಣಪ್ಪ ಬಂದು ಕಾಣತ್ತೀರಿ ಒಂದು ಮಕ್ಕಳು ಹೊಸತ್ತೊಂಜಿ ಅಂಡೆ ಐದು ಬಕ್ಕ ಮುಜಿನಾಲ್ ಜೋಕುಲು ಆ ಜೋಕುಲು ಕೈ ತೆರ್ಪಲಿ ಮಗ ಎಲ್ಲೆಲ್ಲ ಶಾಲೆ ಓಪಿನ ಸೂಪರ್ ಇಂದ ಈ ಜೋಕ್ಲೇನು ತಯಾರು ಮಾಡ್ಕೊಡುವನ್ ಪಿನ್ ದೇಪಂಡ ಯಾನು ಈ ಶಾಲೆದ ಮಾಸ್ಟರ್ ಆದಿ ಹೆಡ್ ಮಾಸ್ಟರ್ ಆದಿ ಬೆನ್ಕೆ ಬಂದಿನ ಯಾನು ಅಂಚೆ ಹಿಡ್ದಾರ ಈ ಜೋಕ್ಲೇನು ತುನ ಖುಷಿ ಆಪಿನ ಮಕ್ಕಳನ್ನ ಅಕ್ಕಲೆ ಪಿರೋಡ್ದ ಪಾಯ ಅಂದಾಂಡು ನಮ್ಮ ತುಳು ಬದುಕು ಒರಿ ಉಂಡು ಈ ತುಳುನಾಡ್ದ ತಾಲೀಮು ಒರಿ ಉಂಡು ಬನ್ಪಿನ ಯಾನು ಅಂಡೆ ಬಾರಿ ಪೊರ್ಲದ ಗೊಬ್ಬು ಬೊಕ್ಕ ನಾನೊಂಜಿ ಆ ಪುಚ್ಚೆದಾರ ಚೂರು ತುಂಬಲಿ ಮಗ ಪುಚ್ಚೆದಾರ ಜುಟ್ಟು ಇಡೇ ಚೂರು ತುಂಬಲಿ ತಾಲೀಮದ ಗೊಬ್ಬ ಹತ್ತಂದಂಡಲ್ಲ ಇರ ಹಿಪ್ ಹಾಪ್ ಉಂಡತೆ ಅವು ಸೂಪರ್ ವರ ಪಾಡ್ಲೆ ವರ ತುಕ ವರ ಈ ಥರ ಹಿಡಿದು ಈ ಥರ ಪಾಡ್ಲೆ ವರ ಮುಲ್ಪಾಡ್ದು ಪಾಡ್ಲೆ ಆ ರಿವರ್ಸ್ ಹಿಪ್ ಹಾಪ್ ಪಾಡ್ಲೆ ಡಂಗ್ ಟಕ್ಕ ಅಲ್ಲ ಎಂಚಿನ ಅವು ತಿಳೆ ಇರೇಗೊಂಜಿ ಬ್ಲ್ಯಾಕ್ ಟೈಗರ್ ಪಾಡ್ರೆ ಸೂಪರ್ ಜನ ಮಾತ್ರ ಇರ್ನಂಜಿ ಅಡ್ರೆಸ್ ಸಚೇಂದ್ರ ರೆಡ್ಡಿ ಕೊರ್ತು ಪೋಲಿ ಎಂಕ್ ಬೋರ್ಡ್ ಹಾಪುಂಡು ಇಂಕ ಸರಿ ಮಗ ಸೂಪರ್ ಇದೀಗ ಇಡೀ ಟೀಮ್ ಮಸ್ತ್ ಎಡ್ಡೆ ಗೊಬ್ಬುದಾರೆ ಪ್ರತಿ ಒಂಜಿಡ್ದಲ್ಲ ಪಾತ್ರೆ ಹೆಜ್ಜೆ ಬೊಕ್ಕ ಬ್ಲೇಡ್ ಎಡ್ಡೆ ಎತ್ತಂಡು ಬ್ಲೇಡ್ ನಿಜವಾದ ಈ ಕಾಂಕ್ರೀಟ್ ಹತ್ತಿರ ಡಾಮರ್ದನೆಲ್ಲ ತಿಕ್ಕಂಡ ಬ್ಲೇಡ್ದು ಒಂಜಿ ಗತ್ತೆ ಬೇತೆ ಬೊಕ್ಕ ತೂತ ಆ ಚಕ್ರದ ಬಾಲೆ ಚಕ್ರನು ಬೀಜನ ಬಾಲೆ ಅವು ಅರ್ನಲ್ಲಿ ಎಡ್ಡೆ ಆತನು ಬೊಕ್ಕ ಡಬಲ್ ಡೆಕ್ಕರ್ ಹೋಗ್ತಾನೆ ಡಬಲ್ ಡೆಕ್ಕರ್ ಉಂಡತೆ ಆ ಗೇಮ್ ಎಡ್ಡೆ ಆತನು ನಾನು ಅವ್ರಿಗೆ ಏನೇನು ಪಂಡ್ರೆ ಒಂದು ನಿಮಿಷ ಸರ್ ಇರ್ನ ಗುರುಕುಲ ಪಿರಾಡ್ದವ್ರು ಇಲ್ಲಿರತ್ತೆ ಚೂರ್ದುಂಬಲೆ ಮಗ ಟಿಕ್ಕಿದ್ದಾರೆ ಚೂರ್ದುಂಬಲೆ ಫೋರ್ಸೇಬಲ್ ಗೇಮ್ ಇರ್ ನಾವೇ ಫೋರ್ಸೇಬಲ್ ಗೇಮ್ ವೆರಿ ಗುಡ್ ಸೂಪರ್ ಖುಷಿ ಅಣ್ಣ ಮಸ್ತ್ ಖುಷಿ ಅಣ್ಣವೇ ಆ ಗೇಮ್ ಪಂಡ ಅಂಚೆ ಪೋಡ್ ಬಂದ್ವಿ ಫೋರ್ಸೇಬಲ್ ಅದು ಪೋಡ್ ಬಂದು ಸೂಪರ್ ಮಾತೆರೆಗಳು ಮಲ್ಲ ಸ್ವಲ್ಪ ಮೀನ್ಸ್ ಅಂದೈತೆ ಮಲ್ಪೆ ಸೂಪರ್ ಹಲೋ ಮಾಸ್ಟ್ರು ಪೂರ ಪಾತೆರ್ ದಾಂಡ್ ಯಾನ್ ಪಾತೆರ್ ದಾಲ ತೋಜಿ ಅಣ್ಣ ಒಂಜಿ ಪಂಪೆ ಸತ್ಯೇಂದ್ರ ಈ ಕನ್ನಡ ಬೆನ್ನಿಂಡು ಮೊಗಲು ತಾರಾಯಿ ಉಡೆತರು ಗ್ಲಾಸ್ ತರ್ತಾರೆ ಈ ಕಂಡ ಒಂಜಿ ಸಾಲಿ ಅಂಕಲ ಸೆಟ್ರು ಹೆಚ್ಚ ತಪ್ಪೋಡಪ್ಪಣದಾನೆ ಈ ಕಂಡ ಈ ವ್ಯವಸ್ಥೆಗೆ ಅದು ನಿಗಲಿಗೆ ಸದ ಕೊಡ್ತೀನಿ ಆ ಸೆಟ್ರಿಗೆ ಎಂಕಲ್ನ ನಿರ್ಣಾಯಕರ ಪರವಾದ ತುಂಬ ಧನ್ಯವಾದ ಬೊಕ್ಕೊಂಜಿ ಟ್ಯೂಬ್ ಲೈಟ್ ಉಡೆತಿರ ಮಲ್ಲೆಜ್ಜಿ ಆಂಡ ಯಾನ್ ಪೊಸತ್ತು ತುಯ್ಯ ವಾ ಸೋಡಾ ಗ್ಲಾಸ್ ಲೈತರತ ನೆಟ ಸೇರ್ತಿನ ಜೋಕುಲು ಏರ್ಲ ಒಂದು ಪ್ರಯೋಗ ಮಲ್ಪಡೆ ಒಲ್ಪಲ ಸತ್ಯ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಅಂಡ ನಿಗಲ್ನ ಎಂಟ್ರೆನ್ಸ್ಲ ಪೊರ್ಲು ಫಿನಿಶಿಂಗ್ಲ ಪೊರ್ಲು ಅಂಚೆನೆ ಬಚ್ಚಿರೇನು ಬ್ಯಾಕ್ ಸೈಡ್ ಒಂಡ ನೆಕ್ದ ಮಿತ್ತಡ್ ಕಟ್ತಿನ ಎಂಕಲ್ಲ ಮಾಸ್ಟರ್ ಬಾರಿ ಪೊರ್ಲ ಆತಂಡು ದಮ್ ಇಜ್ಜಿಡಲ್ಲ ದಮ್ ಇತ್ತಲಕ್ಕ ಪೊರ್ಲದ ಸ್ಟೈಲ್ ಕಲಿದ ಜೋಕ್ಲೈ ತೋಜ ಕೊರಿಯರ್ತ ಧನ್ಯವಾದಗಳು ಸಲ್ಮೇಲೆ ಸಚೇಂದ್ರ ಒಂದೇ ನಿಮಿಷ ಈ ಕಂಡದ ಕುಪ್ಪಿ ದೊಟ್ಟ ಬೂರ್ದುಂಡ ಹತ್ತೊಂದ ಕ್ಲೀನ್ ಮಲ್ದಾರ ಗೊತ್ತಾ ನಿಂಗೆ ಐಕತ್ತೆ ಅನ್ ಪಣಿಯರ್ ಬೈನಿ ಕಂಡದ ದನಿ ಓಲೆ ಅಪ್ಪೆ ಮಗಲ ಮೂಲೆ ಕುಲೊಂದೇರು ಓಲೆ ಒಂಚೂರು ಉಂತಲೆ ಮಗ ಚೂರು ಉಂತಲೆ ದಾದ್ರ ನಿಕಲ್ಲ ಯೋಗ ಭಾಗ್ಯವೇ ಈತ ಜನನ ಸೇರ್ಸಾದ ಭಾರಿ ಮಲ್ಲ ಒಂಜಿ ಒಂದು ಗುಬ್ಬನ್ ಮಲ್ಪ ಒಂದು ಅರ್ಥ ಅವನಿಕಲ್ಲ ಯೋಗ ಭಾಗವೇ ಸೊಲ್ಮಿನೆ ಸಂದೇಹ ಅಂತಂದು ಇನ್ನಿತೆ ಮೊಗಲೆಗೊಂಚಿ ಬಾನಾದಗೇನೆ ಸಂದೇಹ ಅಂತೊಂಡ್ರೆಗ ಅದು ಕಾನೆಕ್ ಇಂಡಸ್ಟ್ರೀಸ್ ಐತ ಮುತಾಲ್ ಮೇರೆ ನಿನ್ನಿತ ಒಂಚಿ ಪೊರ್ಲ ಕಲೋಕ್ ಎದುಕೊನೊಂದುಲೆ ಕಾನೆಕ್ ಇಂಡಸ್ಟ್ರೀಸ್ ದಾಗ ಬರಡು ಪಂಡದ ವಿನಂತಿನ ಅಂತಂದುಲೆ ಇನ್ನಿತೆ ಒಂಚಿ ಬಾರಿ ಶೋಕದ ಮೂಜನೆ ಕ್ರಮಾಂಕಡು ಬತ್ತದ ಗೊಬ್ಬಿನ ಚಿತ್ತಿನ ತಂಡ ರಾಮಾಂಜನೇಯ ತಾಲೀಮು ವ್ಯಾಯಾಮ ಶಾಲೆ ಮೊಗಲಿಗೆ ಈ ಪೊರ್ತುಡು ಸಂದವನ ಚಿತ್ತಿನ ಮಾನದಿಗೆ ಪೊರ್ಲ ಒಂಚಿ ಮಾನದಿಗಿನ ಸಂದ ಇಟ್ಕೊಂಡು ವಿನಂತಿನ ಅಂತಂದುಲ್ಲ
ಗುರುಕುಲು ಸ್ವೀಕಾರ ಮನ್ಪಡು ಮಾತಿರನ ಜೋರಿನ ಕೈತಾಟಿದ ಸ್ವರ ಶಬ್ದಡು ಸಂಪ್ರೀತಿದ ಮೋಕೆದವರು ಬೈನ ಚಿತ್ತಿನ ಶಾಲು ಗುಲಾಬಿ ಪುರ್ಪನ್ನು ಕೊಡ್ದು ಪ್ರಮಾಣ ಪೊರ್ಲುದ ಒಂಚಿ ನೆಂಪುದ ಕಾಣಿಕೆದ ಮಹಾದಿಗೆದ ಹೊರಟು ಮಾನ ಬಂದುಲ್ಲ ಅಂಚನೆ DS ಫೋಟೋಗ್ರಫಿ ಉಡುಪಿ ಬೊಕ್ಕ ಮಂಗಳೂರು ಸನ್ಮಾನ್ಯ ಸುಮಂತ್ ಆಚಾರ್ಯ ಬತ್ತದ ಒಂಜಿ ಪೊರ್ಲುದ ನೆಂಪುದ ಕಾಣಿಕೆದ ಮಾನಾದಿಗೆನ ಪಡೆಯೋಡ ಪಂದೆ ವಿನಂತಿನ ಮಂತಂದುಲ್ಲ ಫೋಟೋಗ್ರಫಿ ಬುಡಕೇನ ಬಾದೆ ಈ ಒಂಜಿ ಕಾರ್ಯಕ್ರಮನು ನೆಂಪುದ ಗೊಂಚಿಟ್ಟು ಕಟ್ಟದ ಕೊರಪುನ ಚಿತ್ತಿನ ಪ್ರಯತ್ನ ಬಹುಶಃ ನನ್ನ 10 ವರ್ಷ ಬೋಂಡ ಎಂಚ ಆತನ ತಾಲೀಮುದ ಗೊಬ್ಬುದ ಪಂತ ಬನ್ನಾಗ ಆಣಿ ಆಲ್ಬಮದ ಒಂಜೊಂಜಿ ಪುಟನ್ನು ಮಗತ ತೂಣ್ಣಗ ಐಟಿ ನಮಕ್ ಆ ನೆಂಪುಲು ಬರ್ರ ಸಾಧ್ಯಗೆ ಎಂಚಿತ್ತಿನ ಸುಮಂತ್ ಆಚಾರ್ಯಗೆ ಇನ್ನಿತ ಈ ಒಂಜಿ ಪುರ್ಲ ವೇದಿಕೆಡೆ ಈಗ ಮಾನಾದಿಗೆನ ಮಲ್ಪೊಡು ಬಂದು ಚಿತ್ತಿನ ವಿನಂತಿನ ಮಂತಂದಲ್ಲ ನೆಂಪುದ ಕಾಣಿಕೆದ ಮಾನಾದಿಗೆ ಸುಮಂತ್ ಆಚಾರ್ಯ ಮೇರೆಗೆ ಸಂದೇಹ ಮಂತಂಗ ಸಚೇಂದ್ರ ಪನ್ಲಿ ನಾನು ನೆಕ್ಸ್ಟ್ ಬರ್ಪಿನ ಪೂರ ಟೀಮ್ ಹೊರ ಪುದಾರ್ ಪಂಡ್ರಲೆ ಎರಡು ಉಂಡಾತವಳು ಲಿಸ್ಟ್ ಉಂಡದೆ ಇವತ್ತು ನಾನು ಒಬ್ಬ ಟೀಮ್ ಪುರ ಬರ್ಪಣ ಒಂದು ಒಂಜಿ ಪುದಾರ್ ಪಂಡ್ಲೆ ದುಂಬುದ ಕಲಕು ಬರ್ರೆಗೊಂಡು ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ವಿಷ್ಣುಮೂರ್ತಿಗಳ ಕೆಳಕಡೆ ಬಿಟ್ಟು ಉಡುಪಿ 5ನೇ ಕ್ರಮಾಂಕಡು ಶ್ರೀ ರುದ್ರಾಂಜನೇಯ ವ್ಯಾಯಾಮ ಶಾಲೆ ಬಜ್ಜಲ್ ಮಂಗಳೂರು 6ನೇ ಕ್ರಮಾಂಕಡು ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಅಂಬಾಗಿಲು ಉಡುಪಿ 7ನೇ ಕ್ರಮಾಂಕಡು ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಜಾತಬೆಟ್ಟು ಉಡುಪಿ 2ನೇ ಕ್ರಮಾಂಕಡು ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಗುರುವರಬೆಟ್ಟು ಕುಳಾಯಿ ಹೊಸಬೆಟ್ಟು 1ನೇ ಕ್ರಮಾಂಕಡು ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಉಪ್ಪೂರು ಉಡುಪಿ 10ನೇ ಕ್ರಮಾಂಕಡು ಶ್ರೀ ವೈದ್ಯನಾಥ ಆಂಜನೇಯ ವ್ಯಾಯಾಮ ಶಾಲೆ ಅತ್ತಾವರ ಮಂಗಳೂರು ಸರಿ ಅವು ಎನ್ಮನೆ ಕ್ರಮಾಂಕದ ಗುರುವಾರ ಬೆಟ್ಟದ ಕುರುವರ ಬೆಟ್ಟು ಕುರುವರ ಬೆಟ್ಟು ಸರಿ ಸುರತ್ಕಲ್ ಒಂಚಿ ಬದಲಾವಣೆ ಮಲ್ಪೆರೊಂಡು ಗುರುವಾರ ಬೆಟ್ಟ ಅಂತ ಆತಂಡು ಕುರುವಾರ ಬೆಟ್ಟು ಕುರುವರ ಬೆಟ್ಟ ನಾನು ವೇದಿಕೆದ ಮೆತ್ತಚ್ಚಬಡಿ ಜೊತೆಸರಿಗೆ ಅತೇರು ಸನ್ಮಾನ್ಯ ಸುಪ್ರದರ್ ಶೆಟ್ರ್ ಅರೆಗ್ಲ ಮೋಕೆ ದಿಂಚಿದ ಎದುಕೊಂದು ಅರೆಗ್ಲ ಮಾನಾದಿಗೆನೆ ಸಂದಾಯ ಮನ್ಪೋಡು ಪಣದ ವಿನಂತಿನ ಮಾತಲ್ಲ ಗಣ್ಯ ಭಿನ್ನ ಮನಿಟ್ಟು ನಮ್ಮ ಲೆಪ್ಪು ಗೋಕೊಂದು ಬತ್ತು ಚಿತ್ತಿನ ಮಲ್ಲ ಭಿನ್ನರ ವೇದಿಕೆದ ಮೆತ್ತಚ್ಚಬಡ್ಡುಲ್ಲೇರೆ ಅಗಲೇನೆ ಮೋಕೆ ದಿಂಚಿದೆ ಇನಿತೆ ಒಂಚಿ ಲೇಸಿಗೆ ಲೆತ್ತಕೊಂಡಾಡೊಂದುಲ್ಲ ಮೋಕೆಡಿ ಇನಿತೆ ಈಗಲಿಗೆ ನೆಂಪುದ ಕಾಣಿಕೆದ ಮಾನಾದಿಗೆನ ಸಂದಾಯ ಮಂತೊಂದುಲ್ಲ ಬಂದುಲೆ ಚರಿತ್ರೆಡಿ ಗೆಂದಿನಾಯ ಪನ್ಪುನ ಚಿತ್ತಿನ ಜಾಗೆ ಉಂಡಿಗೆ ಸೋತಿನಾಯಗೆ ಇಂಚಿತ್ತಿನಾಯನೊಟ್ಟುಗು ಪೊರ್ಂಬುದು ಸೋತೆ ಪನ್ಪುನ ಚಿತ್ತಿನ ಜಾಗ ಉಂಡುಗೆ ಆಂಡ ಎಂಕಾಪುಜಿ ಪಂಡದ ಕಲಟ್ಟ ಪಿರ ಪೋಯಿನಾಯಗೆ ಪಿರೌಡುತುದು ಪಾತೆರು ನಾಯಗೆ ಅತ್ತಿಡ ಆಪುಜಿ ಪನ್ಪುನ ಚಿತ್ತಿನ ನೆಪಪನೊಂದು ತಿರ್ಗು ನಾಯಗೆ ಚರಿತ್ರೆಡಿ ಜಾಗ ಇಜ್ಜಿಗೆ ಬಹುಶಃ ದಾಯಗಿ ಇವು ಪಾತ್ರ ಉಲ್ಲೇಖ ಮಲ್ತೆ ಪನ್ನಗ ಇನಿತ ಈ ಕಲಕು ಪುದರ ಕೊರ್ದಾತಂಡು ಆಂಡ ಎಂಕಲ್ಡ ಆ ರೀತಿದ ಪಂತ ಮಲ್ಪೆರ ಸಾಧ್ಯ ಇಜ್ಜದಾನೆ ಪನ್ಪುನ ಚಿತ್ತಿನ ಚಣಕುಲು ಆ ಒಂಜಿ ಕೂಟೋಗು ಬರ್ಪುಂಡು ದಾಯಗ ಪನ್ನಗ 2 ಜನ ಅಗಲೆಗೆ ತಾಲೀಮು ಕಲ್ಪುನಂಚಿತ್ತಿನ ಕಲ್ಪವನಂಚಿತ್ತಿನ ಮಾಸ್ಟರ್ ಅಗಲೆ ಈ ಲೋಕನು ಬಿಡ್ದು ಸಂದದು ಪೋಪೇರೆ ಅಂಚಿತ್ತಿನ 2 ಜನಕ್ಲೆಗ್ಲ ಸಂದದು ಪೋನಾಗ ಎಂಕ್ಲದಾದ ಮಲ್ಪೋಡು ಪಂಡದು ಸಾದಿ ತೋಜಂದಿನದಾಗ ಈ ಕಲೋಕು ಬರೋಡು ಎಂಕಲು ಗೊಬ್ಬೊಡು ಆಂಡ ಪಂತಾತ್ ಇಲ್ಲದ ಬರಿತಿಟ್ಟಿನಂಚಿತ್ತಿನ ಜೋಕ್ಲೆಗೆ ಪೂರ ಯೂನಿಫಾರ್ಮ್ ಪಾಡದು ಈ ಕಲಕ್ಕು ಈ ಕಲತ ಮರ್ಯಾದೆ ಕೊರಡು ಪಂಪುನಂಚಿತ್ತಿನ ಬತ್ತು ಚಿತ್ತಿನ ಒಂಜಿ ಕೂಟ ಇತ್ತೆ ಕಲಕು ಬರ್ರೆಗೊಂಡು ಅವು ಬೆತೌಲತ್ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಕೆಳರ್ಕಳಬೆಟ್ಟು ಲಕ್ಷ್ಮೀನಗರ ನಿಗಲ ಮಾತಿರಲ್ಲ ಜೋರನ ಕೈತಾಟಿ ಎದುಕೊನಂಗ ಮಾಸ್ಟ್ರೆ ಮೊಗಲು ಪಂತೊಗಿಜ್ಜರಿಗೆ ಏತು ಪುರ್ತ ಅಪ್ಪುನ ಆತು ಗೊಬ್ಬ ಪನ್ಪುನ ಪಾತೆರೋನು ಬಂತೇರು ಖಂಡಿತವಾದ ಗೊಬ್ಬಡು ಆಯ್ತು ನಡು ಎಂಗುಲು ಒಂಜಿ 2 ಬಂಜಿ ಪಾಡೊಂದು ಸರಿ ದಾಪಂಡ ಐದು ಬಕ್ಕಂಡ ಪಂತ ಸುರುವಾಣ ಸರಿ ಅವಂದ ಎಂಚ ಈ ನಿಗುಲ್ ಪಂಡಿಲಕ್ಕ ಅಂದಂದು ನಿಗುಲ್ ಬಂಚಿ ಪಾಡೊಂದು ಬಲೆ ಸರ್ ಬೊಕ್ಕ ಅಲ್ಪಡದ ಬೊಕ್ಕ ಬಾರಿ ಬಿಡ್ಸದ ಪಂತೋಲು ಬರ್ರೆಗುಲ್ಲ ಸರಿ ಆಗ್ಲೇ ನಮ್ಮ ಎದುಕೊನಂಗ ಈ ಪೊರ್ತುಡು ಕಲಕು ಬರ್ರೆಗುಲ್ಲೇರಿ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಕೆಳರ್ಕಳ ಬೆಟ್ಟು ತಾಂಗದ ಕಡೆ ನಿಗಲ ಮಾತಾರ ಜೋರನ್ನ ಕೈತಾಡಿದ ಸುರ ಶಬ್ದ ಬರಡಿ ಶುರು ವೇದಿಕೆದ ಮಿತ್ತಡು ದಿನೇಶ್ ಅಮೀನ್ ಬೊಕ್ಕ ಸುಂದರ ಮೀನ್ ಅಂಚಿನಿ ಸುಪ್ರಭಾತ್ ಶೆಟ್ರುಲ್ಲೇರ ಮೋಕೆ ದಿಂಚಿದ್ದೇನೆ ಕಾರ್ಯಕ್ರಮಕ್ಕೆ ಎದುಕೊಂಡೊಂದು ಈ ಪೊರ್ತು ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಕೆಳರ್ಕಳ ಬಿಟ್ಟು ಮಾಸ್ಟ್ರೆ ನಿಗಲು ಒನಸ್ ಮಂತ್ ಬರ ಮುಟ್ಟ ಮುಗುಲ್ ಕಾಪೇರಿಗೆ ಸೊ ಒನಸ್ ಮಂತದೆ ಬಲಿ ಅಂದ ಅತ್ತಕಲ್ ಗೊಬ್ಬುತು ಓಡೊಂದು ಎಂಕ್ಲೆಗ್ಲ ಅಂಗಲಪ್ಪುಂಡು ಅಂಡ ಒಂಚೂರು ಬಂಜಿಗಳ ಪಾಡೋಡತ್ತ ಪುರ್ತಾಂಡತ್ತ ಹಲೋ ನಿಗಲೆ ಬೇಜಾರು ಮಲ್ಪೂಜಿ
ಮಾಸ್ಟ್ರು ಬಕ್ಕ ಕುಡ್ಲದಾರ ರಡ್ಡು ಒಣಸ್ವಂತ ಪೇರು ಯಾನಿಗೆಲ್ಲ ನೇತುಕೊಂಬೆ ಬಲೆ ಗುಬ್ಲೆ ಅರ್ಧ ಗಂಟೆ ಬಂದು ಕೊರ್ಪೇರಿಗೆ ಸರಿ ಕೆಲವು ಸರಿ ಬಿ ಪಿ ಶುಗರ್ ತಿನ್ನ ಕೆಲಗಲೆ ಅಂತ ಬಡವ್ ಬ್ಯಾಗ್ ಹಾಪುಂಡು ಅಂಚಾದ ಬೇಜಾರು ಮಲ್ಪಡೆ ಅಣ್ಣ ಮಗಲು ಗಟ್ಟಿ ಮುಟ್ಟುಲ್ಲೇರು ಮಾರ್ಯಾರ ಮಾಸ್ಟ್ರೆ ಕುಲ್ದಿನಾಗಲಿ ನಾನು 8 ಗಂಟೆ ಕುಲ್ಲೋಡು ನಿಗಲೆ ಬಡಾಪುಣ ನನ್ನ ಆಚಿಗೆಲ್ಲ ಪೂಜೆ ಮಾರ್ರೆ ತಕ್ಕ ಬಲೆ ಹಲೋ ಮಾಸ್ಟ್ರೆ ನಿಗ್ಲು ವನಸ್ ಮಂತದಿಡೆ ಬಲ್ಲೆ ಆಗಲ್ಲ ಪೊರ್ತು 40 ನಿಮಿಷ ಉಂಡಾತೆ ಅಕ್ಕೇರಿ ನಿಗ್ಲು ಒಂದು ಅರ್ಧ ಗಂಟೆ ಬತ್ತಡಗಲ್ 10 ನಿಮಿಷ ಆಗಲ್ಲ ಗೊಬ್ಬರು ತೋಜಾಗರಿಗೆ ಎಂಗ್ಲಿ ಖಾಲಿ 10 ನಿಮಿಷ ಯಾವುದು ಸರಿ 10 ನಿಮಿಷ ಅಕಲ ಸುರುತ ಚಡ್ಡಿಯ ಲಟ್ಟ ಬಾಣನ ಗೊಬ್ಬೊಂದು ಪಾಡು ಮತ್ತೆ ಬಿರ್ಸದ ಗೊಬ್ಬನ ಪಕ್ಕ ಹೋಗ್ಪಾಡು ಸರಿ ಎಂತ ಕಾಂಪಿಟೇಷನ್ ಇದ್ದೀರ ತಗಲು ಇಜ್ಜಿ ಚಡ್ಡಿ ಹತ್ತು ದಂಡ ಲಟ್ಟು ಬಾಣ ಒಂದು ಪುರ ಬೀಜ ಒಂದು ಪಾಡು ಆಗಲ್ಲ ತಯಾರಾಪೇರ್ ಬರ್ತದೆ 10 ನಿಮಿಷ ವನಸ್ ಮಂತ ಬಲ್ ಸರಿ ಸರಿ ರೆಡಿ ಅವಂಗ ಮಾಸ್ಟ್ರೆ ಕ್ಷಮೆಗೆ ಏನೊಂದಿಲ್ಲ ಪಾಪ ನಿಗಲ ಬಡವ್ಗೆ ಎಂಕಲ್ ತೊಂದರೆ ಕೊರೊಂದಿಲ್ಲ ಆಂಡ ಎಂಕಲ್ ನಿಗಲ್ ಉಪ್ಪನೇ ಗೊಬ್ಬು ಅರ್ಧ ಗಂಟೆ ನಿಗ್ಲು ಉನಸ್ ಮಲ್ತ ಬಲ್ಲ ಅದ ಮಟ್ಟ ಎಂಕಲ ಮೂಲ ಸೈಡ್ ಅಂತ ತಿಂದು ಬರ್ಪ ಸೊ ನಿಗ್ಲು ಉನಸ್ ಮಲ್ತ ಒಟ್ಟೊಡು ಗೊಬ್ಬುಗ ಥ್ಯಾಂಕ್ಸ್ ಎಂಕ ಪೋರೆ ಮನಸಾಪುಜಿ ನಿಗಲೇನ್ ಬಿಡ್ತು ಅವೇ ಥ್ಯಾಂಕ್ಸ್ ಸರ್ ಮಸ್ತ್ ಥ್ಯಾಂಕ್ಸ್ ಮಾಸ್ಟರ್ ಆಗಲಿ ನಿಗ್ಲು ಬತ್ತಿ ಗುಳ್ಳನೆ ಗೊಬ್ಬರಿಗೆ ಈರ್ಲ ವನಸ್ ಮಂತೆ ಬಲೆ ಈ ಜಿಯಾನಂಚ ಒಣಸ್ ಮಲ್ಪುಜಿ ನಿಗಲೇನ್ ಬಿಡ್ತು ಎಂಕ ಒಣಸ್ ಮಲ್ಪೇರೆ ಆಪುಜಿ ನಿಗಲ್ ಗೊಬ್ಬು ಸ್ಟಾರ್ಟ್ ಮಲ್ಪ್ಲೆ ಮಾಸ್ಟರ್ ಇರ್ಲ ವನಸ್ ಮಂತ ಬಲೆ ಅಗಲು ಬೊಕ್ಕ ಗೊಬ್ಬು ಶುರು ಮನ್ಪೇರಿಗೆ ನಿಗ್ಲು ಬತ್ತಿ ಕುಡ್ಲೇನೆ ಎನ್ನ ಕ್ರಮದಾದ ಗೊತ್ತುಂಡೆ ನಿಗಿಲು ಉಂಡುಂಡ ಯಾನು ನೋಡು ನಿಗಿಲು ಉಂಡು ಜಿಡ ಯಾನು ಉಂಡು ಪೂಜಿ ಪುಲ್ಲೆ ಮುಟ್ಟೆ ಬೊಟ್ಟಲ ಕುಲ್ವೆ ಅವೇ ಎಸ್ ಬಂದುಲೆ ಮಾಸ್ಟ್ರೆ ಬ್ಯಾಂಡ್ ದಗಲ್ಲ ವನಸ್ ಪೋಪೇರ್ ಸರಿ ಈ ಪೊರ್ತು ಒಣಸಪಾಡು ಅಂಚೆನೆ ನೆಟ್ಟೆ ಪಿದೈಡು ವೀಕ್ಷಕರ
ಟೆನ್ನ ಟೆನ್ನಾನ ಟೆನ್ನ ಟೆನ್ನ ಟೆನ್ನಾನ ಬಿರ್ದು ಬೀರುದ ಜವಣೆರೆ ಜೋಕುಲು ಬಿರ್ದು ಬೀರುದ ಜವಣೆರೆ ಜೋಕುಲು ಸೇರಿದ ಕಸರತ್ತು ಗೊಬ್ಬುನ ತೂಲೆ ಸೇರಿದ ಕಸರತ್ತು ಗೊಬ್ಬುನ ತೂಲೆ ಕಸರತ್ತು ಗೊಬ್ಬು ತಾಲಿಮುದ ಬೌಲ ಗೆದ್ದು ಬನ ಬನಾಟಿ ಪಾಡೇ ಟೆನ್ನ ಟೆನ್ನಾನ ಟೆನ್ನ ಟೆನ್ನ ಟೆನ್ನಾನ ಟೆನ್ನ ಟೆನ್ನಾನ ಟೆನ್ನ ಟೆನ್ನ ಟೆನ್ನಾನ ಟೆನ್ನ ಟೆನ್ನಾನ ಟೆನ್ನ ಟೆನ್ನಾನ
ಮಲ್ಪೆಗೆಂಜಿ ಯಾ ಫೋನ್ ಮಾಡ್ತೆ ದೆತ್ತೊಂದು ಜಾನ್ ದಾದಾಗೆ ದಾದಮ್ಮ ಕಂಟಿನ್ಯೂ ಮಲ್ಪೋಡ ಹಾಂ ಸರಿ ಸರಿ ಇನಿಥ ಈ ಒಂಜಿ ಸೀದ ಪ್ರಸಾರ ನಮ್ಮ ಕುಡ್ಲ ಬರಿ ಪುಗಾರ್ಥದ ತುಳುನಾಡದ ಕಡೀರ ಚಾನಲ್ ಬಂದ್ಪಣ ಚಿತ್ತಿನ ಪುಗಾರ್ಥದ ನಮ್ಮ ಕುಡ್ಲದ ಮುಖ್ಯ ನವಾದೆ ಟಿವಿಡ್ ಅಂಚನೆ
ಯೂಟ್ಯೂಬ್ ಮುಖೇನವಾದ ಇಡೀ ಜಗತ್ತಿಗೆ ಪಸರಿಸೋಂದುಂಡು ತಾಲೀಮು ಪಂತ ಸುರೂತ ಸರ್ತಿ ನಡಪುನ ಚಿತ್ತಿನ ಪಂತದ ಕಾಲಕ್ಕೆ ಬರ್ರೆಗಾದ ತಯಾರಾತೇರು ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಕೆಳರ್ಕಳ ಬಿಟ್ಟು ಲಕ್ಷ್ಮೀನಗರ ನಿಗಲ ಮಾತಿನ ಜೋರೇನ ಕೈತಾಡಿದ ಸ್ವರ ಶಬ್ದ ಬರಡೆ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಕೆಳರ್ಕಳ ಬಿಟ್ಟು ಲಕ್ಷ್ಮೀನಗರ ಟೈಮರ್ 1 ನಿಮಿಷ. ಮಾಸ್ಟ್ರೆ ಎಂಕಲ್ನ పంతొగు ఉల్ల పంతొడి ఏత్ పొరంబెరాపుడు ఆత పొరంబో పన్పున పాతెరను ವೀರಮಾರುತಿ దగ్గర పొరంబలేరు ಕಡಿಮೆ ಎತ್ತರನ ಮಲ್ಲೆಜಿ ಹೆಚ್ಚು ಎತ್ತರನ ಮಲ್ಲೆಜಿ ಅಕ್ಲ ಏತು ತಾಕತ್ತುಂಡು ಆತ పొరంబడವೆ ಸರಿ ರೆಡಿ ದಿಗಲ ಪೊರ್ತು ಸುರು
ಬ್ಯಾಂಡ್ ಬರಡು ಬ್ಯಾಂಡ್ ಬೋರ್ಡು సొల్మెలే 37వ మినిటిಗೆ తొన్న చిత్తిన పుర్లో ఉంచి కలే మాస్టర్ ಒಂಜಿ ಪಾತ್ರ ನೆಂಪು ಆಪುಂಡು ಅರ್ಜುನೆ ಶ್ರೀಕೃಷ್ಣ ದೇವരുടെ ಕೇನ್ವೆರ್ಗೆ ಹನ್ನೆ ಬರೆಟ್ಟೆ ಬರೆಯಲಕ್ಕ ಮಾತಲಾಪುಂಡು ಮಣದಂದಾಂಡ ಪ್ರಯತ್ನ ಪಡಿದ ದಾದ ಫಲ ಅಂದು ಐಕೆ ಶ್ರೀಕೃಷ್ಣ ದೇವರ ಪನ್ಪೆರಿಗೆ ಹನ್ನೆಟ್ಟು ಈ ಪ್ರಯತ್ನ ಪಡಿಂಡ ಮಾತ್ರ ಗೆಂದುವೆ ಪಂಡದಂದಾಂಡ ಹನ್ನೆದ ಬರಡ್ಲ ಪ್ರಯತ್ನದ ಫಲನೆ ಮಲ್ಲ ಪಂಡದು ಇನಿತಿ ಒಂಜಿ ಪುರ್ಲಕಲ ತೋಚದು ಕೊರಿಯರು ದಾದ ಮಾತ ಗುರುಕುಲ ಬಂದು ಕೊರಿಯರ್ ಅವೇನು ಮಾತ ನಿಯತ್ರ ಪ್ರದರ್ಶನ ಮಲ್ಪನ ಚಿತ್ರ ಪುರ್ಲಕಲೆ ಹೊರ ಜೋರನ ಕೈತಾಟಿ ಬರಡು ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಕೆಳರ್ಕಳ ಬಿಟ್ಟು ಮಕ್ಕಳಿನ ತೀರ್ಪುದ ಮದಿಪದ ಅಂಚಿ ನಮಗೆ ಏನ ಕೊರ್ಕ ಅಕುಲು ಎಗುಲು ಬಾರಿ ಶೋ ಮಾತ್ರ ಪಂತೊಡು ಇಜ್ಜ ಅಂದ ಪನ್ನಗ ಯಾನ್ ದಾ ಮಗಳ ದಾಲ ಇಜ್ಜ ಅಂದೇನ್ಯ ದಾಲ ಇಜ್ಜಂದ ದಾಲ ಮಗಳು ಉಂಡು ಬೋಡ್ತಿನ ಆತುಂಡು ಸುರುಟು ಬತ್ತದು 15 ಜನ 14 ಬಾಣ ಬೀಜದೇರು 15 ಜನ 14 ಬಾಣ ಬೀಜದೇರು ಅಂಡೆ ಐದು ಬಕ್ಕ 15 ಜನ 14 ಮಂದಿ ಬಕ್ಕ ಹಾಕಲ್ಲ ಲಟ್ಟದ ಇರುವೆರ್ನ ಲಟ್ಟದ ಸುರುಟು ಲಟ್ಟು ಗೊಬ್ಬಿನಿಯರ್ ಮಗನಿಗಳು 2 ಜನ ಲಟ್ಟು ಗೊಬ್ಬಿನಿ ಸರಿ ಆರ್ಲೇ ಇರಲ್ಲ ಆ ಫೋರ್ಸ್ ಬಂಡ ಫೋರ್ಸ್ ಅವು ಬಾರಿ ಸೋಗುದು ಫೋರ್ಸ್ ನಿಕಲ್ಲ ಇರುವೆರ್ನಲ್ಲ ಎರಡೇ ಸೋಕುತ್ತಿಲ್ಲ ಅವೇ ಐದಕ್ಕ ಡಬಲ್ ಸೋರ್ಡು ಡಬಲ್ ಬಾಣ ರಿಂಗ್ ಜಂಪು ಒಂದು ಪೂರಳ ಬಾರಿ ಸೋಕು ಬೈದ್ರೆ ಬಕ್ಕ ಪೌಲದ ಶೈಲಿ ಬಾರಿ ಅಡ್ಡಂಡು ಪೌಲದ ಶೈಲಿ ಉಂಡತೆ ಅವು ನಿಜವಾದ ಬೋರ್ಡು ನಂಗೆ ತಾಲಿಮುಡು ಅವು ಬಾರಿ ಪ್ರಧಾನ ಪೌಲ ಆಯ್ತು ಶೈಲಿ ಎಡ್ಡೆತ್ತಂದ್ರೆ ನೈಟ್ ಮೂಜಿ ಮೈನಸ್ ದಾದ ಕೇಂಡ ಪಟ್ಟೆ ಪಾರ್ತಿಚೇರು ಪಟ್ಟೆ ಗುಬ್ದಿಚಾರು ಐದಕ್ಕ ಮಾಡ ಹಚ್ಚಿ ಐದಕ್ಕ ಪಿರಮಿಡ್ ಇಚ್ಚಿ ತೆಕ್ಕರೆ ಹಚ್ಚಿ ಒಂದು 4 ಮೂಜತ್ತು 4 ನಮ್ಮಡ ಮೈನಸ್ ಉಂಟು ಯಾಪಂಡ ಅವನು ಗೊಬ್ಬುದು ಜಾರನೆಗಳು ಇಂದೇನು ನಮ್ಮ ಗೊಬ್ಬುನ್ ತೀಯರ ಕಾಸರಗೋಡು ಕೆಲವು ಜನ ಬೈತೀರಿ ಕಾಸರಗೋಡು ಒಂಜಿ ಮಾಸ್ಟರ್ ಬೈತೀರಿ ಗಂಗಾಧರ್ ಮಾಸ್ಟರ್ ಬಂದು ಮೂಲರಲೆ ಓನಿಟ್ಟೆ ರಾಮಾಂಜನೇಯ ವ್ಯಾಯಾಮ ಶಾಲೆ BSNL ಆಫೀಸರ್ಸ್ ನಗುಲಕಲು ಕೇರಳ ಕಾಸರಗೋಡು ದೇಪಂಡ ನಮ್ಮ ಈ ಗೊಬ್ಬುನ್ ತೀಯರ ಬೋಡಾದು ಬಕ್ಕ ನನಗೆ ಖುಷಿಯಾಯಿನಿ ಪಂಡ ಗೊಬ್ಬುದ ಕಡೇಟ್ ಭಾರತದ ಎದುರುಡು ಹನುಮಾನ್ ಚಾಲೀಸ ಅಂತ ನೀವು ಪಡಿನಲ್ಪ ಸರಿ ಕೇಳಿ ಜಿಂಕ್ಲೆಗೆ ಹನುಮಾನ್ ಚಾಲೀಸ
ದೇವೇರ್ನ ಶ್ಲೋಕ ಅತೆ ಆ ಬಾರಟದ ಎದುರು ಪಂಡಿನ ಅವು ಸೋಕಾತು ದೇಪಂಡ ನಂಗೆ ಯಾನಿ ಎಕ್ಕಡಿರ್ದಿಜ್ಜಿ ಪನೊಂದಿಲ್ಲ ನಂಗೆ ಗುರು ಪರಂಪರೆ ಬೋಡು ನಂಗೆ ದೈವಿಕ ಕಲೆ ಒಂದು ಖಾಲಿ ಕಲೆ ಹತ್ತೊಂದು ಈರ ಕುಟ್ಟಿದನ್ನ ಗೊಬ್ಬಿ ಲೆಕ್ಕತ್ತೆ ಕ್ರಿಕೆಟ್ ಗೊಬ್ಬಿ ಲೆಕ್ಕತ್ತು ಒಂದೊಂದು ದೈವಿಕ ಕಲೆ ಅಂತ ಹೇಳಿದ್ರೆ ನೋಡ್ತಂದು ಬೈದಾರೆ ನಿಕ್ಲೆ ಮಾತುಗಳು ಸೊಲ್ಮೇಲೆ ಮಗ. ಹಲೋ ಸತ್ಯೇಂದ್ರರೇ ಪಲ್ಲೆ ಅದು ಓಣೆ ಬಾರಿ ಕಿನ್ಯಾತೀನಿ ಇರ್ನ ಒಣ ಸಾತಜಿ ಮಾಸ್ಟರ್ನ ಒಣ ಸಾತನ್ ಮಾಸ್ಟರ್ ಪೊರ್ಲು ಗಂಟು ಪಾತೇರಿಯರಿ ಜೋಕುಲು ಗೊಬ್ಬೊಡು ನನ್ನೆಲ್ಲ ಉಮ್ಮೇದು ಕೊರಡು ಮಕ್ಕಳು 4 ಐಟಮ್ ಗೊಬ್ಬುದು ಜೇರಿ ಆಂಡೆ ಬೇಜಾರಿಜ್ಜಿ ಇನ್ನಿ ಪೂರಲ ಗೊಬ್ಬೊಡುಂದಿಜ್ಜಿ ಈ ವೇದಿಕೆ ಬತ್ತದ ಕಂಡೋಡು ಪೊರ್ಲು ಮಲ್ತದ ತನ್ನ ಆಗಲ್ನ 32 ಜನತ ಒಂಜಿ ಟೀಮ್ ಲೆಸ ಒಂಜಿ ಎದುರು ಉಂತ ಇರತ್ತೆ ಆತಿಯವು ಭಾರಿ ಸಂತೋಷ ಮುಂದುವರ್ಸಲಿ. ಒಂಜಿ ನಿಮಿಷ ಸತ್ಯೇಂದ್ರ ಬೊಕ್ಕ ಒಂಜಿ ಈತು ಜೋಕುಲು ಒಟ್ಟು ಮಾಡ್ತಾರೆ ತಾವು ಒಂಜಿ ಖುಷಿ ಅಂಡೆಂಗೆ ನಿಜವಾದ ನಾವು ನಮ್ಮ ಫ್ಯೂಚರ್ದ ಜೋಕುಲು ಹಾಕಲ್ಲ ಒಂಜಾವು ನಾನೊಂಜಿ ನಾನು ಪನೋಡುತ್ತೀನಿ ಓಲೆ ಒಂಜಿ ಆ ಜೋಕುಲ ಪಿರೋರ್ದು ಹುಡುಗಿ ಒಳ್ಳೆ ಇರುತ್ತೆ ಬೊಲ್ದುದಾರ್ ಬೊಲ್ಲೆ ಅಂತಿನಾರ್ ಕೈ ದೆರ್ಪಲೆ ಮಗ ಸುರುಟ್ ಲಟ್ಟಿ ಬೀಜ ಏನಾರ್ ಆ ಈರೆ ಕೈ ಜೋರು ದೆರ್ಪಲೆ ಆರ್ನೊಂಜಿ ಆ ಲಟ್ಟಿ ಬೀಜವನ್ನ ಶೈಲಿ ಉಂಡತೆ ಆ ಬಾಣ ಬೀಜವನ್ನ ಶೈಲಿ ಇಲ್ಲ ಅವರಿಗೆ ಪಟ್ಟೆ ಬೀಜವನ್ನ ಆತ ಮಲ್ಲ ಸಾಮರ್ಥ್ಯ ಹರಡುಂಡು ನವೀನರು ಪನ್ನೊಂದುತ್ತೇರು ಅದು ಪುರ್ಲುಡರೆ ಬೀಜವಲ್ಲಿ ಪಟ್ಟೆನ ಅದು ಪುರ್ಲುಡು ಬೀಜವಲ್ಲಿ ಅಂಚಿನೊಂಜಿ ಸಾಮರ್ಥ್ಯ ಹರಡುಂಡು ಆರಂದತ್ತೆ ನಿಗಲು ಮಾತೆಲ್ಲ ಎಡ್ಡೆ ಒಳ್ಳೆ ಆರಂತ ಸೂಪರ್ ಅಡ್ಡೊಳ್ಳೆ ಇರತ್ತೆ ಅವೇ ಕಾಂಗ್ರೆಸ್ ಮಗ ಮಾತಾರಿಗಳ ಗೆಂದಿನವು ಗೆಲ್ಮೆತ್ತಿಗೆ ಸೋತಿನವು ಸೋಲತ್ತಿಗೆ ಇನಿತ ದಿನಮ ನೋಡಿ ಈ ಮಣ್ಣಿಡು ಪೊಡಂಕಿನವೇ ಸಾರ್ಥಕ ಚೊನಕೊಲು ಬಂಡದೆ ಬರಿ ಪೆರ್ಮೆಡ್ ಪಾಲುಪಡೆ ಚಿತ್ತಿನ ಕೂಟ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಅಗಲಗಲ ಒಂಜಿ ರೆಡ್ ಪಾತೆರೊಟ್ಟಿಗೆ ಮಾಸ್ಟ್ರೆ ಸುರುಕು ಪೂರ ವೇದಿಕೆಡಿತ್ತಿನ ತೀರ್ಪುಗಾರರಿಗೆ ಇಂಗನ ವೀರಮಾರುತಿ ವ್ಯಾಯಾಮ ಶಾಲೆ ವಿಷ್ಣುಮೂರ್ತಿ ನಗರ ಕೇಳ್ಕೊಬಿಟ್ಟು ನೆತ್ತ ಪರವಾದ ಆರ್ಥಿಕ ಸೊಲ್ಮೇಲೆ ರಡ್ಡು ಪಾತೆರ ಪಂಡರೆ ನಿಜವಾದ ಎಂಕಲೆ ಮಸ್ತ್ ಬೇಜಾರಾಪುಂಡು ಪನ್ನಗ ಕಣ್ಣೆಡ್ ನೀರು ಬರ್ಪುಂಡು ದಾಯ ಪಂಡ ನಿಖಿಲ್ ಪನ್ಯ ಪಾತೆರ ಕಡ್ಪುನ ಲಿಂಬು ದೀಪಿನ ತಾರಾಯಿ ದೀಪಿನ ಪ್ರತಿ ಒಂಜಿ ಎಂಕ್ಲು ಮಲ್ತೊಂದಿತ್ತ ಎಂಕನ ರೀಸೆಂಟ್ ಆದ ಎಂಕ್ಲು ರಡ್ಡು ಗುರುಗಳೇನು ಕಳೆವಂಡ ಒಂಜಿ ಎಂಕನ ಗುರುಗಳು ಕೃಷ್ಣಪ್ಪ ತಿಂಗಳಲ್ಲಿ ಬಾಬು ಸಾಲಿಯನ್ ಅಂಚನೆ ಎನ್ನ ಪಪ್ಪ ಬರೋಡು ನಾನು ಚೂರು ಹೆಲ್ತ್ ಹುಷಾರಿತ್ತು ಜಂಚಿದ ಬೈಜರ್ ಅಣ್ಣಾಯ ಪಾಲನ ಬಂದು ಮಸ್ತ್ ಚೆನ್ನಾಗಿ ಗೊತ್ತುಪ್ಪು ಸೊ ಅಗಲ್ ಬತ್ತಿತ್ತೇರು ಬಂದಾಂಡ ನಿಖಿಲ್ ಪನ್ಪಿನ ಪ್ರತಿ ಒಂಜಿ ಐಟಮ್ ಎಂಕಲ್ ಪುಗೆಲ್ ಹಿಡಿದು ಲಿಂಬು ದಿವಂದಿತ್ತ ತೆಕ್ಕರ ದಿವಂದಿತ್ತ ಎಂಕಲ್ ಕಡ್ಪುನ ಕಲ್ತಜ ಎಂಕಲ್ ಪೂರ ದೀದು ಕುಲ್ಲೊಂದಿತ್ತ ನಗಲ್ ಕಡ್ತೊಂದಿತ್ತೇರಿ ಅಂಚದು ಪನೆಗೆ ಎಂಕ್ಲು ಅವೇನು ಈ ಜೋಕ್ಲೆಗೆ ತೆರ್ಪಾಗ ಮನ್ಪಿನ ಕಾರಣಕ್ಕೋಸ್ಕರ ಎಂಕ್ಲು ಪ್ರತಿ ವರಿಯಲ್ಲ ಒಂದೊಂದು ದಿಕ್ಕಡು ಉದ್ಯೋಗ ಉಪ್ಪುನಗ್ಲು ಸೊ ಈ ಜೋಕುಲು ಪೂರ ವ್ಯಾಯಾಮ ಶಾಲೆ ಬರ್ಪೇರಿ ಈ ಜೋಕುಲಿಗೆ ಏನು ತಾಲೀಮ್ ಪಂದು ಕಲ್ಪೊಂದಿತ್ತನು ಅದಕ್ಕೋಸ್ಕರ ಇಲ್ಲ ಪೋದು ಲೆತ್ತೊಂಬತ್ತದು ಹೊಸ ಯೂನಿಫಾರ್ಮ್ ಗೆತ್ತೊಂದು ವರ ತೂಲೆ ಅಣ್ಣ ಈ ತಾಲೀಮ್ ಪನ್ಪಿನ ಯಾಪಲ ಬಂದವರೆಗ ಅಂದು ಪ್ರತಿ ಒಂಜಿ ಬಾಲೆಲ್ಲ ಕಲ್ಪೊಡು ಪ್ರತಿ ಒಂಜಿ ಬಾಲೆಲ್ಲ ದುಂಬರಡು ಅನ್ಪಿನ ಕಾರಣಕ್ಕೋಸ್ಕರ ವೀರಮಾರುತಿ ವ್ಯಾಯಾಮ ಶಾಲೆ ಎಂಕಲ್ ನಿಗಲ್ ಎದುರು ಬರ್ತೀನಿ ಪಂತಂಗು ಬೈದು ಜ ಪನ್ಪಿನ ಒಂಜಿ ಬೇಜಾರಿತ್ತಂಡು ದಾಯಪಣ್ಣ ಮಸ್ತ್ ಜನ ಗೊಬ್ಬನ ತೂದು ಎಂಕಲ್ ಕಲ್ದಿನ ಗೊಬ್ಬು ಗೊಬ್ಬೆರೆ ಆಪಿ ದೇವಣ್ಣ ಎಂಕಲ್ ಜೋಡಿಜ್ಜೇರು ಪ್ರತಿ ಒಂದು ಜನಗಳು ಗೊತ್ತು ನಕನಗರ ಜೋಡಿತ್ತನ ಮಾತ್ರ ಒಂದು ಶಾರ್ಪ್ನೆಸ್ ಬರ್ಪುಂಡು ಸೊ ಎಂಕಲ್ ಜೋಡಿ ಒಂದೊಂದು ಕಡೆ ಉದ್ಯೋಗ ಬೆಂಗಳೂರು ಬಲ ಇಡೇ ಬಲ ಬರ ಗೊಬ್ಬು ಬಲ ಬಂದು ಬರ್ಪಿನಾಗ್ಲಿ ಇರ್ಲೇಚೇರು ಎಂಕಲ್ ಉದ್ಯೋಗ ಇಡೇ ಬತ್ತ ಎಂಕನ ಒಂದು ತಾಲೀಮ್ ತೋಜಯ ದಯದೀದು ನೆಟ್ಟು ಮಲ್ದಿನಗಲೇ ಮಸ್ತ್ ಬೇಜಾರದು ದೇಪಂಡ ನಿಗಲ ಎತ್ತೋ ಬೈದಿನ ವೀಕ್ಷಕರು ಎಂಕಲ್ ಹಸ್ರದು ಪಿರಾಪೋಯರು ಉನಸ್ಮಾಲ್ ಪಿರಾಪೋಯನಾಗ್ಲಿ ಬರಂದೆ ಗುಲ್ದುಪ್ಪೇರು ಪೂರಗಲೆ ಈ ಮಲ್ದಿನ ಈ ಗೊಬ್ಬು ಮಲ್ದಿನ ಪ್ರತಿಯೊರೆಗಲೇ ಎಂಕನ ಪರವಾದ ಕ್ಷಮೆ ಎತ್ತನ ದಯದೀದು ಕ್ಷಮೆ ಕೊರ್ಲೆ ಇಂಚಿನ ಕಾರ್ಯಕ್ರಮ ಎಂಕಲ್ ಬ್ರಹ್ಮ ಕಲಶೋತ್ಸವ ಮಲ್ಪನ ಪ್ಲಾನ್ ಮಲ್ದಿದ್ದ ಸೊ ಅಂಚಾದೊಂಚೂರು ಬಿಸಿ ಶೆಡ್ಯೂಲ್ಡ್ ಮಲ್ಪೆರಾಜಿ ನನ್ನ ಇಂಚಿನ ಕಾರ್ಯಕ್ರಮ ಪ್ರತಿ ವರ್ಷ ಒಂದೊಂದು ವ್ಯಾಯಾಮ ಶಾಲೆದಾಗಲಿ ಮಲ್ಪ ಬಂಪಿನ ಪೂರಗನ ಪರವಾದಿ ಆಂಪನಂದಿಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ನಿಕಲ್ನ ಬಾರಿ ಪೊರ್ಲುದ ಪಾತ್ರ ಮಗ ಖುಷಿ ಅಂಡೆ ನಿಕಲ್ನ ಉಲಯದ ಇಂಟರ್ನಲ್ ಆ ಫೀಲಿಂಗ್ಸ್ ಉಂಡು ಎಂಕ್ಲೆ ಗೊತ್ತುಚ್ಚಿ ದೇಪಂಡು ಎಂಕಲೆ ಕೆಲವು ಕಾಲಮ್ಸ್ ಉಂಡು ಆ ಕಾಲಮ್ಸ್ ಈತ ಮಾರ್ಕ್ ಪಾಡೊಂದು ಪೋಡು ಎಂಕಲು ಇದ್ದಿಂದ ನಾವು ಲ್ಯಾಪ್ಸಾ ಒಂದು ಪೋಪುಂಡು ಐಕ್ಕು ಪಡೋದು ಬೊಕ್ಕ ನಿಕಲ್ ಎಡ್ಡೆ ಚಾತುರ್ಪು ಪಡಿ ಉಂಡು ಪನ್ಯಾನ ಐಕ್ಕು ಪಡೋದು ಐಕ್ಕು ಪಡದೆ ಅಕಡೆ ಪಡಿ ನಾನು ದೇಪಂಡ ರಡ್ಡು ಮುಜಿನಲ್ಲ ಐಟಮ್ ನಿಕಲ್ಡ ಇಜ್ಜಿಂದಂಡಲ್ಲ ಆ ಚಾತುರ್ಪು ನಿಕಲ್ಡ ಉಂಡುದು ಪಡಿ ನಾನು ದುಂಬುದ ವರ್ಷಗೂ ಮೊಗಲು ನಮ್ಮ ಒಂದುವೆ ನಮ್ಮ ವೀರಮಾರುತಿ ವ್ಯಾಯಾಮ ಶಾಲೆದಕ್ಕಲು ಈ ಸತ್ ರಾಜ್ಯ ಮಟ್ಟದ ಬರ್ಪಿಸ ರಾಷ್ಟ್ರ ಮಟ್ಟದ ಮಲ್ಪೇರಿಗೆ ಹಾಕಲು ಕೇಳಿ ಪಡಂಡ ಹಾಕಲ್ಡೆ ಹಾಕಲು ಆತ ತಾಕತ್ತುಂಡು ಹಾಕಲ್ಡ ಆತ ತಾಕತ್ತು ಆ ಜೋಕುಲೇಡ ಅಂತ ಹೇಳಿದಾರ ನೆಕ್ಸ್ಟ್ ಇಯರ್ಗಾನ ಖಂಡಿತ ನಿಗುಲ್ ಹೋಗಲಿ ಅವೇ ಮಾಸ್ಟ್ರೆ ಒಂಜಿ ಉಲ್ಲೇಖ ಉಂಡು ಮೊಗಲು ಪನ್ನಂಚಿತ್ತಿನ ಮೊಗಲ ಗುರುಕುಲು ಅಣ್ಣಯ್ಯ ಪಾಲಂಡ್ರೆ ಬಹುಶಃ 30 ವರ್ಷದ ಪಿರಾಕಡೆ ಉಡುಪಿಡೆ ಅಟ್ಟೆಡು ಉತುದು ನಮ್ಮ ಮುಡಿ ಹಾಕದಿನ ಚಿತ್ತಿನ ಪಿಲಿ ಎಣ್ಣೆ ಬಂಡದೆ ಬಾರಿ ಮಲ್ಲ ಪುಗಾರ್ತೆ ಪಡೆಯಿನ ಚಿತ್ತಿನ ಗುರುಕುಲು ಪಿಲಿ ಕಲೆಕ್ ಉಡುಪಿ ಬಾಗೋಡು ಮಮಲ್ಲ ಪ್ರೋತ್ಸಾಹ ಕೊರ್ನಾರು ಅಂಚನಿ ಪಿಲಿ ಪಾಡುನ ಚಿತ್ತಿನ ತಂಡ ಬಹುಶಃ ನಮ್ಮ ಬಾರಿಯಾತ ಪಿರಾಕಡ್ ಒಂಜಿ ಪಿಲಿ ಆವೇಶ ಬರ್ಪುನ ಚಿತ್ತಿನ ವಿಡಿಯೋ ಸಾಮಾಜಿಕ ಜಾಲತಾಣೋಡು ಬಾರಿ ವೈರಲ್ ಆಯ್ನವೆಂತುಯ್ಯ ಒಂದೇ ಕೂಟದ ಆ ಪಿರಿ
ನಲಿಕೆಡ್ ಬತ್ತಿನ ಚಿತ್ತಿನ ಪಿಲಿ ಒಂಜಿ ಆವೇಶ ಬತ್ತಿನ ಚಿತ್ತಿನ ಇಜ್ಜಿ ಸಚೇಂದ್ರರೇ ಯಾಕಂದ್ರೆ ಎಡ್ಡೆ ಮಾತಾಡಿ ಎಡ್ಡ ಚಾತುರ್ಪುಂಡು ಆ ಜೋಕ್ಲೆ ಮುಳೆ ಪೇರಡಿ ಅವು ಬರ್ಪಿನ ವರ್ಷ ಬರ್ಪಿನ ದುಂಬದ ದಿನಕುಲೇಡಿ ಆತ ಆಕಳ ಗಟ್ಟಿತಾನ ಉಂಡು ಆಕಳ ಅಲ್ಲಿ ಹೊರ್ತ ನಡುಬುಳಿ ತುಬುಳಿ ಅಂತ ಬರ ದೇವರ ಆಶೀರ್ವಾದ ಖಂಡಿತ ಉಂಡು ಮಗನಿಕ್ಲೆ ಸೊಲ್ಮೆನೆ ಸಂದೇಹ ಮಂತೊಂದು ಇನ್ನಿತ ಮುರ್ಲ ಮಾನದಿಗಿನ ಸಂದೇಹ ಮಂತೊಂಡ್ರೆಗೆ ಸನ್ಮಾನ್ಯ ಕರುಣಾಕರ ಪೂಜಾರಿ ಶ್ರೀನಿಧಿ ಕನ್ಸ್ಟ್ರಕ್ಷನ್ ಅರೇನ ಮೋಕೆ ದಿಂಚಿದ ಕಲಕ್ಕೆ ಎದುಕೊನೊಂದುಲ್ಲ ಶ್ರೀನಿಧಿ ಕನ್ಸ್ಟ್ರಕ್ಷನ್ ಕರುಣಾಕರ ಪೂಜಾರ್ಲ ಬರಡು ಈ ಒಂಚಿ ಕೂಟಗ ಪುರ್ಲ ಮಾನದಿಗಿನ ಸಂದೇಹ ಮನ್ಪಡ್ ಬಂದೆ ವಿನಂತಿನ ಮಂತೊಂದು ಅಂಚನೆ ಇನ್ನಿತ ಈ ಪುರ್ಲ ಒಂಚಿ ಕಾರ್ಯಕ್ರಮಗಳು ಎತ್ತಿ ಲೆಪ್ಪಗು ಬತ್ತು ಸೇರ್ದಿರ ಸನ್ಮಾನ್ಯ ಶ್ರೀ ರಂಜನ್ ಕಲ್ಕೂರ ಬಿಲ್ಡರ್ಸ್ ಅರೇನ್ಲ ಮೋಕೆ ದಿಂಚಿದೆ ಕಾರ್ಯಕ್ರಮಗೂ ಎದುಕೊನೊಂದುಲ್ಲ ಸ್ವಾಗತನ ಮಂತೊಂದುಲ್ಲ ಇನ್ನಿತ ಈ ಪೊರ್ತುಡು ಬರೀ ಪುರ್ಲ ಪ್ರಯತ್ನ ಮಲ್ತಿನ ಚಿತ್ತಿನ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ವಿಷ್ಣುಮೂರ್ತಿ ನಗರ ಕೆಳರ್ಕಳ ಬಿಟ್ಟು ಮಕ್ಕಳಿಗೆ ಬುಕರ ಜೋರಿನ ಕೈ ತಾಟಿದ ಸ್ವರ ಶಬ್ದೊಡ್ಡು ಪುರ್ಲ ಮನದಿಗೇನೆ ಸಂದೇಹ ಮತ್ತೊಂಗ ಸೊಲ್ಮೇಲೆ ದುಂಬುದೆ ಪಂತುಗಾದೆ ದುಂಬುದ ಐದನೇ ಕ್ರಮಾಂಕಡೆ ಇವಂಚಿ ಕಲಕ್ಕೆ ಬರ್ರೆಗೊಲ್ಲೇರು ಬರಿ ಪೆರ್ಮೆದ ಕೂಟ ಶ್ರೀ ರುದ್ರಾಂಜನೇಯ ವ್ಯಾಯಾಮ ಶಾಲೆ ಬಜಲ್ ಮಂಗಳೂರು ಮಕ್ಕಳೇ ನಮ್ಮ ಮೋಕೆ ದಿಂಚಿದ ಎದುಕೊನಂಗ ಉಜಾತೆ ಸಕರ ಕೊರ್ನ ಚಿತ್ರ ಒಂಜಿ ನಿಮಿಷ ಪೊರ್ತು ಶುರುವಾನಗ ನಿಗಲ್ ಕಲಕ್ಕೆ ಬರಡು ಸಕರ ಕೊರ್ನ ಚಿತ್ತಿನ ಸರ್ವೇರಿನ ಸುಗಿತೊಂದು ಸೊಲ್ಮೇನೆ ಸಂದೇಹ ಮಂತೊಂದುಲ್ಲ ಬಂದುಲೆ ಇನ್ನಿತೆ ಈ ಪೊರ್ತುಗ್ಲ ತಾಲೀಮು ಗೊಬ್ಬುದ ಕಲನ್ನು ತೂವೋಡು ಪನ್ಪುನ ಚಿತ್ತಿನ ಕಣ್ಣು ದಿಂಚೋಡು ಪನ್ಪುನ ಚಿತ್ತಿನ ಮಮಲ್ಲ ಅಂಗಗೆ ಮನ ಕೊರ್ದು ಕುಲ್ದಿನ ಚಿತ್ತಿನ ಮಾತ ವೀಕ್ಷಕ ಬಂದುಲೆಗಳ ಬೊಕರ ಪೊರ್ಲುಡು ಮೋಕೆ ದಿಂಚಿದ ನಿಗಲ ಸಾಕಾರನು ಎದುಕೊನೊಂದು ಪೊರ್ಲ ಕಲೆಕೆ ಇತ್ತೆ ಈ ಒಂಚಿ ಕಲಕು ಬರೊಂದುಲ್ಲೇರೆ ಶ್ರೀ ರುದ್ರಾಂಜನೇಯ ವ್ಯಾಯಾಮ ಶಾಲೆ ಬಜಲ್ ಮಂಗಳೂರು ಒಂದು ಐದನೇ ತಂಡವಾದ ಐತೆ ಬೆರಿಕೆ ಬೊಕ್ಕದ ಐನು ತಂಡಲು ಉಲ್ಲ ಐನು ತಂಡದ ಒಟ್ಟು 10 ತಂಡದ ಪ್ರದರ್ಶನ ನೆರವೇರಿಕೆ ಆವೇರಿಗೊಂಡು ಐತೆ ನಿಗಲ ತುಂಬತ್ತವಾದ ಪ್ರದರ್ಶನ ಪಡೆ ಪುನಚಿತ್ತಿನ ಕೂಟ ಶ್ರೀ ರುದ್ರಾಂಜನೇಯ ವ್ಯಾಯಾಮ ಶಾಲೆ ಬಜಲ್ ಮಂಗಳೂರು ಟೈಮ್ ಇಸ್ ರೆಡಿ ತಯಾರುಲ್ಲರ ನಿಗಲ ಪೊರ್ತು ಸುರು
ರುದ್ರಾಂಜನೇಯ ವ್ಯಾಯಾಮ ಶಾಲೆ ಬಜಲ್ ಮಂಗಳೂರು. ಬಹುಶಃ ತಿಗಲೆಡ್ ಆಂಗ್ಲ ಭಾಷೆದ ಬರವಿತ್ತಿನಲ್ಲ, ಬೆರಿಟ್ ಆಂಗ್ಲ ಭಾಷೆದ ಬರವಿತ್ತಿನಲ್ಲ, ತಿಗಲೆಡ್ ತುಳುವಪ್ಪೆನ ಪುರ್ಲ ಒಂಜಿ ಬರೋದ ಮುಖೇನವಾದ ರುದ್ರಾಂಜನೇಯ ವ್ಯಾಯಾಮ ಶಾಲೆ ಬನ್ಪುನ ಚಿತ್ತಿನ ಪುರಪದ ಮುಖೇನವಾದ ಬತ್ತು ಚಿತ್ತಿನ ಕೂಟ ಬರೀ ಪುರ್ಲುದ ಬಿರ್ಸದ ಪ್ರದರ್ಶನ ಜೊತೆ ಸೇರಿಗೆ ಆಂಡ್ ಮಾಸ್ಟರ್ ನಡೂ ಕಲಕು ಬರೋಡು, ಮಾಸ್ಟರ್ ನಡೂ ಕಲಕು ಬಲೆ ತೀರ್ಪುದ ಮದಿಪುದಂಚಿ ಗೇನ ಕೊರ್ಪುನ ಪೊರ್ತು. ಸಚೇಂದ್ರ ಪಲ್ಲೆ ಮಾಸ್ಟರ್ 12 ಗಂಟೆ ರಾತ್ರಿಗಿಲ್ಲ ಮಾತಿರ್ನಲ್ಲ ಕಣ್ಣು ಕೆಬಿ ಮೇಯ್ನ್ ಪೂರ ಇರ್ಮನೆ ಮಲ್ತು ಬಿಡಿ ಖಂಡಿತ ಸೊಲ್ಮೇಲಕ್ಲಿ ಜೋರೇನ ಕೈ ತಟ್ಟಿ ಬಿಟ್ಲೆ ಒಂಜಿ ಖುಷಿ ಮಸ್ತ್ ಖುಷಿ ಒಂಜಿ ಭಾಗ ಅಂತ ಬಂಡ ಪಿರಮಿಡ್ ಬಾಲೆ ಮಿತ್ತು ಪೋದು ದೊಂದಿ ಬೀಜ ಅಂತಿರತ್ತೆ ಏರವು ತೂ ಬೀಜ ಅಂತಿನಾರು ಬಾಲೆ ವರ್ಲಕ್ಕದುಂತಿಲೆ ಉಂತುಲೆ ದುಂಬಲೆ ಅರೆ ಗುಂಜಿ ಒಂಜಿ ಏತ್ನೇ ಕ್ಲಾಸ್ ಮಗ ಇರಿ ಐನಾ ನಾಲ ಇಡೀ ನಾಲೆ ಯಾನು ಅಂತ ಕಡಿಮೆ ನಲ್ಲ ಕಡಿಮೆ ನಂದೇನೆ ಕಾಂಗ್ರೆಸ್ ಅವೇರಿಗೆ ಅವೇ ಏನ ಧೈರ್ಯೋಗಿ ಮೆಚ್ಚುಡು ಬಕ್ಕ ಬಾರಿ ಪುರ್ಲುಡು ಒಂಜೇ ಲಕ್ಕದ ಆ ತುತ್ತೈತದ ಒಟ್ಟಿಗೆ ತೂತ ಗೊಬ್ಬು ನಿಕಲ ಸೂಪರ್ ಪಾತೆರೈತಿ ತೂತ ಗೊಬ್ಬು ಉಂಡತೆ ಬಾರಿ ಅದ್ಭುತವಾದ ಮಲ್ತದಾರೆ ಬಕ್ಕ ಆ ಬಾಲದ ಪುದರ್ದಾದ ಕೇಳಿ ಒಂಜಿ ಉಚ್ಚೂರು ಸಚೇಂದ್ರದ ಪುದರ್ ರಚಿತ್ ರಚಿತ್ ರಚಿತಾ ಕಾಂಗ್ರೆಸ್ ಮಗ ನಾನು ಓಲ್ಲ ಗೊಬ್ಬು ಉಂತ ವಚ್ಚೀರಿ ಅವೇ ಅಪ್ಪ ಅಮ್ಮ ಪಂಡೆಡಲ್ ಗೊಬ್ಬು ಉಂತ ವಚ್ಚಿ ಸರ್ ಪಂತೀರ್ ಬರೋಡು ಪಂತೀರ್ ಮನೆ ಪೋಡ್ ಅವೇ ಬಕ್ಕ ಪೊಪ್ಪಲ ಒಟ್ಟುಡುಲ್ಲೇರಿಗೆ ಪೊಪ್ಪಲ ನೆಟೆನೆ ಪೊಪ್ಪಲಲ್ಲೇರ ಬಕ್ಕ ತಂದೆಯಂತೆ ಮಗ ನೂಲಿನಂತೆ ಸೀರೆ ಪನ್ಪಿಜ ನಮ್ಮ ಖಂಡಿತ ಮಾತಾಡ ಅದೇ ಭಗವದ್ಗೀತದ ಶೈಲಿ ಎಟ್ಟೆ ಹತ್ತದ ಎಂಕ್ಲಿಗೆ ಮಾತ್ರ ಸ್ಟ್ರೀಟ್ ಆಂಡ್ ಆ ಕ್ರಾಸ್ ನನ್ನ ನಲ್ಲ ಸೋಕಾತು ನೀಗಲ ಇಂಚ ಮಲ್ದ ಎಂಕ್ಲೆ ಸೋಗುದು ಅಕ್ಲೆಗಳ ಮಕ್ಳೆಲ್ಲ ಬಾರಿ ಸೋಗುದು ಹೋಗಿದ್ದು ಆಗ ಭಗವದ್ಗೀತದ ಆ ಶೈಲಿ ಬಕ್ಕ ತಾರೈಡ್ ಮೊಗಂಟೆಡ್ ಹಾಕಿನಣ್ಣದು ಮೊಗಂಟೆಡ್ ಕೈ ಬಾಯ್ಡ್ ಪತ್ತೊಂದು ಅವು ಬೊಕ್ಕೆಲ್ಲ ಸೋಕಾತನು ಏನು ಮಗವು ಮೊಗಂಟೆಡ್ ಪತ್ತೊಂದು ನೀರು ತಾರೈನ ಬಾಯ್ಡ್ ಸೋಕಾತನು ಅವೇ ಬೊಕ್ಕ ಟೋಟಲಿ ಫಿನಿಶಿಂಗ್ ಆ ಒಂಜಿ ಟ್ಯಾಮ್ ತೂವೊಂದು ನಿಗ ಟ್ಯಾಮ್ ಸೆನ್ಸ್ ಗುಡೋರು ಮೆಚ್ಚೋಡು ಆ ಟ್ಯಾಮ್ನು ತೂವೊಂದು ಅಡಿ ಜಡಕ್ಕಂದು ಉಂತದಿನ ಅವು ಬಾರಿ ಪೊರ್ಲಾತನು ಒಟ್ಟು ಪನ್ಪುಡ್ದ ನನಗೆಲ್ಲ ಬಗೆಟ್ ಪಾತಿರಜ್ಜಿ ಬೊಕ್ಕ ಚೆಂಡು ಕುಟ್ಟಿ ಚೆಂಡು ಉಂಡತೆ ಕುಟ್ಟಿ ಚೆಂಡು ಬೊಕ್ಕ ಸ್ಕಿಪ್ಪಿಂಗ್ ಚೆಂಡು ಅವು ಮುರಣಿ ಯಾಕಡೆ ಪುರ ಬೈದಿಜವು ಕುಟ್ಟಿ ಚೆಂಡೆಲ್ಲ ಪಾಡ್ದಿರ ನಾನು ಒಂದು ಬೈದಿಜು ಸ್ಕಿಪ್ಪಿಂಗ್ ಚೆಂಡು ಬೈದಿಜಿ ಇತ್ತನ ಅವು ಸೋಕಾದೆ ಅಲ್ಲ ಅದು ಎಲ್ಲಿ ಹುಡುಗಿ ಮಲ್ತಿದ್ದೀನಿ ಐಕ್ ಬಂದಿ ನಾನು ಒಂದು ಹುಡುಗಿ ಮಲ್ತೀನಿ ಸ್ಕಿಪ್ಪಿಂಗ್ ಚೆಂಡೆ ಐಕ್ ಬಂದಿದ್ದಾನಾ ಎಡ್ಡಾದೆ ಬಾರಿ ಸೋಕಾತ ನಾವೇ ಒಟ್ಟು ಟೋಟಲಿ ಬಂದ್ಬಿಟ್ಟು ನಾನು ದೂರದ ಕುಡ್ಲದ ಊರದ ಬೈದಾರಡಲ್ಲ ಬಾರಿ ಪುಲ್ಲದ ಗೊಬ್ಬನ ಗೊಬ್ಬದಾರೆ ನಿಕ್ಲೆಗೆ ಬೊಕ್ಕವರ ಕುಡವರ ನನ್ನವರ ಎಂಗೆಲ್ಲ ಮೂಜಿ ಜಂತ ಪರವಾದ ಸೋಲ್ಮೆ ಸಂದೈತ ಮಲ್ಪ ಸರ್ ಬಾರಿ ಸಂತೋಷ ಸಚೇಂದ್ರರೇ ಪನ್ಲೆ ಯಾನ್ ಆಗಲೆಂತ ಒಂದಿತ್ತಿಲಕ್ಕೆ ನಿಮ್ಮ ಮಗಳ ಬೆತ್ತಡಿ ಸೈಡ್ ಅಂಚಿನಿಂಚಿ ಕಣ್ಣು ಗುರುವಿರೋದು ಓರಿಲ್ಲ ಕಣ್ಣು ಗುರುದಿನ 40 ನಿಮಿಷ ಪೋತಿನಲ್ಲ ಗೊತ್ತಿಚ್ಚಿ ನಿಗಲು ಒನಸು ಪೋನ ಏತು ಜನ ಪಿರಪೋಯರ ಅತೇ ಜನ ಬತ್ತದು ಕುಲ್ಲಿಯರು ಕೂಡ ತಾಲೀಮುದ ಪಂತ ತೂ ಓಡು ಬಂಡದು ಈ ತಾಲೀಮು ಎಂಕೆಲೆ ಕಣ್ಣಿಗೆ ಬಾರಿ ಪೊರ್ಲುಕೊಂಡು ಅಂಚನೆ ಇನಿ ಎಂಕೆಲ್ ನೆಟ ಕುಲ್ದತೆ ಕೆಲವರೇನವ್ರ ನೆನೆ ಪಲ್ಪ ಈ ಕಂಡೋ ಕಾರ್ ದಿವನಗ ಯಾನ್ ಅಂಚನೆ ಪೇಜವರ ಪುದರ್ ಎಂಕಿ ನನಲ ಗೊತ್ತಿ ಪೇಜವರ ಅಂಟಿನ ಕೇಟಿ ಪೇಜರ್ ಅಂಚನೆ ಎನ್ನ ದೋಸ್ತಿ ಎನ್ನ ಗುರು ನಮಗೆ ನವೀನ್ ಎಂಕ್ಲು ಮೂಲಬತ್ ಪಾತಿರ್ದು ಈ ಕಂಡೋ ಬರ್ನಾಗ ಮನೋಜರ್ ಅರ್ನ ಒಂಜಿ ಹೃದಯಶೀಲತೆ ಎಂಚಿನ ಪಂಡ ಎಂಕ್ ಅರ್ಥ ಬುಜಿ ದೇಗ ಬಂಡ ಅರ್ನ ಪಪ್ಪ ಎನ್ನ ಭಾರಿ ದೋಸ್ತಿ ಆಂಡ ಈ ಕಾರ್ಯಕ್ರಮವನ್ನು ಮಲ್ತದ್ದು ಮುಂದುವರ್ಸೋ ತಿಕ್ಕಲೆ ಕೊರೊಂದು ತುಂಬ ಇದ್ದರತೆ ಅರ್ನ ಹೆಮ್ಮೆ ನಮ್ಮ ಹೆಮ್ಮೆವು ಸಂತೋಷ ಮುಂದುವರ್ಸಲಿ ಸುಲ್ಮಿನೆ ಸಂದೇಹ ಮಂತೊಂದು ಮಗಳಿಗೆ ನೆಂಪುದ ಕಾಣಿಕೆ ಮಾನಾದಿಗಿನ ಸಂದೇಹ ಮಂತೊಂಡ್ರಿಗೆ ಸನ್ಮಾನ್ಯ ರಂಜನ್ ಕಲ್ಕೂರ ಕಲಕು ಬರಡು ಬಂದು ಪ್ರಚಿತ ವಿನಂತಿ ಬಂತಂದಲ್ಲ ಕಲ್ಕೂರ ರೆಫ್ರಿಜರೇಷನ್ ಅಂಡ್ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ದ ಮಾಲಕರ ರಂಜನ್ ಕಲ್ಕೂರ ಸಚೇಂದ್ರ ನಾನಪುರ ಬಿರ್ಸದ ನನ್ನ 4 ಟೀಮು ಖಂಡಿತ ಗೊತ್ತಿಲ್ಲ ಕೊಡು ಬಾರಿ ಬಿರ್ಸದ 4 ಟೀಮುಲು ಮಾಸ್ಟ್ರೆ ನಲ್ಪ ಜನ ಉಲ್ಲೇರಿಗೆ ಮೊಗಲು ಅಂದೆ ನನ್ನ ದುಂಬುದ ಬರ್ಪುನ ಜನತಾ ವ್ಯಾಯಾಮ ಶಾಲೆ ಅಂಬಾಗಿಲು ಎಲ್ಪ ಜನತ ಕೂಟ ಈ ಕಲಕು ಬರ್ರಗುಂಟು ಸನ್ಮಾನ್ಯ ರಾಹುಲ್
ಕಲ್ಕುಡದರ್ನ ಸುಪುತ್ರಿ ರಾಹುಲ್ ಆರ್ಲ ಬರಡು ಪಂಪ್ರಚಿತ ವಿನಂತಿ ಮತ್ತದಲ್ಲೇ ಮೈಸೂರು ದಸರೊಡ್ಲ ತಾಲೀಮು ಪ್ರದರ್ಶನ ಕೊರೋನ ಚಿತ್ತಿನ ಪೆರ್ಮೆದ ಕೂಟ ನಮ್ಮ ಈ ಒಂಚಿ ತಾಲೀಮು ದಕಲ ಶ್ರೀ ರುದ್ರೇಶ್ವರ ವ್ಯಾಯಾಮ ಶಾಲೆ ಅಕ್ಲಿಗೊಂಜಿ ಗುರುಕುಲ್ ತುಂಬಲೆ ಇನ್ನಿತ ಈ ಒಂಚಿ ಪುರ್ಲ ಕಲತ ಮಾನದಿಗೆನ ಸಂದಾಯ ಮನ್ಪಡು ಬಂದೆ ವಿನಂತಿ ನಮ್ಮ ಅಂತಂದುಲ್ಲ ನಿಂಪುದ ಕಾಣಿಕೆದ ಮಹಾನದಿಗೆದ ಹೊರಟು ಪ್ರಮಾಣ ಪತ್ರನು ಕೊರದು ಇನ್ನಿತ ಈ ಒಂಚಿ ಲೇಸಡ್ ಕಲಟು ಪಾಲು ಪಡೆಯಿನ ಚಿತ್ತಿನ ಪೆರ್ಮೆದ ಕುಟುಗು ಈ ಪುರ್ತುಡು ಕೈ ತಾಟಿದ ಸ್ವರ ಶಬ್ದಡು ಮಾನವಾಡು ಬಣದೆ ವಿನಂತಿನ ಮತ್ತೊಂದು ಕಾರ್ಯಕ್ರಮ ದುಂಬಾರಿ ತಂದುಲ್ಲ ಅಂಚನೆ ಅಕೇರಿದ ತೀರ್ಪು ಬರಮುಟ್ಟ ಎಂಕೆಲ್ಲ ಜೊತೆಟೆ ಇಪ್ಪುಲೆ ಬಂದ್ಬಿಡ ವಿನಂತಿ ಮತ್ತೊಂದಿಲ್ಲ ಆಲ್ ದಿ ಬೆಸ್ಟ್ ಕಾರ್ಯಕ್ರಮನು ದುಂಬಾರಿ ತಂದು ನಮ್ಮ ಗೆಸ್ಟ್ ರಂಜನ್ ಕಲ್ಕುಡ ಸರ್ ಇರು ಉಂತೋಡು ಮನೋಜಣ್ಣ ಉಂತೋಡು ಒಂಜಿ ಪೊರ್ತು ಉಂತೋಡು ನಿಗಲ್ ಮುಲ್ತುಡ್ದು ದುಂಬುದ ಪಂಚಿಗೆ ದುಂಪಂಚಿನ ದೀಲೆ ಪಂಡದ ವಿನಂತಿ ಬಂತಂದುಲ್ಲ ದಯದಿದೆ ಮಾತೇರ್ಲ ನಿಗಲೇನು ಇನ್ನಿತ ಒಂಜಿ ಫೋಟೋ ಸರಿ ಫೋಟೋ ದೆತ್ತೊಂದು ಇನ್ನಿತ ಒಂಜಿ ಕಲಟು ನಿಗಲೆ ಅಗಪಡು ಪಂಡದ ವಿನಂತಿ ಮತ್ತೊಂದು ಗೆಸ್ಟ್ ರಡ್ಡು ಬರ್ತು ಒಂಚೂರು ಮಲ್ಲ ಕಾರ್ಯಕಚ್ಚಿಗೂ ನಮ್ಮ ದುಂಪಂಚಿನ ದಿ ಒಂದುಲ್ಲ ದಯಗಂದಕ್ಕೆ ಎನ್ನಗ ಇನಿ ಈ ಒಂಜಿ ಅದ್ಭುತವಾದ ಕಾರ್ಯಕ್ರಮ ಆವಡು ಪಂಡದಂದಾಂಡ ಬಹುಶಃ ಈ ಮೂಜಿ ಪನ್ಪುನ ಅಂಕೆಡ್ ಆ ಒಂಜಿ ಎಂಚಿನ ಶಕ್ತಿ ಉಂಡ ಗೊತ್ತುಜಿಗೆ ಆ ಮೂಜಿ ಅಂಕೆ ಬಾರಿ ಪೆರ್ಮೆಡ್ ನೆತ್ತ ಪಿರೌಡು ಕೆಲಸ ಮಲ್ದಂಡೆ ಆ ಮೂಜಿ ದಾದ ಪಂಡದ ಉತ್ತರಗೆ ನಮ್ಮ ಕಾಪುಗ ಒಂತೆ ಬರ್ತು ಪನೀತು ಬರ್ತು ಆ ಮೂಜಿನೇ ನಮ್ಮ ಇನ್ನಿತಿ ಕಲಕುಲೆತ್ತದೆ ಈ ಒಂಜಿನಿಗಳ ಕೂಡಿಂಚಿತ್ತಿನ ಈತ ಜನ ಮಂದೆಲ್ನ ಕಣ್ಣದಿಟ್ಟಿದ ಕಾಪೆಲ್ದ ಸಾಕ್ಷ್ಯದಗಳಿಗೆ ಮಾನಾದಿಗೆ ಮನ್ಪೋಡು ಮನ್ಪುನ ಚಿತ್ತಿನ ಅಂಗಲಾಪು ಎಂಕಲ್ಲ ಅದಿಟ್ಟಿಡೆ ಈ ಕಾರ್ಯಕ್ರಮನು ಉಂಡು ಮನ್ಪೋಡು ಈ ಕಾರ್ಯಕ್ರಮ ಇಂಚ ಮಲ್ಪೋಡು ಮನ್ಪುನ ಚಿತ್ತಿನ ಒಂಜಿ ಕೊಡಿಪುನು ಪಾಡಿನ ಚಿತ್ತಿನ ಜನ ಏರಿಕೆ ಎಂದಂಡ ಮೂರ್ತಿ ಚಿಕ್ಕದಾದರೂ ಅರ್ನ ಕೀರ್ತಿ ಮಲ್ಲ ಬನ್ಬಲಕ ನಮಕ್ ನೆಗೆತ್ತು ಬತ್ತಿನಾರು ಶ್ರೀ ರಾಹುಲ್ ಅಮೀನ್ ಕಾರ್ಯಕ್ರಮ ಸಂಯೋಜಕರನ್ನು ಮೋಕದಿಂಜಿದೆ ಕಲಕೆದುಕೊರೊಂದಿಲ್ಲ ಅರಿಗೊಂಜಿ ಮಾನಾದಿಗೆ ಮಲ್ಪೋಡು ಬನ್ಪುನ ಚಿತ್ತಿನ ಅಂಗಲಾಪು ಎಂಕಲ್ಲ ಅದಿಟ್ಟಿಡೆ ರಾಹುಲ್ ಅಮೀನ್ ಆ ರಾಹುಲ್ ಅಮೀನ್ಗೆ ಬೆರಿಬಲ ಕೊರದು ಉತಿನಾರಿ ಏರಿಕೆ ಎನ್ನಗ ಶಿಥಿಲ್ ಪೂಜಾರಿ ಅರಿಲ್ಲ ಮೋಕದಿಂಚಿದೆ ಎದುಕೊನೊಂದಿಲ್ಲ ಅಚ್ಚನೆ ಶಶಿ ಕಿರಣ್ ವಿಕ್ಕಿ ಬಹುಶಃ ಅವೇತ ದಿನಮಾನ ನಿದ್ರೆ ಬುಡ್ದು ನೆತ್ತ ಪಿರವುಗು ಪೊರ್ಮಾಟ ಬಂದಿನ ಚಿತ್ತಿನ ಮೂಜಿ ಶಕ್ತಿಲಿ ನೆಕ್ಕಡೆ ಬನ್ಲಕನೆ ಮೂಜಿ ಜನ ಆ ಮೂಜಿ ಇಟ್ಟ ಪಿರವ್ರದ ಶಕ್ತಿ ದಾದ ಗೊತ್ತುಜಿ ಮೂಜಿ ಜನ ಸೇರಿಂಡ ಇತಿಹಾಸಲ ಸೃಷ್ಟಿಯಾವ ಪನ್ಪನೈಕೆ ಸಾಕ್ಷಿ ನಮ್ಮ ಇನ್ನಿತೆ ಈ ಒಂಚಿ ಲೇಸ್ ನಮ್ಮ ರಾಹುಲ್ ವಿಕ್ಕಿ ಶಿಥಿಲ್ ನಿಗಲ ಜೋರೈನ ಕೈತಾಟಿ ಮಕ್ಕಳಿಗೆ ಸಂದೇಹ ಆವಾಡೆ ನಮ್ಮ ಇನ್ನಿತಿ ಒಂಜಿ ಲೇಸಿಡಗಳಿಗೆ ಮಾನಾದಿಗೆ ಮನ್ಪೋಡು ಗಣ್ಯ ಬಿನ್ನೇರು ಅಂಚನೆ ಮನೋಜನ್ನ ಅಂಚನೆ ನಮ್ಮ ಪದುಕೆರು ಮಾತೆರ್ಲ ಬರೋಡು ಪದಾಧಿಕಾರನಗಳು ಏರುಲೇರು ಮಾತೆರ್ಲ ಈ ಒಂಜಿ ಕಲಕು ಬರೋಡು ನಮ್ಮ ಮೂಜಿ ಜನಕ್ಕೆ ಈ ಒಂಜಿ ಪೊರ್ಲುದ ಸನ್ಮಾನ ಆವೋಡು ಬನ್ನ ಜೊತ್ತಿನ ಅಂಗಲಾಪಿ ಎಂಕಲ್ಲ ನಿಗಲ ಮಾತ ಪದುಕೇರ್ನಗಳು ಏರುಲ್ಲಾರ ಬೂರವರ ಕಲಕು ಬರೋಡು ಬನ್ನ ಜೊತ್ತಿನ ವಿನಂತಿನ ಮಾತೊಂದಿಲ್ಲ ಬಹುಶಃ ಕಠಿಣ ಚಿತ್ತಿನ ಕನ್ನ ನನ್ನ ಮನ್ಪೋಡು ಬಣ್ಣದಂದಾಂಡ ಐಕೆ ತಿಗಲ ಒಂಚೂರು ಗಟ್ಟಿ ಬೋರ್ಡ್ಗೆ ಅಂಚುತ್ತಿನ ಗಟ್ಟಿ ತಿಗಲೆಯನ್ನು ಎದುರು ಕೊರ್ದು ಆಂಡ ಆವಾಡು ತೂಂಡ ತೂಕ ಎಂಚ ಆಪುಂಡು ಪನ್ಪುನೈಕೆ ಮನಕೊರ್ನ ಚಿತ್ತಿನ ಮೂಜಿ ಜನಕುಲು ನಮ್ಮ ರಾಹುಲ್ ಅಮೀನೇರು ಅಂಚನೆ ಶಿಥಿಲ್ ಅಂಚನೆ ನಮ್ಮ ಶಶಿ ಕಿರಣ್ ಪಂಡ ಗೊತ್ತಾವಂದು ವಿಕ್ಕಿ ಬನ್ನಗ ಗೊತ್ತಾವು ಅಂಚಿತ್ತಿನ ವಿಕ್ಕಿ ಅಣ್ಣಾಗೆ ಇನಿತೆ ಈ ಒಂಚಿ ಲೇಸಿಡ್ ಸಂದೇಹ ಆಪುನ ಚಿತ್ತಿನ ಮಾನಾದಿಗೆ ಮಾತ ಪದುಕೇರ್ನಗೆಲ್ಲ ಜೊತೆ ಸೇರಿಗೆ ಆವಡು ಬನ್ನ ಚಿತ್ತಿನ ವಿನಂತಿ ಮತ್ತೊಂದುಲ್ಲ ನನ್ನ ದುಂಬಗ್ಲ ಇಂಚಿತ್ತಿನ ಕಾರ್ಯಕ್ರಮ ತಾಲೀಮುಗಾದ ಮನ್ಪೋಡು ಮನ್ಪುನ ಚಿತ್ರರಂಗಲಾಪ ಬಹುಶಃ ತಾಲೀಮು ಬುಲೆವಡು ನನ್ನಾಂಜಾತ ಬಲುಚಿಲ್ಗ ಬರೋಡು ಇತ್ಯದ ಜನ ಮಂದೆಲೆನ ಮಸ್ತ್ ಜನ ಒಂದೇನೆ ಕಲಿಪೋಡು ಮನ್ಪುನ ಚಿತ್ತಿನ ಒಂಜಿ ಮಮಲ್ಲ ಆಸೆನ ಕಟ್ಟೊಂದು ಮಂತು ಚಿತ್ತಿನ ಈ ಕಲಾ ನಮ್ಮ ಶಿಥಿಲ್ ರಾಹುಲ್ ಅಮೀನ್ ಅಚ್ಚನೆ ಶಶಿ ಕಿರಣ್ ವಿಕ್ಕಿ ಮಕ್ಕಳಿಗೆ ಸಂದೇಹ ಆಪುನ ಚಿತ್ತಿನ ಪುರ್ಲ ಮಾನದಿಗೆ ಬಂದುಲೆ ನಮ್ಮ ಈತ ಪೊರ್ತುಗು ಮೂಲ ಉಲ್ಲ ಪಂಡದಂದಾಂಡ ಈ ಮೂಜಿ ಜನ ಕಾರಣೀಭೂತಿರು ಬೊಕರ ಜೋರಿನ ಕೈತಾಡಿದ ಮಾನದಿಗೆ ಮಕ್ಕಳಿಗೆ ಸಂದೇಹ ಮಂತಂಗ ಸೊಲ್ಮೇನೆ ಸಂದೇಹ ಮಂತದ್ದು ಕಾರ್ಯಕ್ರಮ ದುಂಬರಿತೊಂದು ಈತ ಪೊರ್ತುಗಾಯಿನಿ ಐನು ಕೂಟೋಲು ನನಲ ಐನು ತಂಡೋಲು ಬರ್ರೆಗುಲ್ಲ ಒಂಜೆರ್ದು ಒಂಜಿ ಬಿರ್ಸದ ತಂಡೋಲು ಬರ್ರೆಗುಲ್ಲ ಇತ್ತೆ ವೇದಿಕೆದ ಮಿತ್ತಿಡೆ ಪನೀತ ಪೊರ್ತರು ನಮ್ಮ ತೀರ್ಪುಗಾರ್ಯರು ಬತ್ತ ಸೇರ್ರೆಗೊಲ್ಲೇರಿ ತೀರ್ಪುಗಾರ್ಯರು ಬತ್ತಿ ಕೂಡ್ಲೇನೆ ನಮ್ಮ ಇನ್ನಿತ ಬೊಕ್ಕೊಂಜಿ ಪೆರ್ಮೆದ ಸಂಸ್ಥೆ ಪಂಡದಂದಾಡ ಉಡುಪಿ ಬಾಗಡು ತಾಲೀಮು ಕ್ಷೇತ್ರಡು ಎತ್ತರದ ತಾನೂನು ಪಡೆಯಿನ ಚಿತ್ತಿನ ಬಹುಶಃ 100 ಜನ ಮೀರುದಿಲ್ಲ ಒಂಜಿ ಸದಸ್ಯರನ್ನು ಪಡೆದು ಐಟಲ ಅಲ್ಪ ಎಲ್ಪ ಶೇಕಡ ಜೋಕುಲಿ ಪುನ ಚಿತ್ತಿನ ಒಂಜಿ ಹಿರಿಯಕಲ್ನ ಮಾರ್ಗದರ್ಶನಡು ತಾಲೀಮು ಕಲ್ಪುನ ಚಿತ್ತಿನ
ಪೆರ್ಮೆದ ಕೂಟ ಬಣದಂದಾಂಡ ಅವು ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಅಂಬಾಗಿಲು ಪುತ್ತೂರು ದುಂಬುದ ಪ್ರದರ್ಶನಗಾದ ಎಲ್ಪ ಜನತ ತಂಡ ಇವಂಜಿ ಕಲಕು ಬರ್ರೆಗೊಂಡು ಅಗಲೇ ನಮ್ಮ ಎದುಕೊನಂಗ ಎಲ್ಪ ಜನತ ತಂಡ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಅಂಬಾಗಿಲು. ಟೈಮ್ ರೆಡಿ. ಒಂದು ನಿಮಿಷ. ರೆಡಿ. ನಿಕ್ಲಿನ ಪೊರ್ತು ಶುರು.
ಸೊಲ್ಮೆಲೆ ಮಾಸ್ಟ್ರೆ ಈ ಕಲಕೊಂಚಿ ಕೊರತೆ ಎತ್ತಡು ಆ ಕೊರತೆ ದಾದಂದಕ್ಕೆ ಎನ್ನಗ ಬಹುಶಃ ಇನ್ನಿ ಈ ಪೊರ್ತುಗ್ಲ ಈತು ಜನ ತೂಪುನ ಚಿತ್ತಿನ ಅಪ್ಪೆ ಮೋಕೆ ಪಟ್ಟುನ ಚಿತ್ತಿನ ನಮ್ಮ ಅಮ್ಮನಕ್ಲುಲ್ಲೇರಿ ಬಹುಶಃ ಸ್ತ್ರೀ ಶಕ್ತಿ ಒಯ್ಟೀಚಿ ಬಹುಶಃ ತಾಲೀಮುದ ಕಲಕು ಅವು ಆಂಡ್ ಕಲೆ ಮಾತ್ರ ಅತ್ತು ಐಟ್ ಪೊಂಡುಲ್ಲ ಪಾಲು ಪಡೆಯಲಿ ಪನ್ಪುನ ಈ ಕಲಕ್ಕೆ ಈ ಪೊರ್ತುಡು ಬಾರಿ ಪೊರ್ಲುಡು ಎರ್ಕಾದ ಕೊರ್ನ ಚಿತ್ತಿನಗಳು ನಮ್ಮ ಪೊಂಡು ಸದಸ್ಯ ಬಂಧುಲು ಅಕಡೆ ಒಂಜಿ ಜೋರನೆ ಕೈತಾಟಿ ಬರಡು ಎಸ್ ಥ್ಯಾಂಕ್ ಯು ಬಹುಶಃ ಕಾರ್ಯಕ್ರಮದ ಆಯೋಜನದ ಪಿರವಡು ನಮ್ಮ ರಾಹುಲ್ ಅನ್ನೆ ಉಳ್ಳೇರಿ ಮಾಸ್ಟ್ರೆ ಇರ್ನ ಪಾತೆರ ಕೇನೋಡು ದುಂಬು ರಾಹುಲ್ ಅನ್ನೆ ರಡ್ಡು ಪಾತೆರವರೆಗೆ ರಾಹುಲ್ ಅನ್ನ ಒಲ್ಪ ಎತ್ತನಲ್ಲ ಇಂಚಿ ಬರೋಡಿರು ನಮಸ್ತೆ ಮಾತಾರಗ್ಲಾ ಎಂಕಲ್ ಕಾಂಪಿಟೇಷನ್ ಮಲ್ಪೋಡು ಪನ್ನಾಗ ಸುರುಕು ಎಂಕಲಕ್ಕೆ ದಾಲ ಗೊತ್ತಿತ್ತುಜಿ ಪಂಡ ಎಂಚ ಕಾಂಪಿಟೇಷನ್ ಮಲ್ಪೋಡು ವಾರ ರೀತಿಡು ಮಲ್ಪೋಡು ಬಂದ ಎಂಕಲ್ ಗೊತ್ತುಜಿ ಜಪ್ಪೆರ ಜಾದ ಕಾಂಪಿಟೇಷನ್ ಮಲ್ಪಗ ಬಂದದ್ದು ಏರೇನು ಪತ್ತನು ಅದಾಗ ವ್ಯಾಯಾಮಶಾಲದ ಕಿಷ್ಟಣ್ಣ ಸಿಕ್ಕಿರು ಅರೆಗೆ ಸುರುಕು ಕಾಲ್ ಮಲ್ದಿತ್ತಾನು ಕಿಷ್ಟಣ್ಣ ಇಂಚ ಕಾಂಪಿಟೇಷನ್ ಮಲ್ಪೋಡುದಿಲ್ಲ ದಾದ ಮಲ್ಪುನು ಅದಾಗ ಮಾಸ್ಟರ್ ಸಿಕ್ಕಿಯರು ಸಿರ್ಲ ಮಾಸ್ಟರ್ಲ ಸಿಕ್ಕಿಯರು ಬೊಕ್ಕ ಜಗ್ಗಣ್ಣೆ ಸಿಕ್ಕಿಯರು ಅಗಲ್ಪುರ ಪಣ್ಣಿನ ಪಾತ್ರ ನವೀನ್ ಮಾಸ್ಟರ್ನ ಗುರ್ತಾಂಡು ನವೀನ್ ಮಾಸ್ಟರ್ನ ಗುರ್ತಾ ಇವಾಗ ಕೆ ಪೇಜವ್ರ ಸರ್ನ ಗುರ್ತ ಮಲ್ತು ಕೊರಿಯರಾರು ಬೊಕ್ಕ ನವೀನ್ ಮಾಸ್ಟರ್ ಏತ್ ಹೆಲ್ಪ್ ಮಲ್ತಿರ ಬಂಡ ಇದು ಪೂರ ಒಟ್ಟಾತಿನ ವ್ಯಾಯಾಮಶಾಲೆಗೆ ಪೂರ ಮೇನ್ ಕಾರಣ ಕಡ್ತಾರೆ ನವೀನ್ ಮಾಸ್ಟರ್ ನಮ್ಮ ಆತ ಸಪೋರ್ಟ್ ಮಲ್ದೇರು ನಮ್ಮ ಅಮ್ಮಗಿಲ್ ವ್ಯಾಯಾಮಶಾಲದಾಗಿಲ್ ಎಂಕಿಲ್ ಯಾಪಲ್ಲ ನಿಗೆಲ್ಲ ಚಿರಋಣಿ ಅದು ಉಲ್ಲಾ ಪಂದದು ಸೊಲ್ಮೇಲ್ ಬರೀ ಪೊರ್ಲುದ ಮದಿಪು ಕೊರ್ನ ಚಿತ್ರ ರಾಹುಲ್ ಅಣ್ಣಗೆ ಸೊಲ್ಮೇಲೆ ಸಂದಾಯ ಬಂತೊಂದು ಒಂಜಿ ನೆಂಪು ಮಲ್ಪೊಡೆ ಮಾಸ್ಟ್ರೆ ನೆತ್ತ ಪಿರೌದ ಗುರುಕುಲಿಯರಿಗೆ ಎನ್ನಗ ಪಿರಪ್ಪ ಬರ್ಪುನಡೆಗೆ ನೋಡಯ್ಯ ಮಾಸ್ಟರ್ ಮಂಗಳೂರು ಅರ್ನ ಪೆರ್ಮೆದ ಶಿಷ್ಯರ ಪಂಡ್ರೆಗೆ ಬಾರಿ ಪೆರ್ಮೆ ಹಾಕೊಂಡು ಈ ಪೊರ್ತುಗು ತೀರ್ಪುದ ಮದಿಪುಕ್ಕೆ ಬಿಗೊರ್ಪುನ ಚಿತ್ತಿನ ಪೊರ್ತು ಸಚೀಂದ್ರರೇ ಬನ್ನಿ ಒಂದು ದಾದ ತಾಲೀಮದ ಜಾತ್ರೆ ನಾನು ಖಂಡಿತ ಯಾನ್ ಬಂದ್ ಪೂಜಿ ಮುಗ್ಗಲ್ ಬಂದ್ ಆ ಮೆಟ್ಟಿ ತಿನ್ನಕಲ್ ಎಂಚಾಟಿಗ ಅದೇ ಒಂದು ಗೊಬ್ಬು ಮಸ್ತ್ ಖುಷಿ ಏನ್ ಪಂಡ ಸುರುಟು ಪಾತೆರ ಪಂಡಾರ್ பொண்ணு ஜோக்கில ஒட்டு சேர வந்திருந்து பொண்ணு பண்ட ತುಳುನಾಡದ பொಣ್ಣு ಪಂಡಲ್ ಕೈಗೆ ಕಾಜಿ ದೀಪಿನಲ್ಲತ್ತು ಸೀರೆನೆರಿ ಆಡವನಲ್ಲತ್ತು ತುಳುನಾಡದ ಪೊಣ್ಣು ತಂಕ ದರ್ಪದ ಬಿಂಕ ಬೀರದ ಪೊಣ್ಣು ಪಂಪಿದಕ್ಕೆ ನಮ್ಮ ಅಂಬಾಗಿಲ್ದ ಜೋಕುಲು ಸಾಕ್ಷಿ ಆತೀರು ಒಂಜಿ ಅದ್ಭುತವಾಯಿನ ಚಿತ್ರ ಮೊಕ್ಕಲ ಒಂಜಿ ಬರೆದೀತಿನ ಪಟ್ಟಿ ತುಂಡದೆ ಒಂದು ನನ್ನ ಕೆಲವು ಟೀಮ್ ಉಂಡು ಅಂಚೆ ಹಿಡಿದವ್ರು ಏನಾಡು ಪನ್ನೆ ರಾವಂದೆನಡ ಆತಿನ ಪನ್ ರಾವಂದು ನಡು ಮಾತ್ರ ಪನ್ಪೇನೆ ಒಂಜಿ ಮೊಕ್ಕಲು ಗೊಬ್ಬುದ ಸ್ಪೀಡ್ ಅದ್ಭುತ ಸ್ಪೀಡ್ ಯಾನ್ ಎಪ್ಪಲ್ ಒಂಜಿ ಪಂಡ್ರೆ ಉಂಡು ಈರೊಂಜಿ ಎನ್ನ ಇಲ್ಲಡೆ ಅವರು ಬತ್ತುತ್ತಾರೆ ಸುಮಾರು ಒಂಜಿ ಕೆಲವು ವರ್ಷ ದುಂಬು ಏನ ಒಂಜಿ ಇಂಟರ್ವ್ಯೂ ಮಲ್ಪರೆ ಅಪ್ಪಗ ಅಂಬಾಗಿಲ್ದ ಟೀಮ್ದ ಬಗ್ಗೆ ಪಾತೆರ್ದಿರ್ತಾರೆ ಯಾನ್ ಅಂಬಾಗಿಲ್ದ ಟೀಮ್ ಬಂದು ಬೇತೆ ಉಡುಪಿಡ್ ಪತ್ರಿಕೆ ಕೆಲವು ಕಾರ್ಯಕ್ರಮದಲ್ಲಿ ಕೆಲವು ತೂತೆ ಮಾತ್ರ ತಾಲೀಮ್ ತೂತೆ ಮಾತ್ರ ಅಂಡ್ ಅಂಬಾಗಿಲ್ದಾಗ್ಲು ಮೊಕುಲೇ ಪಂದ್ ಇನಿ ಗೊತ್ತೇನೆ ಅಪ್ಪಗ ಆ ಇಂಟರ್ವ್ಯೂ ಬಂದಿರ್ತಾರೆ ಅಂಬಾಗಿಲ್ದ ಒಂಜಿ ಟೀಮ್ ಬಾರಿ ಅದ್ಭುತ ಟೀಮ್ ಏನ ಇಲ್ಲಡೆ ಒಂಜಿ ಟೀಮ್ ಇಂಟರ್ವ್ಯೂ ಮಾಡ್ಕೊಂಡು ಬಂದಿರ್ತಾರೆ ಎಂಕ ಅಪ್ಪ ಇತ್ತೆ ನೆನಪಾಯಿನಿ ಇನಿ ತೆಟ್ಟು ಕೂಲಿದ ಹೊಟ್ಟೆ ಕೂಲಿದ ಜೋಕುಲ್ಲ ಉಳ್ಳೇರು ಲತ್ತು ಬಿಮ್ಮದ ಮೆತ್ತೆ ಪದೆಪ್ಪದ ನನಲ ಮೆದಲ ಪಾಡರೆ ತೆರಿಯಂದಿನ ಮದ್ಮಲ್ ಪೊಣ್ಣುಲ್ಲ ಉಳ್ಳೇರು ಲಟ್ಟೆಗಟ್ಟಿದ ತಂಕ ದರ್ಪದ ಬೆಚ್ಚನೆತ್ತಿರ್ದ ಜಕ್ಕಡು ಜವನೇರ್ಲ ಉಳ್ಳೇರು ನನಲ ಕಡೆ ಕೂಲಿಡು ಪುಲ್ಕಟ್ಟೆ ಅಗ್ಗೊಲಿ ಪಂದು ಊರು ತೋಜನಂತಿತ್ತಿನ ನಮ್ಮ ಪಿರಾಯ್ದಕುಲ್ಲ ಉಳ್ಳೇರು ನೆಟ್ಟು ಒಂದು ಅಂಬಾಗಿಲ್ದ ಟೀಮ್ ಒಂದು ಅಂಬಾಗಿಲ್ ಬೊಕ್ಕ ಮೊಕಲ್ ನಾ ಮಾಡದ ಶೈಲಿ ಅವಡು ಡಬಲ್ ಸೋರ್ಡ್ ಅವಡು ಅಥವಾ ಆ ಸೋರ್ಡು ಪಟ್ಟೆ ಬಾಣ ಲಟ್ಟೆ ಬರೋ ಒಟ್ಟಿಗೆ ಬರ್ತದೆ ಒಟ್ಟಿಗೆ ಬರ್ಪಿನ ಗೊಬ್ಬ ಅವಡು ಅರ್ಧ ಬಂಧಿಸ್ತ ಪೌಲ ಉಂಡತೆ ಕ್ಲಿಯರ್ ಪೌಲ ಹೆಂಗ್ ಮಸ್ತ್ ಖುಷಿ ಕ್ಲಿಯರ್ ಪೌಲ ಉಂಡ ಕ್ಲಿಯರ್ ಪೌಲ ಆ ಬಂಧಿಸ್ ಪಾಡ್ದಿನ ಜೋಕಲ್ನ ಅದ್ರ ಬಕ್ಕ ಆ ಸೋರ್ಡ್ ಫೈಟಿಂಗ್ ಆ ಗೊಬ್ಬದ ಸ್ಪೀಡ್ ಬೊಕ್ಕ ಇರುವ ತೆಕ್ಕರೆ ಮಾರ ಇರುವ ಜನ ಜೈತೀರು ಮುಲ್ಪ ಏರು ಒಂಜಿ ರಡ್ಡು ಜನ ಎಂಗುಲು ಜೆ ಲೆಕ್ಕ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಆಳು ಕಡೆಕ್ ತೆಕ್ಕರೆ ಕರ್ತೊಂದು ಪೋದು ಅದ್ಭುತ ಅಂದು ಪಂಡ ತಾರಾಯದ ಮಿತ್ತಿರ್ದು ಮಲ್ಲಿಗೆದ ಚೆಂಡು
ಖಂಡಿತ ಅವು ಅತ್ಯಂತ ಅದ್ಭುತ ನಲ್ಲೊಂಜಿ ಅದ್ಭುತ ಒಟ್ಟೊಂದು ಪನ್ಪುಣಂದ ಅವೇನು ಪಾತೆರೇನೆ ಹೆಜ್ಜಿ ಎಂಕುಲು ಖಾಲಿ ತೀರ್ಪುಗಾರ ನೆಪ್ಪಗು ಮಾತ್ರ ಅಂತ ಪನ್ನುಲಿ ದೆಬ್ಬಂಡ ನೆಟ್ಟಿಗೆ ಸೇರ್ತಿ ಮಸ್ತ್ ಜನಕ್ಕಲು ಮಾತೆಲ್ಲ ತೀರ್ಪುಗಾರರೇ ಅಂತ ಪನ್ನುಲಿ ಅದ್ಭುತವಾದ ಅಂಚಿತ್ತಿನ ಸರ್ ಸರ್ ಮಾಸ್ಟರ್ ಒಂದು ಚೂರು ಹಾಕುದು ಅಂತಲೇ ಮಾಸ್ಟರ್ ಧನಿಕುಲೆ ಈಗ ಮಲ್ಲ ಸಲಾಂ ಸಂದೈತೆ ಮಲ್ಪೆ ಎಂಕ ಅಂಬಾಗಿಲ್ ದಾನಿ ಸಚೇಂದ್ರರು ಪನ್ನಾಗ ಅಂಬಾಗಿಲ್ದ ಟೀಮ್ ಇಂಚನದ ಅದನ್ನ ಪಣದಿ ಎನ್ನುದಿತ್ತೆ ನೀರಿಗೆ ಮಲ್ಲ ಸ್ವಲ್ಪ ಸಂದೈತೆ ಮಲ್ಪ ಎನ್ನ ಪರವಾದು ಮೊಕಲ್ನಂತೂ ಉಂಡು ಬಿಡ್ಲೆ ಅವು ನೋನೆ ಮಾಸ್ಟರ್ನ ಪಾತ್ರೆ ಹೆಜ್ಜಿ ನೋನೆ ಮಾಸ್ಟರ್ ಮಗ್ಗೇನೆ ಉಳ್ಳೇರು ಮುಲ್ಲು ಇಂಚಿತ್ತಿನ ಒಂಜಿ ವೇದಿಕೆಡ್ ನಿಕ್ಲೇನು ತಾಲೀಮ್ ಬುಳೆವ್ನಿ ಏರೆಡ್ದಕ್ಕೆಂಡ ಇನಿಕ್ ಓಲಾಂಡಲ ಬಾಕಿಲ್ ಪಾರ್ದು ಇತ್ತಂದ ತಾಲೀಮ್ದ ಶಾಲೆಲು ಮೊಕ್ಲೇನ್ ತುದು ಅವು ಓಪನ್ ಮಲ್ಪೋಡು ಖಂಡಿತ ಆ ನಮೂನೆ ಆತನ ಸೊಲ್ಮೇಲೆ ಮಗನ ಮಾತೆರೆಗ್ಲ ದೇವರೆಡ್ಡೆ ಮಲ್ಪಾಡು ಖಂಡಿತವಾದಲ್ಲ ಬಾರಿ ಪುರ್ಲೊಪ್ಪುದ ಒಂಜಿ ತಾಲೀಮು ಪ್ರದರ್ಶನ ಕೊರ್ನ ಚಿತ್ತಿನ ಮಾಸ್ಟರ್ನ ರಾಜು ಶೆಟ್ರನ ಒಂಜಿ ಪುರ್ಲ ತೀರ್ಪುದ ಮಾಸ್ಟರ್ ಪಾತೆರ್ನಾಗ ಎಂಕ್ ಪಾತೆರ್ನ ಬೋಡ್ಚಿಂದು ತೋಜುಂಡು ದೇಪಂಡ ಅರ್ನ ಹಾತ್ನ ಮುಂದ ಪೊರ್ಲುದ ವಾನಮದ ಸ್ಟೈಲ್ದ ಒಲ್ತು ಕಲ್ತು ಬೈದಾರೆ ಒಲ್ಲು ಎಂಕಲ ಈ ಜನ ಚಿಕ್ಕದಂಡ ಎಂಕ್ ಬಂಡ್ರಿಗ ಒಂದು ಅಂಡಲ ಒಂಜಿ ಪಾತೆರೆ ಪಂಪೆ ದೊಡ್ಡನ ಗುಡ್ಡೆ ವ್ಯಾಯಾಮ ಶಾಲೆಲ ಅಂಬಾಗಿಲಿ ವ್ಯಾಯಾಮ ಶಾಲೆಲ ಮೆಗ್ಗೆ ಬಲೆ ಇತ್ತಿನಗಲ್ಲಕ್ಕ ಒಂಜಿ ಟೈಮಡು 1981 ಆ ಪೊರ್ತುಡು ಎಂಕಲ ಅಂಬಾಗಿಲ್ ಸಿರಿಲ್ ಬಕ್ಕ ಕೊಡ್ಪಣ್ಣೆ ಬಾರಿ ಗೊಬ್ಬುದಗಲು ಅಂಚನೆ ಯಾನು ಒಂತೆ ಗೊಬ್ಬುದಯೇ ಏನಡ್ದು ಹೆಚ್ಚ ತೆರಿದಿನಗಲು ಆಣ ಎಂಕಲೆ ಗುರು ಮಾಸ್ಟರ್ ನೋಣಯ್ಯೆ ಅರೇನು ನೆನಪರ್ಬೆ ಬಕ್ಕ ಇನಿ ಯಾನ್ ಕಣ್ಣಾರೆ ತುಯಿನ್ ಬಂಡ ಒಂದು ಮೊಗಲು ಕಂಡೋಡು ಪೀರಿಯಡ್ ನೆತ್ತಪ್ಪ ಗೋದುಡ್ಲ ಪೀರಿಯಡ್ ನೆತ್ತು ಮೊಗಲು ಒಲ್ತುಡ್ದು ಈ ನಮನಿ ಗೊಬ್ಬರು ಈ ನಮನಿ ಸ್ಪೀಡ್ ಗೊಬ್ಬರು ಒಂದೇನು ತೂದು ಎಂಕ್ಲ ನವೀನ ಭಾರಿ ಖುಷಿ ಅಂತ ದೇವಂಡ ಎಂಕಲ್ನ ಕರಡಿಲ್ಲ ಅಗರ್ನ ಕರಡಿಲ್ಲ ಒಂಜೆ ಭಾರಿ ಸಂತೋಷ ಸ್ಟಾರ್ಟಿಂಗ್ ವಸೆ ಫಿನಿಶಿಂಗ್ ಮುಟ್ಟಲ್ಲ ಮೊಗಲೇನು ಹೆಚ್ಚ ಪುಗರ್ ತಪ್ಪ ಮೊಗಲು ಉಡ್ಪಿದಾಗಲೇನು ಪುಗರೇನು ಬಂಡ್ರಿಯೋ ಅಂಚತ್ತು ಈ ಟೀಮಡು ಒಂಜಿ ಏಳು ಪೊಣ್ಣಲಿತ್ತೇರು ಭಾಳ ಸಂತೋಷ ಅಂಡ್ ಸತ್ಯೇಂದ್ರರೇ ನನ್ನ ಉದ್ದ ಪಾತ್ರಂಡ ಭಾರಿ ಬಂಗಾಪುಡು ಆಂಡ ಮೊಗಲು ಗೊಬ್ಬಿನ ಗುರುವಾರತ್ತು ಶುಕ್ರವಾರ ಕಾಂಡೆ ಖಂಡಿತ ಏಳು ಪೊಣ್ಣುಲತ್ತು ಸತ್ಯೇಂದ್ರರೇ ಸಪ್ತ ದುರ್ಗೇರಕುಲು ಖಂಡಿತ ಸಪ್ತ ದುರ್ಗೇರ್ ಒಂಜಿ ಕಡೇಕ್ ಒಂಜಿ ಪೊಣ್ಣು ಡಬಲ್ ಸೋರ್ಡ್ ಬೀಜಾದಿನ ಏರ್ ಮಗ ಕೈದೇರ್ಪ್ಲೆ ಡಬಲ್ ಸೋರ್ಡ್ ಬೀಜಾದಿನಾರ್ ಇವತ್ತು ಖುಷಿ ಅನ್ ಗೊತ್ತುಂಡ ಛಾ ಈ ಜೋಕುಲು ಇಂಚಿನ ಚಾತುರ್ಪಲ ಉಂಡತ ನಾನೇ ಖುಷಿ ಅನ್ ಸಪ್ತ ದುರ್ಗೇರ್ ಹೊರ ಎದುರು ಬಲ್ಲೆ ನಿಕಲ್ ಸಪ್ತ ದುರ್ಗೇರ್ ನಮ್ಮ ಮಾತ ಮೂಲ ಉಲ್ಲ ನನ್ನ ದುಂಬುಗ್ಲ ಪೊಣ್ಣ ಶಕ್ತಿ ತಾಲೀಮ್ದ ಕಲೊಟ್ಟು ಜಾಸ್ತಿ ಆವಡು ನಿಗಲ ಮಾತ್ರ ಕೈತಾಟಿದ ಆಶೀರ್ವಾದ ಈ ಸಪ್ತ ದುರ್ಗೇರಿಗೆ ಸಂದೆ ಅವಾರ್ಡ್ ಬಂದ್ ಪ್ರಚಿತ್ರ ಪನೊಂದು ಈ ಪೊರ್ತುಡು ಈ ಕೂಟನ್ನು ಮಾನವರಿಗಾದೆ ಮಹೇಶ್ ಶ್ರೀ ಪೂಜಾ ಫಲ ಎಂಟರ್ಪ್ರೈಸಸ್ ಅರಿನ ಮೊಕ್ಕೆದಿಂಚಿದೆ ಎಲೆತ್ತುಕೊಂಡಾಡೊಂದುಲ್ಲ ಈ ಕೂಟಗು ಪೊರ್ಲುದು ಒಂಚಿ ಮಾನಾದಿಗೇನು ಕೊಡ್ದು ಈ ಕಲತ ಮಾನಾದಿಗೇನು ಸಂದೇಹ ಮನ್ಪಡ ಪನ್ ಪ್ರಚಿತ್ತಿನ ವಿನಂತಿನ ಮಾತೊಂದುಲ್ಲ ಸನ್ಮಾನ್ಯ ಮಹೇಶ್ ಶ್ರೀ ಪೂಜಾ ಫಲ ಎಂಟರ್ಪ್ರೈಸಸ್ ತಾಂಗದ ಗಡಿ ಅರಿನ ಮೊಕ್ಕೆದಿಂಚಿದೆ ವೇದಿಕೆದ ಈ ಒಂಜಿ ಪೊರ್ಲ ಕಲಕ ಎತ್ತುಕೊಂಡಾಡೊಂದು ಈ ಒಂಜಿ ಕೂಟಗು ಮಹಾನಾದಿಗೇನು ಸಂದೇಹ ಮನ್ಪಡ ಪನ್ ಪ್ರಚಿತ್ತಿನ ವಿನಂತಿನ ಮಾತೊಂದುಲ್ಲ ತಾಲೀಮು ಪನ್ಪುನ ಚಿತ್ತಿನ ಶಬ್ದ ಆ ಶಬ್ದಗೂ ತನ್ನ ನೆತ್ತೆರಡು ಬೆಗರ ನೆತ್ತೆರನು ಒಂಜಿ ಬಂತೊಂದು ಪೊರ್ಮಿನ ಚಿತ್ತಿನ ಕಲ ಇನ್ನಿತ ದಿನಮಾನ ಜನತ ವ್ಯಾಯಾಮ ಶಾಲೆ ಅಂಬಾಗಿಲು ಪುತ್ತೂರು ಮೊಕ್ಲೆಗೆ ಪೊರ್ಲುದ ಒಂಜಿ ಮೋಕೆ ದಿಂಚಿನ ಚಿತ್ತಿನ ಪ್ರೀತಿ ದಿಂಚಿನ ಚಿತ್ತಿನ ಈ ಒಂಜಿ ಕಲತ್ತ ಮಾನದಿಗೆನ ಸಂದಾಯ ಮಂತೊಂದುಲ್ಲ ಶ್ರೀರಕ್ಷೆಯಾದ ಪೊದಿಪುನ ಚಿತ್ತಿನ ಶಾಲೆ ಅಂಚನೆ ಮೋಕದಿಂಚಿನ ಚಿತ್ತಿನ ಪ್ರಮಾಣ ಪತ್ರದ ಉರುಟು ನೆಂಪುದ ಕಾಣಿಕೆದ ಮಹಾನದಿಗೇನು ಕೊರದು ಮಾತೆರ್ನೆಲ್ಲ ಜೋರೇನ ಕೈತಾಟಿದ ಸ್ವರ ಶಬ್ದ ನನ್ನೆಲ್ಲ ಒಂಜಾತ ಕೂಟಲುಲ್ಲ ದಯದೀದು ವೀಕ್ಷಕ ಬಂಧುಲು ಮಾತೆರ್ಲ ಪೆರ್ಮೆ ಪುಗಾರ್ತದ ಕೂಟಲು ನಲ್ಲ ಬರ್ರೆಗುಲ್ಲ ನನ್ನ 4 ಕೂಟಲು ಈ ಒಂಜಿ ಪ್ರದರ್ಶನ ಪಡೆರೆಗುಲ್ಲ ನನ್ನ ದುಂಬಕ್ಕ ಬರ್ಪುನ ಚಿತ್ತಿನ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಜಾತ ಬೆಟ್ಟು ಉಪ್ಪೂರು ಈ ಒಂಜಿ ಕೂಟದಗಲೆಲ್ಲ ಗೊಬ್ಬುಗು ನಮ್ಮ ಮಾತೆರ್ಲ ಕಣ್ಣಾವಡ ಅಂಚನೆ ಇತ ಬೆರಿಕಾದೆ ಬೊಕ್ಕ ಮೂಜಿ ಕೂಟಲು ಉಲ್ಲ ಮಾತೆರ್ಲ ಈ ಒಂಜಿ ಕಲಟು ಪಾಲು ಪಡೆರೆಗುಲ್ಲೇರು ಅದ್ಭುತವಾದ ಚಿತ್ತಿನ ಗೊಬ್ಬುಲು ಜೊತೆ ಸೇರಿಗೆ ಆವೇರೆಗೊಂಡು ನಿಗ್ಲು ಮಾತೆರ್ಲ ಕುಲ್ಲೋಡು ಅಕೆರಿಮುಟ ಕಣ್ಣಾವಡು ತೀರ್ಪು ಕೊರ್ದು ಇನಿಯೇ ಇನಾಮನು ಕೊರ್ದು ಮಾನಾವೇರೆಗುಲ್ಲ ನಮ್ಮ ಅಂಚಾದೀಪನಾಗ ಅಕೇರಿಮುಟ ನಿಗ್ಲು ಮಾತೆರ್ಲ ಜೊತೆ ಸೇರಿಗೆ ಅವಡು ಪನ್ನ ಚಿತ್ತಿನ ವಿನಂತಿನ ಮತ್ತೊಂದು ದುಂಬುದ ತೇರಿಗಾದು ಜನತಾ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಜಾತಬೆಟ್ಟು ಉಪ್ಪೂರು ಜನತಾ ವ್ಯಾಯಾಮ ಶಾಲೆ ಅಂಬಾಗಿಲು ನಿಗ್ಲೆ ಈ ಕೂಟೋರ್ದು ಈ ಕಲರ್ದೆ ಆಗತ್ತದೆ ದುಂಬುದೆ ಗೊಬ್ಬುಗ ಅನುವು ಮಲ್ತು ಕೊರಡು ಬಂದು ಚಿತ್ತಿನ ಭಿನ್ನೇನು ಮಾತೊಂದಿಲ್ಲ ದುಂಬುದೆ ಗೊಬ್ಬುಗಾದಿ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಸಿರಿಲ್ ಮಾಸ್ಟರ್
ಆಸ್ಪಾಸ್ತ ಮಾತ ಬಂಧುಲೆಗೆ ಏನು ಅಭಿನಂದನೆ ಸಲ್ಲಿಸುವ ಆಗುತ್ತಲ್ಲ. ಈ ತಾಂಗ್ದಗಡಿ ಏರಿಯಡು ವ್ಯಾಯಾಮ ಶಾಲೆ ಕಿನ್ನಾಡಲ್ಲ ದೇವರನ್ನ ನಿಗಲೆ ಅನುಕೂಲ ಸಂಪೂರ್ಣ ಉಂಡು ಪಂಡ್ರೆ ಹಿಂಗೆ ಬಾರಿ ಖುಷಿ ಆಪು ದಾಯಬಣಗ ನಿಗಲು ಭಾರಿ ಕಷ್ಟಪಟ್ಟದು ಈ ಒಂಜಿ ತಾಲೀಮು ಮಲ್ಪಡಂಪೆ ನಿಗಲೆ ದೇವರಿಗೆ ಬುದ್ಧಿ ಕೊರಿಯರು ಅಂಚ ನಿಗಲು ಸಲಹೆನ ಕೇಂದ್ರ ಎಂಕಲ್ಲ ಎಂಕುಲು ನಿಗಲೆಗೆ ಬೆರಿಯ ನಿಗಲ ಬೆರಿ ಎಂಚಿನ ಆವುಡನ್ನ ನಿಗಲೆಗೆ ಆಯ್ಕೆ ನಿಗಲ ಒಟ್ಟಡಿ ಎಂಕುಲ್ಲ ಎಂಚಿನ ಸಹಾಯ ಪಂಡೆ ಎಂಕಲೆಲ್ಲ ಒಂದು ಭಾರಿ ಈ ನಮ್ಮ ದಕ್ಷಿಣ ಜಿಲ್ಲೆ ಮಾತ್ರ ಇಡೀ ಆಸುಪಾಸುಗಳ ಒಂದೊಂದು ಮಸ್ತ್ ಕಲೆತ ಒಂಜಿ ಕಲೆ ನಿಮಿತ್ತ ತೋಜಾಲೆ ಕಾಂಡು ನನ್ನ ದುಂಬುಕಲ ಒಂದೇನು ಬೆಳಗೊಂದು ಪಾಠ ಬಂದು ಆರೈಸೋದು ಎಂಕರಡ ಅವಕಾಶ ಕೊರನೆಗೆ ನಿಗಲ ಧನ್ಯವಾದ ಕೊಡ್ದು ಎನ್ನ ಪಾತೆರ ಆಕೇರಿ ಮಲ್ಪುವೆ ಸೊಲ್ಮೆನೆ ಸಂದೇಹ ಮಂತೊಂದುಲ್ಲೆ ಮಾಸ್ಟರ್ನ ಪೊರ್ಲ ಮದಿಪಗಾದ ಸೊಲ್ಮೆನೆ ಸಂದೇಹ ಮಂತೊಂದು ದುಂಬುದ ಕೂಟ ತಯಾರಾತಿಂಡು ಬಂದುಲೆ ಐತ ದುಂಬತ್ತವಾದ ಒಂಚಿ ಪಾತಿರದ ಅದಕ್ಕೆ ಎನ್ನಗ 21ನೇ ತಾರೀಕು ದಾನಿ ಎಲ್ಲೆದ ಪಂಡ ಇನ್ನಿತ ದಿನಮಾನ ಶುಕ್ರವಾರ ಬಯ್ಯ 5 ಗಂಟೆ ಹಿಡಿದು 2 ಗಂಟೆ ಮುಟ್ಟ ಭಜನಾ ಕಾರ್ಯಕ್ರಮ ರಾತ್ರಿ 2:30 ಗಂಟೆ ಮುಟ್ಟ ಶ್ರೀ ಬ್ರಹ್ಮ ಬೈದೇರ್ಕಳ ಗರುಡಿ ಕಲ್ಮಾಡಿ ಮಕ್ಕಳಿನ ಕೋಡಂಗಿ ನೃತ್ಯ ಸೇವೆ ಅಚನೆ ರಾತ್ರಿ 9 ಗಂಟೆಗೆ ಸಾಮೂಹಿಕ ರಂಗಪೂಜೆ ರಾತ್ರಿ 9ಕ್ಕೆ ಮಂಗಳಾರತಿ ಪ್ರಸಾದ ವಿತರಣೆ ನಡೆಪೆರಗೊಂಡು ಅಂಚನೆ 22ನೇ ತಾರೀಕು ಶನಿವಾರ ದಾನಿ ಕಾಂಡೆ 2 ಗಂಟೆಗೆ ಭಜನಾ ಕಾರ್ಯಕ್ರಮ ಕಾಂಡೆ 10 ಗಂಟೆಗೆ ಶ್ರೀ ಸತ್ಯನಾರಾಯಣ ಪೂಜೆ ಮಧ್ಯಾಹ್ನ 12 ಮಹಾ ಅನ್ನ ಸಂತರ್ಪಣೆ ಬಯ್ಯ 6 ಗಂಟೆಗೆ ಸಭಾ ಕಾರ್ಯಕ್ರಮ ಐತ ಬೆರಿಕಾದೆ ಅಂಚನೆ ಆವೋಡು ಪನ್ಪುನ ಚಿತ್ತಿನ ತುಳು ಸಾಮಾಜಿಕ ನಾಟಕ ಹಾಸ್ಯಮಯ ನಾಟಕ ಪ್ರದರ್ಶನ ಪಡೆಯಗೊಂಡು ಮೊದಲನಿಗೆಲ್ಲ ಆನಿದ ದಿನ ಎಲ್ಲದ ದಿನಮಾನ ಅಂಚನೆ ಎಲ್ಲಂಜಿ ನಡಪುನ ಚಿತ್ತಿನ ಮಾತೆ ಕಾರ್ಯಕಜ್ಜಿ ಪಾಲು ಪಡೆಯೋಡು ಪನ್ಪುನ ಚಿತ್ತಿನ ಮೂಕದಿಂದ ಎಪ್ಪುಡು ಸಂದಾಯ ಮಂತೊಂದು ಇತ್ತೆ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಜಾತ ಬೆಟ್ಟು ಉಪ್ಪೂರು ನಿಕ್ಲೆನ ಪೊರ್ತು ಸುರು ಒಂದು ನಿಮಿಷ ಎಸ್ ನೆಕ್ಲೆನ ಪೊರ್ತು ಸುರು
ಸೋಲ್ಮೇಲೆ ಶ್ರೀ ಜನತ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಜಾತ ಬಿಟ್ಟು ಉಪ್ಪೂರು ಮಕ್ಕಳಿಗೆ ಸೊಲ್ಮಿನ ಸಂದಾಯ ಮಂತದ್ದು ಕೂಟದ ಮಾಸ್ಟರ್ ನಡು ಚಾವಡಿಗೆ ಬರಡು ಪಣದೆ ಭಿನ್ನ ಏನು ಮಂತಂದುಲ್ಲ ಶ್ರೀ ಜನತ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಜಾತ ಬಿಟ್ಟು ಉಪ್ಪೂರು ನನ್ನ ಮೂಜಿ ಕೂಟಲು ಪ್ರದರ್ಶನ ಕೊರ್ರೆಗೊಲ್ಲ ಅಕೇರಿದ ಮೂಜಿ ಕೂಟಲು ಬರ್ರೆಗೊಲ್ಲ ಈ ಕಲಕ್ಕು ಮಾಸ್ಟ್ರೆ ಬರಡು ಜೋಕುಲ್ ಬರಡು ಬಲಿ ಮಾಸ್ಟರ್ ನಡುಕು ಬಲಿ ಮಾಸ್ಟ್ರೆ ತೀರ್ಪುದ ಮದಿಪದಂಚಿ ಬಾರಿ ಪೊರ್ಲಾತಂದ್ರೆ ಎಂಟ್ರಿ ಬಾರಿ ಸೂಪರ್ ಎಂಟ್ರಿ ಬತ್ತದ ಕುಲಂಜಿ ಅವು ಸಲಮಿಗೆ ಪೊರ್ಲು ಒಂದುಂಡತೆ ಪೊರ್ತುಂಡತೆ ಬಾರಿ ಪೊರ್ಲು ಬಂಡ ಬಾರಿ ಪೊರ್ಲು ಬೊಕ್ಕ ತೂತ ಗೊಬ್ಬು ಪಂಡ್ರೆಜ್ಜಿ ಬೊಕ್ಕ ಪಟ್ಟೆ ಟೀ ಪಟ್ಟೆಡಿ ಟೀ ಬೊಕ್ಕ ಸೋರುಡು ಒಟ್ಲು ಬಾರಿ ಸೋಕುಡು ಗೊಬ್ಬುತ್ತೇರಿ ಪಿರಮಿಡ್ ಎಡ್ಡೆ ಎತ್ತಂಡು ಬಾಣೆ ಎಡ್ಡೆ ಎತ್ತಂಡು ಡಬ್ಬಲ್ ಬಾಣೆ ಎಡ್ಡೆ ಎತ್ತಂಡು ಈ ವಿಶೇಷವಾದ ಇಂಕ ಜೋಕುಲ ಬಂದಿಸ್ ಕುಸ್ಯಾನ್ ಸುರುಟ ಬಂದಿಸ್ ಪಾಡ್ನ ಜೋಕುಲು ಇರ್ ಮಗ ಅವು ಹೈಸ್ಕೂಲ್ದ ಜೋಕುಲು ಅದು ಪುಡಿಲ್ಲ ಇಲ್ಲ ಒಂಜಿ ಹೈಸ್ಕೂಲ್ದ ಜೋಕುಲು ಆಗತ್ತೀರಿ ಒಂಜಾವು ಬೊಕ್ಕೊಂಜಿ ಕುಡೊಂಜಿ ಇರ್ ಮಗ ಬಂದಿಸ್ ಪಾಡ್ನ ಇರುವೇರಿ ಎಸ್ ಎಡ್ಡೆ ಎತ್ತಂಡು ಎಡ್ಡೆ ಸೂಪರ್ ಎಡ್ಡೆ ಒಂಜಿ ಎಂದು ದಾದ ಬಂಡ ಈ ಇಂಚಿನ ಗೊಬ್ಬುಲೆಡ್ ಕೆಲವು ಪುರ ಐತನ ಇಂಚಿನ ಜೋಕುಲೆ ಕೊರ್ನೇ ಪಕ್ಕ ಬುಳೆ ಪೋಪಿನಿ ಮಿತ್ತು ಪೋಪಿನಿ ಅತೆ ಅವು ಬೊಕ್ಕ ಡಬಲ್ ಬಾನ್ ಎಡ್ಡೆ ಎತ್ತನೆ ಬೊಕ್ಕ 14-15 ಜನ ಜಪುಡಾದ ತೌತೆ ಕಡ್ದಿನೊಳ್ಳದೆ ಅವು ಬೊಕ್ಕಲೆ ಒಂಜಿ ಎಕಡೆ ಕಾಂಪಿಟೇಷನ್ ಕೊರ್ಲಕ್ಕ ಆತೇನೆ ಎಕಡೆ ಒಂಜಿ ಟೀಮ್ ದಕ್ಲಿಗೆ ಉಂಡದೆ ಅವು ಕಾಂಪಿಟೇಷನ್ ಕೊರ್ಲಕ್ಕ ಬೊಕ್ಕ ಕಡೆಕ್ ತೂತ ಗೊಬ್ಬುಡು ಚಕ್ರದ ಥ್ರೋ ಉಂಡತೆ ಅವಳ ಬಾರಿ ಪುರ್ಲದ ಥ್ರೋ ಅವಳ ಇವು ನೆಟೆ ಒಂಜಿ 4 ಜೋಕುಲು ಬಾರಿ ಸೋಕುಡು ಥ್ರೋ ಮಲ್ತೊಂದಿರ್ತೀರಿ ಏರ್ ಮಗ ಕೈದರ್ಪಲೆ ಓ ನೆಟೆ ಚಕ್ರ ಥ್ರೋ ಮಲ್ತೊಂದಿರ್ತೀನಾಗಲ್ಲ ಬಾರಿ ಒಂಜಿ ಚೂರ್ಲ ಎತ್ತದಲ್ಲ ಹೆಚ್ಚು ಕಡಿಮೆ ಹೆಚ್ಚಿ ಒಂಜಿ ಒಟ್ಟು ಪನ್ಪುಣದಂಡ ಬಾರಿ ಪುರ್ಲುದೊಂದು ಬೊಕ್ಕ ಪುಂಡು ಪಾಲೆ ಒಲ್ಲೇರಿ ಅಪ್ಪಮ್ಮ ಬೈದ್ಯರ ಮಗ ಎಲ್ಲ ಒಲ್ಲೇರ ಮುಲ್ಲು ಅಪ್ಪ ಒಲ್ಲೇರೆ ಆವಡಿ ಈ ಅಪರಾತ್ರಿಲ ಬಾಲಿನ ಮುಲ್ಪ ಲೆತ ಮತ್ತು ಕುಲ್ದಾರದ ನಿಜವಾದ ಒಂದು ನಮ್ಮ ತುಳುನಾಡದು ಗೊಬ್ಬು ಒಂದು ಪನ್ಪಿನಿ ಒಂದು ಜೋರು ಬಟ್ಲೆ ನಲ್ಲ ಜೋರು ಬಟ್ಲೆ ಒಂಜಿ ಬಾಲೆಪ್ಪನ್ ಒಂಜಿ ಪೊಣ್ಣು ಬಾಲೆ ಯಾನಾಲ ಗೊಬ್ಬು ತೂಂದು ತೆಕಡಿರ್ದಿಂಚಿ ಎಂಕ್ಲೆ ದಾದ ಬಂಡ ಎಂಕ್ಲು ಪ್ರತಿ ಎಲ್ಲೇ ಜೋಕುಲಾಡು ಮಲ್ಲ ಕುಲ್ಲವಾಡು ಸುರುಟುಂಡತಿ ಮೊಕ್ಕಲ ಗೊಬ್ಬು ಕಾಲಿ ಜೋಕ್ಲೆಗೆ ಮಾತ್ರ ಪ್ರಾಧಾನ್ಯತೆ ಕೊರಿಯರು ಅದಕ್ಕೆ ಎಲ್ಲೇ ಉದಾರ್ಮೆ ಪನ್ಪೆ ಅದು ತಪ್ಪೊಂದು ಪನ್ಪಿನತ್ಯಾನೆ ಮಾಡ ಕಡೆಗೆ ಬಾಡಿಯರು ಕಡೆತ್ ಅವು ಅಗ್ರಸಿ ಗೊಬ್ಬವು ಎಗ್ರಸಿ ಗೊಬ್ಬು ಆ ಗೊಬ್ಬು ಉಂಡತೆ ಒಂತ ಟೈಮ್ ಉಪ್ಪುನ ಗೊಬ್ಬು ಕಡೆಗೆ ಪಾಡಿನ ಗೊಬ್ಬು ಹತ್ತವು ಅದೇ ಸರ್ ಮಾಸ್ಟ ಅಂದತೆ ಈಗ ಅಂದಂದ ಬಲ್ಲಿ ಪಕ್ಕಡೆ ಬಂದು ಅದೇ ಅವು ಎಗ್ರಸಿ ಗೊಬ್ಬ ಏನು ಹಿಡ್ದವರ ಆ ಮಾಡೋದು ಗೊಬ್ಬರ ದುಂಬೆ ಬರಡು ಎಂಚಿಲ್ಲ ಅವಡು ಬಾರಿ ಪುರ್ಲಾತನ್ ಬಾರಿ ಸೋಕ ಒಬ್ಬದಾರ ಜೋಕ್ಲೆಗಂತ ಮಲ್ಲ ಮಸ್ತ್ ಜೋಕುಲು ಇಲ್ಲಿರಿ ನಿಕ್ಲೆ ಮಲ್ಲ ಸಲ ಮಗ ಅವೇ ಬಿಡ್ದು ಬಿಡೋಡ್ಚಿ ಗೊಬ್ಬು ಬಿಡೋಚ್ಚಿ ಮಗ ಅವೇ ರಾಜು ಶೆಟ್ರ್ ಎಂಕ್ ಪಾತೆರೆ ಬರ್ಪುಜಿಂದತ್ತು ಬರ್ಪುಂಡು ಆ ಜೋಕ್ಲೆಗ್ದಲ್ಲ ಬಡವುಗದಲ್ಲ ಕೊರ್ತೆರಾ ಪಣದ ನಿಕಳ್ಳಕ್ಕೆಯನ್ನು ಎಂಕ್ಲಾಂಡ್ ದಮ್ ಕಟ್ಟುಕೊಳ್ಳಲಿ ಎಂಕಲ ಮಾಸ್ತ ಬಾರಿ ಬೇಗ ಕೊಡ್ಬೋದು ಬಂಜಿ ಬಾಡ ಬೈದೇರಿ ಗಂಟೆ ಕರಿಯೊಂದುಂಡು ನನ್ನ ರಡ್ಡು ಕಾರ್ಯಕ್ರಮ ಉಂಡು ಈ ಮೂಜುಂಡು 8, 9, 10 ಈ ಟೀಮ್ ಗೊಬ್ಬಿದಿನ ಖುಷಿ ಆಪುಂಡು ಕೆಲವು ಸರಿ ಮಲ್ಲಗಲೆಂತು ಉಂಡ ಕೆಲಗಲೆ ಬಾರಿ ಖುಷಿ ಆಪುಂಡು ಎಂಕಂಚಂತೆ ಬಂಗದಗಲೆಂತು ಉಂಡ ಬಾರಿ ಖುಷಿ ಆಪುಂಡು ಈ ಜೋಕ್ಲೆಂತು ಒನಗ ಪುರ ಬಾರಿ ಬಂಗೋಡು ಬಿತ್ತು ವೈದಿನಗಲಿ ಬಂಗೋಡು ಬಿತ್ತು ವೈದಿನಗಲಿಗೆ ಬಡವದ ಬಾರಿ ನೆನಪುಂಡು ನೆನೆಪುತಿವನ್ನಿ ಖಂಡಿತ ಅಂದು ಅಂಚಾದ ಈ ತಾಲೀಮು ಪಣಪಿನ ಬಂಗದಗನ ಗೊಬ್ಬು ಮಲ್ಲದಗೆದಗನ ಗೊಬ್ಬತ್ತು ಮಲ್ಲದಗೆದಗಲು ಕರಾಟೆಗೆ ಪೋಪೇರು ಬಾಕ್ಸಿಂಗ್ ಪೋಪೇರು ಶೂಟಿಂಗ್ ಪೋಪೇರು ಸ್ವಿಮ್ಮಿಂಗ್ ಪೋಪೇರು ಕೈಟ್ ಕಾಸದ ಅಂತಿನ ಜೋಕಲು ತಾಲೀಮನು ಒರ್ಪೊಂದು ಬತ್ತೀರ ಪಣಪಿನ ಪಾತ್ರ ಪಡಂದು ಮುಂದುವರ್ಸೋಗ ನೂದಿಗೆ ನೂದು ಸರಿಯೇನ ಪಾತ್ರ ಪಂಡರೆ ಇಂಚಿತ್ತಿನ ಒಂಜಿ ಪುರ್ಲ ಕುಟ್ಟುಗು ಮಾನದಿಗೆ ಮಲ್ಪೆರೆಗಾದ್ರು ಶ್ರೀ ಬಾಲಕೃಷ್ಣ ಶೆಟ್ಟಿ ನಿಟ್ಟೂರು ಅರೆನ ಮೊಕ್ಕೆದಿಜ್ಜಿದೆ ಎದುಕುನೊಂದುಲ್ಲ ಇನಿತಿ ಕಲತ ಮಾನದಿಗೆ ಶ್ರೀ ಜನತ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಉಪ್ಪೂರು ಜಾತ ಬೆಟ್ಟು ಈ ಪುರ್ಲ ಕುಟ್ಟುಗು ಸಂದೊಡಾಯನ ಚಿತ್ತಿನ ಮಾನದಿಗೆ ಗಾದ್ರು ಶ್ರೀಯುತ ಶ್ರೀ ಬಾಲಕೃಷ್ಣ ಶೆಟ್ಟಿ ನಿಟ್ಟೂರು ನಗರಸಭಾ ಸದಸ್ಯರೇ ಅರೆನ ಮೊಕ್ಕೆದಿಜ್ಜಿದೆ ಈ ಪುರ್ಲ ಕಲಕ್ಕೆ ಎದುಕುನೊಂದುಲ್ಲ ಇನಿತಿ ಪುರ್ಲ ಮಾನದಿಗೆ ಸಂಧಾಯ ಮನ್ಪಡಪಣದ ಭಿನ್ನೆಯನ್ನು ಮಾತೊಂದುಲ್ಲ ಇಡೀ ಕೂಟಗೂ ಮೋಕ್ಯದವರುವಾದ ಗುಲಾಬಿ ಪುರ್ಪನ್ನು ಕೊರದು ಕಾರ್ಯಕ್ರಮಡು ಸಂಪ್ರೀತಿದ ಮೋಕ್ಯದವರುವಾದ ಶಾಲದ ಬಿರ್ಪುದೊಟ್ಟಿಗೆ
ನೆಂಪುದ ಕಾಣಿಕೆದ ಮನದಿಗೆ ಪ್ರಮಾಣ ಪತ್ರನ ಕೊರ್ದು ಅರ್ಥ ಪಿರ್ತಿಡ ಮೂಕೆಡೆ ಮಾತಿರಲ ಜೋರೇನ ಕೈತಾಟಿದ ಸ್ವರ ಶಬ್ದದ ಮುಖೇನವಾದೆ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಜಾತ ಬಿಟ್ಟು ಪೂರ್ವ ಮಕ್ಕಳಿಗೆ ಸುಲ್ಮಿನ ಸಂದೇಹ ಮತ್ತೊಂದಲ್ಲ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಡು ಟೈಮರ್ದ ಮುಖೇನವಾದಿ ನಮ್ಮನೆ ಜೊತೆಟ್ಟು ಸಾಕಾರ ಕೊರೋನಾ ಚಿತ್ತಿನ ರೆಡ್ಡಿ ಜನ ರಕ್ಷಿತ್ ಪೂಜಾರಿ ಅಂಚನೆ ಲಿಖಿತ್ ಶೇರಿಗಾರ್ ಬತ್ತದು ಒಂಜಿ ಪೊರ್ಲುದ ಮಾನಾದಿಗೆನ ಸ್ವೀಕರಿಪಡ ಬಂದ ವಿನಂತಿ ಮತ್ತೊಂದಲ್ಲ ರಕ್ಷಿತ್ ಪೂಜಾರಿ ಅಂಚನೆ ಲಿಖಿತ್ ಶೇರಿಗಾರ್ ಮೊಗಲು ಬತ್ತದ ಒಂಜಿ ಪೊರ್ಲುದ ಮಾನಾದಿಗೆನ ಸ್ವೀಕರಿಪಡ ಬಂದೆ ವಿನಂತಿನ ಮತ್ತೊಂದಲ್ಲ ಅಭಿಜಿತ್ ಬತ್ತದ ಒಂಜಿ ಪೊರ್ಲುದ ಮಾನಾದಿಗೆನ ಸ್ವೀಕರಿಪಡು ಮನೋಜಣ್ಣ ನಮ್ಮ ರೆಡ್ಡಿ ಜನಕ್ಲು ಲೆರೆ ಇನಿ ಟೈಮರ್ದ ಒಂಜಿ ಪುರ್ಲ ಸಕಾಯಿ ಕೊರ್ನಚಿತ ರೆಡ್ಡಿ ಜನಕ್ಲ ಮಾನದಿಗೆ ಒಂಜಿ ನೆಂಪುದ ಕಾಣಿಕೆದ ಮಾನದಿಗಿನ ಸಂದಾಯ ಮನ್ಪೊಡು ಪಣದೆ ವಿನಂತಿನ ಮಂತಂದಲ್ಲ ಅಂಚನೆ ಇನಿತೆ ಒಂಜಿ ಪುರ್ಲ ಲೇಸೆ ಇನಿತ ಈವರೆ ಮುಟ್ಟೋಲ ಬರೀ ಅದ್ಭುತವಾದ ಮಿರಿಮಿರಿ ಮೆಂಕುನ ಚಿತ್ತಿನ ಬೊಲ್ಪುದ ಐಸಿರೆ ಅಂಚನೆ ಕೇರುನ ಚಿತ್ತಿನ ಕೆಬಿಕ್ ಇಂಪಾದ ಕೇರುನ ಚಿತ್ತಿನ ಒಂಜಿ ಸೌಂಡ್ಸ್ ಪಡೆದಂದಾಂಡ ಬಹುಶಃ ನಮ್ಮನ ತಾಂಗದ ಗಡಿತ ವ್ಯಾಯಾಮ ಶಾಲೆದ ಸದಸ್ಯರೇ ಆಯ್ನ ಚಿತ್ತಿನ ಸುಜಿತ್ ಶೆಟ್ರನ ಭಗವತಿ ಸೌಂಡ್ಸ್ ಲಕ್ಷ್ಮೀನಗರ ಬಾರಿ ಶೋಕದ ಅದ್ಭುತವಾಯಿನ ಚಿತ್ತಿನ ಮಿರಿಮಿರಿ ಮೆಂಕುನ ಚಿತ್ತಿನ ಬೊಲ್ಪು ಒಂಜಿ ಮರ್ಗಿಲ್ಡು ಇನ್ ಮೂಲ ನಡಪುನ ಚಿತ್ತಿನ ತೂತಗೊಬ್ಬುಲ್ಲ ಮೆಂಕವನ ಚಿತ್ತಿನ ಬೊಲ್ಪು ಅಂಚನೆ ಅದ್ಭುತ ಸೌಂಡ್ಸ್ ಸುಜಿತ್ ಶೆಟ್ರನ ಪೊರ್ಲುದ ಭಗವತಿ ಸೌಂಡ್ಸ್ ಅಗ್ಲೆಗ್ಲ ಪೊರ್ಲ ಸೊಲ್ಮೆನ ಸಂದಾಯ ಮಂತೊಂದು ಬಹುಶಃ ಈವರೆ ಮುಟ್ಟ 7 ಕೂಟೋಲು ಆಂಡ್ ನನ್ನ ಮೂಜಿ ಕೂಟೋಲು ಬಾಕಿ ಉರಿದಿಂಡು ಮಾಸ್ಟ್ರೆ ನಮ್ಮ ಒಂಜಿ ನಮ್ಮ ಇದೆ ತೂವಡೈನದಾದಕ್ಕೆ ಎನ್ನಗ ಬ್ಯಾಂಡ್ ದಗಲ್ 7 ಕೂಟ ಆಂಡಲ ಬಾರಿ ಅದ್ಭುತವಾದ ಸನ್ಶೈನ್ ಬ್ಯಾಂಡ್ ನಮ್ಮ ಫ್ರಾಂಕಿ ಡಿಸೋಜರ್ನ ಇಡೀ ಒಂಜಿ ಪೆರ್ಮೆ ಯಾನ್ ಹಾಕ್ಲಿನ್ ಎಕಡೆ ಅಬ್ಸರ್ವ್ ಮಲ್ತೊಂದುಲ್ಲೆ ಕೇಂಡೆ ಸುರುಸುರುಟು ಬಾರಿ ಸೋಕುದ ಪದ್ಯ ಬರೋದು ಬೊಕ್ಕ ಬೊಕ್ಕ ಪರ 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 ಪದ್ಯలున్నದೆ ಒಲ್ಪರ್ದ ನಾಡೊಂದುಲ್ಲೆರಿಂದ ಬೇರೆ ಟ್ರಂಪಿಡ್ ತಕೊಲು ರಾಜ್ಯ ಪ್ರಶಸ್ತಿ ವಿಜೇತ ತಂಡ ನಮ್ಮ ಆ ಪರ ಪಿಕ್ಚರ್ದ ಕೆಲ ಪದಕುಲುಂಡದೆ ಬೊಕ್ಕಲ ಬಕ್ಕಲ ತಿರುಗಿ ಬರೋದು ಖುಷಿಯಾನ್ ಸುಜಿತ್ ಕೋಟೆ ಎಂಟ್ರಿಗೆ ನಿತಿ ಪುರ್ಲ ಕಲತ ಮನಾದಿಗೆನ ಸಂದಾಯ ಮತ್ತೊಂದಲೆ ಭಗವತಿ ಸೌಂಡ್ಸ್ ಮಾತರ ಜೋರನ ಕೈದಾಟಿ ಬರಡು ಬಂದಲೆ ಈತೋರ್ತು ಒಂಜಿ ರೀತಿಯ ಲೆಕ್ಕಾಂಡ ನನ್ನದು ಬಗ್ಗೆ ಮೂಚಿ ಕೂಟಲು ಬತ್ತದು ಪಾಲು ಪಡೆಯರೆಗುಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯನ್ನ ಚಿತ್ತಿನ ಬೊಕ್ಕೊಂಚಿ ತಾಲೀಮುದ ತಂಡ ಬರ್ರೆಗುಂಡು ಐದು ದುಂಬತ್ತವಾದ ಬ್ಯಾಂಡ್ ಸನ್ಶೈನ್ ಬ್ಯಾಂಡ್ ಫ್ರಾಂಕಿ ಡಿಸೋಜಾ ಬಹುಶಃ ರಾಜ್ಯ ಮಟ್ಟದ ಪ್ರಶಸ್ತಿ ಪಡೆಯನ್ನ ಚಿತ್ತಿನ ಪೆರ್ಮೆದ ನಮ್ಮ ಉಡುಪಿದ ಪೆರ್ಮೆದ ಬ್ಯಾಂಡ್ ಸನ್ಶೈನ್ ಬ್ಯಾಂಡ್ ಮಕ್ಕಳಿಗೆ ಮೋರೇನ ಕೈತಾಟಿದ ಸ್ವರ ಶಬ್ದದ ಮುಖೇನ ವಾತೆ ಮಾನವೊಂದಿಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತವಾದ ಚಿತ್ತಿನ ತಂಡ ಇತ್ತೆ ಇವಂಚಿ ಕಲಕು ಬರ್ರೆಗೊಂಡು ಮುಖ್ಯದಿಂಚಿದೆ ಎದುಕೊನ್ನೋದಿಲ್ಲ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಕುರುವರಬೆಟ್ಟು ಕುಳ್ಳಾಯಿ ಹೊಸಬೆಟ್ಟು ಮೊಕ್ಕದಿಂಚಿದೆ ಎದುಕೊನಂಗ ಒಂಜಿ ನಿಮಿಷ ಪೊರ್ತು ಶುರುವಾತಜಿ ನಿಕ್ಲಿನ ಪೊರ್ತು ಶುರು
ಸೋಲ್ಮೇಲೆ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಹೊಸ ಬೆಟ್ಟು ಕುಳ್ಳಾಯಿ ಮಂಗಳೂರು ಈ ಕೂಟಗೂ ಜೋರಿನ ಕೈತಾಡಿದ ಸ್ವರ ಶಬ್ದದ ಸೊಲ್ಮೇನ ಸಂದಾಯ ಮತ್ತೊಂದು ಕೂಟದ ಮಹತ್ ಸದಸ್ಯರ ಜೊತೆ ಸೇರಿಗೆ ಅವಡು ಮಾಸ್ಟರ್ ನಡೂಟು ಉಂತೊಡು ಬಂದೆ ಭಿನ್ನೇನು ಮತ್ತೊಂದಲ್ಲ ಮಾಸ್ಟರ್ ಪಲ್ಲೆ ಪಲ್ಲೆ ಒಂದು ನಿಮಿಷ ಉಂತಡಾಕಲು ಬಚ್ಚಿದೇರು ಬಚ್ಚಿದೇರು ದಾಯ ಬಚ್ಚಿದ್ದೀರಿ ಇಂದ ಪಕ್ಕ ಬಂದ್ಪೆ ಸರಿ ತೀರ್ಪದ ಮದಿಪದಂಚಿಗೆ ಪಚ್ಚೆ ಪಾಡೊಂದು ಹೊಸಬಿಟ್ಟು ಸುರತ್ಕಲ್ ಎಡ್ಡೆ ಎಂಟ್ರಿ ಎಡ್ಡೆ ಎತ್ತನ್ನು ಬಾಣ ಬಕ್ಕ ತೂತ ಗೊಬ್ಬುದೊಟ್ಟಿಗೆ ಪುರ್ಲು ಮಲ್ತಾರೆ ಖುಷಿಯಾಯಿನ ಒಂಜಿ ಭಾಗ ಅಂದ್ ಬಂಡ ಈ ಸುರೂಟೆ ಗುರುಕುಲೇನ ಕಾರ್ ಪತ್ತದು ಆ ಗುರು ಪರಂಪರೆಯನ್ನು ಒರ್ತೊಂದು ಬತ್ತದು ಗೊಬ್ಬರ ಜೈದಿನ ಖುಷಿಯಾಣಿಂಗೆ ಅವು ದೇಪಂಡ ಯಾನ್ ಯಾಪಲ ಪನ್ಪೆಯನ್ನು ಗುರು ಪರಂಪರೆ ಯಾಪಲ ನಮ್ಮ ಮದಪೆರ ಬಲ್ಲಿಂದ ಬೊಕ್ಕಂಜಿರ ಸುರುಟು ರಡ್ಡು ಜೋಕುಲು ಆ ಚಡಿ ಗೊಬ್ಬಿರ್ದು ಏರ್ ಮಗವು ಚಡಿಟ್ಟು ರಡ್ಡು ಗೊಬ್ಬಿನ ರಡ್ಡು ಲಕ್ಕದಂತಲಿ ಎದುರು ಬೆಲೆ ಸೂಪರ್ ಮಗ ಸೂಪರ್ ಅವೇ ಸೂಪರ್ ಭಾರಿ ಸೋಕದ ಪೆಟ್ಟವೆ ಅವು ನಿಕಲ್ಡ ದುಂಬು ಒಂಜಿ ಮಲ್ಲ ಒಂಜಿ ತಾಲೀಮ್ ಪಟು ಆಪಿನ ಲಕ್ಷಣ ಪೂರ ಲಕ್ಷಣ ನಿಕಲ್ಡ ಉಂಡು ಸೂಪರ್ ರಡ್ಡು ಜೋಕ್ಲಿಗಿಲ್ಲ ಬೊಕ್ಕೊಂಜಿ ಆ ಚಡಿ ಬಕ್ಕ ಲಟ್ಟು ಗೊಬ್ಬಿನಾಕುಲು ಏರಿ ಚಡಿ ಬಕ್ಕ ಲಟ್ಟುಡು ಗೊಬ್ಬಿನಾಕುಲು ಚಡಿಲ ಲಟ್ಟಲ ಭಾರಿ ಸ್ಪೀಡ್ ಬಂಡ ಭಾರಿ ಸ್ಪೀಡ್ ದೇನ್ ಪಂಡ ಯಾನ್ ಯಾಪಲ ಪಂಡ್ರಂಡು ಈ ತಾಲೀಂಬುದ ಸ್ಪೀಡ್ದ ಮಿತ್ತು ನಮ್ಮ ಗೊಬ್ಬು ಎಂಚಂದು ನಂಗೆ ಗೊತ್ತಾಪಿನಿ ಏತು ಸ್ಪೀಡ್ ಆಪನ ಆತು ನಿಕಲ್ ನೆಟ್ ಇಡೀ ಒಂಜಿ ಪ್ಲಸ್ ಪಾಯಿಂಟ್ ಅದ ಬಂಡ ಪ್ರತಿ ಗೇಮುಲ ಈತ ಸುರೂರ್ದು ಫಸ್ಟ್ದ ಇರ್ನ ಟೈಮ್ ಶುರು ಆಯ್ನಿಡ್ದೆ ಕಡೆ ಮುಟ್ಟಲ್ಲ ಆ ಸ್ಪೀಡಿಗೆ ಕೊರತೆ ಆತಿಚ್ಚಿ ಆ ಸ್ಪೀಡನ್ನು ಕಂಟಿನ್ಯೂ ಮಲ್ತೊಂಬೈದ್ದಾರೆ ಇರ್ದಕ್ಕ ಮಾಡ ಚೂಟಿ ಏರ್ಪಲ್ಲೆ ಮಾಡಲ್ಲ ಲಟ್ಟಲ ಬಲ್ಲಿ ಎದುರು ಬಲ್ಲಿ ನಮಸ್ಕಾರ ಸ್ವಾಮಿ ರೇ ಈ ಪ್ರಾಯೋಡ್ಲ ಮಾಡನ ಪತ್ತದ ನಮ್ಮನೆ ಗೊಬ್ಬುದರಾತ ರಿಯಲಿ ಗ್ರೇಟ್ ಮೇರೆ ರಾಜರು ಪನೊಂದುತ್ತೇರಿ ಟುಕುಲೊಂದು ಆ ಪ್ರಾಯೋಡ್ಲ ಗೊಬ್ಬರತ್ತ ಮಾರ್ರೆ ರಿಯಲಿ ಗ್ರೇಟ್ ಪನೊಂದುಲ್ಲೇರಿ ಅಂಚೆ ಅದನಿಕ್ಲೆ ಮಲ್ಲ ಸೊಲ್ಮೆ ಸಂದೆ ಆಯ್ತು ಮಲ್ಪೇನ್ ಮಲ್ಲ ಸೋಲ್ಮೆ ಬೊಕ್ಕ ಪಟ್ಟೆ ಚೂಟು ಪಟ್ಟೆ ಪಾಡ್ದಿನಾರು ಬಲೆ ಸರ್ ದನಿಕುಲ ಗುರುಕುಲ ಬೂರಂಡೆ ಈರ್ನ ಪ್ರಾಯೋಗಿ ಅಂಕುಲು ದಾಲ ಹತ್ತು ದಯಂದು ಬಂಡ ಆ ಒಂಜಿ ಸುರು ಪಟ್ಟೆ ಪತ್ತನಗ ನೀರು ಮೂಲ ಕಟ್ಟದು ಪಟ್ಟೆ ಗುಪ್ಪಿಯಾರಿ ಅವು ಪೋಡೇನ ತುಳು ನಮ್ಮ ತಾಲಿಮುಡು ಮೂಲ ಕಟ್ಟಂದ ಪಟ್ಟೆ ಬರ ಪತ್ತು ಕೆಲವು ಗೊಬ್ಬುನ ಮೂಲ ಕಟ್ಟೋಡೆ ನಮ್ಮ ಮೂಲ ಕಟ್ಟಡನೇ ಈಗ ಗೊಬ್ಬಂದು ಪನ್ಪಿನಿ ಮೂಲ ಕಟ್ಟದು ಗೊಬ್ಬಂದು ಬೈತಾರೆ ಈ ಪ್ರಾಯ ನಿಜವಾದಲ ಆ ಗೊಬ್ಬರದಲ್ಲ ಮಿಗಿಲಾದ ಈರ್ನ ಪ್ರಾಯಗೊಂಡತೆ ಎಂಗು ಸಲಂ ಪನೋಡಾಪನು ಎಂಗು ತರ ತಗ್ಗೋಡಾಪನು ಬಾರಿ ಪುರ್ಲಾತ ಎಡ್ಡೆ ಪುರ್ಲಾತನು ಬೊಕ್ಕ ರಿಂಗ್ ತ್ರಿಬಲ್ ರಿಂಗ್ ನಿಕಲ್ ಹೊಸ ದೇಕಿಂದ ಪನೊಲ್ಲಿ ದೇಪಂಡ ಈತಿನೆಟ್ಟದಿಟ್ಟು ಏರ್ಲ ಇತ್ತಿಜಿ ಆ ತ್ರಿಬಲ್ ರಿಂಗ್ ನಾನೊಂಜಿ ಹೊಸ ದೇಕಿ ಒಂದ್ಕೇಂಡ ಮೂಲೆಯನ್ನು ಬರೆದಿತ್ತೆ ಜೋಕ್ಲೇನ ಪೌಲದ ಚಡ್ಡಿ ಉಂಡತೆ ಯಾಕಡೆ ಸುರುರಡ್ಡು ಜೋಕ್ಲೇನ್ ತೋಜೆಯಾನು ಆ ಜೋಕ್ಲನ್ನು ಆ ಪೌಲದ ಚಡ್ಡಿ ಎತ್ತಿ ಈತಿನೆಟ್ಟ ನಮ್ಮ ಈ ಗ್ರೂಪ್ ಏರ್ಲ ಗೊಬ್ಬದ ಜೇರಿ ತೋರ್ತಿ ನಿಕುಲೆ ಫಸ್ಟ್ ಆ ಪೌಲದ ಚಡ್ಡಿಲ್ಲ ಬೊಕ್ಕ ತ್ರಿಬಲ್ ರಿಂಗ್ಲ ಅವು ನಿಕಲ್ದ ಮತ್ತೊಂದು ಬ್ಯಾತಿ ಎರಡೆಲ್ಲ ಎತ್ತಜಿ ಒಟ್ಟು ಟೋಟಲ್ ಇದಾದ ಪಂಡ ನಿಕಲ್ 40 ನಿಮಿಷದಲ್ಲಿ ಎಡ್ಡೆ ಸ್ಪೀಡ್ ಹಿಡ್ಕೊತಾರೆ ಎಡ್ಡೆ ಸ್ಪೀಡ್ ಬಂದು ಎಡ್ಡೆ ಸ್ಪೀಡ್ ಎಡ್ಡೆ ಒಂಜಿನ ಮೂಜಿ 4-5 ಟೀಮ್ ದೊಡ್ಡ ಎಡ್ಡೆ ಫೈಟ್ ಉಂಡು ನಲ್ಲ ರಡ್ಡು ಬರ್ರೆ ಉಂಡು ರಡ್ಡು ಹತ್ರನ ನಲ್ಲ ರಡ್ಡು ಬರ್ರೆ ಉಂಡು ಈತಿನೆಟ್ಟುಂಡು ಅದು ಎಂಕ್ಲೆ ಮುಜಿ 4 ಟೀಮ್ ಎಡ್ಡೆ ಫೈಟ್ ಇಡು ಬರೋದುಂಡು ಬಕ್ಕದಾದೊಂದು ಗೊತ್ತುಜಿ ದೇವೇರ ಕೈಟುಂಡು ಎಂಜಿನ ಪಡು ನಿಕಲ್ನ ಈ ಪ್ರಯತ್ನಗು ಈ ಎಂಜಿನ ಅಪರಾತ್ರಿ ಈ ಪುಲ್ಯಕೋಲೊಡ್ಲ ಅವು ಪೊರ್ಲ ಗಂಟದ ಉಮ್ಮೇದುಡು ಗೊಬ್ಬುದರತ ಐಕ್ ಬಡಾದ ನಿಮ್ಮಲ್ತ ಕೂಟ ದಕ್ಕಲ ಪರವಾದ ನಿಕ್ಲೆ ಮಲ್ಲ ಸೊಲ್ಮೇಲೆ ಸಂದೇತ ಮಲ್ಪೇನ್ ಸೊಲ್ಮೇಲೆ ಆರು ಕೋರಿ ಕೂಡಲೇ ಪಾತಾರದ ಗುಳ್ರಿ ಅಪ್ಪಿ ಭಾರಿ ಸಂತೋಷ ಅಂಡಿ ಜವಣೇರು ನಿಖಿಲ್ ಒಲ್ಲುಲ ಇದ್ದ ಮಟ್ಟ ಪುಲ್ಲರ್ ಕಾಂಡೆ ಒಲ್ಲುಲ ತಾಲೀಮ್ ಮಲ್ದಿನ ಇಜ್ಜ ಒಂದು ಮೂಲೆನ ಅಂದತೆ ಯಾಪಲ ರಾತ್ರಿಗೆ ಬೈಯಾಗಿ ಮತ್ತೆ ತಾಲೀಮ್ ಗೊಬ್ಬರು ಮೂಲೊಂದು ಅವಕಾಶ ಸಿಕ್ಕಂಡು ಬಕ್ಕ ಸತ್ಯವನ್ಪೆ ಆ ಬೊಲ್ದು ಬನಿ ಅಂದಾರ ಲಾಟಿ ಬಸಿನಲ್ಲ ಒಂತೆ ಕುದ್ದೆ ಬೋಳ್ ಮಂಡ್ಯದಾರ ಮಾಡ ಬಸಿದನಲ್ಲ ಅವೇಡ್ದಲ್ಲ ನಮ್ಮ ಕೆಲವು ಪಿಕ್ಚರ್ಡ್ ಕೇರಳಡು ಅಂತ ದುಮ್ಮತ್ತ ಬರೋತ್ತನು ಆ ಮಾಡ ಬಸದು ಗರ್ವಡ್ ಬರ್ತಿದೆ ಸೀರುಣ್ಣತೆ ಟಾಪ್ ನೆಕ್ಕೆ ವಿದ್ಯೆ ಬಣ್ಪಿನಿ ವಿದ್ಯೆ ಪೂರಗಲ್ಲ ಲತ್ತಿ ಬತ್ತಿಯರು ಪೂರಗಲ್ಲ ಬಾಣ ಬೀಜವೇರು ಪೂರಗಲ್ಲ ಪಟ್ಟೆ ಬೀಜವೇರು
ಆ ಪಟ್ಟೆಗವಡು ಮಾಡಗವಡು ಲಾತಿಗವಡು ಪೊರ್ಲು ಬಣ್ಣದ ಮೋಣದ ಐಶ್ವರ್ಯ ಕಣ್ಣದ ದೃಷ್ಟಿ ಕಾರದ ಸ್ಟೆಪ್ ರಡ್ಡ ಮೂಜಿ ನಾಲು ಐನಲ ಬೋಡು ಸರ್ ಮಾತು ಅದಾಗ ಮಾತ್ರ ಐಕ್ ತಾಲಿಂ ಪಂಡ್ಪೇರು ತಾಲಿಂ ಪಂಡ ಒಂಜಿ ವೇದೊಟ್ಟು ಬಟ್ಟಿನತ್ತು ತೂಟು ಪಸಿನ ಸ್ವಾಡ್ ಕತ್ತಿಡು ಬಸಿನ ಲಾತಿಡು ಬಸಿನ ಜಿಮ್ಮುಡು ಬಸಿನ ಆಡ್ಬೇಕ ಇಡೀ ಮೈ ಕೈ ಪೊಡಿ ಮಲ್ಪುನ ಒಂಜಿ ವಿದ್ಯೆನೇ ತಾಲಿಂ ಅವು ಪೂರಗಳ ಲಾಪುಜಿ ಅಂಚಾದ ಈ ವಿದ್ಯೆ ನಿಗಲ ನಲ್ಲನ ತುಂಬ್ಕೊಂಡಲೇ ಬಕ್ಕ ಒಂಜಿ ಪಾತ್ರೆ ಪಂಪೆ ದೂರ ದೂರ ಬೈದರು ಎಂಕಲ್ ದಾಲ ಮಲ್ಪೇರ ಆಪುಜಿ ಪುಲ್ಯ ದಾಂಡ್ 10 ಜನಟ್ಟು 3 ಜನಕ್ಕೂ ಬಹುಮಾನ ಸಿಕ್ಕೊಂಡು ಆಂಡ ಬಹುಮಾನ ಸಿಕ್ಕಿನಗಲ್ ಮಲ್ಲ ಜನತ್ ಮಲ್ಲ ವಿದ್ಯೆಲತ್ತ ನೆನೆಪ್ತೀವನ್ನಿ ಪ್ರತಿಯೊರ್ಲ ಬತ್ತದ ಈ ಗ್ರೌಂಡ್ ಆ ಕಲೆನ ತೋಜವರತ್ತ ಅವು ಇಂಪಾರ್ಟೆಂಟ್ ಸೊಲ್ಮೇಲೆ ಸಂಧೆ ಮಂತೊಂದುಲ್ಲ ಈ ನೀತಿ ಪುರ್ಲ ಒಂಜಿ ಕಲತ ಮಾನದಿಗೆ ಮನ್ ಪೆರೆಗಾದು ಸನ್ಮಾನ್ಯ ಸಂತೋಷ್ ಕರ್ನಿಲಿಯೋ ಹೆಡ್ ಮಾಸ್ಟರ್ ಯಾರಿನ ಕಲಕು ಮೊಕ್ಕೆ ದಿಂಚಿದೆ ಎದುಕೊನೊಂದುಲ್ಲ ಈ ನೀತಿ ಒಂಜಿ ಅದ್ಭುತವಾದ ಚಿತ್ತಿನ ಪ್ರದರ್ಶನ ಕೊರನ ಚಿತ್ತಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರ ಚಿತ್ತಿನ ಅಶೋಕ್ ಕರ್ನಿಲಿಯೋ ಆರವರಡು ಆರು ಬತ್ತದೆ ಈ ನೀತಿ ಒಂಜಿ ಪುರ್ಲ ಕೂಟುಗು ಈ ಕಲತ ಮಾನದಿಗೆ ಮನ್ಪೊಡು ಮನ್ ಚಿತ್ತಿನ ವಿನಂತಿನ ಮಂತೊಂದುಲ್ಲ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಹೊಸಬೆಟ್ಟು ಕುಳ್ಳಾಯಿ ಈ ಕೂಟುಗು ಈ ಒಂಜಿ ಕಲತ ಮಾನದಿಗೆ ಮನ್ಪುನ ಚಿತ್ತಿನ ಪೊರ್ಲ ಚನಕಲು ಸನ್ಮಾನ್ಯ ಅಶೋಕ್ ಕರ್ನಿಲಿಯೋ ಮೇರಿನ ಕೈಟ್ ಈ ಪುರ್ತದ ಮಾನದಿಗೆನೆ ಸಂಧೇಯ ಮಂತಂದಲ್ಲ ಶಾಲದ ಪ್ರೀತಿದ ಮಹಾನಾದಿಗೆದ ಹೊರಟು ನೆಂಪದ ಕಣ್ಣಿಕೆದ ಜೊತೆಟ್ಟು ಪ್ರಮಾಣ ಪತ್ರನ ಕೊರದು ಮಾನ ಬಂದುಲ್ಲ ಕುಡುಚಿತ್ತಿನ ಸಭೆ ಸರ್ವೀರನ ಜೋರಿನ ಕೈತಾಡಿದ ಸ್ವರ ಶಬ್ದದ ಮುಖ್ಯವಾದ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಶ್ರೀ ಕೋಡ್ದಬ್ಬು ದೈವಸ್ಥಾನ ಹೊಸಬೆಟ್ಟು ಅಕೇರಿದ ರಡ್ಡು ಕೂಟಲು ಬಾಕಿ ಉರಿದ ಅಂಡ ಬಾರಿ ಬಿಗುತ್ತ ಬಾರಿ ಬಿರ್ದದ ರಡ್ಡು ಕೂಟಲು ಬಾಕಿ ಉರಿದ ರಡ್ಡು ಕೂಟದ ಪುರ್ಲ ಪೊಲಿಕೆದ ಗೊಬ್ಬುದ ಕಲಕ ಕನ್ನಾಕ ಪನ್ಪುನ ಚಿತ್ತಿನ ಪಾತ್ರ ಪನೊಂದು ದುಂಬುದ ಸಾಲಡ್ ಪಂತುಗದ ಕಲಕು ಬರ್ರೆಗುಲ್ಲಿರು ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಉಪ್ಪೂರು ಉಡುಪಿದಗಳೇನು ಎದುಕೊಂಡು ದುಂಬತ್ತವಾದೆ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಕೋಡ್ದಬ್ಬು ದೈವಸ್ಥಾನ ಹೊಸಬೆಟ್ಟು ಮಕ್ಕಳೇನೆ ಈ ಕಲಡ್ದು ಆಗತ್ತೊಂದುಲ್ಲೇರು ಅಗ್ಲಿಗ್ಲ ಸೊಲ್ಮಿನ ಸಂಧಾಯ ಮಂತೊಂದು ದುಂಬುದ ಕಲಕಾದ ತಯಾರ ಒಡ್ದಿಪ್ಪಡು ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಉಪ್ಪೂರು ಉಡುಪಿ ಬೆಂಡ್ ಬ್ಯಾಂಡ್ ರೆಡಿ ಪೊರ್ತು ಸುರು
ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಉಪ್ಪೂರು ಉಡುಪಿ ಮಕ್ಕಳ ಪುರ್ಲ ಪ್ರದರ್ಶನ ಜೋರಿನ ಕೈತಾಡಿದ ಸ್ವರ ಶಬ್ದಡು ಪುರ್ಲ ಪುಡು ಮನಗ ಮಾಸ್ಟ್ರೆ ನಡುಕು ಬರುಡು ಮಾಸ್ಟ್ರೆ ತೀರ್ಪುದ ಮದಿಪು ಇರ್ತದ ಕಣ್ಣು ಗುರ್ದ ಈಜಿ ಸರಿ ಇಲ್ಲ ನಮ್ಮ ಅಕಲ್ನ ಆ ಗೊಬ್ಬುದ ಸ್ಪೀಡ್ ಗುಂಡತೆ ಎಂಕುಲ ಅಡಿಗಾಯರ ಅಜ್ಜಪ್ಪ ಅದು ಪಾಯ ಎಂಕುಲು ಖಂಡಿತ ಶೋಕುತ್ತನು ಗಡ್ಡೆ ಮಗ ಬಾರಿ ಪೊರ್ಲುತ್ತನು ಅವೇ ಮುಂಜಿ ಸುರುಟುದಾದ ಪಂಡ ಲೋಪನ ಪೂಜೆದೊಟ್ಟಿಗೆ ಶುರು ಮಲ್ತಿನ ಅವು ಹೆಂಗೆ ಮಸ್ತ್ ಖುಷಿ ಆಣೆ ಎಂಕ ಏರ್ಲ ಮಲ್ತಿದ್ದೀರವೇನು ಆ ಮೇಟಿ ಮೇಟ್ ರೆಡ್ ಮೇಟ್ಲ ಉಂತಾದು ಲೋಪನ ಪೂಜೆದೊಟ್ಟಿಗೆ ಶುರು ಮಲ್ತಿನ ಆ ಒಂಜಿ ಪೊರ್ಲು ಬೊಕ್ಕ ಆ ಬಾಣದ ಐದು ಬಕ್ಕ ವೆರಿ ನೆಕ್ಸ್ಟ್ ಬಾಣ ಪತ್ತಿಯರು ಬಾಣಡ್ ಒಂಜಿ ಒಂಜಿ ನಿಮಿಷ ರಡ್ಡು ಜನ ಬಾಣ ಸುಮಾರು ಜನ ಪತ್ತೇರಿ ನಾನು ಮಾರಿ ನೋಟು ಮಲ್ತಿನಾರು ಒಂಜಿ ಎಲ್ಲೆ ಬಾಲ ಅತ್ ಬೊಕ್ಕೊಂಜಿ ಆರ್ನೊಟ್ಟು ಒಂಜಿ ಪ್ರಾಯದ ಇಂದತ್ತಾರು ಅತ್ತ ಸರ್ ಒಂಜಿ ನಿಮಿಷ ಅತ್ತ ಅವ್ರು ಓಲಿ ಮೂಲಿ ಬುಲ್ ತಂಗಿದಾರ ಪಿರೋಡ್ದು ತಿನ್ನಾರ ಬುಲ್ ತಂಗಿ ಬೆಲೆ ಸರ್ ಎದುರು ಬಲ್ಲಿ ಆ ಬಾಲ್ಯ ದಾದ ಹೊಡೀರಿ ಹೇಗೆ ಬೊಕ್ಕೊಂಜಿ ಅವು ಇರ ಮಗೇನಾ ಆಗ ನೀಗಲ್ಲ ಬಾಂಡಿಂಗ್ ಎಡ್ಡೈತೆ ಐಕ್ ಬನ್ನಿ ಅವು ತೂ ನನಗೆ ಗೊತ್ತಾಪುಂಡು ಅಮ್ಮ ಮಗನ ಬಾಂಡಿಂಗ್ ಬರೋಂಡತೆ ಅವು ತೂ ನನಗೆ ಗೊತ್ತಾಪುಂಡು ದಪ್ಪಡು ಹೂವಿಯ ಗೊಬ್ಬ ಅವಡು ಹೂವಿಂದ ಅವಡು ಇವೆಂಟ್ ಅವಡು ಅಮ್ಮ ಮಗನ ಬಾಂಡಿಂಗ್ ಅವು ಎಡ್ಡೈತೇನೆ ಬೊಕ್ಕ ಆರು ಬಾರಿ ಅದ್ಭುತ ಬಣ್ಣ ಅದ್ಭುತ ಹೂ ಮಗ ಪಲ್ಲೆ ದಾದ ಪಂಡ್ರೆ ಬಿದ್ದಾಡ್ಯಾರ ಪಲ್ಲೆ ಅವು ಆರ ಮೆಗ್ಗೆನ ಮಗ್ಯಾ ಆ ನಿಕಲ್ ಒಂಜಿ ಕುಟುಂಬನ ಒಂದು ಪೂರ ಅತ್ತೆ ಈರ್ನ ಯಾನು ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲಿ ಈರ್ನ ಗುಬ್ಬಂತು ಹೊಂದುತ್ತೇನೆ ವೆರಿ ಸ್ಪೀಡ್ ಆ್ಯಂಡ್ ವೆರಿ ನೈಸ್ ಹೆಂಗೆ ಮಸ್ತ್ ಖುಷಿ ಆಣಿ ಹೆಂಗೆ ದಪಂಡ ಈರು ಗೊಬ್ಬನ ತೊಟ್ಟಿಗೆ ಅಕ್ಲಿನ ಗೊಬ್ಬ ಹೊಂದುತ್ತಾರೆ ಅವು ಬೋಡಾಯ್ನು ಈರು ಏತೊಂಜಿ ಈರೊಂಜಿ ಜವಾಬ್ದಾರಿ ಒಂಜಿ ಟೀಮ್ ಪದ ಬತ್ತಿಲಕ್ಕನೆ ಈರು ಗೊಬ್ಬನ ತೊಟ್ಟಿಗೆ ಅಕ್ಲಿನ ಗೊಬ್ಬ ಹೊಂದುತ್ತಾರೆ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಜೋಕಲ್ನ ಮಸ್ತ್ ಬಣ್ಣ ಮಸ್ತ್ ಆ ಒಂಜಿ ರಡ್ಡು ಬಾಲ ಒಂಜಿ ಅವು ತೊಟ್ಟಿಲ್ದಾನ ತೊಟ್ಟಿಲ್ದ ಬಾಲ್ಯನ ಬೊಕ್ಕ ಪೊಂಜೋಕಲ್ ಹೊರಲಕ್ಕದಂತಿಲ್ಲ ಮಗ ಹೊರಲಕ್ಕದಂತಿಲ್ಲ ಏಂಚಿನ ನಿಕಲ್ನ ಆ ಬಾಣ ಆವಡು ಸೋರ್ಡ್ ಆವಡು ಬೊಕ್ಕ ಲಟ್ಟ ಆವಡು ವೈಕ್ಲ ನಿಕಲ್ ಬುಡ್ದಿಜ್ಜಾರವೇ ವೈಕ್ಲ ಬುಡ್ದಿಜ್ಜಾರ ಮಸ್ತ್ ಖುಷಿಯಾನ್ ಮಸ್ತ್ ಬಣ್ಣ ಮಸ್ತ್ ಖುಷಿಯಾನ್ ಬೊಕ್ಕ ಮಾಡಬಕ್ಕ ಮೂಜಿ ಲಟ್ಟದವ್ಲು ಏರ್ ಗೊಬ್ಬಿ ನಾವು ಒಂಜಿ ಮಾಡಬಕ್ಕ ಮೂಜಿ ಲಟ್ಟು ಒಂಚೂರು ಎದುರು ಬಲ್ಲೆ ಪ್ಲೀಸ್ ಒಂದೇ ನಿಮಿಷ ಸೂಪರ್ ಮಾಡ ಇರ್ಬತ್ತಿ ನೈಟ್ ಮಾಡ ಪತ್ತಿನ ಇರತ್ತೆ ಒಂಜಿ ಮಾಸ್ಟರ್ ಇತ್ತೇರಿ ಅತ್ತೆ ಮಾಸ್ಟರ್ ಅತ್ತೇರಿ ಅಂದು ಬೊಕ್ಕ ಒಂದು ಆ ಗೊಬ್ಬಲ ಬಾರಿ ಎಡ್ಡೆ ಅತ್ತಂದ್ರೆ ಬೊಕ್ಕ ತಿಗಲ ಚೆಂಡಿ ಬೆರಿ ಚೆಂಡು ಬರೋಣತೆ ಅವು ಅಂತ ಡಿಫ್ರೆಂಟ್ ಆದ ಬೈತಂದ್ರೆ ಬೊಕ್ಕ ಸರ್ ಪಟ್ಟೆ ಪಾಡ್ದು ಪಟ್ಟೆ ಏರ್ಪತ್ತೀನಿ ಸೂಪರ್ ಮಗ ಸೂಪರ್ ಅವೇ ಎಡ್ಡೆ ಸೂಪರ್ ಪಟ್ಟೆ ಬೊಕ್ಕ ತೌತಿನ ಬಾಯಿಡ್ ಕಡುಪನಾಗ ಆ ಮಲ್ತದು ಚೂರು ಹೆಚ್ಚು ಕಡಿಮೆ ಅಂಡ ದಾದಾವು ಒರಿಯೇ ರಾಂಗ ಮಲ್ತ ಜೈದಿನಾರಿಯರು ಓ ಮುಲ್ಪ ಆ ಮಲ್ತದು ಏರು ಈರಾ ಹೆಂಗೆ ಪೋಡಿಗೆ ಹೊಂದುತ್ತೀನಿ ಮಾರ ನಾವು ಸೋಡದ ಬಾಯಿ ಒಂಚೂರು ಚೂರು ಮೀನಿ ದುಂಬು ಪೋಂಡ ಆತ ಅಕ್ಯುರೇಟ್ ಆದ ಪೂರ್ಣ ಮಾತ್ರ ನಂಗೆ ಪಾಸ್ ಆಗ ಸಾಧ್ಯತೆ ಉಂಟು ಬೊಕ್ಕ ತೂತ ಚಕ್ರದ ಚೆಂಡು ಎಡ್ಡೆತ್ತಂದ್ರೆ ನಿಕಲ್ ಫಸ್ಟ್ ಎಂಟ್ರಿಲ್ ಎಡ್ಡೆತ್ತದು ಎಂಡಿಂಗ್ಲ ಎಡ್ಡೆತ್ತಂದ್ರೆ ಒಂಜಿ ಎಲ್ಲ ಕಮೆಂಟ್ಸ್ ಅತ್ತ ತಪ್ಪು ಅತ್ತ ಪೆಪನ್ಪಿನ್ಯಾನೆ ಒಂಜಿ ಚೂರು ದಾದಾನ ಕೇಂಡ ಚೂರು ಗಜಿ ಬಿಜಿ ಎಲ್ಲ ಕಾಣ ಎಂಕೆ ಬೊಕ್ಕ ಮೊಗ್ಲೇ ಗೊತ್ತು ಎಂಕೆ ದಾದ ಗಜಿ ಬಿಜಿ ಇಂದ ಕೇಂಡ ಒಂಜಿ ಎಲ್ಲೆ ಒಂಜಿ ರಡ್ಡು ಮೂಜಿ ಗಂಟೆ ಟಾಣೆಂಕೆ ಒಂಜಿ ಎಲ್ಲ ಎಕ್ಸಾಂಪಲ್ ಪನ್ಪೆ ಮುಲ್ಪ ತೌತೆಗೆ ಮುಲ್ಪ ಆ ಥರ ಹಿಡ್ದು ಈ ಥರ ಮುಟ್ಟ ಕುಲ್ಲಾರಿ 5 ಜನನು ಮೂಲ 5 ಜನನು ಕುಲ್ಲಾರಿ ನಡುಟ್ಟು ತೂತ ಗೊಬ್ಬುಗ ಬಂದುತ್ತಾರೆ ಅವು ಕ್ಲಾಶ್ ಹೊಂದುತ್ತೇನೆ ಅವು ಉಂಡತೆ ಈರ್ನ ಈ ಮೇಟ ತೌತದಲ್ಲ ಈ ಮೇಟ್ ಉಂದಿಲ್ಲ ಬೊಕ್ಕ ಜೋಕಲ್ಲ ತಪ್ಪತ್ತಾವು ನಮ್ಮ ರೆಡಿ ಮಲ್ದಿನ ಹತ್ರ ನಮ್ಮನೆ ಏರ್ನ ತಪ್ಪು ಒಂದು ಪನ್ಪೇನೆ ಅವು ಕಮೆಂಟ್ಸ್ ಆಗ್ತಾವು ಅವು ಅಪ್ಪಗ ಅವು ಒಂದು ತೌತದ ಉನ್ನತ ಇಂಪಾರ್ಟೆಂಟ್ ಆಗಿ 15 ಮಾರ್ಕ್ ಉಂಡೈಕೆ ಈ ಮಾತೆಕ್ಲ 10 ಮಾರ್ಕ್ ಇತ್ತಂಡ ತೌತ ಕಡಿಮೆ 15 ಮಾರ್ಕ್ ಉಂಡು ಅಪ್ಪ ದಾದಾಪುಡು ಗೊತ್ತುಂಡೆ ಎಂಕ್ಲೆಗಪ್ಪ ಕ್ಲಾಶ್ ಆಪುಣು ಎಂಗ್ಲೆ ಮಾರ್ಕ್ ಪಾಡ್ನಗ್ಲೆ ಕ್ಲಾಶ್ ಆಪರು ಆ ಕ್ಲಾಶ್ ಆಯ್ರ ಬಲ್ಲಿ ಆಪಲ್ಲ ವೈಕಿ ಇಂಪಾರ್ಟೆನ್ಸ್ ಉಂಟು ದಾದ ಆತ ಮಲ್ದು ಜಾರ ಪಲ್ಲೆ ಹಾಂ ಯಾನ್ ಐಕ್ಯ ಬಂದಿನಿ ಜೋಕಲ್ ಪೊಂಜೋಕಲ್ ಇತ್ತಿನಲ್ಪ ತೂತಾನೆ ಒಂದು ಪೊಂಜೋಕಲ್ ಮುಲ್ಪ ಮೂಜಿ ಒಂದು ರಿಂಗ್ ಇತ್ತೇನೆ
ಮೂಜಿ ರಿಂಗ್ ಅವು ಪಿರಾಬಾರ್ದನ್ನೆಲ್ಲ ಪಾಸ್ ಆಯ್ತು ತಪ್ಪು ಪನ್ಪಿನತ್ಯಾನೆ ನಾನು ನೆಕ್ಸ್ಟ್ ಓಲಾಂಡಲ್ಲ ನಾನು ಬರ್ಪಿ ರಾಷ್ಟ್ರ ಮಟ್ಟದ ಬರೋ ಕಾಂಪಿಟೇಷನ್ ಮುಕ್ಲೆ ಮಲ್ಪೇರು ಏರ್ ಮಲ್ತ ಜಿಲ್ಲಾಲ ಸಚೇಂದ್ರ ಮಲ್ಪೇರು ಅಪ್ಪಗೊಂಡತೆ ಅಪ್ಪಗ ಏನು ತೂಪಿನ ಕಣ್ಣಿಗೆ ಒವ್ವೆ ಗೊಬ್ಬಲು ಕ್ಲಾಶ್ ಆಯ್ರ ಬಲ್ಲಿ ಅಪ್ಪಗ ನಂಗೆ ನೀಟು ತೋಜು ನಂಗೆ ಅವಿಕೆ ಬಂಡಿ ನಿಕುಲಾರ ಇನ್ನೇನು ತೂಲೆ ಆಯ್ತಾ ಇಡೀ ಲೋಕದ ಒಂದು ಇನಿ ನಮ್ಮ ಮಾತ್ರ ಮೂಲ ಇಡೀ ಲೋಕದಕ್ಕೂ ಇಡೀ ವಿಶ್ವದ ಒಂದುಲೇರು ಎಚ್ಚರಿಕೆ ಇಡ್ತಿರಗಳು ಕಣ್ಣು ಕೂರ್ದಲ್ಲ ತೂಂದುಲೇರು ಅಂಚಿನ ಸುಮಾರು ಮೆಸೇಜ್ ತುಂಡವನ್ ಬರೀರಿ ಮೊಬೈಲ್ ಆನ್ ಮಾಡಿದ ಮೆಸೇಜ್ ಇಲ್ಲಿ ಪುರಂಡು ಉಪ್ಪ ಭಾರಿ ಪೂರ್ಲಾತನ ಭಾರಿ ಸೋಕದ ಗೊಬ್ಬು ಹೆಂಗೆ ಮಸ್ತ್ ಖುಷಿ ಅಂಡು ಹಿಡ್ದು ಅಕ್ಕ ಸೋಲ್ಟ್ ಬ್ಯಾಟಿಂಗ್ಲ ಎಡ್ಡೆತ್ತ ಸೋಲ್ಟ್ ಬ್ಯಾಟಿಂಗ್ಲ ಬಾರಿ ಸೂಪರ್ ಪಾತ್ರ ರೆಜ್ಜವು ಅವು ಇಡೀ ಟೋಟಲಿ ನಿಕಲ್ನ ಆ ಸ್ಪೀಡ್ ಆ ಅಗ್ರೆಸಿ ಆ ಗುಬ್ಬುದ ಆ ಚಾತುರ್ಪು ಮಾತೆಕ್ಲ ಶರಣು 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 ರಾಜ್ ಶೆಟ್ರ್ ಏನನ್ನು ಬಿಡು ಪೂಜಾರಿಗಿಲ್ ಪಂಪಿನ ಪೂರ ಪಂಡ್ದಾಂಡು ಕೇನ್ನ ಪೂರ ಕೇಣ್ದಾಂಡು ಆಂಡ ಈ ಟೀಮ್ ಬೈದಿನ ಯೂನಿಫಾರ್ಮ್ ಬಾರಿ ಪೊರ್ಲುಂಡು ಆಂಡ ಮೊಗಲಿನ ತೂವನ ಮಾರ್ರೆ ಹೆಂಗೆಲ್ಲ ಕೊಂಕಣೆಲ್ಲ ಕತೋಜಿವ್ರು ಪೂರ ಒಟ್ಟು ತೂವನು ಅಂದ ಮಾರ್ರೆ ಜಿ ಎಸ್ ಪಿದಾಗ ಜಾಸ್ತಿ ಇಲ್ಲ ರೀ ನೆಟ್ಟು ಇದ್ದತಿ ಒಪ್ಪಾಡು ಸ್ಪೀಡ್ ಗೊಬ್ಬುದಾರೆ ಸ್ಪೀಡ್ ಗೊಬ್ಬನ ಪಂಡ ಏನಾಗುತ್ತಂడి ಒಂದು ತಾಲಿಮುಡು ಒಂದೊಂಜಿ ಶಾಲೆಡು ಒಂದೊಂಜಿ ಟೈಪು ಗೊಪ್ಪೇರು ಕೆಲವರು ಭಾರಿ ಸ್ಪೀಡ್ ಗೊಪ್ಪೇರು ಕೆಲಗಲು ಮೊಣ ಗಂಟು ಬಾರ್ದು ಗೊಪ್ಪೇರು ಕೆಲಗಲು ತೆಲ್ತದು ಗೊಪ್ಪೇರು ನೆತ್ತ ಪರಿಪೂರ್ಣ ಹಿಸ್ಟ್ರಿನ ನನ್ನ ಮಾಸ್ಟರ್ ಅವೇನು ಪುಸ್ತಕಡು ಬರೆದು ಕಡಪಡು ದೇಗ ಬಂಡ ಮೇರಿತೆ ಪಂಡೇರು ಬಾಯಿ ಓಪಂದಿದ್ದು ತೆಕ್ಕರ್ಮ ಕಟ್ತೇವೆ ದಾಲ ಹೆಚ್ಚಿ ಕಮ್ಮಂಡ ಆಸ್ಪತ್ರೆ ಹೋಗ್ಬೋದು ಆಂಡ ವಿದ್ಯೆ ಕಲ್ತು ಬೈತಿನಗಳ ಯಾಪಲ ಮಿಸ್ಟೇಕ್ ಆಪಿನೇ ಹೆಜ್ಜಿ ನೆನಪಿದೀವನಿ ಅಂಚಿನ ಹಿಡಿದವರ ನನ್ನ ಕಡೆತ ಒಂಜಿ ಟೀಮ್ ಬಾಕಿಂಡು ಹೆಚ್ಚಿಗೆ ಪಾತೆರ್ನ ಕುಲ್ದಿನಗಲೆಗ್ಲ ಎಂಕಲ ಬಿತ್ತು ಬಾರಿ ಗರ್ವಲ ಬರು ಸೊಲ್ಮೆಲೆ ತೀರ್ಪುಗು ಅಂಚನೆ ನೀತಿ ಒಂಜಿ ಪುರ್ಲ ಕಲತ ಮಾನದಿಗೆ ಗಾದೆ ಗಿರಿಧರ್ ಆಚಾರ್ಯ ಕರಂಬಳಿ ಅರೇನು ಮೊಕ್ಕೆ ದಿಜ್ಜಿದೆ ಈ ಒಂಚಿ ಕಲಕು ಎದುಕೊನೊಂದುಲ್ಲ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಉಪ್ಪೂರು ಮಕ್ಕಳಿಗೆ ಈ ನೀತಿ ಒಂಜಿ ಪುರ್ಲ ಕಲತ ಮಾನದಿಗೆ ಮಲ್ಪನ ಚಿತ್ತಿನ ಪುರ್ಲ ಚನ್ನಕಲು ನೆಂಪುದ ಕಣ್ಣಿಕೆದ ಉರುವಾದೆ ಮುಖ್ಯದ ದಿಂಜಿನ ಚಿತ್ತಿನ ಗುಲಾಬಿ ಪುರ್ಪನ್ನು ಕೈಕದಿಯದು ಶಾಲದ ಮಹಾನದಿಗೆದ ಜೊತೆಟೆ ಇನ್ನಿತೆ ಈ ಒಂಜಿ ಕಲತ ಮರ್ಯಾದಿನ ಮಂತೊಂದುಲ್ಲ ಬರಿ ಪೊರ್ಲುಡು ಬರಿ ಬಿರ್ಸಿಡು ಬರಿ ಗರ್ದಡು ತಾಲೀಮುದ ಪ್ರದರ್ಶನ ಕೊರನ ಚಿತ್ತಿನ ಪುರ್ಲ ಕುಟ್ಟೋಗು ಈ ಪೊರ್ತುಡು ಸಂದವನ ಚಿತ್ತಿನ ಮಾನದಿಗೆ ಜೋರಿನ ಕೈತಾಡಿದ ಸ್ವರಶಬ್ದಡು ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಉಪ್ಪೂರು ಮಕ್ಕಳಿಗೆ ಸಂದವನ ಚಿತ್ತಿನ ಮಾನದಿಗೆ ಸೊಲ್ಮೇನೆ ಸಂದಾಯ ಮಂತೊಂದು ಮೊದಲಿನ నుంచి ಅಕ್ಕೇರಿದ ತಾಲೀಮು ಪಂಥದ ಕಲಟ್ಟೆ ಬರಿ ದೂರದ ಊರದ ಕೂಟಬತದ ಪಾಲು ಪಡೆಯರೆಗೊಂಡು ವೈದ್ಯನಾಥ ಆಂಜನೇಯ ವ್ಯಾಯಾಮ ಶಾಲೆ ಅತ್ತವರ ಮಂಗಳೂರು ಮಗಳೇನೆ ಎದುಕು ನೋಡುದುಂಬು ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಉಪ್ಪೂರು ಉಡುಪಿ ಮಕ್ಕಳೇನೆ ಇವೊಂಜಿ ಕಲಡದು ಸೊಲ್ವೇನ ಸಂದಾಯ ಮಂತೊಂದು ಅಗಲಿನ ಕಡಪುಡೊಂದು ಈ ಪುರ್ಲ ಕಲಕ್ಕು ನಮ್ಮ ಎದುಕೊನೊಂದುಲ್ಲ ಅಕ್ಕೇರಿದ ಲೇಸಾಂಡಲ ಅಕ್ಕೇರಿದ ಒಂಚಿ ಪಂಥ ಅಂಡಲ ಅತೆ ಗರ್ದ ಬಿರ್ದದ ಅಬ್ಬರದ ಪಂಥಾದ ಪಡಿಮುಡಿದು ಬರ್ರೆಗೊಂಡು ಅಲ್ಪಡ್ದ ಬಕ್ಕ ನಮ್ಮ ಮಾತೆರ್ಲ ಎಕ್ಕಂದಲ ಕಾತುಂದಿ ಪುನಃ ಚಿತ್ತಿನ ತೀರ್ಪು ಎರ್ನ ಪಾಲೆಗೆ ಈ ಒಂಚಿ ಸುರೂತ ಇನಾಮು ರಡ್ಡನೇ ಇನಾಮು ಮೂಜನೇ ಇನಾಮು ಅಂಚಿನ ಅತೆ ಶಿಸ್ತದ ಕೂಟ ಓವು ಪನ್ಪುನ ಚಿತ್ತಿನ ಪ್ರಶ್ನೆಗೆ ಉತ್ತರ ತಿಕ್ಕೆರುಂಡು ಬಂದುಲೆ ಏರೆಗೆಂದಡು ಏರೆ ಸೋಪಾಡು ಅತ್ತಡ ಏರೆ ಇನಾಮನ್ನು ಪತಂಪಾಡು ಅಕ್ಕೇರಿಗ ಗೆಂದುನು ಅವು ತಾಲೀಮು ಅಕ್ಕೇರಿಗ ಗೆಂದುನು ಅವು ತಾಲೀಮು ಬಹುಶಃ ತಾಲೀಮುದ ಒಂಜಾತ ವಿದ್ಯೆನೆ ಪಿರಪ ಸಾನೆ ಪತ್ತದು ಈ ಕಲಕು ಬತ್ತಿಲ ಕಾಂಡು ನನ್ನ ದುಂಬಗೆ ಒಂಜಾತೆ ಜನ ಮಂದಿರೆ ಈ ಒಂಜಿ ಕಲಟ್ಟೆ ತೂದು ಅದರ ಕಲ್ಪನೆ ಹಿಡಿದು ಒಂಜಾತ ವಿಷಯ ಏನು ದುಂಪಂಚನ ದೀಪನ ಚಿತ್ತಿನ ಪುರ್ಲ ಕಲಾದ ಮೆಂಕದ ಬತ್ತನ ಪನ್ಪನ ಚಿತ್ತಿನ ಪಾತೆರ ಪನೊಂದು ತೀರ್ಪುಗಾರನ ಪೀಠಗೂ ಪನೀತ ಪೊರ್ತುಡು ತೀರ್ಪುಗಾರರು ಬರ್ರೆಗುಲ್ಲೇರೆ ಅಚರಿ ತೀರ್ಪುಗಾರರು ಬತ್ತೇರ ಬಣ್ಣದಂದಾಂಡೆ ನಮ್ಮ ಅಕ್ಕೇರಿದ ಅತ್ತವರದ ಕೂಟ ಪುರ್ಲಪುಡು ಪ್ರದರ್ಶನಗೂ ಅಣಿಯಾದ ಊತದುಂಡು ಬದುಲೆ ಬೊಕರ ಪಿರಪ್ಪ ಈ ಪೊರ್ತುಗುಲ ಬಹುಶಃ ಸಂಘಟಕ ಮಿತ್ರರನ್ನ ಒಂಜೆ 3 ಗಂಟೆಗೆ ಮುಗಿಪೋಲ್ಯ ರಡ್ಡರೆಗೆ ಮುಗಿಪೋಲ್ಯ ಪನ್ಪುನ ಚಿತ್ತಿನ ಒಂಜಿ ರಾಧೆ ಎತ್ತಡು ಬಹುಶಃ ಈ ಪೊರ್ತುಗುಲ ಈತು ಜನಕ್ಲು ಕುಲ್ಲುದು ನಿಗಲು ತೂವೊಂದುಲ್ಲರ ಪನ್ನಗ ಗೆಂದಿನಿ ತಾಲೀಮು ಅಕೇರಿಗ್ಲ ಗೆಂದಿನಿ ತಾಲೀಮು ಪನ್ಪುನ ಚಿತ್ತಿನ ಪಾತೆರ ಬಂದುಲೆ ನಿತ್ಯ ನಿರಂತರವಾದ ಸೂರ್ಯ ಚಂದ್ರ ರಿಪ್ಪು ನಡೆಮುಟ ಈ ಒಂಜಿ ಕಲೆ ಈ ಒಂಜಿ ಗೊಬ್ಬು ದುಂಪಜನ ದಿವಡು ಆತ್ಮ ರಕ್ಷಣೆಗಾದ ತನ್ನನ್ನು ತಾನು ಬಹುಶಃ
ಕಲ್ತು ಚಿತ್ತಿನ ವಿದ್ಯೆ ಒವ್ವೇ ಒಂಜಿ ಅಡ್ಡ ಸಾಧಿಗ ಗಳಸದ್ದೆ ತನ್ನ ಆತ್ಮರಕ್ಷಣೆ ಪಂಡದ ಬತ್ತಂಡ ಅವಿನ ಪೊರ್ಲೊಪ್ಪುಡು ಗಳಸು ನಂಚಿತ್ತಿನ ಪೆರ್ಮೆದ ವಿದ್ಯೆ ಪಡೆದಂದಾಂಡ ಅವು ತಾಲೀಮು ಆ ತಾಲೀಮುದ ಐಕೊಂಜಿ ನಿದರ್ಶನದಾದಂದಕ್ಕೆ ಎನ್ನಗ ನಮ್ಮ ರಾಜ್ ಶೆಟ್ರ್ ವೇದಿಕೆದ ಮಿತ್ತ ಚವಾಡಿಡುಲ್ಲೇರು ತೀರ್ಪುದ ಗದ್ದಿಗಡುಲ್ಲೇರು ಅರ್ನ ಮಾಸ್ಟರ್ ನೋಣಯ್ಯ ಮಾಸ್ಟರ್ ಬಹುಶಃ ತಾಲೀಮುಗೊಬ್ಬುಡ ವಾ ರೀತಿ ಆಪುಡು ಪನ್ಪನೈಕ್ ಸೊನ್ಪತ್ತ ಮೂಜದ ವರ್ಷ ಪ್ರಾಯೋಗ್ಲ ಅರ್ನೊಂಜಿ ಜೀವನದ ಬದುಕನ್ನು ತುಯ್ಯರು ಪಡೆದಂದಾಂಡ ತಾಲೀಮುದ ಗೊಬ್ಬುದ ಕಲ ಬಹುಶಃ ಒಂಜಿ ಕತ್ತೆರೆ ನಮ್ಮ ಪನೋಡೆ ಎನ್ಪನೇ ವರ್ಷದ ಪ್ರಾಯೋಡು ಓಪನ್ ಹಾರ್ಟ್ ಸರ್ಜರಿ ಆದ ಡಾಕ್ಟರ್ಗಳಿಗೆಲ್ಲ ಚೋದೆ ಆತೀನಿ ಪಡೆದಂದಾಂಡ ಅವ್ರು ನೋಣಯ್ಯ ಮಾಸ್ಟ್ರಿಗೆ 80 ವರ್ಷ ಪ್ರಾಯೋಡು ಓಪನ್ ಹಾರ್ಟ್ ಸರ್ಜರಿ ಆತಂಡಿಗೆ ಪಡೆದಂದಾಂಡ ಅವುಲ್ತಕ್ಕೆ ಎನ್ನಗ ಅವು ತಾಲೀಮುದ ನಿಜವಾಯಿನ ಚಿತ್ತಿನ ಸತ್ವ ತಾಲೀಮು ಗೊಬ್ಬುಂಡ ನಿಜವಾದ ತಿಕ್ಕು ಚಿತ್ತಿನ ತಂಕ ದರ್ಪು ಪಡೆದಂದಾಂಡ ಅವಕ್ಕೆ ನಮಕ್ ಬೇತೆ ಉದಾರ್ಮೆ ಉಲ್ಲ ಬೊಡ್ಚಿ ನೋಣಯ್ಯ ಮಾಸ್ಟರ್ನ ಉದಾರ್ಮೆನೆ ಅರ್ನ ಕಲೆಕ್ ಅರೆಗ್ ಅರ್ನ ಆಶೀರ್ವಾದ ನಟ್ಟೊಂದು ಧರಿತಗ್ಗ ಒಂದು ಇನಿತ ಕಲಕು ಬರೋಡಾತನ ಬಹುಶಃ ಉಜಾತ್ ತಾಪತ್ರದಾದ್ರೆ ಬರ್ರೆಗೆ ಸಾಧ್ಯ ಆಜಿ ಈ ಪೊರ್ತುನು ನಮ್ಮ ಎದುಕೊನೊಂದುಲ್ಲ ಪಿರಪ ಅತ್ತವರ ವೈದ್ಯನಾಥ ಆಂಜನೇಯ ವ್ಯಾಯಾಮ ಶಾಲೆ ಅತ್ತವರ ಬ್ಯಾಂಡ್ ರೆಡಿ ನಿಗಲ ಪೊರ್ತು ಸುರು
ಶ್ರೀ ವೈದ್ಯನಾಥ ಆಂಜನೇಯ ವ್ಯಾಯಾಮ ಶಾಲೆ ಅತ್ತವರ ಜೋರೈನ ಕೈತಾಟಿ ಬರಡು ಮಾಸ್ಟ್ರೆ ಈ ಕಲಕು ಒಂಜಿ ಬಾಕಿ ಇತ್ತಂಡು ದಾದಕ್ಕೆ ಎನ್ನಗ ಚರಿತ್ರೆ ತೂಂಡು ಬಣ್ಣದ ದಾಂಡ ಕೆಂಚಿ ಬೀಸಿದಗಲ ಪರ್ದೇಸಿನಗಲ ಬಿದೆ ಮುತ್ತೆರೆಗಾದು ಉಳ್ಳಾಲೋಡು ರಾಣಿ ಹಬ್ಬಕ್ಕ ಚಾತುರ್ಪುಣ ತೋಚೆಯರಿಗೆ ಈ ಕಲೊಟ್ಟು ಒಂಜಿ ಗಮನಿಸೇನ ಬಣ್ಣದ ದಾಂಡ ಡ್ರ್ಯಾಗರ್ ಪತಿನಂಚಿತ್ತಿನ ಅಣ್ಣನ ಒಂಜಿ ಅಕ್ಕೆ ಲಾಟಿ ಬತ್ತೊಂದು ಬರಿ ಪೊರ್ಲ ಪುಡಿ ಚಾತುರ್ಪುಣ ತೋಚೆಯರಿ ಬರಿ ಸೋಕದ ಒಂಜಿ ಜೋರನ ಕೈತಾಟಿ ಬರಡು ಮಾತೆರ ಲೈಕ್ ಬಣ್ಣದು ಕೂಟ ಎಂಕ್ ಸುರುಟು ಖುಷಿ ಅయింದ ಕೆಂಡ ಮೊಕಲ್ನ ಆ ಬಾರಾಟಾಡಿ ಆ ಸುತ್ತಲಿ ಪೂರ ಸಿಂಗಾರ ಮತ್ತೊಂದು ಬೈದಿನ ರೀತಿ ಇತ್ತೆ ಪುರದಿತ್ತ ಅಂಜಿಂಚಿ ದೀತಿ ಇರುತ್ತೆ ಎಕಡೆ ಆ ಪಟ್ಟೆಗೆ ಸರಿಯಾದ ಪಟ್ಟೆ ಐದು ಪಕ್ಕ ಆ ಸೋಡು ಸರಿಯಾದ ಸೋಡು ಆ ಗುಂಡುಗೂ ಸರಿಯಾದ ಗುಂಡು ನೇಲೊಂದು ಪತ್ತೊಂದು ಬಾರಿ ಪೊರ್ಲು ಬಣ್ಣ ಬಾರಿ ಪೊರ್ಲು ಸಿಂಗಾರ ಮತ್ತೊಂದು ಬೈದಿ ಲೆಕ್ಕತ್ತೇನೆ ಅವು ಸೂಪರ್ ಬಣ್ಣ ಸೂಪರ್ ಆತ ಪೊರ್ಲು ಏರ್ಲ ಸಿಂಗಾರ ಮತ್ತೊಂದು ಬೈದಿಯರು ಬಾರಟನ್ ಈಗ ಬಡ ನಿಕ್ಲಿ ಮಲ್ಲ ಸ್ವಲ್ಪ ಸಂದೈತೆ ಮಲ್ಪೆ ಬೊಕ್ಕ ನನ್ನೊಂಜಿ ಸಚೇಂದ್ರರೇ ಪಲ್ಲೆ ಮೂಲು ಜೋಕ್ಲಿಗೆ ಭಾರಿ ಪ್ರಾಧಾನ್ಯತೆ ಕೊಡ್ತೀರಿ ಅಂದು ಎಲ್ಲೇ ಬಾಲ್ ಹಿಡ್ದಿಂಚಿಲ್ಲ ಆ ಪುಂಜೋಕ್ಲಿ ಹಿಡ್ದಿಂಚಿಲ್ಲ ದೇಪಂಡ ಯಾನ್ ಯಾಪಲ ಪಂಡ್ರೆಂಡು ಫ್ಯೂಚರ್ಡ್ ಆ ಜೋಕ್ಲಿಗೆ ನಿಜವಾದ ಅವಕಾಶ ಕೊರಡು ಅನ್ಪಿನಿ ನಾನು ಅವು ತಪ್ಪರ ಬಲ್ಲಿ ಯಾಪಲ ಜೋಕ್ಲೆಗೊಂಡು ಯಾಪಲ ಅವಕಾಶ ಕೊರಡು 21 ನಿಮಿಷ ಖಾಲಿ ಜೋಕ್ಲಿನ ಗೊಬ್ಬದಿರು ಐಕ್ ಬಡದೊಂದು ಜೋರು ತಟ್ಟಿಬಿಟ್ಲೆ 21 ನಿಮಿಷ ನಾನು ಕರೆಕ್ಟ್ ಟೈಮ್ ಸಮ ತಗೊಂಡುತ್ತೇನೆ ಆತ ಪೊರ್ಲು ಡಾಕ್ಲಿನ ಗೊಬ್ಬದಿರು ಸುರುಟುವರಿ ಪಟ್ಟೆ ಪತ್ತದಿನ ಬುಂಡ 5 ಬಕ್ಕ 22 ನಿಮಿಷ ಮುಟ್ಟೊಂಡತೆ ಆ ಜೋಕ್ಲು ಮಾತ್ರ ಗೊಬ್ಬುತ್ತೀನಿ ಅಂಡ ಆ ಗೊಬ್ಬುಡ್ಲ ಒಂದು ವಿಶೇಷವಾದ ಚಿತ್ರಣ ಸಾಧ್ಯತೆ ಇರುತ್ತೇನೆ ಬೊಕ್ಕ ಯಾಕಡೆ ಒಂಜಿ ಕೇಂದ್ರಂಡು ಸರ್ ನಿಕಲ ಗುರುಕುಲಿ ಇರ್ಲಕ್ಕದಂತಲೇ ಮೂಜಿ ಜನ ಗುರುಕುಲ ಗೊತ್ತಾನಾ ಸರಿ ಹಾಂ ಬೊಕ್ಕ ನಿಕ್ಲೆಗೆ ಸುರುಟು ಏರು ಗುರುಕುಲ್ ಬರೋಂದಿತ್ತೀನಿ ಸಂಜೀವ ಮಾಸ್ಟ ಸಂಜೀವ ಮಾಸ್ಟರ್ 5 ದುಂಬಿ ಏರು ಬರೋಂತೀರಿ ಸತ್ಯೇಂದ್ರ ಅವರ ಮೈಕ್ ಚೂರು ಬೋರ್ಡಿಂಗ್ ಚೂರು ಸಂಜಯ್ ಮಾಸ್ಟರ್ ಎಂಕಲ್ ಕಲ್ತಿದ್ದೀನಿ ಅಂದೆ 5 ದುಂಬಿ ಎಂಕ್ಲೆಗೆ ತಾಲೀಮ್ ಏರ್ಲ ಗೊಬ್ಬೊಂದಿ ಜನಗಳು ಉಂತದಿತ್ತನು ಆ ಶಾಲೆ ಎಂಕಲ್ 3 ಜನ ಸೇರ್ದು ಕೂಡ ಲಿಫ್ಟ್ ಅಂತೀನ ಅವೇನು ಎಂಕ್ಲೆಗೆ ಸಾಮಾನ್ಯ ದೆತೊಂದು ಈ ಪಟ್ಟೆನ ಎಂಕ್ಲೆ ದೆತೊಂದು ಎಂಕ್ಲ ಸಂಘ ಮಂತು ಏನೇ ಶುರು ಮಂತು ಮತ್ತೆ ಅದೇ ವೈದ್ಯನಾಥ ಬಂಡ ಹತ್ತವಾರದ ಕೈತಲ್ದ ವೈದ್ಯನಾಥ ಒಂದುಂಡು ಅಲ್ಪನೈತೆ ಅವೆ ಅರಸಮುಂಡ ದೇವಸ್ಥಾನ ಯಾನ್ ಕೈತಲ್ದ ಎನ್ನಲ್ಲ ಕುಡ್ಲಾಡ ಹತ್ತವಾರದ ಕೈತಲ್ಡಿ ಇಲ್ಲ ಖುಷಿಯನ್ ಮಗ ಎಂಕ್ ನಿಕುಲ್ ಮಲ್ಲಕಲು ಗುಬ್ಬದಲ್ಲ ಕಡಿಮೆ ದಲ ಆತಗೆ ಜೋಕ್ಲಿನ ಆತ ತಯಾರು ಮಲ್ತಾರತ ಆ ಒಂಜಿ 5 ಜನ ಪುಂಜೋಕ್ಲು ಪಂಚಮಾಮ ಕಾರಸಿದ್ದಿ ಬಕ್ಕ ಬತ್ತಿನಾಗಿ ನುಪ್ಪುಚ್ಚಿ ಬಾರಿಸೋಗದು 5 ಪುಂಜೋಕ್ಲು ಅತ್ತ ಮಗ ಬರ್ಲಾಕದಂತಲೇ ಮಗ ಥ್ಯಾಂಕ್ ಯು 5 ಜನ ಸೂಪರ್ ಭಾರಿ ಶೋಕದ ಅಕಲ್ನ ಬಾಣ ಅವಾರ್ಡ್ 5 ಬಕ್ಕ ಪಟ್ಟೆ ಅವಾರ್ಡ್ ಸುರುಟು ಬಾಣ ಬಂಧಿಸ ಸಮೇತ 2 ಜೋಕುಲು ಪಾಡ್ದಿನ ಅತ್ಯಂತ ಭಾರಿ ಸೂಪರ್ ಆತಂದು ಅಡ್ದಕ್ಕ ಸೋರ್ಡ್ ಬಕ್ಕ ಲಟ್ ಅವಲ ಅಡ್ಡೆ ಆತಂದು ಬಕ್ಕ ಈ ಪ್ರತಿ ಒಂಜಿ ಸೊತ್ತುನು ಮುಲ್ಪ ಎದುರು ಕನತದಿ ಓದುತ್ತೀನಿ ಕೈದಿರ್ಪಳೆ ಅವು ಉಂಡತೆ ಆ ಪೌಲಡ್ ಕನ ಹೊಂದುತ್ತಾರೆ ಅವು ಬೋಡು ದೇವಪಂಡ ನಮ್ಮ ಒವೇ ಒಂಜಿ ನಮ್ಮ ಕಲಟು ಗೊಬ್ಬುನಾಗ ಪೌಲ ತತ್ತದಕ್ಕೆ ನಮ್ಮ ನಡೆ ಇಜ್ಜಿ ಬಂದು ಒಂಜಿ ಪನ್ಪೇರು ನಮ್ಮ ಹಿರಿಯಕರು ಪೌಲ ಬೋಡೆ ಬಂದು ಆ ಪೌಲಡೆ ಕನತ್ತದೆ ಆ ಸೊತ್ತುಲಿನ ಕನದಿ ಹೊಂದುತ್ತಾರೆ ಐತ ಬಗ್ಗೆ ಸೂಕ್ಷ್ಮವಾದ ಗಮನ ಹರಿಸಿದ್ದಾರೆ ನಿಕುಲು ಅಂಚೆ ಹಿಡಿದವ್ರು ಎಂಕುಲು ಅವೇನು ತೂವೊಂದುಪ್ಪು ಎಂಕುಲು ಅವೇ ಹಿಡಿದು ಬಕ್ಕ ಸ್ಕಿಪ್ಪಿಂಗ್ ಇಡೆ ತೂತ ಗೊಬ್ಬುಡು ಡಬಲ್ ಸ್ಕಿಪ್ಪಿಂಗ್ ಏರ್ಲ ಮಾಡ್ತಿದ್ದೀರಿ ನಿಕುಲು ಮಾತ್ರ ಮಾಡ್ತೀನಿ ಏರ್ ಮಗ ಏರ್ ಬನ್ಲೆ ಡಬಲ್ ಸ್ಕಿಪ್ಪಿಂಗ್ ಮಲ್ಲ ಅದೇ ಪಂಡ ಈತದ ಇನಿತ ಈ ಗೊಬ್ಬುಡು ಡಬಲ್ ಸ್ಕಿಪ್ಪಿಂಗ್ ಮಲ್ತಾರೆ ಏರ್ಲ ಮಲ್ತಿದ್ದೀರಿ ಅವೇನು ಮೊಗ್ಗಲು ಮಲ್ತಿದ್ದೀರಿ ಇರುವೇರಿ ಬಕ್ಕ ತೌತೆ ತಾರೈ ಪ್ರತಿಯೊಂಜಿಲ್ಲ ವೈಟ್ಲ ನಿಕುಲೆಲ್ಲ ಸೋತು ಜಾರೆ ಎಂಕ್ಲೇ ಬಾರಿ ಬಂಗಾತಿದ್ದ ಪಂಡ ನರ್ತೆ ಮಾರ್ಕ್ ಏರಿ ಎಂಚ ಪಾಡ್ನು ಬಂದು ಪಾಡೊಂದು ಪೋತೆ ಎಂಕುಲು ಆತ್ಮಸಾಕ್ಷಿ ಆದ ಎಂಕುಲು ಮಾಸ್ಟರ್ ಆದ ಮೊಕಲು ಯಾನು ಶಾಲೆದ ಮಾಸ್ಟರ್ ಯಾನು ಎಲ್ಲ ಇಂಚಿನ ಜೋಕ್ಲೆ ಕಲ್ಪದಿನ ಮಾಸ್ಟರ್ ಯಾನು ಒಯ್ ಶಾಲೆ ಮಾಸ್ಟರ್ ಆದ ಹೆಡ್ ಮಾಸ್ಟರ್ ಆದೇನು ಬೆನ್ಕಿ ಬಂದಿನ ಅಂಚಿನ ಮೊಕಲು ಅಂಚದು ಮೊಕಲು ಈ ವಿದ್ಯೆದ ಪಿರೋದ ಮಲ್ಲ ಗುರುಕುಲ್ ನಕುಲು ಮೊಕಲು ಅಂಡೆ ಅಂಡ ಎಂಕ್ಲೆ ಸಂಶಯ ಎಂಕ್ಲೆ ದಾದದ ಬಂಡ ಏರೆಲ್ಲ ಸಂಶಯ ಬರ್ರೆಜ್ಜಿ ದ ಬಂಡ ನಮ್ಮ ಆತ್ಮಸಾಕ್ಷಿಯಾದ ಮಾರ್ಕಿನ ಪಾಡುವ ಏರ್ಲ ಮುಲ್ಪ ಆಕಲ್ನ ಪ್ರಯತ್ನಗೂ ಸರಿಯಾದಾಗ ಫಲಾನು ಪದಂಬೋಪೇರು
ಸತ್ಯೇಂದ್ರ ಸರಿ ಮಾಸ್ಟರ್. ಈ ಆಗಲ ಪ್ರಯತ್ನಕ್ಕೆ ಸರಿಯಾದ ಆ ಫಲವನ್ನು ಪತಂಬ ಪೇರು ಅಂಚೆಡ್ದವರ ನಿಕಲ ಟೀಮ್ ವೆರಿ ಗುಡ್ ಬಾರಿ ಸೋಕುತ್ತೇನೆ ಪಲ್ಲೆ ಮಾಸ್ಟರ್ ಸಂಜಯ್ ಮಾಸ್ಟರ್ದ ಪಕ್ಕ ಎಂಕ್ಲೆಗೆ ಮಾಸ್ಟರ್ ಬರ್ತೀನಿ ಇಂದು ಮಣಿ ಮಾಸ್ಟರ್ ಇತ್ತ ಪಲ್ಲೆ ಪಕ್ಕ ಯಾನ್ ಕೇಂದ್ರ ಉದ್ದೇಶ ನವ್ವೇ ದೇಪಣ್ಣ ನಿಕಲ ಒಂಜಿ ನಿಮಿಷ ನಿಕಲ ಗೊಬ್ಬುದ ನಡುಟು ಆರ್ನ ಗೊಬ್ಬುದ ಛಾಯೆ ಇತ್ತನು ಥ್ಯಾಂಕ್ ಯು ಸರ್ ಪಾತೇರಿ ಯಾನ್ ಮಾಸ್ಟರ್ ಬಕ್ಕ ಮೊಕ್ಲು ಪಾತರಂದುತ್ತ ಆ ಕಾರಣ ಬೋಡಾದ ನಿಕಲೆ ದುಂಬು ಏರುತ್ತೇನೆ ಕೇನಿ ಬೋಡಾದು ಈಜಿನ ಈತು ಜನ ಗೊಬ್ಬಂತ ಬಂದು ಏರಲ್ಲ ಕೇಂದ ನಿಂಕಲು లేపండి ఆరున గొబ్బుద ಕೆಲವು ಛಾಯೆ ಎತ್ತನು ಆರ ಪಟ್ಟೆ ಪತ್ತನದ ಛಾಯೆ ಎತ್ತನು ಆರ ಬಂಧಿಸ ಛಾಯೆ ಎತ್ತನು ಆರ ಬಾಣ ಬೀಜವನ್ನ ಛಾಯೆ ಎತ್ತನ ಇಟ್ಟು ಆ ಛಾಯೆ ಪುರ ನಿಕ್ಲೇಡ ಬೈದ್ರು ಅವು ಬರೋಡು ಬನ್ಪಿನಿ ಅಕಲಿನ ಮಲ್ದಿನಕ್ಕೆ ಸಾರ್ಥಕಾಂಡು ಮಣಿ ಮಾಸ್ಟ್ನ ಗೊಬ್ಬುದ ಛಾಯೆ ದಾದ ಉಂಡ ಅವು ಐತೊಟ್ಟಿಗೆ ಬೈದಿನ ಹಿಡ್ದವರ ಐಕ್ಕು ಬಡಾದೇನು ಒತ್ತುದು ಕೇಳಿ ನಿಕ್ಕುಲು ಏರ್ಲ ಅಜ್ಜಿ ಸಂಜೆ ಮಾಸ್ಟರ್ ಮಾತ್ರ ಐದು ಎಂಕ್ಲೆ ಬಂಡರು ಪಕ್ಕ ದಾದ ಅಲ್ಪೇರ ಅಪ್ಪನ ಎಂಕ್ಲು ಪಕ್ಕ ಅಂದನ್ ಪನ್ಪೇರ ಅಪ್ಪನ ನಿಕ್ಲೇನೆ ಅದೇ ಏರ್ನಾ ಅಂದ್ ಸಂಜೀವ್ ಮಾಸ್ಟರ್ ಸರಿ ಐದು ದುಂಬು ಏರನ ದೇಪಂಡ ಪ್ರತಿ ಗೊಬ್ಬುದ ಪಿರ ಸಂಜೀವ್ ಮಾಸ್ಟರ್ ಬೊಕ್ಕ ಅತ್ತ ಮಗ ದಾದ ಗೊತ್ತಿಲ್ಲ ಪನ್ಪಿನಗೆಲ್ಲಿ ಯಾನ್ ನಿಕಲ ವಾದ ಮಲ್ಪರಂಗ ಅಂದತ್ತೆ ಅವು ಬೋರ್ಡೆ ಸಂಜೀವ್ ಮಾಸ್ಟರ್ಲ ಬೋರ್ಡ್ ನಂಗೆ ಮಣಿ ಮಾಸ್ಟರ್ಲ ಬೋರ್ಡ್ ಅತ್ತನ ಏರೆ ಕಲ್ಪನ ಏರೆ ಗುರು ಅನ್ನಲ್ಲ ಗುರುವೆ ಇದು ಯಾನ ಶಾಲೆದ ಮಾಸ್ಟರ್ ಆದ ಯಾನ ಇಂತ ಜೋಕ್ಲೆ ಕಲ್ಪದ ಬಂದ ಬೊಕ್ಕರ ಬೇತ ಪನ್ಪುಜರಿ ಇರಲ್ಲ ಜೋಕುಲು ಆಂಡ ಮುಲ್ಪ ದಾದ ಅಂದಕ್ಕೇಂಡ ಪ್ರತಿ ಒಂಜಿ ಗೊಬ್ಬುದ ಪಿರೋಡದಿಂದ ಛಾಯೆ ಉಂಡು ಸತ್ಯೇಂದ್ರರೆ ಪಿಲಿತ ಗೊಬ್ಬುಲ ಅಂಚೇನೆ ಪಿಲಿತ ಇರು ಗೊಬ್ಬುನಾಗಲ್ಲ ನಿಗ್ಲೆ ಕಲ್ಪದಿನಾರು ಏರಿ ನಿಗುಲು ಪುರಲ್ ದಾಕುಲ ನಿಗುಲು ಅತ್ತಾರ ದಾಕುಲ ನಿಗುಲು ಬಾಂದೋಡ ದಾಕುಲ ನಿಗುಲು ಮಂಜಲ್ ಬಲ್ಕೆ ದಾಕುಲ ಅದಕ್ಕೇನು ಎಂಕುಲು ಒಪ್ಪನ ಅದಕ್ಕೇನು ದೇಪಂಡ ಅಕಲು ಗೊಬ್ಬುನ ಶೈಲಿ ಹಿಡ್ಕೊ ನಾಡ್ಬಾತು ಎಂಕುಲು ನಿಗುಲು ಇಂಚಿನೇ ಶಿಷ್ಯರು ನಕಲು ಪಂಡದು ಐಕು ಪಡೋದು ಪಂಡಿನಿ ಸರಿ ಮಗ ಅವು ಇಂಚು ಪಂಡಿನ ಬಾರಿ ಅಡ್ಡಾಂಡು ಲೋಕ ಗೊತ್ತಾಡುತ್ತೆ ಇತ್ತ ಮನಿ ಮಾಸ್ಟ್ಲ ನಿಕ್ಲಿಗೆ ಬರೋದು ತೀರು ಬಂದು ಲೋಕ ಗೊತ್ತಾಂಡು ಎಂಚಿಲ್ಲ ಅವಡು ನಿಕಲ ಇಡೀ ಗೊಬ್ಬು ಆ ವೈದ್ಯನಾಥದಾಕಲ್ನ ಬಾರಿ ಸೋಕಾತನು ಬೊಕ್ಕವರ ನನವರ ಕುಡವರ ನಕಲ ಮುಜ್ಜಿ ಜಂತಲ್ ಪರವಾದು ಸೊಲ್ಮೇಲು ಮಾಸ್ಟರ್ ಚೂರು ಬತ್ತಿಲ್ಲ ಪೂರಗೆಲ್ಲ ಇಲ್ಲ ಪೋಪಿನ ಆ ಮಸರಡುಲ್ಲ ಪೂರಗಲೆಲ್ಲ ಕೆಲವರಿಗೆಲ್ಲ ಬೇಲೆ ಪೂರೆಲ್ಲುಂಡು ಕಡೆತಾದ ಪಂಪಿನ ಪಂಡ ಗೊಬ್ಬು ಪೂರ ತುಯ್ಯರು ತುಯ್ನವೇನೆ ತುಯ್ಯರು ಅಂಡ ಒಂಜಿ ಮನುಷ್ಯ ಒಂಜಿ ಸಿನಿಮಾ ಪೋಂಡ 2.5 ಗಂಟೆ ಒಂಜಿ ನಾಟಕ ಪೋಂಡ 3 ಗಂಟೆ ತಾಲೀಮ್ ತಗೊಂಡ 5-10 ನಿಮಿಷ ಆಂಡ ಇನಿ 7 ಗಂಟೆ ತಾಲೀಮ್ ತುಯ್ಯರು ಕಣ್ಣಿಗೆ ಭಾರಿ ಖುಷಿ ಆಂಡು ಕಿಬಿಕ್ ಇಂಚಾನೆ 7 ಗಂಟೆದ ಬ್ಯಾಂಡ್ದ ಶಬ್ದ ಹೊಡ್ಕೊಳ್ಳ್ಯಾರು ಹಿರಿಯರ ಹಾಕ್ಲಕ್ಕೆ ದಾದ ಪಂಡ್ ಪೆರ ಪಂಡ ಈ ನಮ್ಮನೆ ನಿಗಲು ಕುಲ್ದರ್ ಪಂಡಂದಾಂಡ ಪಂಚೇಂದ್ರಿಯಗೂ ಸುಖ ಸಿಕ್ಕಂಡು ಪಣ್ಣದ ಪಂಡ್ ಪೇರು ಐಕ್ ಸಂಸ್ಕೃತಡು ಯಥೋ ಯಥೋ ನಿಶ್ಚಲತಿ ಮನಚಂಚಲಮಸ್ತಿರಂ ತತಸ್ತಸ್ಥೋ ನಿಯಮೈತ್ಮಾವನೇವಾ ವಶಂ ನಯೇತ್ ನಂಗೆ ಏತ್ ದೊಡ್ಡದನ್ನಲ್ಲ ಮನಸ್ಸು ಕೊಂಚ ನೆಮ್ಮದಿಜ್ಜಿ ಇನಿ ಈ ಕ್ಷೇತ್ರೋಡು ಎಂಗಲ ಸೆಟ್ಟನ ಪುದರ್ ಗೊತ್ತು ಜಿ ಜಾಗದಾರನ ಆ ಜಾಗಡಿನಿ ಇನಿ ಒಂಜಿ ಆಜಿನೋದು ಜನಕ್ಕಲ ಮಿತ್ತು ಅವಿಡೆಚ್ಚನೆ ಅವು ಪೂರಗಲ್ನ ಪಾದಸ್ಪರ್ಶಲತ್ತಂಡೆ ಬರ್ಪಿ ವರ್ಷ ಬುಲೆಲ್ಲ ನೆಟ್ಟು ಪೊರ್ಲು ಬರ್ಕೊಂಡು ಅವೆಡ್ ತೆಚ್ಚ ನಿಗ ನಮ್ಮ ಮನಸ್ಸು ಗಂಜಿ ಖುಷಿ ಆಯ್ನಣ್ಣತೆ ಒಂದು ಪಂಚೇಂದ್ರಿಯ ಸುಖ ಸಿಕ್ಕೊಂಡು ಬಣ್ಪೇರು ಪಂಚೇಂದ್ರಿಗೆ ಎರೆಗೆ ಸುಖ ಸಿಕ್ಕೊಂಡ ಆಗಲೇ 15 ದಿನ ಭಾರಿ ಲಾಯ್ಕದಂದು ಆರೋಗ್ಯ ಸಿಕ್ಕೊಂಡು ಅನ್ಪೇರು ನೆಕ್ಕ ಕಾರಣ ಹನುಮಂತ ದೇವರ ಪಂಡದ ಪಾತ್ರ ಪಂಡು ಯಾನ್ ಈ ಪಾತ್ರನು ಮೊಕ್ಬೆ ಸೊಲ್ಮೇಲೆ ಮಾಸ್ಟರ್ಲೆ ಇನ್ನಿತೆ ಈ ಒಂಜಿ ಪುರ್ಲುದ ಕಲತ ಮಾನಾದಿಗೆ ಗಾದೆ ಗೀತಾ ಶೇರಿಗಾರರನ್ನು ಮೊಕ್ಕೆ ದಿಜ್ಜಿದೆ ಕಲಕೆದುಕೊಂಡಲ್ಲೇ ಮಾಜಿ ನಗರಸಭಾ ಸದಸ್ಯರಾದ ಆದಿಪುನ ಚಿತ್ತಿದೆ ಗೀತಾ ಶೇರಿಗಾರ್ ಬತ್ತದ ಪೊರ್ಲುದ ಮಹಾನದಿಗೆ ಸಂದೇಹ ಮನ್ಪಡ್ ಬಂದ ವಿನಯ ಮತ್ತದಲ್ಲೇ ವೈದ್ಯನಾಥ ಆಂಜನೇಯ ವ್ಯಾಯಾಮ ಶಾಲೆ ಅಥವರ ಮಂಗಳೂರು ಮಕ್ಕಳಿಗೆ ಇನ್ನಿತೆ ಈ ಪೊರ್ಲ ತಾಲೀಮು ಗೊಬ್ಬುದ ಪಂಥದ ಕಲತ ಮಾನದಿಗೆ ಸಂಧಾವನ ಚಿತ್ತಿನ ಪೊರ್ಲ ಚನಕುಲು ಮುಖ್ಯದ ಉರುವಾದ ಗುಲಾಬಿ ಪುರ್ಪದ ಜೊತೆ ಸಂಪ್ರೀತಿದ ಶಾಲೆ ಅಂಜನೆ ಕೈಕೆ ಪ್ರಮಾಣ ಪತ್ರ ನದಿದೆ ನೆಂಪುದ ಕಾಣಿಕೆದ ಮಹಾನದಿಗೆದ ಹೊರಟು ಕೂಡುಂಚಿತ್ತಿನ ಸಭೆ ಸರ್ವೇರಿನ ಜೋರಿನ ಕೈ ತಾಟಿದ ಸ್ವರ ಶಬ್ದ ವೈದ್ಯನಾಥ ಆಂಜನೇಯ ವ್ಯಾಯಾಮ ಶಾಲೆ ಅಥವರ ಮಕ್ಕಳಿಗೆ ಸಂದಾಯ ಮಂತೊಂದು ಅಚರಿ ನಿತೆ ಒಂಜಿ ಸ್ಥಳದ ಅವಕಾಶ ಮಂತ ಕೊರ್ತಿನ ಚಿತ್ತಿನ ಶ್ಯಾಮ್ ಕಮಲ್ ಪ್ರಕಾಶ್ ಆರು ಬತ್ತದ ಒಂಜಿ ಪೊರ್ಲುದ ಮಾನಾದಿಗೆನ ಸ್ವೀಕಾರಿ ಪೊಡು ಪಂಡ ಚಿತ್ತಿನ ಭಿನ್ನಯನ ಮಂತದಲ್ಲ ಇಲ್ಲದ ಕಲಿತನಲ್ಲ ಬತ್ತದ ಮಾನಾದಿಗೆನ ಸ್ವೀಕಾರಿ ಮಲ್ಪೊಡು ಪಂಡ ಚಿತ್ತಿನ ವಿನಂತಿನ ಮಂತೊಂದಲ್ಲ ಪೊರ್ಲುದ ನಮಕ್ಕೆ ಇನಿ ಇವಂಚಿ ತಾಲೀಮು ಗೊಬ್ಬುದ ಕಲಾ ಉಂಡಾವಡ ಪಣದಂದಾಂಡ ಜಾಗದ ಅವಕಾಶ ನಮ್ಮಂತ ಕೊರ್ತಿನಾಗ್ಲಿ ದೈದೀದ್ ಬತ್ತದ ಇವಂಚಿ ಮಾನಾದಿಗೆನ ಪಡೆಯೋಡು ಪಣದೆ ವಿನಂತಿ ನಮ್ಮಂತೊಂದಲ್ಲ
ಶ್ಯಾಮ್ ಕಮಲ್ ಪ್ರಕಾಶಣ್ಣೆ ಉಲ್ಪೇತರಡಲ್ಲ ಹೊರೆಂಚಿ ಕಲಕ ಬರಡು ಪೊರ್ಲುದ ಉಂಚಿ ಮನದಿಗೆನೆ ಸ್ವೀಕರಿಪೋಡು ಪಣದೆ ವಿನಂತಿ ನಮ್ಮ ಅಂತಂದಲ್ಲ. ಬರಿ ಪೊರ್ಲುದ ಈ ಉಂಚಿ ಜಾಗದ ವ್ಯವಸ್ಥೆ ಮಂತಿನ ಚಿತ್ತಿನ ಪುಣ್ಯ ಕಚ್ಚೆಗೆ ಒಂಜಿ ಸಕ್ಕಾಯಿ ಕೊರ್ನ ಚಿತ್ತಿನಗಳಿಗೆ ನಿತಿ ಒಂಜಿ ಪುರ್ಲ ಕಲತ ಮನದಿಗೆನ ಮನ್ಪೊಡ್ ಪಂಡ್ ಚಿತ್ತಿನ ವಿನಂತಿ ಮಾತೊಂದಿಲ್ಲ. ನೆಂಪುದ ಕಾಣಿಕೆದ ಮನದಿಗೆನ ಸಂಧಾಯ ಮನ್ಪೊಡ್ ಪಂಡ್ ಚಿತ್ತಿನ ವಿನಂತಿನ ಮಾತೊಂದಿಲ್ಲ. ಮುಖ್ಯದ ಬರುವಾದ ಗುಲಾಬಿ ಪುರ್ಪಂಚನೆ ಶಾಲದ ಮನದಿಗೆದ ಹೊರಟು ನೆಂಪುದ ಕಾಣಿಕೆದ ಮನದಿಗೆನ ಸಂಧಾಯ ಮಾತೊಂದಿಲ್ಲ. ತಾಲೀಮು ಗೊಬ್ಬುದ ಪಂಥ ಈ ಪಂಥದ ಯಶಸ್ಸದ ಪಿರವುಡು ಇವಂಚಿ ಪುರ್ಲ ಸಕಾಯಿಗಾದ ಇರಿಗೆ ಸೊಲ್ಮೇನೆ ಸಂಧಾಯ ಮಂತಂದಿಲ್ಲ. ಮಾತೇನಲ್ಲ ಕೈತಾಟಿದ ಸ್ವರ ಶಬ್ದದ ಮುಖೇರವಾದೆ ಸೊಲ್ಮೇನೆ ಸಂಧಾಯ ಮಂತಂದಿಲ್ಲ. ಮಾತ ಪದಾಧಿಕಾರನಗಲಿ ಇಡೀ ಕೂಟದ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದದ ಸರ್ವ ಸದಸ್ಯರ್ಲ ಅಂಚನೆ ಮಾತೆರ್ಲ ಬರುಡು ಈ ಕಲಾ ಬತ್ತದೆ ಆಂಡ್ ಪೊರ್ತು ತಾಲೀಮು ಗೊಬ್ಬುದ ಪಂಥ ಗೆಂದಿನಗಲಿ ಏರು ಪಂಡದ ತೂಪುನ ಚಿತ್ತಿನ ಪ್ರಶ್ನೆಗೆ ಪನೀತ ಪೊರ್ತು ಉತ್ತರ ಬೆರೆಗೊಂಡು ಆ ಉತ್ತರದ ದುಂಬತ್ತವಾದ ನಮ್ಮ ಈ ಒಂಚಿ ಪುರ್ಲೊಪ್ಪುಡು ಮಲ್ತು ಚಿತ್ತಿನ ವ್ಯವಸ್ಥೆದ ಪಿರವುದ ಶಕ್ತಿಲಿ ನಮ್ಮ ಈ ಕಲಕು ಬರುಡು ಕಲಕ್ ಬತ್ತದ ಅಗಲ ದುಂಬತ್ತವಾದ ನಮ್ಮ ತೀರ್ಪುಗಾರರೇ ಆ ಒಂಚಿ ಇನಾಮು ಗೆಂದಿನಗಲಿ ಏರು ವಾ ರೀತಿದ ಕಾರ್ಯಕ್ರಮ ಆಂಡು ಪನ್ಪುನ ಚಿತ್ತಿನ ಪುರ್ಲ ಒಂಚಿ ಚಣಕ್ಲೆಗೆ ಸಾಕ್ಷಿ ಅವೆರಿಗೊಲ್ಲ ನಮ್ಮ ಮಾತ ಪದುಕೇರ್ನಗಲ ಬತ್ತ ಸೇರುಡು ಪನ್ಮುನ ಚಿತ್ತಿನ ವಿನಂತಿ ಮಾತೊಂದಲ್ಲ. ಸನ್ಮಾನ್ಯ ಬಾಲಕೃಷ್ಣ ಶೆಟ್ಟಿ ಗಿರಿಧರ ಆಚಾರ್ಯ ಬರುಡು ಪನ್ಮುನ ಚಿತ್ತಿನ ವಿನಂತಿನ ಮಾತೊಂದಲ್ಲ. ಬಂದುಲೆ ಏರೆ ಗೆಂದಡೆ ಏರೆ ಇನಾಮನ್ನು ಪಡೆಯೊಂದು ಪಾಡೆ ಅಕೇರಿಗೆ ಗೆಂದಿನವು ಪಡೆದಂದಾಡ ಅವು ತಾಲೀಮುದ ವಿದ್ಯೆಗೆ ಒಂಜಾತೆ ಒವೇ ವಿದ್ಯೆ ಅವಡೆ ಐಕೆ ಪಂಥದ ಕಲಬತ್ತನ್ನು ಪಡೆದಂದಂಡ ಐಕ್ ಸಾನೆ ಪತ್ತು ನಂಚಿತ್ತಿನ ಬೇಲೆ ಪುಡಿಗೆ ಸಾನೆ ಪತ್ತು ನಂಚಿತ್ತಿನ ಬೇಲೆ ಆಂಡ್ ಪಡೆದಂದಂಡ ಐಟ್ ನನಾತ್ ಒಂಜಾತ್ ಮರ್ಗಿಲ್ದ ಚಾತುರ್ಪು ಮೆಂಕದ ಬರ್ರೆ ಸಾಧ್ಯ ಉಂಡಿಗೆ ಅಂಚಿತ್ತಿನ ಚಾತುರ್ಪು ಮೆಂಕದ ಬರ್ಪು ನಂಚಿತ್ತಿನ ಮಮಲ್ಲ ಅವಕಾಶ ಆದು ಬತ್ತಂಡು ಬಹುಶಃ ತಾಲೀಮುದ ಇತಿಯಾದಿ ತೂಂಡು ಪಡೆದಂದಾಂಡ ಈವರೆ ಮುಟ್ಟ ಒಂಜಾತ ವ್ಯಾಯಾಮ ಶಾಲೆಯಲ್ಲಿ ಅಗಲಗಲ ಗೊಬ್ಬುನು ಆಯಾ ರೀತಿಯ ಗೊಬ್ಬೊಂದಿತ್ತಿನವು ಇನಿ ಮಾತೆನಲ್ಲಿ ಒಂಜಿ ಪಂತಗು ಬತ್ತಣ ಎಂಚೊಪ್ಪು ಪನ್ಪುನೈಕ್ ಸಾಕ್ಷಿಯನ ಚಿತ್ತಿನ ಕಲಾ ಒಂದು ಬಹುಶಃ ನನಾತ್ ಇಂಚಿತ್ತಿನ ಪಂತಲು ಬತ್ತನು ಪಣದಂದಾಂಡ ಐಟೆ ತಾಲೀಮುದ ಮಾತ ಎಗ್ಗೆಲೆ ಮಾತ ಎಸಲು ಮಾತ ಕೂಟೋಡ್ಲ ಬರ್ರೆಗೆ ಸಾಧ್ಯ ಇಪ್ಪು ಪನ್ಪುನ ಚಿತ್ತಿನ ಲೆಕ್ಕಾಚಾರ ಅಚಿತ್ತಿನ ಲೆಕ್ಕಾಚಾರದ ಹೊರಟು ಇನಾಮು ಎರೆ ಪಾಲಗೆ ಪನ್ಪುನ ಚಿತ್ತಿನ ಪ್ರಶ್ನೆಗೆ ಪನೀತ ಪೊರ್ತರು ಉತ್ತರ ಬೆರೆಗೊಂಡು ಬಹುಶಃ ಸುವರ್ಣ ಸಂಭ್ರಮ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದದ ಸುವರ್ಣ ಸಂಭ್ರಮದ ಸುರುತ ದಿನದ ಲೇಸಾದ ಪಂಥ ಬರಿ ಪೊರ್ಲೊಪ್ಪುಡು ನೆರವೇರಿಕೆ ಅವೊಂದು ಬತ್ತಡಿ ಎಲ್ಲದ ದಿನಮಾನೋಡು ನಡಪುನ ಚಿತ್ತಿನ ಕೋಡಂಗಿ ನೃತ್ಯ ಅಂಚನೆ ಎಲ್ಲಂಜಿ ದಿನಮಾನೋಡು ನಡಪುನ ಚಿತ್ತಿನ ಸತ್ಯನಾರಾಯಣ ಪೂಜೆ ಮಹಾನ್ನ ಸಂತರ್ಪಣೆ ಬಯ್ಯಗ ನಡಪುನ ಸಭಾ ಕಾರ್ಯಕ್ರಮದ ಹೊರಟು ಅಂಚನೆ ಅವಡು ಪನ್ಪುನ ಚಿತ್ತಿನ ತುಳು ಹಾಸ್ಯಮಯ ಸಾಮಾಜಿಕ ನಾಟಕಲ ನೆರವೇರಿಕೆ ಅವೆರಿಗೊಂಡು ಮಾತಾಡ್ಲ ನಿಗಲು ಪಾಲು ಪಡೆಯೋಡು ಪನ್ಪುನ ಚಿತ್ತಿನ ವಿನಂತಿ ಬಂತೊಂದು ಅಂಚನೆ ದೇವೇರೆ ಪ್ರತಿಷ್ಠೆ ಆದ ದಶಮ ವರ್ಧಂತೋತ್ಸವದ ಪೊರ್ಲ ಲೇಸಿಲ ನೆರವೇರಿಕೆ ಆಪುನ ಚಿತ್ತಿನ ಚನಕುಲು ಶ್ರೀ ಆಂಜನೇಯ ಗಣಪತಿ ಸಹಿತ ಆಂಜನೇಯ ದೇವೇರ್ನ ಆಶೀರ್ವಾದಡು ಮಾತೆಲ್ಲ ಪಡೆಯೋಡು ಪನ್ಪುನ ಚಿತ್ತಿನ ಪುರ್ಲುದ ಲೆಪ್ಪುನು ಸಂಧಾಯ ಮಂತೊಂದುಲ್ಲ ಇನಿತ ಒಂಜಿ ಚಣಕುಲು ಎಂಚ ಬತ್ತಡಕ್ಕೆ ಎನ್ನಗ ಈತ ಪೊರ್ತು ಸುದೀರ್ಘವಾಯಿನ ಚಿತ್ತಿನ ತಾಲೀಮು ಬಹುಶಃ ಮಾತೆರೆಗಳೊಂದು ಪೊಸತ್ ಸುದೀರ್ಘವಾಯಿನ ಚಿತ್ತಿನ ತಾಲೀಮು ತೂಪುನ ಚಿತ್ತಿನ ಪೊಸತ್ ಬಹುಶಃ ಆಯೋಜಕರನಗಳಿಗೆ ಪೊಸತ್ ಈ ನಮೂನೆದ ಈತ ಗರ್ದಡು ಆಪುಣು ಮನ್ಮನ ಚಿತ್ತಿನ ಯೋಚನೆಲಗಲಿಗೆ ಪೆರಿಗೆ ಸಾಧ್ಯ ಇಜ್ಜಿ ಈತ ಪೊರ್ತುಗು ಈ ಚಲಿಟಲ ಬೆಚ್ಚೇರಿನ ಚಿತ್ತಿನ ಸೀಟು ಹೋಗಕ್ಕೆ ಎನ್ನಗ ಅವು ತೀರ್ಪುಗಾರರ್ನ ಐತ ಬೆಚ್ಚದ ಎರಿ ಎಂಚೊಂಡು ಬಂಡದು ನಗಲ್ ಜತ್ತಿ ಬತ್ತಿ ಒಕ್ಕನೆ ಗೊತ್ತಾಗ್ಬಿಡು ಆ ಬೆಚ್ಚದ ಎರಿ ಎಂಚೊಂಡು ಪಣದಂದಾಂಡ ನಮ್ಮ ಮಾಸ್ಟರ್ಗಳ ಬಗೆಟ್ ಪಾತಿಯರ್ನು ಪಣದಂದಾಂಡ ಪಿಲಿನಲ್ಲಿ ಕೇಡು ಒಂಜಾತ ತೀರ್ಪುಗಾರನ ಗದ್ದಿಗೇಡು ವಾಲಗ ಆದಿ ಐತ ಎಸಲನ್ಲ ಪೆಜಿ ಪತ್ತದೆ ಅವಿನ ತೀರ್ಪು ಕೊರ್ಪುನ ಚಿತ್ತಿನ ಮಮಲ್ಲ ತೀರ್ಪುಗಾರನ ಹೊರಟು
ತುಳು ಜನಪದ ವಿದ್ವಾಂಸರಾದ ಜನಪದ ಕಲೆ ಏತು ಉಂಡು ಪಂಡದು ಐತ ಬಗೆಟ್ ಪಿರವುಡು ಆ ಅಧ್ಯಯನ ಮಂತದು 445 ಪಿರಕಲು ಜನಪದ ಕಲೆ ಉಂಡು ಪಂಡದು ಅವೇನು ಪೆಜುದು ಬತ್ತದು ಕೊರ್ನಾರು ಪಂಡದಂದಾಂಡ ಬಾರಿ ಪುಗಾರ್ತದ ಏಪಲ ನಮ್ಮರೇನು ಟಿವಿ ಹಿಡಿದು ಒಂದಿಪ್ಪು ಇನ್ನು ನೇರವಾದದ್ದು ಒಂದಿಲ್ಲ ಸನ್ಮಂಡಿಯ ಮಾಸ್ಟರ್ ಏನ ಚಿತ್ತಿರ ಕೆ ಪೇಜವರ ಸಾರ್ ಅಚ್ಚಲೆ ತಾಲೀಮುದ ಎಸಲನೆ ತನ್ನ ಪೊಪ್ಪ ಪಂಡದು ಕೊರ್ನ ಚಿತ್ತಿನ ವಿದ್ಯೆನೆ ಇನಿತ ದಿನಮಾನವು ತನಕ ಮಾತ್ರ ಒರಿಯರೆ ಬಲ್ಲಿ ನಲ್ಲೊಂಜಾತ ಜನಕ್ಕೆ ಬಸರುಡು ಪನ್ಪುನ ಚಿತ್ರ ಲೆಕ್ಕಾಚಾರಡು ಬಹುಶಃ ಅರೇನು ಪಾತ್ಯರ್ ಪಂಡ ಆರೆ ನೀ ಮೈಕಡು ಒಂಜಿ ಶಬ್ದಲ ಪಾತ್ಯರ್ದು ಜೇರೆ ಆರು ಪಾತ್ಯರ್ ಪಂಡ ಗಂಟೆ ಗಟ್ಲೆ ಪಾತ್ಯರ್ನಾತೆ ವಿದ್ವತ್ ಈ ತಾಲೀಮುದ ಬಗೆಟ್ ಅರಡ ಉಂಡು ಆಯ್ತಾ ಒಂಜಾತ್ ಗೊಬ್ಬುದ ಎಸಲನ್ನು ಬುಡ್ಪದ ಪನ್ಪುನ ಚಿತ್ತಿನ ತೀರ್ಪುಗಾರರನ್ನ ಗದ್ದಿಗಡುವಾಲಾಗಾಯನ ಚಿತ್ತಿನ ನವೀನ್ ಮಾಸ್ಟ್ರೆ ಬಹುಶಃ ಒಂಜಾತ ಶಿಷ್ಯ ವೃಂದಳು ತಾಲೀಮದ ಬಗೆಟ್ರೆ ಪಡೆಯಿನ ಚಿತ್ತಿನ ನವೀನ್ ಮಾಸ್ಟ್ರೆ ಅಚ್ಚರೆ ದೊಡ್ಡನಗುಡ್ಡದ ಜನತಾ ವ್ಯಾಯಾಮ ಶಾಲೆಡೆ ಬಹುಶಃ ಗುಂಡಿಬೈಲು ಜನತಾ ವ್ಯಾಯಾಮ ಶಾಲೆ ದೊಡ್ಡನಗುಡ್ಡದ ಪರಿಸರಡು ನಮ್ಮ ರಾಘು ಮಾಸ್ಟ್ರೆ ಬಾರಿ ಶೋಕುಡು ರಾಜು ಮಾಸ್ಟ್ರೆ ಬಾರಿ ಶೋಕುಡು ತಾಲೀಮುದ ಇನಿತ ಕಲೊಟ್ಟು ತೀರ್ಪುನ ಇಂಚಲಾ ಕೊರೊಲಿ ಪನ್ಪುನ ಇಟ್ಟು ಮಾತ ಕುಲ್ದಿನ ಚಿತ್ತಿನ ಜನಕ್ಲೆಗ್ಲ ತೆಲಿಕೆದ ಹೊರಟು ಪನಿ ತೆಲಿಕೆನು ಮೂಡಾದೆ ತೀರ್ಪುದ ಮದೀಪುನ ಕೊರ್ನ ಚಿತ್ತಿನಾರು ಬಾರಿ ಪೆರ್ಮೆದ ತಾಲೀಮು ಪಟು ತಾಲೀಮು ಗುರುಕುಲಾಯಿನ ಚಿತ್ತಿನ ರಾಜು ಮಾಸ್ಟ್ರೆಗ್ಲ ಸೊಲ್ಮೆನೆ ಸಂದಾಯ ಮತ್ತೊಂದುಲ ಅಂಚನೆ ಬಂದುಲೆ ನಮ್ಮ ವಿಶೇಷವಾದ ಗುರುತಿಸವಡು ಬಹುಶಃ ನಮ್ಮ ಈತ್ ಪೊರ್ತು ಕೇನ್ನಂಚಿತ್ತಿನ ಸ್ವರ ಬ್ಯಾಂಡ್ದ ಸ್ವರ ವಾತ್ ಸಾಮಾನ್ಯದ ವತ್ತು ವರ್ಂಬ 10 ಕೂಟಲು 40 ನಿಮಿಷ ಪಾಲು ಪಡೆಯೋಡು ಪಣದಂದಾಂಡ ಆ 10 ಕೂಟದ ಪಿರವಾದ ಬತ್ತು ಚಿತ್ತಿನ ಸ್ವರ ಸನ್ಶೈನ್ ಬ್ಯಾಂಡ್ಸ್ ನಮ್ಮ ಫ್ರಾಂಕಿ ಡಿಸೋಜರ್ನ ಹೊರ ಅರೆಗ್ ಕುಡೋರ ನಮ್ಮ ಜೋರನ್ನ ಕೈತಾಟಿದ ಮಾನದಿಗೆನ ಸಂದಾಯ ಮಂತಂಗ ಅಂಚನೆ ಓವೇ ಒಂಚಿ ಕಾರ್ಯಕ್ರಮ ಗೇಲ್ಮೆದ ಕೊಡಿಯತ್ತಡು ಪಣದಂದಾಂಡ ಮಾತೈತಲ್ಲ ಪಿರವುಡು ಬರ್ಪುನಂಚಿತ್ತಿನ ಪ್ರಶ್ನೆ ಒಂಜೆ ಈತ್ ಮಲ್ಲ ಮಟ್ಟದ ಪ್ರೋಗ್ರಾಮು ಈತ್ ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಅವಡು ಪಣದಂದಾಂಡ ಐತೆ ಪಿರವುಡು ಬೋಡಾಪು ನಾವು ಶಕ್ತಿ ಪಣದಂದಾಂಡ ಅವು ಪಣವುದ ಶಕ್ತಿಗೆ ಪಣವನ್ನು ಪನಿಯಾದು ಗೋಡಿಯಾದು ಇನಿತ ಈ ಒಂಚಿ ಲೇಸಿಗೆ ಏರು ಮಾತ ದಾನಿಲ್ ಸಕ್ಕಾಯಿ ಮಂತದಾರ ಅಗಲೆಗೊಂಡ ಅಗಲಿತ್ತೆರಡ ನಮ ಅಗಲಿತ್ತಿನ ನಮ ಪನ್ಪುನಚಿದ ಲೆಕ್ಕಾಚಾರ ಬಹುಶಃ ಅಗಲೆಗ್ಲ ಬೊಕರ ಸೊಲ್ಮೇನೆ ಸಂದಾಯ ಮಂತೊಂದುಲ್ಲ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದದ ಪ್ರವಾದೆ ಸೊಲ್ಮೇನೆ ಸಂದಾಯ ಮಂತೊಂದು ಸುಮಾರು 8 ಗಂಟೆಗಳ ಕಾಲ ಎಲ್ಲರಿಗೂ ಒಂದು ಮನೋರಂಜನೀಯವಾಗಿ ಈ ಕಾರ್ಯಕ್ರಮ ನಿರ್ವಹಣೆ ಮಾಡಿ ಎಲ್ಲ ವಿದ್ವತ್ತನ್ನು ಪಡೆದು ಈ ತಾಲೀಮು ಯಾವ ದೃಷ್ಟಿಯಲ್ಲಿ ಮುಂದಿದೆ ಹಾಗೆ ಈ ಸಂಘಟಕರು ಮಾಡಿದಂತಹ ತಾಲೀಮಿನಲ್ಲಿ ಯಾವ ಶೈಲಿಯಲ್ಲಿದೆ ಅದನ್ನು ವಿವರಾತ್ಮಕವಾಗಿ ತಮಗೆ ತಿಳಿಯುವ ಕಾರ್ಯನಿರ್ವಹಣೆ ಮೂಲಕ ತಿಳಿಸಿ ಶ್ರೀಯುತ ಸಚೇಂದ್ರ ನಮ್ಮ ಆತ್ಮೀಯ ಮಿತ್ರರು ಅವರಿಗೆ ನಮ್ಮ ಈ ಕಾರ್ಯಕ್ರಮದ ಹಾಗೂ ಪ್ರೀತಿ ವಿಶ್ವಾಸ ದ್ಯೋತಕವಾಗಿ ಸ್ಮರಣಿಕೆಯನ್ನು ನಮ್ಮ ಸಂಘದ ಅಧ್ಯಕ್ಷರು ಅವರು ನೀಡಿ ಅವರನ್ನು ಗೌರವಿಸಬೇಕೆಂದು ಹೇಳಿ ನಾನು ನಮ್ಮ ಸಂಸ್ಥೆಯ ಪರವಾಗಿ ಅವರಲ್ಲಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಸೆರಿಂಚಿತ್ತಿನ ಬಂದುಲೆ ಬರಿ ವಿಶೇಷವಾದ ಒಂದು ದಾದಕ್ಕೆ ಎನ್ನಗ ಸುವರ್ಣ ಸಂಭ್ರಮಡು ಕಠಿಣ ಚಿತ್ತಿನ ಕನ ದಾದಕ್ಕೆ ಎನ್ನಗ ಗಣಪತಿ ದೇವರ ಸಹಿತ ಶ್ರೀ ವೀರಮಾರುತಿ ದೇವರನ ಮಂದಿರ ಅವಡು ಮಂದಿರಗು ಬೋಡಾದ ಇನಿ ಭಿತ್ತಿ ಪತ್ರನು ಬುಡುಗಡೆ ಮಂತದ್ರೆ ದಾಯಗಂದಕ್ಕೆ ಎನ್ನ ಪಂಡದಂದಾಡ ಈ ಒಂಜಿ ಪರಿಸರಡು ಮಂದಿರಗ ಬೋಡಾಪುನ ಚಿತ್ತಿನ ಜಾಗ ದೆತನೋಡು ಆ ಜಾಗ ಸಂಸ್ಥೆನೆ ಗೆತನೋಲಿ ಅಂಡ 10 ಮನಸ್ಸಲು 10 ಕೈಕಲು ಜೊತೆ ಸೇರಿಂಡ ಅಲ್ಪ ದೇವೇರು ವಿಶೇಷವಾದ ಒಲಿದು ಬರ್ಪೇರ ಪನ್ಪುನ ಚಿತ್ತಿನ ನಂಬೊಳಿಗೆ ನಮ್ಮ ಈ ಒಂಚಿ ಕೂಟದ ಅಂಚಾದಿಪನಗ ಜಾಗದ ತುನುಡು ಪಣದಂದಾಂಡ 10 ಪಣವು ಅಲ್ಪ ಬುರೋಡಿಗೆ ಐಕಾದು ಒಂಜಿ ಚದರಡಿಗೆ ಮೂಜಿಸಾರ್ಥ ಒಂಜಿ ಅಂಚನೆ 10 ಲಕ್ಷ ಮುಟದ ಚದರ ಅಡಿತ ಒಂಜಿ ಜಾಗನು ನಿಗಲು ಕಾಣಿಕೆ ರೂಪಡು ದೇವರಿಗೆ ಕೊರ್ಪುನ ಚಿತ್ತಿನ ವ್ಯವಸ್ಥೆ ಮಂತದೇರೆ ನಿಗಲು ಮಾತೆರ್ಲ ಐಟ್ ಪಾಲು ಪಡೆಯೋಡು ಒಂಜಿ ಗಣಪತಿ ಆಂಜನೇಯ ದೇವೇರ್ನ
గుడి ఆపునంచిత్తిన మందిర ఆపునంచిత్తిన పొర్ల కజ్జనికల పాలు పడేవాడు పన్పునంచిత్తిన మాతెనల కాಣಿಕೆ బూరుడు పన్పునంచిత్తిన మోకెದಿಂಜಿನ ಚಿತ್ತಿನ ಭಕ್ತಿಪೂರ್ವಕವಾಯಿನ ಚಿತ್ತಿನ ವಿನಂತಿನ ಮಂತೊಂದುಲ್ಲೇರೆ ಈ ಸಂಸ್ಥೆದ ಹೊರಟು ನಿಗಲು ಮಾತೆರ್ಲ ಕೈ ಜೋಡವಡು ಒಂಜಿ ಚದರಡಿಗೆ 3,000 ರೂಪಾಯಿದ ಎಲ್ಲಿಯ ಕಾಣಿಕೆ ಆಂಡು ಪಣದಂದಂಡ ಅಂಚನೆ 10 ಲಕ್ಷದ ಮುಟ್ಟದ ಒಂಜಿ ಪಣವುದ ಸಕಾಯಿ ಕೊರ್ಪುನ ಚಿತ್ತಿನ ವ್ಯವಸ್ಥೆ ಉಂಡು ಅಂಚಾದಿಪನಗ ಮಂದಿರ ನಿರ್ಮಾಣ ಆಪನ ಪಿರೋಡು ನಿಗಲ ಮಾತೆನಲ್ಲ ಕಾಣಿಕೆ ಬೋಡು ಪನ್ಪುನ ಚಿತ್ತಿನ ಮೋಕೆ ದಿಂಜಿನ ಲೆಪ್ಪುನು ನಮ್ಮ ಸಂಧಾಯ ಮಂತೊಂದುಲ್ಲ ಬಹುಶಃ ಐತ ದುಂಬುದ ದಿನ ಮನೋಡು ನಮ್ಮ ವ್ಯವಸ್ಥಾಪನ ಕಚೇರಿನ ನಿಗಲ ಭೇಟಿಯಾರ ಪಣದಂದಾಂಡ ನಿಗಲಿಗೆ ಐತ ಮಾಹಿತಿನ ಕೊರ್ರೆಗುಲ್ಲೇರೆ ನಿಗಲ ಕೈ ಎಕ್ಕುನ ಚಿತ್ತಿನ ಅನುಸಾರವಾದ ನಿಗಲ ಕಾಣಿಕೆನ ಕೊರ್ದು ಸಕಾಯಿ ಕೊರಲಿ ಪನ್ಪುನ ಚಿತ್ತಿನ ವಿನಂತಿನ ಮಂತೊಂದುಲ್ಲ. ಬಂದುಲೆ ಸುವರ್ಣ ಹುಂಡಿಗೆ ಪನ್ಪುನ ಚಿತ್ತಿನ ಬಂಗಾರದ ಕಾಣಿಕೆದ ಡಬ್ಬಿ ನಮ್ಮ ಕಣ್ಣೆದುರು ವೇದಿಕೆದ ಮಿತ್ತು ಚಾವಡಿಡೆ ಈ ತೋರ್ತು ಇತ್ತಡೆ ಬಹುಶಃ ಐಕ್ ನಮ್ಮ ಪಾಡುನ ಚಿತ್ತಿನ ಪಣವು ಸುವರ್ಣ ನಿಧಿಕ ಆಪುಣ ಪನ್ಪುನ ಚಿತ್ರ ಲೆಕ್ಕಾಚಾರದ ಹೊರಟು 5ನೇ ವರ್ಷದ ಸಂಭ್ರಮಗೂ ಉಂಡು ಮಂತು ಚಿತ್ತಿನ ಕಾಣಿಕೆದ ಪುರ್ಲ ಬಂಗಾರದ ಬಣ್ಣದ ಬಂಗಾರದ ಡಬ್ಬಿ ನಿಗಲ ಪಾಡ್ನ ಚಿತ್ತಿನ ಪಣವು ದೇವರಿಗೆ ಸಂದುನ ಚಿತ್ತಿನ ಕಾಣಿಕೆ ನಿಗಲ ಮಾತಿರ್ಲ ಆ ಒಂಚಿ ನೆಲೆಟ್ಟಲ ನಿಗಲೆ ಕಾಣಿಕೆನ ಸಂದಾವಲಿ ಸ್ವರ್ಣ ಚಿನ್ನ ವಜ್ರ ಬೆಳ್ಳಿ ಯಾವ ಮೂಲಕವಾದ್ರು ಒವೇ ಒಂಜಿ ನಮೂನದ ಮುಖೇನವಾದ್ಲ ಐಕ ಪಾಡದು ಸಕಾಯಿ ಕೊರಲಿ ಬಹುಶಃ ಯಾನೆ ಕಡೆ ಪನ್ಲನ್ ಚಿತ್ತಿನ ಪಾತೆರ ಈ ಚಳಿಕಲ ಬೆಚ್ಚೇರು ನನ್ನ ಚಿತ್ತಿನ ಪೀಠ ಅಲ್ಪ ರಾಜು ಮಾಸ್ಟ್ರೆ ಸತ್ಯತೆ ರಾಜ ಮಾಸ್ಟ್ರೆ ಅಂಚಿ ತೊಲಂಕಂದಿ ಲೆಕ್ಕ ಇಂಚಿ ದಂಗಂದಿ ಲೆಕ್ಕ ಲತ್ತದು ತುಂಕುದು ತೀರ್ಪು ಕೊರ್ಪುನ ಚಿತ್ತಿನ ಬೇಲೆ ಸಾಮಾನ್ಯದ ಒತ್ತು ಅಂಚಿತ್ತಿನ ತೀರ್ಪುದ ಪೀಠಡು ಕತ್ತಿಗೆಡು ಒಲಗಾದು ಎಸಲನ್ನು ಪೇಜಿ ಪತ್ತದು ಆ ರೀತಿನ ಐಕ್ ಅಂಕೆನ ಕೊರಡು ಮನ್ಪುನ ಚಿತ್ತಿನ ಲೆಕ್ಕಾಚಾರದ ಹೊರಟು ಕೂಡಿಸವನ ಚಿತ್ತಿನ ಬೇಲೆ ಕಜ್ಜೆ ನೆರವೇರಿಕೆ ಒಂದುಂಡು ಮಾತಿರ್ನಗಲ ಮಾತ ಕೂಟದಗಲ ತುದಿ ಕಾಲಡು ಉಂತುರ ಚಿತ್ತಿನ ಪೊರ್ತು ಬತ್ತದೆ ಎತ್ತಂಡು ಅವೇತೋ ದಿನ ತಕ್ಕನ ತಾಲೀಮು ಪಂತ ಆವೋಡು ಪನ್ಪುನ ಚಿತ್ತಿನ ಕನ ಆ ಕನಕು ಈ ಇನಿತ್ತ ದಿನ ಇನಿ ಒಂಚಿ ಪುರ್ಲ ಲೇಸಾದ ಸಾಕ್ಷಿ ಆಂಡು ಈ ಪೊರ್ತು ಅವೇನು ಎರೆಗೆ ಇನಾಮು ಪನ್ಪುನ ಚಿತ್ತಿನ ಘೋಷಣೆ ಮನ್ಪೆರೆಗಾದು ಪ್ರಶ್ನೆಗೆ ಉತ್ತರಗಾದು ಕೆಲವೇ ಚಣಕಲು ಕಾತದುಂಡು. ಮಾಸ್ಟರ್ ತೀರ್ಪು ಎನೌನ್ಸ್ ಮನ್ಪೋಡು ದುಮ್ಮೊಂಜಿ ನಿಕ್ಲಿನ ಅಭಿಪ್ರಾಯ ಎಂಕಲ ಕೆಬಿ ದಿಂಜಾವಡು ಪನ್ಪುನ ಚಿತ್ತಿನ ಆಶಯ ಎಂಕಲೆ ಉಂಡು ಎಂಚ ಆಂಡು ಕೂಟ ಪನ್ಪುನ ಐಕ್ ನವೀನ್ ಮಾಸ್ಟರ್ಲ ಪಾತೆರೋಡು ಈರ್ಲ ಪಾತೆರೋಡು ಒಂಜಿ 2 ನಿಮಿಷ ಪನ್ಪೆ ಸರಿ ಮುಲ್ಪನೆ ಬರೋಡು ನಿಗಲ್ ಅವು
ಸಚೇಂದ್ರ ನಾನೇ ಮನಿ ಪೂಜಾರಿ ಇರು ಮನಿತ ಜನ ಪೂರ ಕಣ್ಣು ಗುರು ಇರುತ್ತೆ ಅಂದು ಚೂರು ಇದೆ ಮಾತಾಡ್ಲೆ. ಪ್ರಾಯೋಜಕರು ನಮ್ಮ ಇನಾಮು ಕೊರ್ನ ಚಿತ್ತಿನ ಪ್ರಾಯೋಜಕರಿಗೆ ನಮ್ಮ ಮಾನದಿಗೆ ಮನ್ಪೋಡಿ ಆಗಲಿನ ಲೆತ್ತ ಪನೋಡಿ ಆಗಲ ಪುದರ್ದೆ ತೊಂದುಲ್ಲ ಪಣ್ಣು ಪಲ್ಲೆ ದೇವನ ಆಗಲಿ ತಿನೇಟಿ ನಮ್ಮ ಅಕ್ಲಿ ಅಕ್ಲಿ ಮೇಡಮ್ ನಕ್ಲೆ ಕಾಂಡ ಅನ್ನ, ಜಾಗದ ಅಕ್ಲೆ ಅನ್ನ, ಅನ್ನ. ಬರ್ಪರ್ಸದ ಬುಲ್ಲೆ ಮಾತ್ರ ಅದ್ಭುತ ಅಪ್ಪನ ಮಾತ್ರ ಅದ್ಭುತ. ಈ ಕಂಡೋಡ ಓಲ್ಲೇರ್ ಮೇಡಮ್ ನಕ್ಲೆ ಪೋಯರಲ್ಲೇರ ಅಂಡ 4 ಸರಿ ಮಾದವಡಾವು ಓರ್ಲಾರ್ದ ಇರ್ಲ ಮಲ್ಪೊಡ್ಡ ಅವೇ ಇತ್ತೆ ವರ್ಲ ಇರ್ಲ ಮಲ್ಪರು ಎರುವಲ್ಲುಂಡು ಎರುವಲ್ಲುಂಡು, ಹೌದು. ಮೆಷಿನ್ ಬಾಡು ಮಿಷಿನ್ ಮಾಸ್ಟ್ರೆ ಪಲ್ಲೆಗೆ ಅಲ್ಪದ ಬೇಲೆ ಅಂಡ ಇರ್ನ ಒಂಜಿ ಪಾತ್ರೆ ಕೆರೋಡು ಬಂದ ಇಂಕಲ್ ಅಂಗಲಪ್ಪು ಬರ್ಪ ಆ. ಅದು ನಡುಟ್ಟು ನೀರು ಮೀನಿತ್ತು ಒಂಚೂರು ಬೋಡ ಹಾಪಣಿಡಿ ಅಲ್ಪ ಉಂಡೆ ಸ್ಟೇಜ್ ಅಲ್ಪ ಉಂಡಕ್ಕೆ ಇಲ್ಲಿ ಒಂಚು ರೆಡ್ ಬಾಟ್ಲಿ ನೀರು ಹಲೋ ಎಂಕ್ಲು ಮಿತ್ತಗಲ ಬುಡ್ದು ಕೊರೊಂದಲ್ಲ ಆಯ್ನ ಮೂಜಿ ಜನತಲ ಜಡ್ಜ್ಮೆಂಟ್ ಮೊಗಲೆ ಕೈ ಕೊರ್ತ ಆಗಲು ಟೋಟಲ್ ಮಲ್ದಿರಿ ನೆಟ್ ಪಾರ್ಶಿಯಾಲಿಟಿ ಇಜ್ಜಿ ದೇವರೇ ಸರಿಯಾದ ಉಂಡು ಎಲ್ಲ ಬುಡ್ದು ಕೊರೊಂದಲ್ಲ ಜಪ್ಪಲಿಯಾ ಮಾತೆಲ್ಲ ನೂಕೊರಿ 2 ಜಪ್ಪುಲಿ ಹಾ ಕೈ ತಾಟಿದ ಸ್ವರ ಶಬ್ದದ ಹೊರ ಸುಲ್ಮಿರಿ ನಮ್ಮ ಮೂಜಿ ಜನಕ್ಲ ಸಂದೇಹ ಮಂತೊಂದು ಇನಿತ ತೀರ್ಪುಗಾರರ ಗದ್ದಿಗೆಡ್ದು ಈ ಕಲಾಕರಿಗಳ ಎದ್ದುಕೊನೊಂದಿಲ್ಲ ಸಂತೋಷ ಮಾಸ್ಟ್ರೆ ಬ್ಯಾಂಡ್ದ ಶಬ್ದಕ್ಕೆ ಎನ್ನ ಗೊಂಜಿ ರಡ್ಡು ತಾಲೀಮುದ ಖಂಡಿತ ಬಲಿ ನವೀನ್ ಮಾಸ್ಟ್ರೆ ಸಂಘಟಕರ್ನ
ನವೀನ್ ಮಾಸ್ಟ್ರೆ ಸಂಘಟಕನ ಒಂಜಿ ಆಶಯ ಉಂಡು ದಾದಂದಕ್ಕೆ ಎನ್ನಗ ನವೀನ್ ಮಾಸ್ಟರ್ ಪಾತೆರೋಡೆ ಅರ್ನ ಅಭಿಪ್ರಾಯ ಫನೋಡೆ ಪನ್ಪನ ಚಿತ್ತಿನ ಒಂಜಿ ಅಗಲ್ನ ಅಂಗಲಾಪಗೆ ಈ ರೀತಿ ಪ್ರತ್ಯುತ್ತರ ಅவோಡು. ನಮ್ಮ ಇಂದಿ ಮುಕ್ಕುಲು ಮಲ್ಲ ಜೈದಿನ ಮಲ್ಲ ವಿಷಯ ಜೈದಿನ ದಾದ ಬಂಡ ಎಂಕ್ಲ ಇಂಡ್ಲಡೆ ಬತ್ತದ್ದು ಮನೋಜನ್ನೆ ಬೊಕ್ಕ ನಮ್ಮ ರಾಹುಲ್ ಮೇಯ್ನ್ ಮಾಸ್ಟರ್ ಇಂಚ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಎಂಕ್ಲು ಕಾಂಪಿಟೇಷನ್ ದಿವೋಡು ಪನ್ಪಿನ ಒಂಜಿ ಭಾವನೆಡು ಎಂಡೊಂಜಿ ಎಂಚ ಮಲ್ಪಗ ಪನ್ಪಿನ ಅಭಿಪ್ರಾಯ ಕೇಂಡರು ಆಕೆ ಅನ್ನಕ ಯಾನು ಎಂಕು ಇಂಚ ಒಂಜಿ ಮನಸ್ಸಿಗೆ ದೇವರು ಬುದ್ಧಿ ಕೊರಿಯರ ಅಂಚೆನೆ ಪನ್ನೆಟ ಹತ್ರ ಅಕ್ಲು ದುಂಬತ ಮಲ್ತೇರಿ ಈತು ಹೊರತು ಕಾರ್ಯಕ್ರಮಲ ಪೊರ್ಲುಡಾಂಡು ದಯಬಂಡ ಎಂಕಲೇ ಗೊಬ್ಬುದು ಗೊತ್ತಾತಂದೆ ಪಾತೇರ್ದು ಜಾಸ್ತಿ ಗೊತ್ತಿಜ್ಜಿ ಗೊಬ್ಬುದ ಪರವಲಿ ಅಂಚ ಜತ್ತಿನ ಹಿಡ್ದಕ್ಕೈತೆ ಒಂಜಿ ಬಾರಿ ಒಂಜಿ ಯಶಸ್ವಿ ಆಯ್ನ ಕಾರ್ಯಕ್ರಮ ಅಂದೇ ಪನೋಲಿ ಇಂಚಿನ ಪಂತ ನನ್ನ ವರ್ಷ ಲಾವೋಡು ಪಂದು ಯಾನ್ ದೇವೇಡ ಆಶಿಸುವ. ಮಾಸ್ಟರ್ನ ಪಾತೆರಗಾದು ಬಹುಶಃ ಉದೀಪನದ ಲೇಸಡೆ ಮಾಸ್ಟರ್ ಪಾತೆರೊಡಿತ್ತಂಡು ಪುರ್ತುದ ಬಿರ್ಸಿಡು ಬೊರ್ತುದ ತುರ್ತುಡು ಪಾತೆರಿಗೆ ಅವಕಾಶ ದಿಕ್ಕಂದೆ ಮುಗಿತಲದ ಲೇಸಡು ಆಂಡಲ ಆರು ಪಾತೆರೊಡು ಬಂದು ನಚದಂಗಲಾಪು ಎಂಚಾಂಡು ಕಾರ್ಯಕ್ರಮ ಪಂಡದು. ನಿದ್ರದ ಮಾಲಿ ನಾನು ಒಂತೆ ಪೊರ್ತಾನು ವಾಕಿಂಗ್ ಪೋಪಿನ ಪೊರ್ತು ಇತ್ತಿನ ಮೇಯ್ ಮಾಲ್ ಒಂದುಂಡು ಬಂದುಲೆ ಮಾತಾಡ ಸೊಲ್ಮೇಲು ಒಂದು ಎಡ್ಡ ಈವೆಂಟ್ ಒಂದು ಸತ್ಯತ್ತಿ ಮಣ್ಣು ಧರ್ಮೆತ್ತಿ ಜಾಗೆ ಅವು ಬಂಡ ನಮ್ಮ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಪುಣ್ಯದ ಮಣ್ಣೆ ಬಾರಿ ಪುರ್ಲುಡು ರಾಹುಲ್ ನಂಚದ ಒಂಜಿ ಲಟ್ಟಗಟ್ಟಿದ ಜವನಿ ಒಲ್ಲೇರು ಬಲೆ ಇಂಚು ಬಲೆ ಏನ ಜಪ್ಪೆರ ಬಿಡುತ್ತುಜೇರು ಸುಮಾರು ದಿನ ಹೊಡೆದಿಂಚಿ ರಾತ್ರಿ ಎಡ್ಲ ಫೋನು ಮಧ್ಯಾಹ್ನ ಜಲ್ಮೋಡು ಏನು ಅತ್ಯಂತ ಹೆಚ್ಚು ಫೋನ್ ತೆಗೆದಿರೋ ಒಂಜಿ ವ್ಯಕ್ತಿ ಇತ್ತಂದಂಡು ಅವ್ರು ರಾಹುಲ್ ಮಾತ್ರ ಸತ್ಯ ಪ್ರಾಮಾಣಿಕವಾದ ಪಂಪೆ ಪ್ರತಿ ಸರ್ತಿಲ ಒಲ್ಪ ಫೋನಲ್ಲಿ ಒಲ್ಪ ಬತ್ತನಲ್ಲಿ ಸರ್ ಪಾತಿರೊಳ್ಳೆ ಯಾನು ಟಿ ವಿದ ಲೈವ್ ಉಡುಪಿನ ಸಮೇತ ಎರಡು ಫೋನ್ ಇದೆ ಬೊಕ್ಕ ಮಲ್ಪವಾಗಿ ಈತರ ಕಟ್ ಮಲ್ಪೆ ಅಂಚಿತ್ತಿನ ರಾಹುಲ್ನ ಉಮೇದು ಬೊಕ್ಕಾಕಲ್ಲ ಇಡೀ ಕೂಟದ ಅಕ್ಲೆ ಸುರುಟು ಸೊಲ್ಮೆ ಸಂದೈತೆ ಮಲ್ಪೆ ಯಾನು ಸುರುಟೆ ಬಂತೆ ಯಾನು ಅಕುಲು ರಾಜೇರು ಬೊಕ್ಕ ನವೀನ್ ಮಾಸ್ಟರ್ ಅಕುಲ್ನ ವಿಶೇಷದಾದಂದು ಕೇಂಡ ಅಕುಲು ಜೋಕ್ಲೆ ಗುರುಕುಲ್ನ ಅಕುಲು ಎಂಚೆ ಜೋಕ್ಲೆ ಕಲ್ಪನೆ ಜೋಕ್ಲೆ ಯಾನ್ ತಾಲೀಮ್ದ ಜೋಕ್ಲೆ ಗುರು ಆತಿಜಾನ್ ಯಾನ್ ಐತ ಬೇರೆಯವ್ರದ್ದು ಅಧ್ಯಯನ ಮಾಡ್ತದೆ ಜನಪದ ಅಧ್ಯಯನ ಪಿಲ್ಲಿನಲ್ಕೆದ ಅವಾರ್ಡ್ ಇಂದೆತ್ತ ಅವಾರ್ಡ್ ಬರ್ತದೆ ಫಸ್ಟ್ ಮೀಟಿಂಗ್ ಪಗಲ ರಾಜ್ಯರ ಯಾನ್ ಪಂತೇನ್ ಯಾನ್ ನೆತ್ತ ಬಗ್ಗೆ ಒಂಜಿ ಆತ ಅಧ್ಯಯನ ಮಾಡ್ತದೆ ಓಡಿ ಮುಟ್ಟ ಪೋತೆ ಬಂಡ ಕೇರಳ ತಮಿಳ್ನಾಡದಂಚಲ ಪೋತೆ ಒಂಜೆ ಆಶೆ ಎಂಕಿತ್ತೀನಿ ಈ ತಾಲೀಮದ ಬಗ್ಗೆ ಒಂಜಿ ಜಲ್ಮೋಡ್ ನಂಗೆ ಬೂಕ್ ಉಜ್ಜಿ ಆ ಬೂಕ್ ಒಂಜಿ ಕನ್ನಡ ಬಂದೊಂಜಿ ಆಸೆ ಎಂಕ್ ಒಂಜೆ ಆಸೆ ಅವೇನು ನಮ್ಮ ದುಂಬದ ಫ್ಯೂಚರ್ದ ಜೋಗ್ಲೆ ಕೋರಡು ಬಂದು ಅಂಚಿನ ಹಿಡ್ದವರ ಒಂದೊಂಜಿ ಈ ಈವೆಂಟ್ ಉಂಡತೆ ನಿಜವಾದ ಏರ್ಲ ಮಲ್ಪಂದಿನ ಅಂಚಿನ ಏರ್ನ ಮಂಡೆಗೆ ಪೋವಂದಿನ ಅಂಚಿನ ಈವೆಂಟ್ ಕಡಿಮೆ ಬರ್ಪರ್ಸ ನಾಲಂಡಲ ಆಯ್ಜ ರಾಹುಲ್ ಅವು ತೂಲೆ ಬಡಂಡ 4 ಗಾಡಿ ಎಟ್ಲ ಏನನ್ನತ್ತೆ ಬರ್ಪರ್ಸ ತಾಲೀಮ್ ಮಲ್ಪು ಖಂಡಿತ ಬರ್ಪುಂಡು ಇಂಚಿದ ಪೊರ್ಲ ಈವೆಂಟ್ ಮಲ್ತಿನ ಅಂಚಿದ್ರೆ ನಮ್ಮ ಸಂಸ್ಥೆಗೆ ಬೊಕ್ಕವರ ಕುಡವರ ಬೊಕ್ಕ ತೀರ್ಪುಡು ಖಂಡಿತ ಒದಲಿಂಗ್ ಮೋಸ ಮಲ್ತಜ ಏರಿಗ ಮೋಸ ಮಲ್ತಜ ಎಂಕುಲು ಮಾಸ್ಟರ್ ನಕುಲು ಆದ ಖಂಡಿತ ಮೋಸ ಮಲ್ಪುಜ ಎಕಡವರ ಪಂಡ ಅಂಚೆ ಹಿಡ್ದವರ ಏರಿ ಮುಲ್ಪ ನಿಕಲ್ನ ಚಾತುರ್ಪೇ ಪ್ರಧಾನ ಪ್ರತಿ ಊರ್ಲ ಬತ್ತದ ನಿಕುಲು ದೆತ್ತೊಂದಿನ ನಿಕುಲು ದಾದ ನಿಕಲ ಗೊಬ್ಬುನ್ ತೋಜಾದರ ಅವೇ ನಿಕಲ್ನ ಪ್ರಧಾನ ಇಡೀ ಲೋಕ ತೋತುಲು ಅಂಚೆ ನಡೆದವರ ಎಂಗ್ಳು ಕೊಡ್ತಿನ ತೀರ್ಪಾತು ಜನಸಾಮಾನ್ಯರು ಕೊಡ್ತಿನ ತೀರ್ಪು ಅಂತ ಪನ್ನೊಂದು ನಿಕ್ಲೆ ಬೊಕ್ಕವರ ಕುಡವರ ನನ್ನವರ ಸೊಲ್ಮೇನ್ ಸಂದೇತ ಮತ್ತು ಎನ್ನ ಪಾತ್ರ ಮುಗಿಪ ಮಾಸ್ಟ್ರೆ ತಾಂಗದ ಕಡಿತ ಗಣಪತಿ ಸಹಿತ ವೀರಂಜನೆ ದೇವರಡೆ ಎಂಕಲ್ ಒಂಜಿ ಪ್ರಾರ್ಥನೆ ಈರು ಮಲ್ಪುನಂಚಿತ್ತಿನ ಸಂಶೋಧನೆಗೆ ತಾಲೀಮುದ ಒಂಜಿ ಬರವು ಬೂಕುಗು ಡಾಕ್ಟರೇಟ್ ಬರಡು ಪನ್ಪುನಂಚಿತ್ತಿನ ಎಂಕಲ್ ಅಂಗಲಾಪು ಐನಾತ್ ಬೇಗ ಬರಡು ನಮ್ಮ ಕೆ ಪೇಜಾವರನ ಪುದರ್ದ ಎದುರುಡು ಒಂಜಿ ಡಾಕ್ಟರ್ ಕೆ ಪೇಜಾವರ ಪನ್ಪುನಂಚಿತ್ತಿನ ತೂವಡು ಪನ್ಪುನಂಚಿತ್ತಿನ ಆಸೆ ಎಂಕಲೆಗೆ ಪನ್ಲೆ ಮಾಸ್ಟರ್ ಯಾನ್ ಪಣ್ಪಿನ ದಾಲಜ್ಜಿ ಈ ವೇದಿಕೆಡು ಈತ ಮಾತ ಗಣ್ಯರು ಪೂರ ಎಂಕಲ ಊರದಾಗಲೇ ಜಾಸ್ತಿ ತೋಜುವರು ಆಯ್ತ ನಡುಟು ಕುಡ್ಲದಾಗಲು ಅಥವಾ ಪಿದೈಡ್ ವೈದ್ಯನಗಲೆ ಪೂರಗಲೆಲ್ಲ ನಿಗಲ ಪರವಾದ ಯಾನು ಸ್ವಾಗತಿಸದು ನಮಿಸವೆ ಈ ಕಾರ್ಯಕ್ರಮ ಆಯ್ನಾತ್ ಬೇಗ ಮುಗಿಪು ಸರಿ ಮುಗಿತಲದಂಚಿ ಪದ್ಯದಿ ಒಂದು ಈ ಪೊರ್ತು ನಮ್ಮ ಏರೆ ಗೆಂದಿಯರು ಪನ್ಪುನಚಿತ್ತಿನ ಪೊರ್ತುದಂಚಿಗೆ ದುಂಪಜನದಿ ಒಂದುಲ ಬಂದುಲೆ ಸುರೂಕಾದೆ ಮುಳ್ಳು ಸೌತೆ ಬಂಡ ತೆಕ್ಕರೆ ಕಡಪು ನೈಟ್ ಇನಾಮು ಪಡೆಯಿನ ಚಿತ್ತಿನ ಕೂಟ ಅವು ಶ್ರೀ
ಜನತಾ ವ್ಯಾಯಾಮ ಶಾಲೆ ಅಂಬಾಗಿಲೂರು ಉಡುಪಿ. ಮುಳ್ಳು ಸೌತೆ ತೆಕ್ಕರೆ ಕಡಪುನ ಚಿತ್ತಿನ ಕೂಟದ ಮುತಾಲ್ಮೇರೆ ಬತ್ತದೆ ಒಂಚಿ ಪೊರ್ಲುದ ಐನಾಮುನು ಪಡೆಯೋಡು ಪಣದೆ ವಿನಂತಿನ ಬಂತಂದುಲ ಏರ್ಲ ಒರಿ ಬತ್ತದ ಪಡೆಯಲೆ ಮಾಸ್ಟರ್ ಬರ್ತದೆ ಆ ಇನಾಮನ್ನು ಪಡೆಯೋಡು ಪಂದೆ ವಿನಂತಿನ ಬಂತಂದುಲ್ಲ ತೆಕ್ಕರೆ ಕಡಪುನ ಇಟ್ಟು ಸುರುತ ಪುರ್ಲುದ ಒಂಚಿ ಇನಾಮು ಪಡೆಯಿನ ಚಿತ್ತಿನ ಕೂಟ ಪಡೆದಂದಾಂಡ ಅವು ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಅಂಬಾಗಿಲು. ಸನ್ಮಾನ್ಯ ಬಾಲಕೃಷ್ಣ ಶೆಟ್ಟಿ ನಿಟ್ಟೂರು ಮೇರೆ ಈ ಒಂಚಿ ಇನಾಮನ್ನು ಕೊರಡು ಪಂಡ ಚಿತ್ತಿನ ವಿನಂತಿನ ಮಾತದಲ್ಲ. ಜೋರಿನ ಕೈತಾಟಿದ ಸ್ವರ ಶಬ್ದಡು ಮುಳ್ಳು ಸೌತೆ ಕಡಪುನ ಚಿತ್ತಿನ ಪುರ್ಲ ಒಂಚಿ ಇನಾಮನ್ನು ಪಡೆಯಿನ ಚಿತ್ತಿನ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಅಂಬಾಗಿಲು. ಅಂಚನೆ ಪಠ್ಯದ ವಿಭಾಗಗಳು ಇನಾಮುಲು ದೀತೇರು ಪಠ್ಯದ ವಿಭಾಗಗಳು ಇನಾಮು ಗೆಂದಿನ ಚಿತ್ತಿನ ಪೆರ್ಮೆದ ಕೂಟ ಪಣದಂದಾಂಡ ಶ್ರೀ ವೈದ್ಯನಾಥ ಆಂಜನೇಯ ವ್ಯಾಯಾಮ ಶಾಲೆ ಅತ್ತಾವರ ಮಂಗಳೂರು. ಶ್ರೀ ರುದ್ರಾಂಜನೇಯ ವ್ಯಾಯಾಮ ಶಾಲೆ ಶ್ರೀ ವೈದ್ಯನಾಥ ಆಂಜನೇಯ ವ್ಯಾಯಾಮ ಶಾಲೆ ಅತ್ತವರ ಮಂಗಳೂರು ಮಕ್ಕಳಿಗೆ ಪಠ್ಯದ ಇನಾಮು ಸಂದುನ ಚಿತ್ತಿನ ಪುರ್ಲ ಚಣಕುಲು ಕೈತಾಟಿದ ಸ್ವರ ಶಬ್ದದ ಮಾನಾದಿಗೆಡೆ ಅಭಿನಂದನೆಯನ್ನು ಸಲ್ಲಿಕೆ ಮಂತೊಂಗ ಮೂಜನೆ ಇನಾಮು ಥರ್ಡ್ ಪ್ರೈಸ್ ಐತಾ ಒಂಚಿ ಮೂಜನೆ ಇನಾಮನು ನಮಕ್ಕೆ ಬೆರಿಸಕಾಯಾದ ಕೊರ್ತಿನ ಚಿತ್ತಿನ ಪ್ರಾಯೋಜಕರು ಗೌರಿ ಶಂಕರ್ ನಿವೃತ್ತ ಪೊಲೀಸ್ ಅಧಿಕಾರಿ ಅರೇನು ಮೊಕ್ಕೆ ದಿಂಜದೆ ಎದುಕೊನೊಂದುಲ್ಲ ಸನ್ಮಾನ್ಯ ಗೌರಿ ಶಂಕರ್ ನಿವೃತ್ತ ಪೊಲೀಸ್ ಅಧಿಕಾರಿ ಅರ್ನ ಪರವಾದ ನಮ್ಮ ಇನಾಮು ನಿತ್ಯ ಕೊರ್ರೆಗುಲ್ಲ ಮೂಜನೆ ಇನಾಮು ಥರ್ಡ್ ಪ್ರೈಸ್ ಎರೆಗು ಪೋಂಡು ಪಡೆದಂದಾಂಡ ಶ್ರೀ ರುದ್ರಾಂಜನೇಯ ವ್ಯಾಯಾಮ ಶಾಲೆ ಬಜಲ್ ಮಂಗಳೂರು. ಇಡೀ ಕೂಟದಾಗಲಿತ್ತನ ಬರೋಡು ಮೂರನೇ ಇನಾಮು ಶ್ರೀ ರುದ್ರಾಂಜನೇಯ ವ್ಯಾಯಾಮ ಶಾಲೆ ಬಜಲ್ ಮಂಗಳೂರು. ಏರ್ಲಿಜ್ಜರೆ ಸಂಬಂಧಪಟ್ಟಿದ್ನಾಗಲಿ ಸರಿ. ಎರಡನೇ ಇನಾಮದಂಚಿ ಪಂಚನು ಪಾಡೊಂದಿಲ್ಲ. ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಎರಡನೇ ಇನಾಮನು ನಮಕ್ ಪ್ರಾಯೋಜಕತ್ವ ಕೊಡ್ತಿನಾಗಲಿ ಯೋಶಿಕ ಕನ್ಸಲ್ಟೆನ್ಸಿ ಅಂಚನೆ A1 ಕನ್ಸ್ಟ್ರಕ್ಷನ್ ಅಕ್ಲೆಗೆ ಸುಲ್ಮೇನ ಸಂದಾಯ ಮಂತೊಂದು ಆಗ್ಲಿ ಇತ್ತೆರಡ ವೇದಿಕೆದ ದುಮ್ಮರ್ಗಿಲ್ ಬರಡೂಪನ್ ಪ್ರಚಿತಿನ ವಿನಂತಿನ ಮಂತಂದಲ್ಲ. ಎರಡನೇ ಪ್ರೈಸ್ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಎರಡನೇ ಇನಾಮು ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಬಚಪೆ ಮಂಗಳೂರು. ಇಡೀ ತಂಡದಾಗಲೇ ಬರ್ತದೆ ಇನಾಮನ್ನು ಪಡೆಯೋಡು ಪಂದೆ ಬಿನ್ನೇನು ಮತ್ತಲ್ಲ 33,330 ರೂಪಾಯಿದ ಪಣವದ ಹೊರಟು ಬಂಗಾರದ ಬಣ್ಣದ ಪಾರಿತೋಷಕ ನಿಚ್ಚಲ ಬಹುಶಃ ಇತಿಹಾಸ ಸೃಷ್ಟಿಯಾಪನ ಚಿತ್ತಿನ ಈ ಪುರ್ಲ ಪಂಥದ ಎರಡನೇ ಇನಾಮು ಗೆಂದಿನ ಚಿತ್ತಿನ ಕೂಟ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಬಜಪೆ ಮಂಗಳೂರು. ತಾಲೀಮು ಗೊಬ್ಬುದ ಪಂಥದ ಎರಡನೇ ಇನಾಮುದ ಪುರ್ಲ ಮಾನಾದಿಗೆನೆ ಪಡೆಪನ ಚಿತ್ತಿನ ಕೂಟ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಮಂಗಳೂರು ಬಚ್ಪೆ ಮಕ್ಕಳಿಗೆ ಸಂದಾಯಪನ ಚಿತ್ತಿನ ಮಾನಾದಿಗೆ ಮಾತಿನಲ್ಲವರ ಜೋರೇನೆ ಕೈದಾಟಿದ ಸ್ವರ ಶಬ್ದ ಬರಡಿ 33,330 ಪಣವದ ಹೊರಟು ಬಂಗಾರದ ಬಣ್ಣದ ಪಾರಿತೋಷಕ ಇಪ್ಪತ್ತುಡು ಸಂದಾಯಪನ ಚಿತ್ತಿನ ಪುರ್ಲ ಚಣಕಲು. ಸೊಲ್ಮೆನೆ ಸಂಧಯ ಮತ್ತೊಂದು ದುಂಬಚನದಿ ಒಂದು ದುಂಬದೆ ಸುರುತ್ತ ಇನಾಮುದ ಮಾನಾದಿಗೆ
ಸುರುತ ಇನಾಮು ಎರೆಪಾಲಗ್ ಆದಿಪ್ಪು ಸುರುತ ಇನಾಮು ಎಸ್ ಪನ್ಪುರ ಚಿತ್ತಿನ ಪೊರ್ತೆ ಬತ್ತಲೆ ದೇಪಣ್ಣಗ ಪುಲ್ಲೆ ಅವರೇ ಬರ್ಪುಂಡು ನನ್ನ ಇಚ್ಚಿ ಪೊರ್ತು ಕಾಪಾಡ ಸುರುತ ಇನಾಮು ಘೋಷಣೆ ಮನ್ಪುನ ಚಿತ್ತಿನ ಪೊರ್ತು ತಾಲೀಮು ಗೊಬ್ಬುದ ಬಂತ ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದ ಅಟ್ಟಣೆ ಮಂತುನ ಚಿತ್ತಿನ ಬರಿ ಪೆರ್ಮೆದ ಇತಿಹಾಸ ಸೃಷ್ಟಿ ಆಪುನ ಚಿತ್ತಿನ ತಾಲೀಮು ಗೊಬ್ಬುದ ಪಂಥದ ಸುರುತ ಇನಾಮು ಪಡೆಯಿನ ಚಿತ್ತಿನ ಕೂಟ ಸುರುತ ಇನಾಮು ಪಡೆಯಿನ ಚಿತ್ತಿನ ಕೂಟ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಅಂಬಾಗಿಲು ಪ್ರಾಯೋಜಕರು ಅಫೆಕ್ಸ್ ಕನ್ಸಲ್ಟೆನ್ಸಿ ಆಗ್ಲಿತ್ತಂಡ ವೇದಿಕೆದ ಮಿತ್ತ ಚಾವಡಿ ಬರಡು ಪಡೆದ ವಿನಯ ಮತ್ತೊಂದಿಲ್ಲ ಅಫೆಕ್ಸ್ ಕನ್ಸಲ್ಟೆನ್ಸಿದ ಮಾತ ಕೂಟದಾಗಲ್ಲ ವೇದಿಕೆದ ಮಿತ್ತ ಚಾವಡಿ ಬತ್ತದ ಜಿನಾಮನು ಕೊರ್ಪುನ ಚಿತ್ತಿನ ಪೊರ್ಲ ಕಚ್ಚೆಗೆ ಜೊತೆ ಸೇರಡು ಪಡೆದ ವಿನಂತಿನ ಮತ್ತೊಂದಿಲ್ಲ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಅಂಬಾಗಿಲು ಪುತ್ತೂರು ಸುರುತ ಇನಾಮು 44,444 ಪಣವದ ಗಂಟದ ಹೊರಟು ಬಂಗಾರದ ಬಣ್ಣದ ಪಾರಿತೋಷಕ ಕೊರ್ದು ಮಾನವನ ಚಿತ್ತಿನ ಪೊರ್ತು ನವೀನ್ ಮಾಸ್ಟರ್ ದುಂಬಲೆ ಪೇಜೋರ ಮಾಸ್ಟರ್ ದುಂಬಲೆ ಜನತಾ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಅಂಬಾಗಿಲು ಎಲ್ಪ ಜನತ ತಾಲೀಮುದ ಕೂಟಾಧೀನಿತ ಕಲಟು ಪಾಲು ಪಡೆಯೊಂದು ಸುರೂತ ಇನಾಮದ ಮಾನಾದಿಗೆಯನ್ನು ಪಡೆಯನ್ನು ಚಿತ್ತಿನ ಕೂಟ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಅಂಬಾಗಿಲು $44,444 ಪಣವದ ಗಂಟದ ಹೊರಟು ಬಂಗಾರದ ಬಂಡದ ಪಾರಿತೋಷಕ ಸುರೂತ ಇನಾಮದ ಮಾನಾದಿಗೆ ಪಡೆಪನ ಚಿತ್ತಿನ ಚಣಕುಲ ಒಂದು ಸಂಭ್ರಮ ಒಂದು ಸಡಗರ ಒಂದು ತಾಲೀಮುಗೊಬ್ಬುದ ಪಂಥ ತಾಲೀಮುಗೊಬ್ಬುದ ಪಂಥದ ಚಣಕುಲು ಒಂದು ಗೆಲ್ಮೆದ ನಡೆಕೆಲು ಒಂದು ಅಚತಿನ ನಡೆಕೆಡ ಸುರುತ ಇನಾಮು ಪಡೆಯನ್ನು ಚಿತ್ತಿನ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ರಿಜಿಸ್ಟರ್ಡ್ ಅಂಬಾಗಿಲು ಪುತ್ತೂರು ಅಭಿವಂದನೆ ಸಲ್ಲಿಕೆ ಮಂತೊಂದಿಲ್ಲ ಮಾಸ್ಟರ್ಗಳ ದುಂಬು ಬರಡು ಮಾಸ್ಟರ್ಗಳ ದುಂಬು ಬಲೆ ನವೀನ್ ಮಾಸ್ಟರ್ ಫಸ್ಟ್ ಪ್ರೈಸ್ ಗೋಸ್ ಟು ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಅಂಬಾಗಿಲು ಪುತ್ತೂರು. ಕೂಟೋಡು ಪಾಲುಪಡಿನ ಚಿತ್ತಿಲ 10 ಕೋಟೆಗಳ ಬೊಕ್ಕರ ಪಿರಪ ಸುಲ್ಮೇನ ಸಂದಾಯ ಮಂತೊಂದುಲ್ಲ ಖಂಡಿತವಾದ್ಲ ಪಂತ ಪನ್ನಗ ಮಾತೆರ್ಲ ಗೆಂದಿನಗಲೆ ಆಂಡ ಪಂತ ಪನಿಗುಡ್ಲೇನೆ ಎರೆಗಾಂಡ ಒಂಚಿ ಕೂಟೋಗು ಗೆಂದದ ಬರ್ಪುಣಿಗೆ ಅಂಚಿತ್ತಿನ ನೆಲೆಟೆ ಇನಿತ
ಗೆಂದಿ ಚಿತ್ತಿನ ಕೂಟಗು ಸಂಧಾವನ ಚಿತ್ತಿನ ಮಾಲಾದಿಗೆ ಸೊಲ್ಮೆನೆ ಸಂಧಾಯ ಮತ್ತೊಂದು ವೇದಿಕೆದ ಮಿತ್ತ ಚಾವಡಿ ಜೊತೆಸಿರನ ಚಿತ್ತಿನ ಮಾತ ಕೂಟದ ಪದುಕರ್ ನಗಲಿಗೆ ಅಂಚನೆ ಮಾತ ಬಿನ್ನೆರ್ ನಗಲಿಗೆ ಸೊಲ್ಮೆನೆ ಸಂಧಾಯ ಮತ್ತೊಂದುಲ నీటి ముందుకు